ಕಾರ್ಯಕ್ರಮ ಎಡ್ಡೆ ಅವಡೊಂದು ಇರ್ನ ಬಾಯಿಡ್ ಒಂಜಿ ರೆಡ್ ಪಾತ್ರ ಬರಡ್ ಎಂಕ್ಲ ಒಂಜಿ ಅಪೇಕ್ಷೆ ಆತ್ಮೀಯ ಬಂಧುಲೆ ಮೂಲ ತೀರ್ದನ ಬಂಧುಲೆ ಬಾಲಿಟ್ಟು ಶಶಿಕುಮಾರ್ ರೈ ಏನೋ ಒಂಜಿ ಶಿಷ್ಯರ್ ಲೆಕ್ಕ ಬಲತ್ತನೇ ಆ ನಮ್ಮನೆ ನನಲ ದುಂಬುಗು ಅತಿ ಹೆಚ್ಚಾದ ಬಳತದ್ದು ಈ ನಮ್ಮ ಬಂಟ್ರೆ ಸಮಾಜಿಗೆ ಒಂಜಿ ಉತ್ತರ ಬನ್ಪುಣಂಚಿನ ಒಂಜಿ ಯೋಗ್ಯತೆ ಬತ್ತ ನನ್ನ ಬೆಳಗಾಡದು ಬಂತು ಇಂಕೆಲ್ಲ ಮಾಲಿಂಗೇಶ್ವರ ವಿಷ್ಣುಮೂರ್ತಿ ದೇವರ ಪ್ರಾರ್ಥಿಸತ್ತು ಹಾಗೆ ಶುಭ ಹಾರೈಸಿಗೆ ಮಾಡ್ತಂತುಲ್ಲ ಬೈಲುಗುತ್ತು ಶಶಿಕುಮಾರ್ ರೈ ಬಾಲಿಯೊಟ್ಟು ಮೇರೆಗೆ ಬಾರಿ ಪೊರ್ಲುದ ಪಾತ್ರೋಡು ಮದಿಪು ನಟ್ಟೊಂದೇರು ಅಂಚನೆ ಎಂಗ್ಲ ಪಿಜಿನಡ್ಕ ಗೊತ್ತು ರಮೇಶ್ ಅನ್ನೆ ಡಿಮಿರಿಡಿ ಇಪ್ಪೇರು ಅಂಚನೆ ಎಂಗ್ಲ ಕೃಷ್ಣಪ್ರಸಾದ್ ಆಲ್ವೇರ್ನ ಸಾರಥ್ಯಡು ಪುತ್ತೂರು ಬಂಟ್ರೆ ಸಂಘ ನಿಸಾನಿಗೆ ನೀರು ರಟ್ಟ ಆಡೊಂದು ಪಂಡದು ಈ ಕಾರ್ಯಕ್ರಮ ಇಡೆ ಮುಗಿತದ್ದು ನನ್ನ ಸಂಸ್ಥೆ ಕಾರ್ಯಕ್ರಮ ಒಬ್ಬ ನಡಪೆರೊಂಡು ಪೂರೆಕ್ಲ ಕುಡರ ಸ್ವಾಗತ ಮಲ್ತೊಂದು ಕಾರ್ಯಕ್ರಮ ಮುಗಿತೊಂದುಲ್ಲ ಬಲಿ ದಿನೇಶ್ ನಾಯಕ್ ಹಲೋ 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 ಇತ್ತೆ ದಿನೇಶ್ ನಾಯಕ್ ಮಿತ್ತನಡ್ಕ ಮೇರೆ ಹಿಡಿದು ಸುರುತ್ತು ಗಣಪತಿನ ಸ್ತುತಿತೊಟ್ಟಿಗೆ ಕಾರ್ಯಕ್ರಮ ಪ್ರಾರಂಭ ಆಪನು ಭತ್ತಿನ ವಿಘ್ನುನು ದೆತ್ತು ಧಕ್ಕಲ ಭರ್ಪಿನ ವಿಘ್ನುನು ದೂರ ಮಲ್ಪ
మల్పులా భక్తిన విఘ్నును దెత్తు దక్కులా ಬರ್ಪಿನ ವಿಘ್ನುನು ದೂರ ಮಲ್ಪುಲ ವಿಷಗಳಿಗೆ ಮಾತಲ ಮಾಜಾದ ಕಾಪುಲ ಅಮೃತ ಗಲಿಗೆನು ಒದಗದು ನಡಪಲ ಶುಭ ಗಜ್ಜ ಪೂರ ಕೈ ಸೇರಲ ಮನಸ್ಸಿಗೆ ಶಾಂತಿ ಈ ಒದಗಲ ಸುರು ಪೂಜೆ ಮಲ್ದು ಅಡ್ಡ ಬೂರುವೆ ಗೊಡ್ಡ ನಂಬುದು ನಿನನ ದುಂಬು ಸೊಗಿಪುವೆ ಕೈ ಮುಗಿದು ಸಾರ ಸುಲ್ಮಿ ಚಂದವೇ ಮಧುವಾಯಿನಿಂದ ಪಡ್ಡೆ ಈ ಕರೆಟಲಾ ಈಶ್ವರ ದೇವರು ಕುಲ್ದಿ ಗುಡಿಟಲಾ ಮಧುವಾಯಿನಿಂದ ಪಡ್ಡೆ ಈ ಕರೆಟಲಾ ಈಶ್ವರ ದೇವರು ಕುಲ್ದಿ ಗುಡಿಟಲಾ ತೆಂಕಾಯಿ ದಿಕ್ಕುಗು ಮೋನೆನು ಪಾಡುದು ಕುಲ್ದಿನ ಲೋಕದ ಮಾಮಲ್ಲ ಶಕ್ತಿಯೇ ನಂಬಿನ ತರಕಲ ಸರಿ ಹಿಂಬುನು ಸೇರಾದ ಕೊರ್ಪಿನ ಗಡದುಲ್ಲಯ ಈ ಮೋಕೆಡೊಳಿದ ಅಭಯ ಗುಲ್ಲ ನಂಬುದು ನಿನನ ದುಂಬು ಸೊಗಿಪುವೆ ಕೈ ಮುಗಿದು ಸಾರ ಸುಲ್ಮಿ ಚಂದವೇ ತುಳುವೆರೆ ನಾಡುಡು ಮಧುರುದ ಗೂಡುಡು ತುಳುವೆರೆ ನಾಡುಡು ಮಧುರುದ ಗೂಡುಡು ಬೆಳಗುನ ಸ್ವಾಮಿ ಕಾಪುಯೇ ನಂಬುದು ನಿನನ ದುಂಬು ಸೊಗಿಪುವೆ ಕೈ ಮುಗಿದು ಸುಲ್ಮಿ ಚಂದವೇ ಧನ್ಯವಾದ. ಹಲೋ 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 ಧನ್ಯವಾದಗಳು ದಿನೇಶ್ ನಾಯಕ್ ಮಿತ್ರನಡಕ ಮೇರೆಗೆ ಸೇರ್ನಂಚಿನ ಮಾತಾ ಬಂದುಲೆ ಮಣಿಕಂಠ ಸಿಂಗಾರಿ ಮೇಳ ಶ್ರೀರಾಮನಗರ ರೇಂಜ ಬೆಟ್ಟಂಪಾಡಿ ಮುಕ್ಲು ಈತ ವೇದಿಕೆಡೆ ಅಗ್ಲಿನ ಕಾರ್ಯಕ್ರಮ ಕೊರಿಯರುಳ್ಳೇರು ಮಣಿಕಂಠ ಸಿಂಗಾರಿ ಮೇಳ ಕರಿನ 2 ವರ್ಷದಕ್ಕ ಬೆಟ್ಟಂಪಾಡಿ ಕಾರ್ಯನಿರ್ವಹಣೆ ಮಲ್ತೊಂದುಂಡು ಸೇರ್ನಂಚಿನ ಬಂದುಲೇಡ ವಿನಂತಿ ನಿಗ್ಲ ಉರುಡು ಅದನ್ನೆಲ್ಲ ಕಾರ್ಯಕ್ರಮ ಇತ್ತಂಡ ಮುಕ್ಲಿನೇ ನಿಗ್ಲಿ ಸಂಪರ್ಕ ಮಲ್ಪಲಿ ಕಾಲೇಜು ಪೋಪನ ಜವನಿರು ಬಜಿ ಬಡತನದ ರೇಖಡಿಪ್ಪನಂಚಿನ ಈ ಜವನಿರಿಗೆ ನಿಗ್ಲನ ಪ್ರೋತ್ಸಾಹ ಬೋಡಾಪುಂಡು ದಯಪಂಡ ಈ ಕಾಲೇಜು ಪೋಂದಿಪ್ಪನಾಗ ಆಗ್ಲಿನ ಕಾಲೇಜಿದ ಖರ್ಚಿಗೆ ಬೋಡಾಪನಂಚಿನ ವ್ಯವಸ್ಥೆನ ಈ ಜೋಕ್ಲು ಎಡ್ಡೆ ರೀತಿಯ ಮಲ್ತೊಂದುಲ್ಲೇರು ಮಾತ ಬಂದುಲ್ಲ ನಗ್ಲ ಊರುಡು ಆಪನಂಚಿನ ಕಾರ್ಯಕ್ರಮಕ್ಕೆ ನಿಗ್ಲೆ ಪ್ರೋತ್ಸಾಹ ಕೊರೊಂದು ಯಾನು ನಿಗ್ಲ ಮಾತೇರ್ನ ಪರವಾದ ಯಾನು ಕೇಳೊಂದುಲ್ಲೆ ಇತ್ತೆ ಮಣಿಕಂಠ ಸಿಂಗಾರಿ ಮೇಳ ತಗ್ಲಿನ ಕಾರ್ಯಕ್ರಮ.
ಮೆರಗು ಕೊರ್ನ ಚೆಂಡೆ ಕುಣಿತ ಮಂತನ ಸಿಂಗಾರಿ ಮೇಳ ಶ್ರೀರಾಮನಗರ ರೆಂಜ ಮಕ್ಕಳಿಗೆ ಅಭಿನಂದನೆ ಸಲ್ಲಿಸೋದಿಲ್ಲ. ಬಂದಿಲ್ಲ ಇದು ನನ್ನದುಂಬದ ಕಾರ್ಯಕ್ರಮ ನಮ್ಮ ಟಿವಿ ಬಲ್ಲೆ ತೆಲಿಪಲ್ಲೆ ಕಲರ್ಸ್ ಸೂಪರ್ ವಾಹಿನಿಯಿಂದ ಮಜಾ ಭಾರತ ಖ್ಯಾತಿದ ತುಳುನಾಡ ಕಲಾಬಿರ್ಸೆ ದೀಪಕ್ ರೈ ಪಾಣಾಜೆ ಸಾರಥ್ಯದ ಮಸ್ಕಿರಿ ಕುಡ್ಲ ತಂಡದ ತೆಲಿಕೆ ದಿಂಜಿ ಕಾರ್ಯಕ್ರಮ ತೆಲಿಕೆ ಬಂಜಿ ನಿಲ್ಲಿಕೆ ಈ ತಂಡ ಹಲೋ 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 ಈ ತಂಡದ ಕಲಾವಿದರು ದೀಪಕ್ ರೈ ಪಾಣಾಜೆ, JP ತೂಮಿನಾಡು, ರಾಜೇಶ್ ಮುಗುಳಿ, ನನಗೆ ಸಂಗೀತ ಕೊಡ್ತೀರಿ ದಿನೇಶ್ ನಾಯಕ್ ಮಿತನಡಕ. ಕಾರ್ಯಕ್ರಮದ ಸುರುಟು ಆದರ್ಶ ದಂಪತಿಲಿನ ಕಾರ್ಯಕ್ರಮ ನಡಪೆರಂಡು ಆದರ್ಶವಾದಿ ಜೀವನ ಮತ್ತೊಂದಿತ್ತಿನ ಕಂಡನಿ ಬುಡಿತಿನ TV ಚಾನೆಲ್ದಾಗಲಿ ಸಂದರ್ಶ ಮಲ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ಇತ್ತೆ ನಿಖಿಲ್ನೆದರು. ಕೆಂಡು ಓ ಸರ್ ಅನ್ನದು ಕೇಳಂದು ಪಲ್ಲೆ ಪಲ್ಲೆ ಅಂದು ಸರ್ ಯಾನ್ ಚಾನಲ್ದ ಆಫೀಸ್ಗೆ ಬತ್ತು ಹೋಯ್ನಿ ಅಂದ್ ಯಾಲ ಕ್ಯಾಮರಾಮನ್ ಶೇಖರ್ಲ ಓ ಸರ್ ಅನ್ನ ಯಾನೊಂಜಿ ಅನ್ನ ಒಂಜಿ ಫಂಕ್ಷನ್ ಅಡೆ ಬೈದೆ ಆನ್ ಅದು ಸಾರಿ ಅಡೆ ಫಂಕ್ಷನ್ ಅಡೆಗೆ ಬರ್ಪೆ ಸರ್ ಆವು ಯಾಲ ಕ್ಯಾಮರಾಮನ್ ಶೇಖರ್ ಬೈಕ್ ಬೈದ್ರಿ ರಪ್ಪ ಬರ್ಪೆಂಗ್ಲಿ ಅದು ಯಾ ಓಡೆ ಬೈದೆ ಬಂಡ ಇತ್ತೆ ನಮ್ಮ ಚಾನಲ್ ಬರ್ಪನ ಆದರ್ಶ ದಂಪತಿ ಕಾರ್ಯಕ್ರಮ ಉಂಡದೆ ಅಂದ ಅವು ಈ ವಾರ ಪಾಡ್ರೆ ಎಪಿಸೋಡ್ ಇಜ್ಜಿ ಅಂದ್ ಶೂಟ್ ಮಾಡ್ತಿದ್ದೀನಿ ಜೊತೆ ಐಕೊಂಜಿ ರಪ್ಪ ಇಲ್ಲಡೆ ಬೈತಾನೆ ಇಚ್ಚಿ ಸರ್
ಇಜ್ಜಿ ಲೇಟ್ ಮಾಡ್ಬಿಡಿ ರಬ್ಬರ್ ಹಾವು ಸರ್ ಹಾವು ಈ ಜನಕ್ಕೆ ಒಂಜಿ ಚಾನೆಲ್ ಇತ್ತಿಲ್ಲ ಕಮನ್ ಮರೆ ವಾಕಿರಿಕೆ ವಾಲರು ಎಂಕ ನೆರಡೆ ಬುರ್ನಾಯ ಕೂಲಿ ಕಡ್ಡಿ ಬಾಡ್ ತಿಳಿಪುಂತುಲಗೆ ಓಡೆ ಪಿರದು ನಿರ್ಣಯ ಬನ್ನಿ ಇತ್ತಿನ ಸಾವು ಕೋಲ ಮತ್ತು ಪೂರ ಬಾರ ಮುಳ್ಳು ಶೂಟಿಂಗ್ ಮಾಡ್ತಾರೆ ಕ್ಯಾಮರಾಮನ್ ಇಚ್ಚೆ ಬೇಗ ಸೆಟ್ ಬಂತು ಮಸ್ತೆ ತುಲಗೆ ಆ ಬಂಜುಕು ನುಪ್ಪು ಕೊಟ್ಟನ ಕ್ಯಾಮರಾ ತಿರ್ದಿದ್ದ ಮಧುದೀಪ್ ಉಂತುಲಗೆ ಬೇಗ ಸೆಟ್ ಬಂದು ಮಾರಿ ರಾಮಣ್ಣ ಓ ರಾಮಣ್ಣ ನಮಸ್ತೆ ಎಂಚಲ್ಲಾರಿ ತೊಂದರೆ ಜಿ ಮುರನೆಂಚೂರು ಹುಷಾರಿದ್ದಾನೆ ಜ್ವರ ಬತ್ತಿತ್ತು ಡೆಂಗ್ಯೂ ಡೋಂಗಿ ಅತ್ತು ಸತ್ಯ ಎರಡು ಡೋಂಗಿ ಬಣ್ಣದ ಯಾಂದದೆ ಧರ್ಮ ಜೆಪ್ಪು ಕೆಲವು ಜ್ವರಕ್ಕೂ ಕೆಲವು ಪುತ್ರ ಉಂಟು ಡೆಂಗ್ಯೂ ಮಲೇರಿಯಾ ಅಂಚದಲ್ಲ ಗೊತ್ತು ಜಿ ಮನದನಿ ಹುಷಾರಾತೆ ಎಡ್ಡೆ ಜ್ವರ ಎಂಚೊಲ್ಲ ಅಂತ ಒಂದು ಬೇರೆ ಬತ್ತೀನಿ ಯಾನ್ ಇದಕ್ಕೆ ಕಾಲ್ ಮಾಡ್ತಾ ಇದ್ದೀನಿ ಉಲಾಗಿ ಪೇಟಿಗೆ ಉಂಟು ಒಲ ವರ್ಷ ಹೊತ್ತಿನ ಚಂಡಿ ಅಂಡ ಎಲ್ಲೇ ಬಾತಿಯಾರೋಡ ಅತ್ತ ಮೊಬೈಲ್ ಒಂಚೂರು ಲೇಟ್ ಆಂಡು ದಾನೆ ಕಡಿಸಿಂದಾನೆ ಬಂದಾಗ ಪಂಡ ಬೈಕ್ ಒಂಚೂರು ಆಕ್ಸಿಡೆಂಟ್ ಆಂಡು ಅಂದ ಭಾರಿ ಖುಷಿ ಅಂಡ ಎಂಟೇ ದಿನ ಒಂದು ನೆನಪು ಕಾಂಡು ದಾದಿ ಏತುಕೊರ್ಯಾರ ಹೊಸತ್ತು ಬೈಕ್ ದೆತ್ತಿನ ಬೈಕ್ ದೆತ್ತಿನತ್ತ ಬೈಕರ್ದು ಬೂರ್ನಿ ದೆತ್ತದು ಬೂರ್ಗಿಲ್ಲ ಅಂಡ ದಾಲ ಆತಿಜ ದಾಲ ಅಂಜ ಬಕ್ಕೆ ಲಾಸ್ಟ್ ವೀಕ್ ಬರ್ಪೆ ಬಂದಿತ್ತೆ ಕಾಲ್ ಬಂದಿರಾಗಿ ಬರ್ರೆ ಅಂಜ ಬಂದ ಅಂಚ ಬಂದ ಲಾಸ್ಟ್ ವೀಕ್ ಬಂದ ಕರಿವಾರ ಕರಿವಾರ ಬರ್ಪೆ ಬಂದಿತ್ತಾರ ಅಂದ ಬರ್ರೆ ಅಲ್ಪ ಪ್ರೋಗ್ರಾಮ್ ಇತ್ತು ಫುಲ್ ಬಿಸಿ ಅಂಡ್ ಈ ವಾರ ಬರುಡೆ ಹೌದಾನೆ ಈ ವಾರ ಪಾಡ್ರೆ ಎಪಿಸೋಡ್ ಇಜ್ಜಿನ್ ಈ ವಾರ ಪಾಡ್ರೆ ಎಪಿಸೋಡ್ ಇಜ್ಜಿ ಛೇ ನೀರಾವ ದೈ ಚಪ್ಪೆ ಸೋಡ ಮುಲ್ಲಜ್ಜಿ ಸೋಡನ ಪೇಟೆ ಬೋಡಾತಿ ಚಪ್ಪೆ ಸೋಡತ್ತೆ ಎಪಿಸೋಡ್ ಪಂಡ ಸಂಚಿಕೆ ಸಜ್ಜಿಗೆನಾ ಸಜ್ಜಿಗೆ ಮಲ್ದಲ್ಲ ಸಜ್ಜಿಗೆ ವಾರ ಬರ್ಪನೇಕ ಎಂಕಲ ಭಾಷೆ ಅಂಚ ಪನ್ಪ ದಲ ತಿನ್ಪಿನ ವಾರ ಬರ್ಪನೇಕ ಬಕ್ಕೆ ಎಂಕಲ ಚಾನಲ್ ಬರ್ಪನ ಕಾರ್ಯಕ್ರಮದ ಪುದರ ಗೊತ್ತನ ತೀರಮಣ ನಾನೇ ಗೊತ್ತಿದ್ದಂದೆ ಒಂಜಿ ವಾರ ಆಯ್ನಾತ ಪಂಡದೆ ಹೌದಾದ ದರ್ಶನದ ಪಾತ್ರಿ ದರ್ಶನದ ಪಾತ್ರೆ ಅತ್ತ ಆದರ್ಶ ದಂಪತಿ ಪಂಡದು ಒಂಜಿ ವಾರ ಅಂಡತ್ತ ಅಂಚ ಬಕ ಎಂಕಲ್ ಚಾನಲ್ ದಾಯಗೋಸ್ಕರ ಅಂಚಿನ ಕಾರ್ಯಕ್ರಮ ಮಂತೊಂದಲ್ಲ ಗೊತ್ತನತ್ತೆ ನಾನೇ ಗೊತ್ತಿದ್ದಂದೆ ಅವು ಗಡಿ ಆ ಜಾಹೀರಾತು ಪಾಡ್ರೆ ಅತ್ತ ಆಡ್ ದಾಯ ಪಾಟು ಬಂದ ಎಂಕ್ಲಿಗೆ ಅದು ಸಾತು ಕೊರಂದುಲ್ಲೆ ಖಾಲಿ ಒಂಜಿ ಸಾಟು ಕೊರ್ಪೆರ್ದು ಈತು ಬಂಗ ಬರ್ಪಿನ ತಿನ್ಪುನ ಸಾಟತ್ತು ಪಂಡ ಸಹಕಾರ ಬೆಂಬಲ ಅಂಚ ಅಂದಲ್ಲ ಎಂಗ್ಲಿನ ಒಂಜಿ ಅರ್ಧ ನಿಮಿಷ ತೋಜವರ ಸೋಪು ಹೊಡೆದು ಮೀಪುನಲ್ಲೇನು 3 ನಿಮಿಷ ತೋಜವರ ಎಂಗ್ಲು ಒಮ್ಮಿಲ್ ತುಚ್ಚಿನಿಂದ ಬಗ್ಗೆ ಅಂದನ ನಮ್ಮ ಅವಳು ಪೋದಿಲ್ಲ ಅಂಡ್ ಏಪ ಬರ್ಪ ಆಂಡಲ್ಲ ಅಲ್ಡೊಂಚೂರು ಬೇಗ ಮೀಯರ ಬಲ್ಯ ಅಲ್ಲಿ ಒರ್ತಿ ಮೀನಾಗ ಎಂಗ್ಲು ಕುಟುಂಬದಾಗ್ಲು ಮೀದಾವು ರಮಣ ಎಂಗ್ಲ ಆದರ್ಶ ದಂಪತಿ ಕಾರ್ಯಕ್ರಮ ಎಂಗ್ಲ ಚಾನಲ್ ದಾಯಗೋಸ್ಕರ ಮಂತೊಂದುಲ್ಲ ಪಂಡ ಇತ್ತೆ ತೊಲೆ ಮದ್ಮೆದ ತಿಂಗಳು ಕರೆನಾಗ ಡಿವೋರ್ಸ್ ಆದಾನ ಇಂಚಿನ ಕಾಲ ಕಲ್ಜಿಗದೆ ಅಂಚ ಬಂಡ ಇಂಚಿನ ಡಿವೋರ್ಸ್ ಪಂಡ ಕಣ್ಣನಿ ಬಡ್ದಿ ಗಲಾಟೆ ಅದು ಬೇತ ಬೇತಾಪನು ಬೇಡ್ತವೇತೆ ಆಪಿನ ತಿಂಗಳು ಕರಿನಾಗ ಆತ ದಾದೆ ಬಂದ್ ಪರ ಇರ್ತ ಬನ್ನಾಗ ತೂಜಾರ ಅವ್ಳು ಮಿತ್ತು ಬರ್ತನ ಕೊಂಚ ಓಡದ ಇಲ್ಲ ದಿಕ್ಕಿದ ಓಡದ ಇಲ್ಲ ಮಿತ್ತು ಬರ್ತನ ಕೊಂಚ ಓಡದ ಇಲ್ಲ ತೂಜ ನಿಂಗೆ ಬೈಕ್ ಇಡು ಬೂರಿಯಾರತ ಮಿತ್ತು ಬರ್ತನ ಕೊಂಚ ಯಾನ ಅಮ್ಮಸಾರಡು ಬತ್ತೀನಿ ಒಂಚೂರು ಅಮ್ಮಸಾರಡು ಬತ್ತಿದೆ ಆಯ್ತಾ ಬೂರ್ದಿನಿ ದಾದೆ ಅಮ್ಮಸಾರ ಮಲ್ಪರ್ ಮಿತ್ತು ಬರ್ತನ ತೂಜ ಇಲ್ಲದ ಜಾಲದ ನೀಲಿದ ಡ್ರಮ್ ರಮಣ ಇಲ್ಲೇ ತೂತ್ರಿ ಬೊಕ್ಕ ಡ್ರಮ್ ಹೊಡಿತು ನಾನು ಹೌಲ ಇದು ಬೈಕ್ ಇಡು ಪೂರ್ಣ ತಪ್ಪಾಣಿ ಜನ ತೋಜಿದು ಅಲ್ಲ ಡ್ರಮ್ಮದ ಬರಿಡ ಕಪ್ಪದ ಬೊಗ್ಗಿತ್ತನ್ನು ಕೊರಿತೀನಿ ರಮಣ ಇಲ್ಲೆಲ್ಲ ತೂತಿ ಡ್ರಮ್ಮಲ ಬೊಕ್ಕ ಬೊಗ್ಗಿ ಹೊಡಿ ಮತ್ತೆ ಇಲ್ಲಗ ಡ್ರಮ್ಗೆ ಜೀವ ಇಜ್ಜಿ ಬೊಗ್ಗಿಗೆ ಜೀವ ಉಂಡತ ಕೊರಿತಿ ಜಾನ್ ನೀರೇ ಅಂದಾಜಾಯ ಜಾಂದತೆ ನಂಜಿ ಕೆಲಸ ಮಲ್ಪುಗ ಅಡೆ ಇಪ್ಪೋದು ಬರ್ಕ ಅಲ್ಪದ ಇದೇ ಬಂದಿನ ಅವೇನ ದೋಸ್ತಿ ನಾನು ಇಲ್ಲ ಮರನಿ ಮದಿಮೆ ಅಂಡ ಮದಿಮೆಗೆ ಹೆಂಗು ಬಯರ ಇಜ್ಜಿ ಬೇತೆ ಕೆಲಸ ಇರ್ತೀನಿ ಅಂಚ ಕೋಡೆ ತಿಕ್ಕಿನ ಕೇಂಡ ಮಕ್ಕಳು ಮದುವೆ ಗೊತ್ತದ ಕಣ್ಣ ಬಿಡ್ದು ಮತ್ತೆ ಎಂಚೋಲ್ಲರು ಓಡೆ ಮತ್ತೆ ತಿರ್ಗ್ಯಾರ ನಾನು ಮದಿಮೆ ಫೋನ್ ನಡೆದಾರ ಕೇಳಿ ನಿಜ ನನ್ನ ಮಕ್ಕಳು ಓಡೆ ಬೇರೆ ನಮಕ್ಕದಾನೆ ನಮ್ಮ ಖರ್ಚಿಗೆ ಹೋಗಿನ ಕೇನ್ನ ಗಾಯ ಬಂಡೆ ಅವಿತೆ ಕೋರ್ಟ್ ಉಂಡು ಕಣ್ಣ ಬಿಡದಿನ ವಿಷಯ ಕೋರ್ಟ್ ಹೋದ ಅಲ್ಲಿ ಇತ್ತೆ ಕಣ್ಣ ಬಿಡದಿಗೆ ಬಾಳುವೇನೆ ಇಜ್ಜಿ ಕಣ್ಣ ಬಿಡದಿ ಬೇತೆ ಅಂಡ ಬಾಳೆ ಅಲ್ಪಡ್ದು ಮೊರಾನಿ ಮದಿಮೆ ಆತೀನಿ ಕೋಡೆ ಬೇತೆ ಆತಿನಿಗೆ ಬಾಳ್ವೆ ಅಡಿ ಐಗೋಸ್ಕರ ಎಂಕಲ್ ಆದರ್ಶವಾದ ಜೀವನ ಅನ್ಕೊಂಡಿಂದ ದಂಪತಿಗಳ ಸಂದರ್ಶನ ಮಾಡ್ಕೊಂಡು ನಿಕಲ್ ಕೊರ್ಪನೆ ಎಡ್ಡೆ ಸಂದೇಶ ನಮ್ಮ ಸಮಾಜಕ್ಕೆ ಬಟ್ಟು ಅಂಚ ಬಂಡ ಇಂಗ್ಲು ಕುಡುಂಜಿ ಕಾರ್ಯಕ್ರಮ ಉಪಯೋರುಂಟು ಮಾಸರಡುಲ್ಲ ನೀವು ಈರುಗಡ್ಡೆ ಪೋದೆ ಬಲ್ಲಿ ಈರು ಪೋದೆ ಬಣ್ಣಗೆ ಎನ್ನ ಇಲ್ಲದಲ್ಲ ಅನ್ನು ಮಾರುಜಿ ಅಂಚತ್ತೆ ಪಣ ಮುಂತ ಆದೆ ಪೋಡೆ ಅನ್ನ ಅವಳ ಹಠ ಅಂಚ ಎಲ್ಲ ಮಿಸೆಸ್ ನಂಚು ಮಿಕ್ಸರ್ ಬಡ ಬುಡಿದಿನ ಅಲ್ಲಿ ಟಿವಿ ದಾಖಲು ಬೈದಿನ ತಂದು ಪುಲ್ಯ 9 ಗಂಟೆ ಲಾಗದ ಕನ್ನಡದ ಎದುರುಗುಲ್ದಲ್ಲ ಇನ್ನೂರ ಫ್ಯಾನ್ಸಿ ತೊಡ್ದು ಕಂದಿನ ಮತ್ತೆ ಮೆತ್ತ ಅದು ಮುಗಿಪಲ್ಲ ಅಂದ ಎಲ್ಲೆಡ್ದಕ್ಕ ಬಸತ್ತು ಬ್ರಹ್ಮಕಲಸದ ಖರ್ಚು ಆಪುಂಡು ಅಂದ ಪೌಡ್ರ್
ಸಮೇತ ಕನತ್ತ ಹೊಡತ್ತೆ ಅದೇ ಲೆಪ್ಪೋರೆ ಓಕೆ ಓಕೆ ಒಂದು ಶೇಖರ್ ರೆಡಿ ಇತ್ತ ಕ್ಯಾಮರಾ ಒಂಜಿ ಲೈಟ್ ಮೂಲು ಪಡ ಕೊಡಂಜಿ ಲೈಟ್ ಮೂಲು ಪಡ ಕೊಡಂಜಿ ಬೋಡಿತ್ತು ನಾನು ಬೇಜಾರು ಮಲ್ಪ ಚೀರ ಲೈಟ್ ಲವ್ ಮಾತ ಜೀವಚಣ್ಣ ಇರು ಉಲ ಇದಿಲ್ಲ ಫೋನ್ ಹಾಕೊಂಡಲ್ಲಿ ಅಲ್ದಲ್ಲ ಹಾಳಾರ ಬಲ್ಲಿ ಲೈಟ್ ನಮಕ್ ಪೂರ್ಣ ನಮ್ಮ ಕ್ಯಾಮರಾಗ ಪೂರ್ಲು ದೋಜು ನಮ್ಮ ಪೊರ್ಲು ತೋಜಿ ಅಪಗ ಇತ್ತಿನ ತಾರಿಲೆಗೆ ಪೂರ ಕಟ್ಲಿ ಫೋನ್ ಒರೋನಿಗೆ ಪದ್ಮಾವತಿ ಊರಿ ಕೊಪ್ಲೆ ಪದ್ಮಾವತಿ ಅಂತರ ಪದ್ಮಾವತಿ ಇಲ್ಲಡು ಓ ಪದ್ದು ಹೌದೇ ಅವು ಪಿರೋಡು ತೋಟೋಡು ಮಾತಾ ಇತ್ತನಕೇನು ಜತ ಜೋರ್ಲೆ ಅಂಚ ತಿತ್ತ ಕೆಲವು ಪುದರ್ಲೆತ್ತರ ಸಟಕ ಸೌಟ್ ಗುಂಡು ಅದನ್ನ ಇಂಕ್ಲಾಗತ್ತೆ ಮೋಕೆಡು ಆ ಪುದರ್ಲೆ ಪೋಲಿ ಬರ್ಪಿನೋಟಲ್ಲಿ ಇರ್ತೀನಿ ಬಾರಿ ಪೊರ್ಲು ದೋಜೊಂದು ಲೇರು ಅಲ್ಲಿ ದುಂಬೆ ಬೊರ್ಲು ಇನ್ನೊಂಚೂರು ಮೆತ್ತದ ಬೊರ್ಲ ಓಕೆ ಕುಲ್ಲೆ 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 ನಮ್ಮ ಇಲ್ಲಾಗ ಬತ್ತಿ ಯಾರು ಮಾಡ್ತೀನಿ ಅವು ಬಚ್ಚಾನ್ ಅವು ಟಿ ಹಿಡ್ಬೇಕಂದ್ವೇ ಬರು ನಮ್ಮ ಸುಂಡು ದೋಜನ್ನ ನಮ್ಮ ಪಾತೆರಗೆ ನೋಡುತ್ತೆ ಟ್ಯಾನ್ ಪಾತಿರ್ನ ಕೇನು ಜಾ ಅದಕ್ಕೆ ಕೇಳು ಐ ಕ್ಯಾಮರಾ ಕೇಳು ಅಮ್ಮರದು ಕೇನು ಅಮ್ಮರತ್ತು ಕ್ಯಾಮರಾ ಪದ್ಮತಕ್ಕ ಮಾತ ಬಂಗಾರ ಪಾಡೊಂದು ಗೊತ್ತಿಲ್ಲ ಕೊಂಡು ಯಾನಾಲೆಗೆ ಮಲ್ತು ಬರ್ತಿಲ್ಲ ಪಾಡ್ರೇನೆ ಇಲ್ಲಡ್ತಿದ್ದ ಬರಂಗ ಒಂದಾದಿಗೆ ನಮ್ಮ ಸಾಲ ಮುಲ್ಲ ಮಲ್ತದ ಮಾತ ಬಂಗಾರ ಮಲ್ಪ ನಮ್ಮ ನಗಲು ಪೆಟ್ಟಿಗೆ ಹಿಡಿದೀಪು ಎಲ್ಲಿ ಕೂತಿಯಾರ್ನ ಅದ ತೆಂಕ ಹೋಯ್ತ ಕಾಜಿ ಕೈತ ಕಾಜಿದ ಡಿಸೈನ್ ಬಾರಿ ಶೋಕಾನ್ ಅವು ಮುರಂದ ಬಜ್ಜೆ ಇದ ಅರೆ ವರ್ಷದ ಬಜ್ಜೆ ಇಡು ಮಲ್ತೀನಿ ಬಜ್ಜೆ ಇಡು ಓಡೆ ತೆಪ್ಪುಡು ಮಲ್ಪ ಬಜ್ಜೆ ಮಾರ್ದ ಮಲ್ಪದಿ ನಾನು ಬಜ್ಜೆ ಮಾರ್ದಿನ ಕಾಸು ಒಂದೊಂದು ಗಡಿ ಗಡಿ ಇಂಚ ಕೈ ನೀರುವಲ್ಲ ಅಪ್ಪಗ ಕೈ ನೀರ್ನಾಗ ಮುಲ್ತೋದಿನ ಕೈಕ್ಕೆ ಮಲ್ಪದಿ ಅಲ್ಲ ಸುಳ್ಳು ಅನ್ಬಿನಿ ಒಂದು ದಲ ಒಜ್ಜಿನಲ್ ಒಂದು ಡಂಬಿಲಿ ಕೆಟ್ಟು ಒಜ್ಜಿನಲ್ ಬರೋಲೈ ಬೆಟ್ಟಿ ಕೆಟ್ಟು ಡಂಬ್ಲಿ ಅಪರೂಪ ಹೋಗತ್ತ ಟಿ ವಿ ಬರ್ಪುಣ್ ಬಂದು ಇಂಗ್ಲೀಷ್ ಬರ್ತೇನೆ ಅವು ಡಂಬ್ಲಿಕೇಟ್ ಅತ್ತವು ಡುಂಬ್ಲಿಕೇಟ್ ಡುಂಬ್ಲಿಕೇಟ್ ಲತ್ತವು ಡೂಪ್ಲಿಕೇಟ್ ಎನ್ನ ಮರ್ಯಾದೆ ಇಲ್ಲಕೊಂಡು ಕೈತ ಕಾಜಿ ಡೂಪ್ಲಿಕೇಟ್ ಒರಿಜಿನಲ್ ಲೈ ಬೆಟ್ಟಿಗೆ ಒಂದು ಕೆಕ್ಕಿಲ್ಲ ಭಾಷೆ ಹೋಗ್ಕೊಂಡು ಕೆಕ್ಕಲ್ದೆ ಎಡ್ಡೆ ಮುಂಚಿದವು ಎಡ್ಡೆ ಮುಂಚೆ ಕಲರ್ ಬರ್ತೀನಿ ನಂದು ಎಡ್ಡೆ ಅವು ಪರಂದು ಎಡ್ಡೆ ಮುಂಚೆ ಓಟಿ ಎಡ್ಡೆ ಮುಂಚೆ ಮಾರ್ದ ಮಲ್ಪಾದಿ ನಾನು ಒಂದೆಲ್ಲ ಡಂಬಿಲಿ ಕೆಟ್ಟು ಒಜ್ಜಿನಲ್ ಬರೋಲೈ ಬೆಟ್ಟಿ ಕೆಟ್ಟು ಅತ್ತೆ ಒಂದು ಕೆಬಿತ್ತ ಕೆಬಿತ್ತ ಬಾರದ ಆಯ್ತ ಅವಳು ಕೈಲಿ ನೆಲ್ಲಕಲ್ಲಿ ಮುಳ್ಳ ನೆಲ್ಲಡಂದು ಕೆಬಿತ್ತೆ ನೆಲ್ಲ ಸತ್ಯ ಬರೋಡಿ ಮಾತಲ್ಲ ಡಂಬಿಲಿ ಕೆಟ್ಟು ಒಜ್ಜಿನಲ್ ಬರೋಲೈ ಬೆಟ್ಟಿ ಕೆಟ್ಟು ಅತ್ತೆ ಬರಿತ ಒಂದು ಒಜ್ಜಿನಲ್ ಡೂಪ್ಲಿಕೇಟ್ నేను పెట్టుకెడితే టొమాటో తినలేకావు టొమాటోలో పురించి తినలేకావు అది ఇటముట ಇಲ್ಲ ಕಲ್ವೇರಿ ಬೊಗ್ಗದಿಜ ನನ್ನ ಬೊಗ್ಗರು ಮಾತ ಬೆಟ್ಟಿಗೆ ಮುಂದೆ ಮೊನ್ನ ಮುಗಿನ ಕತೆ ಕೆಲಸ ಅನ್ಪಗ ಈ ಡಂಬಿಲ್ ಕೆಟ್ಟು ಪೂರ ಬೆಟ್ಟಿಗೆ ದಿಕ್ಕ ಬೆಟ್ಟಿಗೆ ನಜ್ಜನಲ್ಲ ಐಕೋ ಆ ಕಲ್ವೆ ಆ ಪೆಟ್ಟಿಗೆ ತುಂಬ ಸೈ ಅಣ್ಣ ಈ ಪೆಟ್ಟಿಗೆ ತುಂಬನ ಹೋಗಿ ನನ್ನ ಬರ್ಪಿಲ್ನ ಚಳಿ ಕುಸಾಲ್ಗ ಅಲ್ಲ ತುಂಬೇಡ ಹೋಗಿ ಅಯ್ಯ ಮನದಲ್ಲಿ ಗೊಂದುವರು ಬನ್ನಿ ನಾನು ಕೂಡ ಕುಸಾಲ್ಗೊಂಡೆ ನೀವು ಫಸ್ಟ್ ಟೈಮ್ ಮತ್ತೆ ಕ್ಯಾಮರಾ ಒಂದು ಪೂರ ತೂಪು ಇಂಟರ್ವ್ಯೂ ತೂಪು ಫಸ್ಟ್ ಟೈಮ್ ಮತ್ತೆ ಅಂಚ ಅಲ್ಲಿ ಅಲ್ಪ ಕ್ಯಾಮರಾ ಉಂಟು ಅಡೆ ಬೋಡ ಅಡೆ ತೂತೆ ಪಾತ್ರೆ ಮನೆ ಜಡೆ ತೂತೆ ಪಾತ್ರೆ ಅಡೆ ತೂತೆ ಪಾತ್ರೆ ಅದೇ ಬಾರಿ ಬಂಗಾಂಡೆ ನನ್ನ ಬೇತವಳನ್ನ ದುವಣ್ಣು ಇತ್ತೇನೆ ತುವನು ಚೆಂಡು ಕಟ್ಟಬಾರ್ದಾತ ಬೊಗ್ಗಿ ನುಪ್ಪಲ್ಲ ಪಾಡ್ದು ಬತ್ತು ಉಂಟು ನಿಜ ಇಡೆ ಬತ್ತಿಲ್ಲ ತೀರು ಬಾರಿ ಈ ಜಾಸ್ತಿ ತುವ ಚಾರ್ ನಿನಾನೇ ತುವಂದು ಏನಂತ ಲಗೆ ಈ ಒಳರ ತುಂಡ್ಯಾವು ಕ್ಯಾಮರಾ ತೂಪು ಅಲ್ಲ ಒಂಜಿ ಕಣ್ಣು ಮುಚ್ಚಿತು ಅವು ಕ್ಯಾಮರಾ ತೂಪುನೇ ಅಂಚೆ ಆತು ದೇವರ ಪೊರ್ಲದ ಕಣ್ಣು ಕೊರ್ನಗ ಜಾಯಿ ಒಂಜಿ ಕಣ್ಣು ಮುಚ್ಚೋಡು ಇಲ್ಲೇ ಚಾನ್ಸ್ ಹೊಡೆಲ್ಲ ತೋರಿ ಆಯ್ತಲೆ ನಾನು ಕೆಲವೊಂದು ಪ್ರಶ್ನೆಗೆ ಉತ್ತರ ಗೊತ್ತಿತ್ತಾರ ಕೊರ್ನ ಗೊತ್ತಿದ್ದಿನ ಮಲ್ಲ ಅವು ಇತ್ತೇನತ್ತೆ ನಾನು ಶಾಲೆ ಪೋನಾಗ ಲಂಚನೆ ಟೀಚರ್ಗೆ ಏನೇ ಉತ್ತರ ಗೊತ್ತಿತ್ತು ಮಾತ್ರ ಲಕ್ಕದೊಂದು ಉತ್ತರ ಕೊರುವೆ ಉತ್ತರ ಗೊತ್ತಿಜ್ಜಿ ನನ್ನ ಬೆಂಚಿದಲ್ಲ 100 ಗಂಟೆ ಹಾಕಿ ನಗನೆ ಬಿದ್ದಾಯಿವರು ಅಂಚ ಕೆಲವು ನಿಖಲ ಜೀವನ ನರತಿನ ಕೆಲವೊಂದು ವಿಷಯಕ್ಕೆ ಈಗ ನಿಖಲ ಉತ್ತರ ಬರ್ತದೆ ಮುಖದಾದ ಬಂಡ ಸುರು ಕೊಂಚ ಸ್ವಾಗತ ಮನ್ ಪೆಗೊಂಜಿ ಕೈ ಮುಗಿಯರ್ ನಾನು ಸ್ವಾಮಿ ವಿಷ್ಣು ಇತ್ತೆತ್ತು ಸುರನಾಗ ದೈವ ದೇವರಿಗೆ ಹಿರಿಯಕ್ಲಿಗೆ ಯಾಪಲ್ಲ ಕೈ ಮುಗಿಯ ಅಲ್ಪ ಒಂದು ಶೇಖರ್ ರೆಡಿ ಆಯ್ತಾ ಫಸ್ಟ್ ಮೇರೆ ಗೊಂಜುಮ ಹಿಡ್ಕೊಂಡು ಯಾರೇ ಗೊಂಜುಮ ಹಿಡ್ಕೊಂಡು ಹೆಂಗ್ ಗೊಂಜುಮ ಬೊಕೊಂಜು ವೈಡ್ದಿಲ್ಲ ಓಕೆ ಗೊತ್ತಾಗ್ನದ ಓಕೆ ಸುರ ಅನ್ಬೇಕತೆ ಸುರ ಅನ್ಬೇಕ ನಾವು ಕೈ ದಿಕ್ಕದವರ ಕಣ್ಣ ಬೈಕ್ ಇಡ್ಲ ಬುರಿಯಾರ ಹೌದಕ್ಕದೆ ಒಂದು ವರ್ಡ ಬಂಡಾರತ ಸುರು ಕೊಂಚ ಕೊಂಚ ಜಾಮ್ ಕೊರ್ಬೇಕು ಆಗ್ಲೇಂಜ ಜಾಮ್ ಕೊರ್ಬೇಕು ಮಾತೆರೆಗ್ಲ ವಡೆ ಕೊರ್ಬೇಕು ಅವು ತಿನ್ಪುನ ಜಾಮ್ ಓಡೆತ್ತು ಕೈತಲ್ ಮನ್ ತೋಜನೆಗೆ ಝೂಮ್ ಪನ್ಪೆ ವಡೆ ಮಲ್ಲದು ಜೋನ್ ಗೆತ್ತವೆ ಇಂಗ್ಲ ಭಾಷೆ ಓಕೆ ಓಕೆ ಸರಿ ಸುರ ಅನ್ಬೇಕತೆ ಅಂತ ಒಂದು ಪ್ಲೇ ಓಕೆ ಶೇಖರ್ ರೆಡಿ ಟೇಕ್ ಬೈ
ನಮಸ್ತೆ ವೀಕ್ಷಕರೇ, ವಾరం ಪ್ರತಿ ಬರ್ಪಣಂಚಿದ ಆದರ್ಶ ದಂಪತಿ ಕಾರ್ಯಕ್ರಮಕ್ಕೆ ಈ ವಾರ ಸ್ವಾಗತ ಮಂತಂದುಲೆ. ವಾరం ಪ್ರತಿ ನಮ್ಮೊಟ್ಟಿಗೆ ಆದರ್ಶವಾದ ಜೀವನ ಮನ್ಪುಣಂಚಿದ ಆದರ್ಶ ದಂಪತಿಲು ಅಂಚನೆ ಈ ವಾರ ನಮ್ಮೊಟ್ಟಿಗೆ ಆದರ್ಶವಾದ ಜೀವನ ಮಂತೊಂದು ಪುಣಂಚಿದ ರಾಮಣ್ಣ ಬಕ್ಕ ದಂಪತಿಲು ಅಟ್ಲೆ ನಮ್ಮ ಕಾರ್ಯಕ್ರಮ ಸ್ವಾಗತ ಮಂತಂಕ. ನಮಸ್ತೆ ನಮಸ್ತೆ. ಇತ್ತೆ ಒಂದು ಶೂಟಿಂಗ್ ಸ್ಟಾರ್ಟ್ ಆದ ನಮಸ್ಕಾರ ಬೋಡಿತ್ತು ಗಡಿ ಗಡಿ ಬಾಡ ಮಲ್ಲೆ ಮಲ್ಲೆ ಗೊತ್ತಿಜತೆ ಮಲ್ಲೆ. ಓಕೆ ಟೇಕ್ ಬೈ. ರಾಮಣ್ಣ ಸುರುತ ಪ್ರಶ್ನದಾದ ಪಂಡ. ನಮಸ್ತೆ. ಒಂದೇ ನಡೆ ಪಾಡಗ ಓಡೆಲ್ಲ ಪಾಡ್ರ ಗಡಿ ರಾಮಣ್ಣ ಸುರುತ ಪ್ರಶ್ನದಾದ ಪಂಡ. ನಿಖಲ್ನ ಲವ್ ಮ್ಯಾರೇಜ್ ಅಥವಾ ಅರೇಂಜ್ಡ್ ಮ್ಯಾರೇಜ್? ಅರೇಂಜ್ ಇದೆ. ಅರೇಂಜ್ ಅರೇಂಜ್ ಇದೆ. ಮೇರಂಜ್ ಎಂಗ್ಲಿಲ್ಲಡು ಬರ್ತದೆ ಅರೇಂಜ್ ದಿನ ಅರೇಂಜ್ ಅಟ ಉಂಡು ಇಡೀ ದಿನ ಅರೇಂಜ್ ಇದೆ. ನನ್ನ ಮಾಮ ಬಜಿ ಚೊರೆಪ್ಪ ಸರಿಟಿಗೆ ಎಂತ ಕೊಡ್ತೇರು ಬಕ ಅರೇಂಜ್ ಇದೆ. ಮನೆ ಅಂತ ಅದಕ್ಕೆ ಏನಿ ಪಂಡ ನಿಖಲಡ ಜನ ಮೋಕೆ ಮಲ್ತ ಮದ್ಮೇನೆ ಅಂತ ಇಲ್ಲದಕ್ಕ ತೂದು ಮದ್ಮೇನೆ ಅಂಚ ಅಂಚ ಇಲ್ಲದಕ್ಕ ತೂದೆ ಪುದು ಎಂಚ ಮೋಕೆ ಮಲ್ಪಡೋದು ಗೊತ್ತು ಜಾತ ನಮ್ಮ ಮೋಕೆ ಮಲ್ತಲ್ಲ ತಟಪಟಾಪಿನ ಬಚ್ಚಿಂದ ಇಲ್ಲದಕ್ಲೆ ತೂಯಿನಿ ಯಾನು ತೂಯಿನಿ ಅಲ್ಲ ಅಪ್ಪೇನು ಇಲ್ಲ ಪೊಣ್ಣ ಮೂಲಿಜ್ಜ ನೋಡ ಬೋದಿತ್ತಲ್ಲ ಬೊಕ್ಕ ಅಪ್ಪಡ ಪಾತ್ರ ಬತ್ತೀನಿ ಬೊಕ್ಕ ಹಿರಿಯಕ್ ಬಂದು ಪಣ್ಣಿನ ಪಾತ್ರ ನೆನಪಾದಿತ್ತನು ತಾಯಿಯಂತೆ ಮಗಳು ನೂಲಿನಂತೆ ಸೀರೆ ಅಂತ ಅಂಚ ಅಪ್ಪೆ ಪೊರ್ಲಿತ್ತಲ್ಲ ಅಂಚ ಮಗಲ್ಲ ಪೊರ್ಲಿಪ್ಪಂದು ಒಂದು ಅಂದಾಜಿಗೆ ಒತ್ತೊಂದು ಬತ್ತೀನಿ ಮಂಟ ಪೊಡಿ ಅದನ್ನ ಪೊರ್ಲಿತ್ತಲ್ಲ ಮೊಲ್ಲ ಪೊಪ್ಪನ ಒಂಜಿ ಮುಸುಂಟು ಬರ್ಪುಂಡು ಅರ್ಧ ರೇಟಿಗೆ ಮಾರೋಡಿತ್ತು. ಪೊಂಡು ತೂದು ಮದ್ಮೆ ಇಲ್ಲದಕ್ಕ ತೂದು ಮಾಡಿ ಅಪ್ಪ ಕೊಂಚ ಪೊದುತಿಯರ ಪೊಪ್ಪು ಕ್ರಮ ಉಂಟು ನಮ್ಮೇಟ್ ಈ ಪೊದುತಿಯರ ಪೋನಕ ಆ ಪೊಣ್ಣ ದಾದ ತೂದೀರ್ ಪೂರ್ಣಿ ದಾದ ತೂದು ಪೂರ್ಣಿ ಐನು ಮತ್ತಗೆ ಬೋಡ ಅವಫ್ರೆಡ್ ಬಚ್ಚಿ ಇರ್ಬೇತಿಗೆ ಶಂಬೇರೆನ್ನ ಮರ್ಯಾದೆ చెప్పారు ಅವಣ್ಣ ಈರ್ನಲ್ಲಕ ಅಂಚಿನ ಮಾತ ಪಾಡ್ದ ಅಭ್ಯಾಸ ಇಜ್ಜಿ ನಮ್ಮ ತೋಟೋಡು ಬೆಂದು ಅಂದೆ ಮತ್ತೆ ದೋಸ್ತಿನಾಗ್ಲು ಬಂಡೇರು ಪೊಣ್ಣು ತೀಯರ ಪೋಪಿನತ್ತ ನೀ ನಮ್ಮ ಮುಸುಂಟೆ ಜಲ್ಲ ತಿರ್ತಾನ್ಲ ಎಟ್ಟೆ ಪಡ್ರ ಅಟ್ಟು ಪಾಡೋಣ ಅಂಚಿನ ರಟ್ಟು ಪಾಡೋಣ ನಡಪೆರ ಮತ್ತೆ ಬಂಗಾಣ ಅದೊಂದು ಬೇತಕ್ಲ ಪಾಡ ಬಂಗ ಬೇತೆಕ್ಲ ಬೇತೆ ಎನ್ನವೇ ಎತ್ತಿನ ಪಾಡ್ಬಿಟ್ಟು ಅಂದ ಬೊಕ್ಕ ಮಕ್ಕಳನ್ನ ಇಲ್ಲದ ಜಾಲದ ಕೋಡಿಟ್ಟು ಒಂಜಿ ರಟ್ಟು ತಾರೆ ತಗೊಂಡು ಐಕ್ಯ ಬಿಡು ನಾಚಿಗೆ ಅದು ಗೊತ್ತು ನೀ ಮನೆ ದಾದ ತೂದು ಪೂರ್ಣಿ ಮತ್ತೆ ಅಂತ ತೂದುವೆನ್ನ ಪೂರ್ದುವೆ ತೂವಂದೇ ಪೂರ್ಣಿ ಹೆಂಗ್ ಗೊತ್ತು ಜಾಲು ಗುಂಡಿಟ್ಟು ಓಡಿಂದೆ ಪೂರ್ಣ ಹೆಂಗ್ ಮಾಡಲ್ಲ ಪೊಣ್ಣು ತೀರ ಪೋನಕ ಪೊಣ್ಣನ ಗುಣ ಇದರ ಪೊಣ್ಣನ ಇದರ ಪೊರ್ಲು ದಾದ ತೂದು ಇಷ್ಟ ಅದು ಈನರೆಗೂ ಪೂರ್ಣಿ ಅಂಚನ ಅಂಚ ಅಂಚ ಎನ್ನ ಮರ್ಯಾದೆ ಯಾನಿಗೆ ತೊಂದುಲ್ಲ ನಾನು ಅವೊಂದು ಆ ಒಣಸಿಗೆ ಯಾನಲ್ಲ ತಾರೆ ತಗೊಂಡಿದ್ದೇವಲ್ಲೇ ಎನ್ನ ಒಟ್ಟಿ ಇವತ್ತಿನ ಒಳಿ ಮಗೇನಲ್ಲ ಅಕ್ಕ ಬೈಜಿ ಮಲ್ಲ ಬೇರೆ ತಿಕ್ಕಿನ ನಾನು ಮಿತ್ತು ಬೈದಿನಿ ನನ್ನ ಮದಿಮೆಯನ್ನು ಬಯ್ಯ ಹೊಟ್ಟನಾಗ ನಾಡೋಡಿ ಸ್ವರ ಸ್ವರ ಅವಳು ಎಡ್ಡೆ ವಿಷಯ ಗೊತ್ತಾನೆ ಇಂಗಳ ಕಾರ್ಯಕ್ರಮ ಏರೇ ಒಂದು ಎಡ್ಡೆ ಪ್ರತಿಬಿತ್ತಿಲ್ಲ ಇಂಗ್ಲ ಅವನು ಬಿದ್ದ ಜಗತ್ತು ತೋರಿಸ್ಕೊಳ್ಳೋ ಕೆಲಸ ಅಲ್ಪ ಪದ್ಮದಕ್ಕ ಒಂಜಿ ರಡ್ಡು ಸಾಲು ಒಂಜಿ ಪದ ಆರು ಕೇಂದ್ರ ತಂಜೆ ಬಂದು ಕೊಂಡು ಎಲ್ಲ ಕುಟುಂಬದಕ್ಕೂ ಮತ್ತೆ ಟಿವಿ ಎದುರು ಸ್ವರ ಕೇನ್ವೇರಲ್ಲ ಅಂಚೆಲ್ಲ ನಕ್ಲಿ ಪೋಡ್ ಬಕ್ಕ ನಕ್ಲಿ ಪೋಯ್ ಬೊಕ್ಕ ನಮ್ಮ ಬೊಗ್ಗಿಂಡು ಚಳಿக்கு ಜೋರು ಬದ ಅನ್ಬಿಡು ಒಂಜಿ ರಡ್ಡು ಸಾಲ ಯಾಪಲ್ಲ ಪನ್ಪಿನ ಪನ್ನೊಚ್ಚಿ ಬೇತೆ ಪನ್ನೋ ಹೌದೇ ಏನು ಸಾಕಾತು ಮುರನೆನ್ನ ಗುಂಟರ್ದು ನಗ ಬಂಡಾತ ಅತ್ತ ಅವೇನು ಪನೋಚ್ಚಿ ಅವೇನು ಪನೋಚ್ಚಿ ಪನೋಚ್ಚಿ ಎನ್ನ ಕಂಬೈ ಚಿಪ್ಪಡಿ ಚೀರಾತನು ಬೇತೆ ಯಾಪಲ್ಲ ಕನ್ನಡ ಇದು ಹಿಂದಿ ನಮಕ್ ಅರ್ಥ ಅಣ್ಣತ್ತ ಪದ ಬಂದ್ರೆ ಒತ್ತಾಯ ಮಲ್ಪರತ್ತ ಪದ ಪನ್ಯಾರ ಆತು ಸುಲಭ ಇಜ್ಜಿ ಅವ ಪದ ಪನ್ಪಿನಕ್ಲೆಗ ಅವು ಸುರುಕುದ ಅದನ್ನ ತಿಕ್ಕುಜಿ ಕರೆಕ್ಟ್ ಸುರುತಿ ಅವೇ ಸುರುವೆ ತಿಕ್ಕುಜಿ ಅಯ್ಯೋ ಶ್ರುತಿ ತಿಕ್ಕುಜಿ ಶ್ರುತಿ ಅಲ್ಲಪ್ಪೆ ಕಮಲನವರ ಬರ್ಪಲ್ಲ ನಲ್ತಂದುಲ್ಲಾರ ಬಂಡಲ್ ಹಿಂದಿ ಪದ ಬಂಡಲ್ಲ ಅಲ್ಲಿ ಅಪಲ ಬಂದಿನ ಪದ ಉಂಡು ಎಡ್ಡೆ ಅಂತಿನ ಒಂಜಿ ಅವನು ಎಡ್ಡೆ ಅಂತಿನ ಒಂಜಿ ಅವು ಕೊಡತನ ಅಲ್ಲಿ ಪದ ಬಂಪಲ್ಲ ಎಡೆ ರಮೇಶ್ ಡಬನ್ వచ్చా ఏ రమేష్ ఐ మేస్త్రి రమేష్ మేస్త్రి ಅವೊಂಜಿ ರೈಲ್ವೆ ಸ್ಟೇಷನ್ ಪದ ಬಂಪಿನಾಲ ಎಲ್ಲೆ ತಂಬೋದು ಬಾರಿ ಮಲ್ಲ ಪದ ಬಂಪಿನಾಲ ಮಲ್ತಿನ ರಮೇಶ್ ಮೇಸ್ತ್ರಿ ಎತ್ತು ಹಿಮೇಶ್ ರೇಷ್ಮಿ
ಉಮೇಶ್ ಏವಂಡೆ ರಮೇಶ್ ಮೇಸ್ತ್ರಿ ವಿಶ್ವೇಶ್ವರನೇ ಬನ್ನಿ ದುಂಬುದ ಪ್ರಶ್ನೆ ಇತ್ತುಲೆ ನಿಕಲ ಮದುವೆ ಆದ ನಿಕಲ ಹನಿಮೂನ್ಗೆ ದೂರ ಪೋಯಿ ಅవి ಎಂಗ್ಲ ಅಣ್ಣಣ್ಣ ನಡೆ ಬಾಯ್ ಅಣ್ಣಣ್ಣ ವನ ಸುಗಿ ಬರ್ಲೆತ್ತಿ ಅಂಚದ ಮದ್ಮೆ ಸುರು ಕನ್ನಡ ನಿಕಲ ದೂರ ಪೋಯಾರ ದೇವಸ್ಥಾನ ಹೋದಾರ ಸರ್ ರಾಮಣ್ಣ ದಾದ ಗೊತ್ತಾನೆ ಮದ್ಮೆ ಆದ ಕಣ್ಣನಿ ಬಡಿದ ಸುರುಕು ಓಡೆ ಪೊಣಲ ಹನಿಮೂನೆ ಬರಿದಿಲ್ಲ ಬೋಂಡ ಔಜ್ಜ ತಮ್ಮನಾಗಿ ಅವು ಸಾಮಾನು ಮಾತ್ರ ಓದಿದ್ದೀನಿ ಅವು ಕೆಣ್ಣಿನ ಬಾರಿ ಲಾಯಕಂಡು ಬಾರಿ ಮಲ್ಲ ಕತೆ ಅವು ಅಪ್ಪಗೆ ಎಂಕಿಂತ ಕೊಲ್ಲೂರು ಬೋಡೋದು ಮನಸ್ಸಿತ್ತೀನಿ ದೇವಸ್ಥಾನ ಅಡೆ ಬರ್ರ ಮೋಲ್ ತಯಾರಿಜ್ಜಲ್ ಅವು ಕಡಲ ಬರಡೆ ಮತ ಪೋಡತಿ ಅನ್ ಕಡಲ್ಡ ಮುರುಕ್ವೇನ್ ಕಡಲ್ಡ ದಡ್ದ ಮಲ್ಲ ತರ್ವೆ ಉಂಡು ಒಳ್ಳೆ ಕಪ್ಪೆ ಕೇರೆ ಒಳ್ಳೆ ಕಪ್ಪೆ ಕೇರೆ ಮತ ಕಡಲ್ಡ ಮೇರೆಲ್ಲ ತೋಡನ್ ತೋದು ಕಡಲ ನಿನ್ನಿ ನಾನು ಅಲ್ಲಿ ಮೈಸೂರು ಬೋಡೊಂದು ಆಸೆ ಮೈಸೂರ್ಗ ಅರಮನೆ ಒಂದು ಅರಮನೆ ತೋಡೊಂದು ಅಡೆ ಬಾರಿ ಎಂಕ್ ಮನಸ್ಸಿಜ್ಜಿ ಅವ ಚಳಿತ ಪೊರ್ತುಡೆ ಮದಿಮೆ ಆತನೆ ಅಂತ ಎಂಕಿ ಚಳಿ ಮಾತ ತಡೆ ರಾಪ್ಸಿ ಉಬ್ಬೆಸ್ ಎತ್ತನ ಅಂದ ಉಬ್ಬೆಸ್ ಎತ್ತನ ಹಿಡ್ದಾರ ಉಬ್ಬೆಸೆಜ್ಜಿ ಚಳಿ ಮಾತ್ರ ತಡೆ ರಾಪ್ಜಿ ಅಂಚ ಹಾಲ್ ಬಣ್ಣಿ ನಾಡು ಯಾನ್ ತಯಾರಿಜ್ಜಿ ಯಾನ್ ಬಣ್ಣ ನಾಡು ಹಾಲ್ ತಯಾರಿಜ್ಜಿ ಎಂಗ್ಲೆ ಸುರುಕಿ ಬಾರಿ ಗಲಾಟೆ ಆಪಿ ಬಿನ್ನೇರ್ ಮಾತ ಸುರುಕು 4 ದಿನ ಗಲಾಟೆ ಆತನ ಈ ವಿಷಯ ಪಕ್ಕದ ಕನ್ನಡ ಬಿಡಿದ ಬಂಡ ಒಂಜೆಗೆ ಬೆಚ್ಚ ಹಣ ಕೊಡೋ ಜವಳಿ ಅವಡಿ ಜನ ಮನದ ದಿಕ್ಕೆಡ್ದು ಗೊತ್ತಚ್ಚ ಅಂಚಂದ ಇತ್ಯರ್ಥ ಬತ್ತ ಬಾರಿ ಬರ್ಲು ಆಡೆ ಅಣ್ಣನ ಓಡಿ ಆಡೆ ಬೋದು ಬತ್ತ ಹನಿಮೂನ್ ಪೋದು ಬರ್ತಾರೆ ಅಂಚ ಅವಡಿತೆ ಮದ್ಮೆಗ್ಲೆಗೆ ಆಡೆ ಬೋಡು ಮನಸ್ಸಿತ್ತೀನಿ ಕೊಲ್ಲೂರು ಅತ್ತ ನಿಕಲ್ ಕಡೆಗೆ ಪೋದು ಬತ್ತಿಂದೂರ ಓಡಿ ಬತ್ತಿನ ಬಂಡ ಯಾನ್ ಎನ್ನತ್ತಿಗೆ ಕೊಲ್ಲೂರು ಬಾಯ್ ಅಲ್ಲತ್ತಿಗೆ ಮೈಸೂರು ಬಾಯ್ ಯಾನ್ ಬೋದು ಮನ ತನ್ಯ ಬಾಯಿದೆ ಬೇಗ ದರ್ಶನ ಅಂಡು ಮೋಲು ಬಣ್ಣ ಬಂಜು ಆರಾಧನ ಅಲ್ಲಿ ಉಲೈ ಬುಬ್ಬನ ಓಲೊಂದು ಅಂದಾಜೆ ಆದಿ ಅಲ್ಲಿ ತಿರುಗಿದ್ದೀನಿ 4 ಅಂಕತಿ ಸುರುಗೆ ಬೆಟ್ಟಗಲಟ ಅದು ಬೇತೆ ಅಪಿನಿರ್ದು ಅಂಚಂಗಲಂಗಿ ಪೋದು ಬರಲಿ ಅತಿ ನನ್ನ ಮೋಲಿತ ರವಿನೊಟ್ಟಿಗೆ ಬರೀ ಪೊಡಿ ತಪ್ಪನೆ ನೊಟ್ಟಿಗೆ ಬುಡುಗಡೆ ಬೇತೆ ಪೋದು ಬೈದು ಅಂದ ಅಂಚ ಬನ್ನಿ ಅಂಚ ಇತ ಮದುವೆ ಆದ 10 ವರ್ಷ 10 ವರ್ಷ ಏನು 2 ವರ್ಷ ತುಂಬೆ ಆತನ 12 ವರ್ಷ ಇದೆ 10 ವರ್ಷ ಯಾನ್ ನಿನ್ನ ನವಮಿದ ನಿಮ್ಮಲ್ಪ ಕುದುರುನಿಗೆ ತೊಂಬತ್ತೀನಿ ಗೊತ್ತಿಲ್ಲ ದಶಮಿಗೆ ಹೋಗಿ ಬನ್ನಿ ವರ್ಷ ದಶಮಿ ಹೋಗಿ ಬಂಡ 1 ವರ್ಷದ ನೆನಪು ಬಡದ್ಲೆ ತೊಂಬತ್ತೀನಿ ಈ ವರ್ಷ ದಶಮಿ ಭಕ್ತಿ 10 ವರ್ಷ ಕಂಗ್ರಾಚುಲೇಷನ್ ಅವಿತನ ಕರಡಿಗೆ ಸತಿ ಅವಲಾರಿಡು ಅತ್ತತ್ತ ಯಾಂಪನಿ ಮದ್ಮೆದ 10 ವರ್ಷ ಐಕ ಶುಭಾಶಯ ಬನ್ನಿ ಅನ್ನು ಬೆದರಲ್ ಬಚ್ಚಿ ಇದೆ ಮದ್ಮೆದ ಕಾಕಾಜಿ ಬರ ಕೊರ್ರಾಯ್ಜಿ ಅದೇ ಅಂಚ ಅವಡು ಮದ್ಮೆದ 10 ವರ್ಷ ಅನ್ಬಂಡ ಮದ್ಮೆದ 10 ವರ್ಷ ಅನ್ಬಂಡ ಏರ ನಂಬಲೆ ಮಾರಿ ನಮ್ ಖರ್ಚು ಅಂತ ಅಂಚತ್ತೆ ನಿಕಲ ಕುಲ್ದಿನ ಪೊರ್ಲುದುಲ್ಲೆ ಮದ್ಮೆದ 10 ವರ್ಷದ ಇಂಚ ಕುಲ್ಲೋಡಂದ ಸೆಕೆಕೆ ಇಂಚ ಚಳಿಕೆ ಇಂಚ ಇದು ಮದ್ಮೆದ 10 ವರ್ಷದ ಈ ಮೂಕೆಡು ಕೊಡನ ಮುಖ್ಯವಾದ ಬೋಡಿತೀನಿ ಅನ್ಯೋನ್ಯತೆ ಇತ್ತೆ ನಮ್ಮ ಸಮಾಜದ ಕಮ್ಮಿ ಆತಿಲ್ಲ ಅನ್ಯೋನ್ಯತೆ ಪನ್ಪುಣ ಇಚ್ಛೆ ಇತ್ತೆ ಈ ಸಮಾಜಕ್ಕೆ ಪನೋಡು ರಾಮಣ್ಣ ಅನ್ಯೋನ್ಯತೆ ಪಂಡದಾದ ಅಂದಿ ಮಾತಿರಲ್ಲ ಗೊತ್ತವಡು ಗಟ್ಟಿ ಬನ್ನಿ ತುರ್ನಿಟ್ಟು ಬನ್ನಿ ಬಂದ ಅವು ಅವ ಅನ್ಯೋನ್ಯತೆ ಪಂಡದಾದ ಅವ ಅಂತ ನಾಯ ಐನೋರಂತಾರ ತಾತ ಬಂಗದ ಪ್ರಶ್ನೆ ಮಾತಕ್ಕೆ ಏನು ಅವು ಜೋಕ್ಲು ಮಣ್ಣಿ ಆಗಿಲ್ಲ ಆದರ್ಶ ದಂಪತಿಲ್ ಬನ್ನಿಂಚುಪ್ಪು ಎಂಗ್ಲಿಕ್ಕಿತ್ತು ನಾನು ಅರೆಗಲನ ಮರಿಯಲನ ಇಲ್ಲದ ದಿಕ್ಕಿಲ್ಡೇ ತೂಪತ್ತೊಂದಿತ್ತು ನಾನು ಹೋಟೆಲ್ದ ಪಾರ್ಸಲ್ ಕಾಯ್ದಿನ ಆದರ್ಶ ದಂಪತಿಲ್ ಬಡ ದಾದ ಆರಿಗೆ ಆದರ್ಶ ದಂಪತಿ ಬಂಡ ದಾದ ಅಣ್ಣ ಈ ಆದರ್ಶ ದಂಪತಿ ಬಂಡ ದಾದ ಗೊತ್ತು ನೀ ಈ ಆದರ್ಶ ದಂಪತಿಲೊಂದು ಬಂಡ ಆದರ್ಶ ದಂಪತಿಲೊಂದು ಬಂಡ ದಾದಿ ಒಂದು ಬಕ್ಕದಾದ ನಿಕ್ಕೆ ಬರಕೆ ಬಾಕಿತ್ತು ನಪ್ಪ ನೋಡುಂದೆ ಇವರಿಗೆಲ್ಲ ಫೋನ್ ಮಾಡ್ತು ಬಂಡೆ ಅವ ಅದನ್ನ ಮುಂದೆ ಇಂಚಾದ ಪದೆ ಈ ಆದರ್ಶ ದಂಪತಿಲೊಂದು ಬಂಡ ದಂಪತಿಲಿಗೆ ಗಡಿ ದರ್ಶನ ಬರಬಲ್ಲ ಗಡಿ ಗಲಾಟೆ ಇರಬೇಕು ಆದರ್ಶ ದಂಪತಿಲಿ ಬಂದು ಕರೆಕ್ಟ್ ಆಗಿ ವಿಷಯ ಮಾಡ್ತಾರೆ ಇದು ಕನ್ನಡ ಬಿಡದೆ ಅಡಿಚನ ಕ್ಲಾಂಜಿ ಸಮಪಾಲು ಬೋರ್ಡ್ಗೆ ಅಂಚನೆ ಕೆಲವೊಂದು ಪ್ರಶ್ನೆ ಅನ್ನತ್ತೆ ಪದ್ಮದ ಕಡೆ ಬಂದಲೆ ಯಾನಂಜಿ ಕ್ಲಾಸ್ ನೀರು ಬರ್ತೋರಡೆ ನೀರು ಬರ ಅದನ್ನ ಕೆಲಸ ಬಂಡೇರ ಒಬ್ಬರದು ಮೇಲೆ ಅತ್ತಾರ ನಾನು ಎಂಡಗೆ ದಾದಾ ನಿತ ಯಾನ್ ಬಂಡ ಅಂಚನೆ ಬನ್ನ ಕೇನಿಗೆ ಈ ನನ್ನ ಧೈರ್ಯಕ್ಕೆ ಜೈನ್ ತೂನಗನೆ ಪೋಡಿಗೆ ಬನ ದಾದೆ ಅವ ಬಿಡಿ ಸತ್ಯ ಹೋಯ ಈ ಕ್ಯಾಮರಾ ಅಂದು ತುಂಬುರ್ತಿ ತೂ ಒಂದುಂಡಕ ಅದು ಧೈರ್ಯ ಪಾತೆ ಎಂಕ ಕೋಡ ರಾತ್ರಿ ಕೊಂದು ಕೊಡ್ತೀರಿ ಕಾಂಡೆ ಮಠ ತೂ ಒಂದು ಎಂಕ ಪೋಡಿಗೆ ಬನ ದಾದಾ ಆತ ಪೋಡಿಗೆ ಅಪ್ಪನ ದಯ್ಯೋ ಗೊಂಜಿ ಪೂಯ ಪೋಡಿಗೆ ಅಪ್ಪನ ದಯ್ಯೋ ಗೊಂಜಿ ಪೂಯ ನಡಂದಿ ಕ್ಯಾಮರಾತಿ ಅಂದೆ ನಾ ಎನ್ನ ಏನು 2 ವರ್ಷ ಬಾರಿ ಬಂಗೋಡಲೆ ಬಳ್ಳಿದಿಲ್ಲ ಬಂಗಾರದ ಪೂ ಎನ್ನಿ ರಾಮ ಖಾಲಿ ಪಾತೆರ ಪೋಡಿಗೆ ದಯ್ಯೋಗ ಬಂಗಾರದ ಪೂ ಮಲ್ಲೇಜಪ್ಪ ಹಿರೇ ಮಲ್ಲೇಜಿ 2 ವರ್ಷವೇ ನೋಡೆ
ಎಂಚಿನ ಈ ಪುಂಜನಕ್ಕಲ ಅವಸ್ಥೆ ಸಾಧಿ ನಡಪನ ಕಲ್ಲು ದಂಟಲ್ಲ ಬರಕೆನೆ ಮನೆ ಬಿರಿಯದ ಅದನ್ನು ದೋಸೊಡೆ ದಂಟಿನಿ ಅವಳು ಕಲ್ಲಿದ್ದೇ ದಂಟಿನಿಂದ ಆ ಕಲ್ಲನ್ನು ಬರಕೆ ದಕ್ಕನಕ್ಲೆ ಇರಲಿ ಎರಡು ಸೂಕ್ತ ಪ್ರಶ್ನೆ ಆದ ಪಂಡ ಕಂಡ ನೀನು ಬುಡಿದಿ ಎಂಚ ತೋಡು ಕಂಡ ನೀನು ಬುಡಿದಿ ಎಂಚ ತೋಡು ಬೇರೆ ಎಂಚ ಬರ್ಪಂಚ ಉತ್ತರ ಕೊರ್ಲಿ ಕಂಡ ನೀನು ಬುಡಿದಿ ಎಂಚ ತೋಡು ಎಂಚ ಬರ್ಪ ಮಿಂಚನೆ ಅವಡುಂದಲ್ಲ ಕಂಡ ನೀನು ಬುಡಿದಿ ಎಂಚ ತೋಡು ಅರೆ ಪ್ರಶ್ನೆ ಅರ್ಥ ಆಯ್ತಾ ಸಮಾರ್ಥ ರಡ್ ಸರ್ತಿದೆಯಲ್ಲ ತೀರ್ದು ವಿಚಾರ ನಿಂಚ ಅಯ್ಯೋ ಭಾವನೆ ಅಂಚಕೇಂಡುಂಡತೆನ್ನ ನಮ್ಮ ಈ ತುಳುನಾಡಿಡು ಮಾತೆಲ್ಲ ಒಂಜಿ ಕೂಡು ಕುಟುಂಬಡು ಬದುಕುನು ಒಂಜಿ ಇಲ್ಲಡ ಅಪ್ಪೆ ಅಮ್ಮೆ ಮೆಗ್ಗಿ ಪಲ್ಲೆ ಮಾಮಿ ತಮ್ಮಲೆ ಕಂಡನೆ ಬಡಿದು ಮಾತ ಒಟ್ಟು ಹರಿನಗ ಪಾಪ ಒಂಜಿ ಕಂಡನೆ ಬೇತನ ತೀರಬ್ಲೆ ಒಂಜಿ ನಾಯಿನ ಗೂಡುಡು ಬಾರ್ದಿಲ್ಲಕ ಅದಂಚ ಆಪು ನಾನು ಆಪು ಜೊತೆ ಅವೇಕೆ ನಮ್ಮ ಕಂಡನೆ ಎಲ್ಲ ಮೆಗಿ ಪಲೆಯನ ಭಾವನೆಡೆ ತೋಡ ಅಂಚ ತೂದು ತೂದು ಎಂಕ ಒಂಜಿ ಬಾಳೆಲ್ಲ ಮಲ್ಲ ಭಾವನೆ ನೇಪ ಬದಲ್ ಮಲ್ಲ ಬಲ್ಲ ಅಪ್ಪ ದೇವರು ಬರುವೆ ಹೌದು ಬಂದು ಕೇಳಿದ ಪ್ರಶ್ನೆ ಇತ್ತೆ ತುಂಬದ ನಮ್ಮ ಸಂಸ್ಕೃತಿ ಎಂಚ ಇತ್ತೆ ಜನರೇಷನ್ ಚೇಂಜ್ ಆಗುತ್ತಲೆ ಅಂದಪ್ಪ ದುಂಬದೇಡು ಪುರ ಏರಲ್ಲ ಬಿನ್ನೇರು ಬಣ್ಣಗ ಪುರ ಪಾತೆರ ಒಂದಿತ್ತು ಕಾರ್ಯಕ್ರಮದಲ್ಪ ಇತ್ತೆ ಓಲುಂಡು ನಮ್ಮ ನಾಡೋಡಾಪುಂಡು ಎಂಚಿನ ಜನರೇಟರ್ ಚೇಂಜ್ ಅವತ್ತು ಅವಂದು ಬೇತೆ ಪಂಡೆ ಬಂದ ನಮ್ಮ ಸಂಸ್ಕೃತಿ ಚೇಂಜ್ ಆತ ಎಂಚ ಪಂಡ ತುಂಬದ ಸಂಸ್ಕೃತಿ ಎಂಚ ಆಯ್ತು ಪಂಡ ಕಣ್ಣನ ಪುದರ್ ಬಡಿದಿ ಲೆಪ್ಪೆರೆ ಅಣ್ಣ ಇತ್ತದ ಫ್ಯಾಷನ್ ಎಂಚ ಆತನ ಪಂಡ ಕಣ್ಣನ ಪುದರ್ ಬಂದಲ್ಲಿ ತಂದುಲೆ ಒಂದು ಸರಿಯ ತಪ್ಪ ಎಂಚ ಅತಿ ಎಂಚಿನೆ ಕಂಡನಿ ಬಂಡ ಏರು ಕಂಡನಿ ಬಂಡ ದೇವರಿಗೆ ಸಮಾನ ಗರ್ಭ ಗುಡಿಡ್ದು ಬೊಕ್ಕ ನಮಾನಿ ಕಾಯಿ ಒಂಜಿ ಹಾಕು ಜೇರಂದು ಬಚಾವತ ಜನ ಮಂಡೆ ಬಿಡೋದು ಏಪನ ಎಲ್ಲ ಸಂತ ದೇವರಿಗೆ ಸಮಾನ ನಂಜಿ ಕಂಡನಿನ ಪುದರ್ನ ಎದುರು ಬಂದು ಲೆಪ್ಪುನಿ ಬಂಡ ಪರಿಸ್ಥಿತಿ ಓಡಿತ್ತೀನಿ ಲೆಪ್ಪೋಲಿ ಎದುರು ಸಮೇತ ಇನ್ನಿ ಈತನೇಟ ಮೇಲೆ ಪುದರ್ ಬಂದಿಲ್ಲ ಇದನ್ನ ಕೇಳೇರಡ ಮದ್ವೆ 10 ವರ್ಷ ಇನಿ ಮುಟ್ಟಲ್ಲ ಊರಲ್ಲ ಬುಳ್ಕು ಬಿಲ್ಕುಲ್ ಊರಲ್ಲ ಬಂದಿದ್ದೀರಿ ಇರ್ಲಕ್ಕಿ ನಮಗಿನ್ನ ಕುಲ್ಲೆ ಕುಲ್ಲೆ ಇರ್ಲಕ್ಕಿ ಒಂಡ ಹಂಚತ್ತವು ಯಾನ್ ಪಂಡ ಆರ್ ಪುದರ್ ಬಂದಿದ್ದೀರ ಅಂಚ ಅದೃಷ್ಟವಂತ ಇಂಗ್ಲಿಷ್ ಲಕ್ಕಿಂದ ಬನ್ನಿ ಯಾನ್ ತುಳುಟು ಲಕ್ಕಿನಿ ಹಂಚ ಹೌದು ಮದ್ವೆ 10 ವರ್ಷ ಇನಿ ಮುಟ್ಟ ಪುದರ್ ಬಂದಿದ್ದಾರೆ ಬಂದ್ರೆ ಏನ್ ಕೊಂಡು ಔಟ್ ದಾದ ಪಂಡ ಮೇರೆ ಇಲ್ಲಡಿ ಜನ್ನ ಬಗ್ಗೆ ಏರನ್ನ ಬತ್ತಿರ್ನ ಕಣ್ಣನ ಪುದರ್ ದಾದ ಅಂದ್ಕೊಂಡ್ರೆ ಇಂಚ ಪನ್ಪರ ಅವು ಸುಲಭ ದೇವರನ ಪುದರ್ ಅಂತ ಬಂಡ ಮಾತಾಡಲ ಗೊತ್ತಾ ದೇವರ ಮಸ್ತ್ ದೇವರು ಇಂಚ ಪನ್ಪರ ಅಯೋಧ್ಯದ ದೇವರನ ಬಲ್ಲ ಏನೇ ಗೊತ್ತಾ ನೀನು ಅಯೋಧ್ಯದ ದೇವರು ಕೃಷ್ಣೆ ಗಣಪತಿ ಇರಿಂಚಿನ ಇರುವ ಸವರನ್ಲ ದೇವಸ್ಥಾನ ಪೂಜೆ ರಾಮೆ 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 ಬಚ್ಚಿ ಈ ದಿನೊಟ್ಟು ನೂತ್ತೆನ್ಮ ಸರ್ತಿ ರಾಮ ರಾಮ ಬಣ್ಣನಿಕೆ ಪುಣ್ಯತಿಕ್ಕು ಗಡಿಗಡಿ ದೈವನೆನ್ನ ಚೆನ್ನ ಜೀವಮಾನ ಇಡೀ ದೈವಗೇ ಬರೋವು ಇಜ್ಜಿ ಯಾನನ ಸೈನಿಕ ನೀನು ಬದ ರಾಮ ಎಂದು ಓಲ್ಲ ಅನ್ಬಿಟ್ಟು ತೊಂದರೆ ಜಿತ್ತದ ಕಾಲನೆ ಅಂಚಿನ ಜೋಕುಲ್ಲ ಬಂದು ಸೈಡಬರು ಬರಬೇಲ್ಲ ಬಂದ ಅದೇ ಅವಡ ಅಂದಾದ ಗೊತ್ತನೆ ಇತ್ತೆ ಕುಡಜಿ ಪ್ರಶ್ನೆ ಈ ಬಡಿದಲ್ಲು ಪುರ ಎಲ್ಲೆಲ್ಲ ವಿಷಯಕ್ಕೆ ಕೋಪ ಮನ್ ಪೋಲ್ಯ ಯಾನು ದಿರಡಿಕೆ ನೋಡಿ ಎಲ್ಲಿ ಇರಿತದ ಕೋಪ ಅದ ಮಂಡರೆ ಅಂಚ ಮಂಡದ ದೇವು ಕೋಪನೆ ಒರಳ ಕೋಪ ಮಂದಿನೇ ಇದ್ರೇಟ ನಂದುನ್ನ ಕೋಪ ಬರುವ ಒರಳ ಬಂದಿದ್ದಾರೆ ಚಿನಿ ಲಕ್ಕಿ ಇದ್ರೆಡ್ ಕೋಪನೆ ಮಂದಿಜರತೆ ಭಾರಿ ಖುಷಿ ನಿಂಗೆ ಅದ ನನ್ನ ಏಪ ಕೋಪ ಅದು ಒಂಜಿ ಹೆಂಗೊಂದು ಡೌಟ್ ಪಂಡ ಈ ಮಾತಾ ಬಡಿದಿಲ್ಲ ಒಂಜಿ ಏಪಾನ ಒಂಜಿ ಕೋಪ ಬರ್ಪಣ ಪಂಡ ಕಂಡನ ಇಲ್ಲಡಿಗೆ ಲೇಟ್ ಅದು ಬಂದಾಗ ಮೇರು ಹೊರನ ಲೇಟ್ ಅದು ಬಂದು ಇರ ಕೋಪ ಹೊರಡೈತೆ ಮೇರು ಆರ್ ಲೇಟ್ ಅದರ ಬಿಡ ಕವಿನೇಜಿ ಹೌದನೆ 7 ಗಂಟೆ ಹಿಡಿದು ಕೋಪಡಿಗೆ ನಾನು ಸೂರ್ಯಾಸ್ತ ಅವರಲ್ಲ ಹೊರ ಕಂಡಿಡಿ ನಿಕ್ಕತ್ವಿನ ನೆನಪುಂಡು ಸೂರ್ಯನೇ ಮುರುಕಿದಿನ ರೋಂಚ ಟಾರ್ಚ್ ಬಾಡ್ದಿನ ಗೊತ್ತಿತ್ತು ಅದೇ ಇದು ಕೋಪ ಒಂದಿರತ್ತ ಇಂಚ ನೆಪ್ಲೆ ಖುಷಿ ನೆಪ್ಲೆ ಅಣ್ಣ ಯಾನೊಂಜಿ ನಿಖಿಲೆಗೆಲ್ಲ ಕಾರ್ಯಕ್ರಮ ಟಿವಿ ತೂನ ಒಂಜಿ ಖುಷಿ ಇರೋಗೋಸ್ಕರ ಒಂಜಿ ಎಲ್ಲಿ ಆಕ್ಟ್ ಮನ್ ಪೋಂದುಲ್ಲ ಅಣ್ಣ ಇತ್ತೆ ಕೋಪ ಮಂತನ ಇಂಚ ತೋಜಾರ ಮೇರೆ ತೀಲಾಡಿ ಲೇಟ್ ಆದ ಬೈದರೆ ಈ ರೋಜು ಕೋಪಡ್ಕೆ ತಾನೇ ಲೇಟ್ ಕುಸಲ್ ಅತಿ ಅನ್ ಮಧ್ಯಾಹ್ನ ಕಪ್ಪು ಇದೇ ಬೋಪು ಜಾನ್ ಕುಸಲ್ ಕುಸಲ್ ಅತ್ತು ಕುಸಲ್ ಬಣ್ಣದ ಇರ್ಬಾಪಾರ ಇಲ್ಲಡ ಪುಣ್ಯ ಅನ್ನತ್ತ ಇರ್ದೆ ಪೂರಿ ಅದಿರೋ ಏನಿ ಉಂಟಲ್ಯಾ ಅದೇನು ಕಟ್ಟದ ಕೋರಿ ಮಾಡ್ಬೋದು ಅದು ಒಂಜಿ ವಾರ ಉಂಟಲ್ಲ ದಾವಕ್ಕೆ ಏನಿದೆ ತಾನೇ ಲೇಟ್ ಕುಸಲ್ದ ಕೋಪ ಕುಸಲ್ದ ಕೋಪ ವಚ್ಚ ಭಯಂಕರ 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 ಚೆಮ್ಮು ಲೋಟೆ ಬರದಿಕ್ಕದು
ಅಂಗನವಾಡಿಡ ಒರಿಯೆ ಮನ್ಪೇರದೆ ಒರಿಯೆ ಮನ್ಪೇರು ಹೊಟ್ಟಿ ಎತ್ತಿ ಜನ ಒರಿಯೆ ಮುಖ ಕಣತಿನ ಚೆಂಬುಲೋಟ ನೀರಿಗೆ ಒರ್ಬಿ ಒರಿಜಿನಲ್ ನಿಂಚನೆ ಜೆಪ್ಪುಲೆ ಮುಖ ಫೋನಾಗಲ್ಲ ಅಕ್ಕವಲ್ಲ ಜೀಜಿನ ಕೋಪ ಬರುಡು ಇರೆ ನಾನೇ ಈ ಲೇಟೆ ದೇವಿ ಮಾತ್ಮೇಡಿ ಮಹಿಷಾಸುರೇನ ತಾಡಿಯರ್ನ ಯಾರು ಬಾರ ಮಂಚನೆ ಕೋಪ ಅವ್ರ ಮಂಚನೆ ಮಂಚ ಆತ ಬರ್ರ ನಡ ಕೊಂಬಿಜ್ಜತ ಬೀಳ ಕೊಡ ಲೇಟ್ ಆದ ಬರ್ಬಿಡಿ ಮನದಾನಿ ಕಾಂಡೇನೆ ಬರ್ತ ಕಣ್ಣು ನೀರು ಬರ ಬಿಡೋದು ಅದು ಪೌಡರ್ಲ ಖಾಲಿ ಆಗ ಓಕೆ ಕಾರ್ಯಕ್ರಮದ ಕಡೆ ತೊಂಜಿ ಪ್ರಶ್ನೆ ಹಂಚಿ ಪೋಂದುಲೇನೆ ರಮಣ ದಾದ ಗೊತ್ತರೆ ಇತ್ತ ತುಲೆ ಕೋರ್ಟು ಇಂಚನ ಸಂದರ್ಶನ ಒಂಜನ ಆಟಾಡಗ ಸೈದು ನೀರು ಕೊಡ ನೀರು ಬಚ್ಚು ಬೆತ್ತಲ್ಲ ಬಿಡಿ ಎಂಚಿನ ಎಂಡ ಬಲ್ಲೆ ದಾದಿ 500,000 ಸ್ಟಾಪ್ ದಾದಿ ಪಿಜಿನ್ ಇತ್ತೆ ಪಿಜಿನ್ ಕೊಚ್ಚಿನ ಅತ್ತ ಫರಂಕಿ ನಾವು ಈ ತೆಲೆ ಪಿಜಿನ್ ಪಿಜಿನ್ ಎಲ್ಲಿಯ ಮಲ್ಲೆಂದಿಜ್ಜ ಒಂಜೇ ಲೆಕ್ಕ ಕಾಯ್ಪು ನಾವು ನನ್ನ ಮರ್ಯಾದೆ ರಿಪೇರ್ನ ಬತ್ತಿ ನಾನು ಅನ್ನ ಪಿಜಿನ್ ತುಚ್ಚಿ ನಾವು ಟಿವಿಡ್ ಬರುವ ವೆನಿಕೇರಿಯ ತೋಜುವ ಅಂದೆ ಎಡಿಟಿಂಗ್ ಮಾಡು ಎಡಿಟಿಂಗ್ ಅವ ಎಡಿಟೇ ಬರ್ತದೆ ತುಚ್ಚಿ ಎಡಿಟೇ ಮಾಡಲಿ ಸರಿ ಕ್ಯಾಮರಾ ತುಲೆ ಕಡೆ ಪ್ರಶ್ನೆ ಅವಳ ಅತ್ತಿಯ ಮೂಲಿಯ ಓಲೋಲ ಕಿರ್ಮಿಯನ್ನ ಎಂಕ ಸಂಬಂಧ ಕ್ಯಾಮರಾ ತುಲೆ ಕಿರ್ಮಣ್ಣವಳು ಬತ್ತ ನಾನು ಈಚಿ ಬರ್ಪುಚ್ಚಿ ಓಕೆ ಕಡಿತ ಪ್ರಶ್ನೆ ಆದ ಬಂಡ ಇತ್ತದಲೆ ಕಣ್ಣನಿ ಬಡಿದಿನ ಕೇಸ್ ಪಂಡ ಕೋರ್ಟ್ ಬೇತ ಬೇತ ಕೇಸ್ ಕೋರ್ಟ್ಗೆ ಹೋಗಂದ್ರೆ ಅದನ್ನ ಉಪಾಯ ಉಂಟಾ ಕಣ್ಣನಿ ಬಡಿದಿನ ಗಲಾಟದ ಕೇಸ್ ಕೋರ್ಟ್ ಬಂದ್ರೆ ಉಪಾಯ ಉಂಟಾ ಅಂದಿಯ ಪಿಜಿನತ್ತಾವ ಕುಯಿಂಪೆ ಲಾತೂರಿ ಅಂದೆ ಪ್ರಶ್ನೆ ಏನದೆ ದಾದ ಬಂಡರೆ ಕಣ್ಣನಿ ಬಡಿದಿನ ಗಲಾಟೆ ಕೇಸ್ ಇದು ಬೇತ ಬೇತ ಕೇಸ್ ಕೋರ್ಟ್ಗೆ ಹೋಗಂದ್ರೆ ಅದನ್ನ ಉಪಾಯ ಉಂಟಾ ಉಪಾಯ ಉಂಡು ಇತ ಮದುವೆ ಐನಕ್ಲೆ ಬನ್ನ ನನ್ನ ಆಪಿನಕ್ಲೆ ಗಂಡ ಬನ್ನು ಎಂಚಿದೆ ತಾಣ್ ಪೊಣ್ಣನ್ ಪ್ರೀತಿ ಮಲ್ಪಡು ಪೊಣ್ಣು ಆನನ್ ಪ್ರೀತಿ ಮಲ್ಪಡು ಮದುವೆ ದೇಶ ಮಾತಾಡು ಮದುವೆ ತಾಡಬಿಟ್ಟು ಮತ್ತನ್ನಲ್ಲ ಮದುವೆ ಆಯಿರಬಲ್ಲಿ ಮದುವೆ ಆಯ್ಕೆ ಜನ ಕಂಡ ಬಿಡದಲೆಕ್ಕನು ಉಪ್ಪುಡು ಹೌದೇ ಒಂದು ವೇಳೆ ವೈಮನಸ್ಸು ಭಿನ್ನಾಭಿಪ್ರಾಯ ಬತ್ತನ ನಾನೆಲ್ಲ ಕೇಸು ಕೋರ್ಟು ಬೋರ್ಡು ನಿಜ ಪೊಣ್ಣನಿಲ್ಲ ಪೊಣ್ಣ ಬೋಳಿ ಆಣನಿಲ್ಲ ಗಾಣ ಬೋಳಿ ಲಾಭ ಆಯ್ತು ದಾಯಿಗೆ ಪೊಕ್ಕಾಡಿದ ನಾಲ್ಕು ಹಿರಿಯರ ನಡು ಇಲ್ಲದೊಡೆ ಇರ್ತಾ ಅವಡೆ ಕೇಸ್ ಕೋರ್ಟ್ ಇಡೀ ಊರ್ ತಕ್ಕಲೆ ಗೊತ್ತವಡ ಅದೇ ವಕೀಲ ಕೇಸು ಅಂಚನೆ ಕಣ್ಣ ಬಿಡಿದ ಬೇತೆ ಬೇರೆ ಮಕ್ಕಳ ಫೈಲ್ ನಾಡ್ನಂಗನೆ ವರ್ಷ ಒಂಜಿ ಆಪು ಆ ಒಂಜಿ ವರ್ಷ ಕಣ್ಣ ಬಿಡಿದ ಇಲ್ಲಡ್ ಮೋಕೆಡ್ ಇತ್ತರ ಒಂಜಿ ಬಾಲೆ ಆಪುಜ ಅಂಚಂಚ ಆವಡ್ ಬಾರಿ ಖುಷಿ ಅಣ್ಣಿಂಗ್ ಯಾನ್ ಆದರ್ಶ ದಂಪತಿ ಬಂದ ಕಾರ್ಯಕ್ರಮ ಮಸ್ತ್ ದಂಪತಿ ಸಂದರ್ಶನ ಬಂದಿದೆ ಆಂಡ ನಿಜವಾಯಿನ ಆದರ್ಶ ದಂಪತಿ ಇನಿಪಿಯೇ ಮಸ್ತ್ ಖುಷಿ ಅಣ್ಣಿಂಗ್ ನಾನಾತ್ ವರ್ಷ ಚೆನ್ನಿ ಖುಷಿ ಹುಲಿ ಎಂಗ್ಲ ಕಾರ್ಯಕ್ರಮ ಬರೋದ ಅರೈಸೊಂದುಲೆ ಬಂದುಲೆ ಬರ್ಪಿ ವಾರ ಏನು ಕೊಡೋಜಿ ಆದರ್ಶವಾದ ಜೀವನ ಮನ್ಪುನಚಿದ ದಂಪತಿಲೊಟ್ಟಿಗೆ ನಿಖಿಲಿಸಿದ್ರು ಬರಂದುಲೆ ಅಡಿಮುಟ್ಟ ಸೋಲ್ಮೆಲ್ ಟಿವಿ ಏಪ ಬರ್ಪುಣ ಬಂದ ಏಪ ಪನ್ಪೆ ಆನಿ ಟಿವಿ ಎದುರು ಕುಲ್ಲಿ ಅರ್ನಾಂಡ್ ಸ್ವಿಚ್ ವಾರ್ಡ್ ಹೊಡೆದು ದನ್ನ ಕಾಲ್ ಪಾತ್ರೆ ಇರ್ಲ ಬತ್ತಿರಚಿ ಎಲ್ಲ ಯಾವ ಪಾತ್ರೆ ಹೊಡುತ್ತೆ ಅಲ್ಲ ಅದನ್ನ ಎಕಡೆ ಬಿದ್ದರೆ ಬೈಕ್ ಕೊಡಲ್ಲ ದನಿ ಬೈಕೊಂಡು ಅದು ಮಂಗೆ ಅಂತೀನಿ ನಿನ್ ಮಂಗೆ ಅಂತೀನಿ ಇತ್ತೇನೆ ಮಂಗೆ ಆಲ್ಪಡ ನಮಗೆ ಅಂಗನವಾಡಿ ಚೆಂಬಲ್ ಓಟದಿ ಕಂದೆ ಏಜನಲ್ಲ ಎಂಗ್ಲ ಡಿಜನ್ ರೆಡಿ ಸಾಮಾನು ರಾಮಣ್ಣ ಎಕಡೆ ಶೂಟಿಂಗ್ಗೋಸ್ಕರ ಬಣ್ಣತ್ತೆ ನಿಜವಾದ ನಿಖಲು ಮೋಕೆ ತೊಂದತ್ತೆ ಇಂಕೊಂಚ ಬಿರಿಯಾನಿ ತಿನ್ನದು ನಮ್ಮಲ್ಲಿ ನೀರ್ಲ ಕೊಡ್ತೀವಿ ಜಾನ ಇಡ ಬತ್ತಿನಾಗ್ಲ ವ್ಯವಸ್ಥೆ ಕಮ್ಮಿ ಆತನ ಏರ್ಲ ದೂರ ಒಂದು ಬೈರಬಲ್ಲಿ ಅಂಚ ಗ್ಯಾಸ್ ಇತ್ತು ಗ್ಯಾಸ್ ಉಂಟು ಪೇರಿಜ್ಜದೆ ಕಣ್ಣ ಚಾ ಶರ್ಬತ್ ಬಚ್ಚಿ ಒಂಜಿ ಚಾ ಬರದು ವೈರ ಚಾ ಬರ್ತೀರಿ ಚಾ ಬರ್ತೀರಿ ಶರ್ಬತ್ ಬರ್ಬರದೆ ನೀರೆಂಚಿನ ಕಣ್ಣ ಚೇಂಚು ಅದೊಂದು ಕಣ್ಣ ಚಾ ಬರ್ತೀರಿ ಅಗಿ ನಿದ್ರೆ ಜನಕ್ಕೆ ಎಡ್ಡೆ ಒಂಚೂರು ನಿದ್ರೆ ಜನಕ್ಕೆ ಶರ್ಬತ್ ಲ ನಾಗಾಣಿತೆ ಆಯ್ತದೆ ತೊಂದರೆ ಜಾರ್ ಬರ್ತಾರೆ ಇದಾದ ಹಠವಲ್ ಬಂದಿದೆ ಕಣ್ಣ ಚಾ ಇರೇಗ ಹಾಕ್ಲೇಗ ಅದು ನಿಕ್ಕಿದಾದ ಐತಿ ಆತ ಹಠದಾನೆ ಹಠ ಮನ್ ಪುಣ್ಯಾನ ತೀರ ಬರಿದು ಮುಂದೆ ಕಣ್ಣ ಮಣ್ಣಿನ
తెలుపులే బలె తెలిపాలే బంజార తెలుపులే బలె తెలిపాలే కామెడీ. ಅಭಿನಂದನೆಗಳು ದೀಪಕ್ ರೈ ಬುಕ್ಕ ತಂಡ ತೆಳಿಕೆ ನಳಿಕೆಡು ಬಾರಿ ಪೊರ್ಲುದ 10 ನಿಮಿಷದ ಕಾರ್ಯಕ್ರಮ ಕೋರಿರು ನನ್ನ ದುಂಬುಗು ಪಿರ ಆಗ್ಲಿ ಈ ವೇದಿಕೆದ ಪಾಲ್ಪಡೆಯುಳ್ಳರು ಇತ್ತೆ ಪೊರ್ಲು ಲೇಸದ ಸೇರ್ದಿ ಮಾತ ಬಿಣ್ಣೆರನ ಮೋಣೆ ದಯಿಸಿರ ನನಾತ್ ಎರ್ಕಾರ ನಾಟ್ಯದ ಹೊರಟು ನಮ್ಮ ದುಂಬು ಬರಿಯರ ಉಳ್ಳರು ನಮ್ಮ ಬಂಟ ಜೋಕುಲು ಊರುಡು ಪರ ಊರುಡು ಪುಗಾರ್ತನೆ ಪಡೆಯೊಂದು ಸುಮಾರು ಪ್ರಶಸ್ತಿ ಸನ್ಮಾನನು ಮಟ್ಟಲಿಗೆ ಪಾಡೊಂದು ನಮ್ಮ ಪೆರ್ಮೆದ ಜೋಕುಲೈನ ಜ್ಞಾನರೈ ಕುರಿಯ ಬುಕ್ಕ ತನ್ವಿ ಶೆಟ್ಟಿ ಸೂರಂಬೈಲು ಧನ್ವಿರೈ ಕೋಟೆ ಇತ್ತ ಮಹಾದೇವನ ಸುಗಿತದ ಜೊತೆಟು ನಿಗಲ ದುಂಬು ಬರಿಯರ ಉಳ್ಳರು ಇತ್ತ ವೇದಿಕೆ ಜ್ಞಾನರೈ ಬುಕ ಮುಕ್ತಂಡಾಗ ಎಲ್ಲ ದಾರಿ ಬಿಡಿ ಬರಿ ಮಾತಿಗೆಲ್ಲ ಚೆಕ್ಕಲ್ಲ ಅಂಗೆಟು ನೀರು ಹಿಂಗೆಟು ನೀರು ಮುದ್ದು ಮಾದೈಯನ್ನುಂಡೆ ಪತ್ತಿಟ್ಟು ನೀರು ಎತ್ತು ನೀರು ಬಿತ್ತು ನೀರು ಮುದ್ದು ಮಾದೈಯನ್ನುಂಡೆ ಪತ್ತಿಟ್ಟು ನೀರು ಏಳು ಮಲೆ ಮ್ಯಾಲೆ ನೀ ಕುಂತ ನಮ್ಮ ದೇವ ನಗು ಮಲೆ ಮ್ಯಾಲೆ ನೀ ನಿದ್ದೆ ಮಾಡು ಮಾದೇವ ಈ ನಿದ್ದೆ ಸಾಕು ನೀ ಎದ್ದು ಬಾರು ಎಲ್ಲ ದಾರಿ ಬಿಡಿ ಬರಿ ಮಾತಿಗೆಲ್ಲ ಚೆಕ್ಕಲ್ಲ ಅಂಗೆಟು ನೀರು ಹಿಂಗೆಟು ನೀರು ನಮ್ಮುದ್ದು ಮಾದೈಯನ್ನುಂಡೆ ಪತ್ತಿಟ್ಟು ನೀರು ಎತ್ತು ನೀರು ಬಿತ್ತು ನೀರು ನಮ್ಮುದ್ದು ಮಾದೈಯನ್ನುಂಡೆ ಪತ್ತಿಟ್ಟು ನೀರು ಹೂಗಂಧ ಕಾವೇರಿ ಹರಿದೈತೆ ಏನ್ ಚಂದ ಕುನಿಗ್ಯಾವೋ ಗುಬ್ಬಿ ತಂದ್ಯಾವೋ ಗುಟ್ಟು ನಲಿಜಾವೋ ನವಿಲು ನುಲಿಜಾವೋ ನಾಗ ಕೊಡುವಾಗ್ಲೆಲ್ಲ ಕೊಡ್ತಾನು ನಮ್ಮಪ್ಪ ಶಿವ ಅವನು ಒಲಿದರೆ ಕೊರಡು ಕೊನರೆ ಬಂಗಾರ ಬಾಳಪ್ಪ ಅಕ್ಕರೆ ಮಾತಾಡಿ ಪೂಜೆ ಮಾಡಿ ಅಂದವನಿ ಮಾದೇವ ಏಳು ಮಲೆ ಮ್ಯಾಲೆ ನೀ ಕುಂತ ನಮ್ಮಮ್ಮ ದೇವ ನಗು ಮಲೆ ಮ್ಯಾಲೆ ನೀ ನಿದ್ದೆ ಮಾಡು ಮಾದೇವ ಈ ನಿದ್ದೆ ಸಾಕು ನೀ ಎದ್ದು ಬಾರು ಬಿಡಿ ಬಿಡಿ ಎಲ್ಲ ದಾರಿ ಬಿಡಿ ಬರಿ ಮಾದಿಗೆಲ್ಲ ಜಗಲ್ಲ ಅಂಗೆಟು ನೀರು ಹಿಂಗೆಟು ನೀರು ನಮ್ಮುದ್ದು
ತಂಪಾದು ಬಾನೆಲ್ಲ ತಂಪಾದು ತಂಪಾದು ಮಾಡೆಲ್ಲ ಈ ಹಕ್ಕಿ ಹಾಡ ಆ ತುಂಬಿನಾದ ಚಂದ ಚಕೋರ ಚೆಲ್ಲಟಕಾರ ಚಂದ ಮೈಕಾರ ಮಾದೇವ ಕೇಳಯ್ಯ ದುಂಡು ಎದ್ದೇಳೋ ಮಂಡೆ ಕೊಡುವಾಗ್ಲೆಲ್ಲ ಕೊಡ್ತಾನು ನಮ್ಮಪ್ಪ ಶಿವ ಅವನು ಒಲಿದರೆ ಕೊರಡು ಕೊನರಿ ಬಂಗಾರ ಬಾಳಪ್ಪ ಕರೆ ಮಾತಾಡಿ ಪೂಜೆ ಮಾಡಿ ಅಂದವನಿ ಮಾದೇವ ಏಳು ಮಲೆ ಮ್ಯಾಲೇರಿ ಕುಂತ ನಮ್ಮ ದೇವ ನಾಗು ಮಲೆ ಮ್ಯಾಲೇರಿ ನಿದ್ದೆ ಮಾಡು ಮಾದೇವ ಈ ನಿದ್ದೆ ಸಾಕು ನೀ ಎದ್ದು ಬಾರು ಬಿಡಿ ಬಿಡಿ ಎಲ್ಲ ದಾರಿ ಬಿಡಿ ಬರಿ ಮಾತಿಗೆಲ್ಲ ಜಗ್ಗಲ್ಲ ಹಂಗೆ ಕುಣೀರು ಹಿಂಗೆ ಕುಣೀರು ನಮ್ಮುತ್ತು ಮಾದೈಲೆ ಮುಂದೆ ಬತ್ತಿ ಕುಣೀರು ಅರೆ ಅರೆ ಎದ್ದು ಕುಣೀರು ಬಿದ್ದು ಕುಣೀರು ನಮ್ಮುತ್ತು ಮಾದೈಲೆ ಮುಂದೆ ಬತ್ತಿ ಕುಣೀರು ಹಂಗೆ ಕುಣೀರು ಹಿಂಗೆ ಕುಣೀರು ನಮ್ಮುತ್ತು ಮಾದೈಲೆ ಮುಂದೆ ಬತ್ತಿ ಕುಣೀರು ಎದ್ದು ಕುಣೀರು ಬಿದ್ದು ಕುಣೀರು ನಮ್ಮುತ್ತು ಮಾದೈಲೆ ಮುಂದೆ ಬತ್ತಿ ಕುಣೀರು. ಅಭಿನಂದನೆಗಳು ಜ್ಞಾನ ರೈ ಬೊಕ ತಂಡ ವಾರಿ ಪೊರ್ಲುದ ಕಾರ್ಯಕ್ರಮ ಇಲ್ಲೇಸದ ಐಸಿರನ್ನು ನನಾತು ಹೆಚ್ಚಿಸಿದರು ಪಿರರ ನಿಕ್ಲಿಗೆ ಅಭಿನಂದನೆಗಳು. ಹೌದು ಹಲೋ ಬಂದಲೆ ಈತೆ ನಮ್ಮ ಎದುರು ಶ್ರೀತಾ ಚಂದ್ರಶೇಖರ್ ರೈ ಬಾಲ್ಯೋಟ ಗೊತ್ತು ನಮ್ಮ ಬೆಟ್ಟಂಪಾಡಿ ಗ್ರಾಮ ಪಂಚಾಯತ್ ಸದಸ್ಯರು ಆರೆ ಮಲ್ಲ ಸಂಗೀತ ಪ್ರಿಯರು ಆರೆ ನಮ್ಮ ಎದುರು ಒಂಜಿ ಪದ್ಯ ಪನಂದುಳ್ಳರು ಆರೆಗೆ ವೇದಿಕೆ ಪಡಂದು ಕೊಡ್ತಲ್ಲ.
தானே பொண்ணே ನಿನ್ನ ಮನಸ್ಸೆಂಕ್ ತೆರಿಯಂದೆ ಪೋವಾ ಮನಸ್ಸೆಂಕ್ ತೆರಿಯಂದೆ ಪೋವಾ ಆಸೇದಿದು ಈ ಕಾಪೂನ ಪಿಂಗಾರ ಪೂವಾ ಕಾಪೂನ ಪಿಂಗಾರ ಪೂವಾ सूर्य पलकाद मोड़े देखले मोकेड कूड़िए दी संप बदक जिंजी नसबक दी सुखदाई याद तातेने परिपुन नीरदा नलिपुन पोर्लुगु परिपुन नीरदा नलिपुन पोर्लुगु मनसिन ಮರುಳುಂಡು ತಾನೆ ತಾನೇ ಪೊಣ್ಣೆ ನಿನ್ನ ಮನಸ್ಸೆಂಕ್ ತೆರಿಯಂದೆ ಪೋವಾ ಮನಸ್ಸೆಂಕ್ ತೆರಿಯಂದೆ ಪೋವಾ ಕಾತೆ ಮದ ಬಂದೆ ಸೋತೆ ನಿನಗುನಕು ಮೆಚ್ಚದು ಪೋಯನೆ ಸಿಂಗಾರಿ ಪುಣ್ಣು ಮದಿ ಮಾಳು ಮಣ್ಣ ಎನ್ನಡಲ ಸಿರಿದೇವಿ ಪಿಲಿ ಪಂಪುನ ಪಕ್ಕಿಲ್ ಪಾರುಣ ಚಿಲಿ ಪಿಲಿ ಪಂಪುನ ಪಕ್ಕಿಲ್ ಪಾರುಣ ಮದಸುದ ಉಲ್ಲಾಸದಾನೆ ತಾನೇ ಪೊಣ್ಣೆ ನಿನ್ನ ಮನಸ್ಸೆಂಕ್ ತೆರಿಯಂದೆ ಪೋವಾ ಮನಸ್ಸೆಂಕ್ ತೆರಿಯಂದೆ ಪೋವಾ ಹಲೋ ಧನ್ಯವಾದ ಚಂದ್ರಶೇಖರ್ ರೇಖೆ ಬಾಲಿವುಡ್ ಗೊತ್ತಿದ್ದಾರೆ ಬಂಟ್ರೆ ಗೌಜಿ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಸಮಾರಂಭ ಈ ಒಂದು ಕಾರ್ಯಕ್ರಮ ಮುಂದುವರಿಸುವುದಿಲ್ಲ ಬಂದಲೇ ನಮ್ಮ ದುಂಬುಗು ನಮ್ಮ ಟಿವಿ ಬಲ್ಲೆ ತೆಲಿಪಲ್ಲೆ ಕಲರ್ಸ್ ಸೂಪರ್ ವಾಹಿನಿದ ಮಜಾ ಭಾರತ ಖ್ಯಾತಿದ ತುಳುನಾಡ ಕಲಾ ಬಿರ್ಸಿ ದೀಪಕ್ ರೈ ಪಾಣಾಜೆ ಸಾರಥ್ಯದ ಮಸ್ಕಿರಿ ಕುಡ್ಲ ತಂಡದ ತೆಲಿಕೆ ದಿಂಜಿ ಕಾರ್ಯಕ್ರಮ ತೆಲಿಕೆ ಬಂಜಿ ನಿಲ್ಲಿಕೆ ಈ ತಂಡದ ಪ್ರಬುದ್ಧ ಕಲಾವಿದರು ದೀಪಕ್ ರೈ ಪಾಣಾಜೆ ಜೆ.ಪಿ. ತೋಮಿನಾಡು ರಾಜೇಶ್ ಮುಗಳಿ ಈ ಕಾರ್ಯಕ್ರಮಕ್ಕೂ ಸಂಗೀತ ಕೊರನಾರು ದಿನೇಶ್ ನಾಯಕ್ ಮಿತ್ತನಡ್ಕ
ನನ್ನ ದುಮ್ಮದ ಕಾರ್ಯಕ್ರಮ ಒಂಜಿ ಬೇತೆ ಊರದ ಒಂಜಿ ಪುಣ್ಣನ ಮದಿಮೆ ಅವು ಭಾಷೆ ಬರಂತಿನ ಒಂಜಿ ಪುಣ್ಣನ ಮದಿಮೆ ಅಂಡ ಆ ಇಲ್ಲಲ್ಲಿ ಏತ ಬಂಗೊಂಡು ಪಂಡಿತ ತೆರಿಪಿನಂಚಿನ ಒಂಜಿ ಕಾರ್ಯಕ್ರಮ ನಮ್ಮ ವೇದಿಕೆ ನಡಪೆರಂಡು ನನ್ನ ದುಂಬಗೋ ಮಾಸ್ಕಿರಿ ಕುಡ್ಲ ನಕ್ಲಿನ ಕಾರ್ಯಕ್ರಮ ವೇದಿಕೆ ನಿಕ್ಲಿಗ ಈರ್ಲೆತ್ತಿನ ನಾಯಿ ಕೊರೆತ್ತಿನ ನಿಂಗೆ ಏನ್ ಲೆತ್ತನಗೇನು ಜಾ ಎಂಚಲ್ ಎತ್ತಿನ ಎಂಚಕ ಉಸ್ನ ಓ ರಾಮದೇವರ ಆತು ಶೋಕದ ಪುದರ್ ಮಾರೆನ್ನ ಕೃಷ್ಣ ಅವೇನು ಉಷ್ಣ ಅಂದಲೆತ್ತೊಂದು ಪುಂಜು ಇದು ಏನ್ ಲೆದ್ದಿನ ದಾದ ದಬ್ಬು ಎನ್ನ ಬರಿತಿಲ್ಲ ದಂಡೆ ಕೇರಳಗೆ ಮೇಸ್ರಿ ಬಂದು ಬೇಲೆಗೆ ಹೋದು ಅಲ್ಪ ಬೇಲೆ ಮುಗಿತು ಬಂದಾಗ ಚಟ್ಟಿಲ ಟಾಪಿನ ಬತಾತಿನದು ಬರಿತಿಲ್ಲದ ಪೊಂಜೋಲ್ಲ ಬತಾತೀನಿ ಇತ್ತ ಸರಿಟ್ ಕನ್ನಡಲ ಬರ್ಪುಜಿ ತುಳುಳ ಅಕ್ಕೆ ನಾನು ಏ ಸಲ ಪಂತಕ ಇದಕ್ಕೆ ಸರಿಟ್ ಭಾಷೆ ಬರ್ಪುಜಿ ಎನ್ನ ಪುದರ ಕೃಷ್ಣಂದು ಲಿಪ್ಪೊಚ್ಚಿ ಖಾಲಿ ಕೂಚು ಬಂಡಲ ಉಂಟು ಅನ್ ಅದ ಆಯೆ ಉಸ್ನ ಅಕ್ಕ ದಾದೆ ಗ್ಲೆತ್ತಿಂದ ಈಗ ಏನಿದ್ದಂಜಿ ಮಲ್ಲ ಸಮಸ್ಯೆ ಇಡ್ಬೂರ್ದೆ ದಾದೆಕ್ಕ ಎಲ್ಲಿ ಕಾಂಡಿಗೆ ದಾದ ಮಲ್ಗುನಿ ಪೊಂಜವಾರ್ ಮಾರ ಎಂಡಗೆನ್ನು ಕಾಂಡೆಗೆ ದಾದನ್ ಅಕ್ಕ ಉರ್ದಿ ಜನ ಪೊಳಂತರ ನೀರು ಬಾಡ್ಲೆ ಇಡ್ಲಿ ಜನ ದೋಸೆ ಪೆರ ಒಯ್ಗ್ ಕಾಣೆ ತಿನ್ರಿ ಒಂದು ಕಾಂಡೆ ತಿಂಡಿದ ವಿಷಯ ಅದ್ದು ಬೊಕ್ಕ ಎಲ್ಲಿ ಇಂಕ್ಲಿನ ಮಹಿಳಾ ಮಂಡಳಿದ ಇಂಕ್ಲಿನ ಮಹಿಳಾ ಮಂಡಳಿದ ಮಂಡೇಲಿಗೆ ಇನ್ವಿಟೇಷನ್ ಕರೆಕ್ಟ್ ಓದಿಜಾರ ನೈಟ್ ಒಲ್ಲ ಪೆರ್ಗೂಡೆಂಡ ತುಲೆಗೆ ಹೆಜ್ಜಿ ಇಂಕ್ಲಿನ ಮಂಡಳಿ ಮಂಡೇಲಿ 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 ಎತ್ತಲ್ ಒಂಜಕ್ಷರ ñಕ್ಕೆ ಆತಂದ್ರೆ ಮಂಡಳಿ ಅವೇ ಮಂಡಳಿ ಯಾಕೆ ಆನ್ ಮಂಡೇಲಿ ಅಣ್ಣ ಮಂಡೇಲಿ ಮಂಡಳಿ ಅವೇದ ಗಡ್ಡಡಿದ ಉದ್ಘಾಟನೆ ಅದ ಹೋಯ್ತಾ ಗಡ್ಡಡದ ಮಲ್ಲ ಗಡ್ಡಡಗೆ ನನ್ನ ಮೀಸೆದ ಬೊಕ್ಕನ ಫಸ್ಟ್ ಗಡ್ಡಡ ಕಟ್ಟಡ ಕಲ್ಪಲ ಒಂಜಕ್ಷರ ಹೋತನ್ ಕಟ್ಟಡ ಅವೇ ಗಡ್ಡಡ ಕಟ್ಟಡ ಉದ್ಘಾಟನೆ ಖುಷಿ ಬೋಡು ಇಂಗು ಖುಷಿ ಇದ್ದದ ಬೇಗ ಏನು ಖಾಲಿ ಬೋದು ಬರ್ರೆಗದ್ದು ಮಗ ಎಲ್ಲೆಲ್ ಬಕ್ಲ ಅಧ್ಯಕ್ಷ ಮಲ್ದೀರ್ ಓಲ್ತ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷರು ಈರಿ ಕೊರ್ಲೆಕ ರೈಸೇರ್ ಕೈ ಕರ್ಲೆ ಒರಿಗ ಬೋಡ ದೇ ಅಧ್ಯಕ್ಷರ ಬಂಡ ಸೀದಾ ಪೋಪನ ಕುಳ್ಳನ ಪುಸ್ಕಲ ಹಾಕೊಂಡು ಬರ್ಪುನ ಮೆಲ್ಲ ಬಲ್ಲೆ ಅಂಜದ್ದು ಮಗ ಏನಲ್ಪ ಬಾಜನೆ ಮಲ್ಬೋಡಿಗೆದ ಇಂಚ ಏನು ಅಲ್ಪ ಬಾಜನೆ ಮಲ್ಬೋಡಿಗೆ ಈ ಪೊಂಜೋನು ಬಾಜನ ಮನ್ಪಡನ್ನು ಸುತ್ತೇತು ಮಲ್ಲ ಬೋಡ ಅಕ್ಕ ಬಾಜನತ್ತು ಭಾಷಣ ಅವ ಏನು ಮಿದ್ದುಂದು ಮಾತೇನೆ ಎನ್ನ ಬಾಜನ ಈತ ಮಲ್ಲ ಬಾಜನ ಪಾಯಸದ ಕಟ್ಟಾರ ಅದುಪ್ಪು ಬಾಜನತ್ತ ಕಲ್ಪಲ ಒಂಜಕ್ಷರ ಪೋತುಂದು ಲೆಕ್ಕ ಭಾಷಣ ಅವೇ ಅವೇನು ಮಲ್ಬೋಡಿಗೆದ ಭಾಷಣ ಬಂದ್ರೆ ಇಂಗ ಬಾಜನೆ ಮಲ್ಬೇರೆ ಗೊತ್ತಿಜ್ಜದ ಭಾಷಣ ದೆಕರೆ ಗೊತ್ತುಂಡದ ಅಕ್ಕ ದಾದ ಗೊತ್ತುಂಡೆಕ ಈ ಭಾಷಣ ಪೆರಪರ ಮಲ್ಲ ತಿರಿ ದಾಲ ವಿಷಯ ಇಜ್ಜಿ ಗೊತ್ತಂಡೆ ಎಂಚ ಗೊತ್ತುಂಡೆ ತೆರಿದಿ ನಕಲ್ ಪೂರ ಕೆಲವರು ಎಡ್ಡೆ ಓದಿ ನಕಲ್ ಪುರದಾದ ಬಂದ ವೇದಿ ಕೊಡುಂತು ಎಡ್ಡೆ ಸಮಾಜಕ್ಕೆ ಬೋರ್ಡ್ ಏನ ಸಂದೇಶ ಕೊರ್ಪೇರು ಈ ತೆರಿದಿ ನಕಲ್ ದಾದನ್ ಪೇರು ಏರೇರು ಬರೆದು ಕೊರೇನು ಓದುನತ್ತ ಗೊತ್ತಿಂಚಿನ ನಮ್ಮ ಬುಡ್ಲೆ ಅಮೆರಿಕದ ದುಂಬದ ಅಧ್ಯಕ್ಷ ಟ್ರಂಪ್ ಇಜ್ಜನ ಏರೇರು ಬರೆದು ಕೊರೇನು ಓದೋಯ್ತಿನಿಗೆ ಏನ ಪಂಬು ತೀರ್ಥ ಕಂಗದ ತೋಟದ ಪಂಪ್ ಅಕ್ಕ ಟ್ರಂಪ್ ಪುದರನ ಟ್ರಂಪ್ ಈ ಕೆಲವೊಂದು ಸಂಘ ಸಂಸ್ಥೆ ಪೂರ ಬೆಂದದ ಒಂಚೂರು ಅನುಭವ ನೆಂಕ್ ಈ ಸಭಾ ಕಾರ್ಯಕ್ರಮ ದಾದ ಮಾತಾ ನಾನು ನೀರೇ ಬಂದು ಕೊಡ್ಬೇಕು ಒಂಚೂರು ಕಲ್ಪಲೇಕ ಮನದನಿ ಸೈಫರ ಅಕ್ಕ ದಾದ ಗೊತ್ತ ನಮ್ಮ ದಾದ ಮನ್ಪುನೆಕ್ಲ ಸರಿ ಒಂಜಿ ಪ್ರಾಕ್ಟೀಸ್ ಮಾಡ್ಬೋದು ಅಪ್ಪ ನಮಗೆ ತಪ್ಪುಜಿ ಒಂದಾದ ಗೊತ್ತನೆಕ ವೇದಿಕೆಗೆ ಹೋಗ ನೋಡಿ ಇತ್ತೆ ಒಂಜಿ ವೇದಿಕೆ ನೆನಲೆ ಇನ್ನೊಂದು ವೇದಿಕೆ ಇಂಚು ಬಲೆ ಯಾನಿತ್ತು ಒಂಜಿ ಚೇರ್ದಿಂದ ಈಗ ಅಲ್ಪ ವೇದಿಕೆ ಇತ್ತೆ ನಮ್ಮ ವೇದಿಕೆ ನಿನ್ನೆಲ್ಲ ಇತ್ತೆ ವೇದಿಕೆ ಏತ್ ಅತಿಥಿ ನಕಲು ಅದೇ ಚೇರ್ ದಿಪ್ಪೆ ಅರ್ಥಂಡೆ ಇತ್ತೆ ನಮಕ್ ಮೂಲ ಈರುರ್ತಿ ಪ್ರಾಕ್ಟೀಸ್ಗೋಸ್ಕರ ಗೊತ್ತಂಡೆ ಸುರುಕಾದ ವೇದಿಕೆ ಎದುರು ಮಾತಾಡ್ತಿನ ನಕಲೇನು ಸ್ಟೇಜಿಗೆ ಲೆಪ್ಪಿನ ದುಂಬಿ ವೇದಿಕೆ ಎದುರುದ ಚೇರ್ ಕೊಲ್ಲ ಅದಕ್ಕೆ ಜಕ್ಕೆಲು ಅಕ್ಕ ದಾದ ಗೊತ್ತಂಡೆ ಇತ್ತೆ ಇರ ಅಲ್ತ ಬಲೆ ಅಲ್ಪ ಕುಳ್ಳೆವು ಏನ್ ಲೆಪ್ಪನಗ ಬತ್ತ ನಾನು ಈ ಲೆಪ್ಪನ ಏನ್ ಬರೋದು ಅಲ್ಪ ಎಂಚ ಲೆಪ್ಪುವಿರ ಅಂಚನೆ ಮೂಲ ಲೆಪ್ಪುವೆ ಅಪ್ಪಗ ಬತ್ತದ ಕುಳ್ಳಿಯರ್ ನಾನು ಮಹಿಳಾ ಮಂಡಳಿ ಉದ್ಘಾಟನೆ ಸೇರಿದ ಮಾತರೆಗಳ ಸ್ವಾಗತ ಒಂದು ಸುರುಕಾದ ಸಭಾ ಕಾರ್ಯಕ್ರಮ ವೇದಿಕೆ ಅತಿಥಿ ನಗಲಿ ಲೆಪ್ಪುನ ಪೊರ್ತುಡು ಲೆಪ್ಪೆ ಸುರುಕಾದ ನಮ್ಮ ಅಧ್ಯಕ್ಷರಂಚಿನ ಲಲಿತಕ್ಕ ಬತ್ತದ ವೇದಿಕೆ ಬೆಂದೂರು ದಿಕ್ಕಲ್ ತೂಮನ್ ಪೇರ ಬತ್ತ ಕುಲ್ನಿ ಅಕ್ಕ ಇರ್ ಕಾಲಿ ಪೊಂಜು ಮಾತ್ರದ್ದು ಪಂಡ ಇರ್ ಪಂಡ ಅಧ್ಯಕ್ಷರು ಮಾತ್ರದ್ದು ಇರೊಂಜಿ ಪೊರ್ಲುದ ಪೊಂಜು ಅರ್ಥ ಈರೆಂಚ ಬರಡು
ಕ್ಯಾಟ್ ವಾಕಡ್ ಬರಡು ಇಂಚ ಬಣ್ಣ ನಾಗಿ ಅಕ್ಕ ಕ್ಯಾಟ್ ಅಕ್ಕ ಇಂಚ ಇರ್ರ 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 ಭಾಷೆ ಅನ್ಪೆ ಪೂಚಾ ವಾಕ್ ವೇದಿಕೆಗೆ ನಮ್ಮ ಅಧ್ಯಕ್ಷ ಲಲಿತಕ ಬತ್ತ ವೇದಿಕೆ ಅಲಂಕರಿಸೋದು ಮಾರಿ ಎಂಟ್ರಿ ಯಾರ ದಿಲ್ ಮೇ ಬಜಿ ಘಂಟಿ ಯಾರ ಅಕ್ಕ ಸತ್ಯವಂತ ಪಕೀರ್ ಈ ನಮ್ನೆ ಪಿಂಡೊಂದು ಬರ್ತಾರೆ ನಲ್ಪೈತಿನ ಕೆಲವು ಚಾರ್ಲ ಅಂಚನೆ ಪಿಂಡು ಇಂಚ ಬರ್ರ ನಾಗ ನೃತ್ಯನೇಕ ಯಾಂದಾದ ಪಣ್ಣಿ ಗೊತ್ತೇ ಇತ್ತು ತುಲೆ ವೇದಿಕೆಗೆ ಅತಿಥಿನಕಲ್ ಬರ್ಪನ ಬೇತೆ ಅಧ್ಯಕ್ಷರ ಬರ್ಪನ ಬೇತೆ ಮೇರೆಗೆ ಇಂಚ ಪನ್ಪುಣ ಮಾರೆ ಅಕ್ಕ ಮುರ ನಮ್ಮ ಯಕ್ಷಗಾನ ತೀರ್ಪಯ ಗೊಂಬತ್ತು ಕೊಂಬು ಅರ್ಥನೆ ರಂಗು ಬಾಕಿದ ವೇಷಗಳು ಬರ್ಪನ ಬೇತೆ ಮಹಿಷಾಸುರೆ ಬರ್ಪನ ಬೇತೆ ಒಬ್ಬ ಕೊಂಜ ಒಂದು ಗುರುಡು ಮಾರೆ ಅಂತ ಶುಂಭನಿ ಶುಂಭೆ ನಕಲ್ಪುರ ದಂಜಿ ಎಡಕ ಕಾರ್ಯದರ್ಶಿ ನಕಲ್ ಕಡಿ ಪುಡಿ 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 ಮಕ್ಳೆಲ್ಲಕ್ಕಂತ ಇತ್ತೆ ಅಧ್ಯಕ್ಷನ ಹೆಂಚಿನ ಲಲಿತಕ ಬತ್ತ ವೇದಿಕೆನ ಅಲಂಕರಿಸೋಡು ಮಾರಿ ಎಂಟ್ರಿ ಯಾರ ದಿಲ್ ಮೇ ಬಜಿ ಫಸ್ಟ್ ಟೈಮ್ ತುಯಿನಿ ರಡ್ಡರೆ ಪೀಡಿದ ಮೈಸಾಸುರ ಕೊಂಚ ಉಪ್ಪು ನೀತು ಕುಜ್ಜ ಪಿರಿಂಚ ಪಿಚ್ಚ ಅಕ್ಕ ಈಗ ತುಲೆ ಇದೆ ಲೆಪ್ಪಲೆ ಇರ ನಾನು ಲೆಪ್ಪಲೆ ಇನಿದ ನಮ್ಮ ಅಧ್ಯಕ್ಷ ತಸ್ತ ವಹಿಸಿದಿನ ಮೇರು ಬದ್ದದ ವೇದಿಕೆಯನ್ನು ಅಲಂಕರಿಸೋಡು ಸರಳ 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 ಇನಿ ಕಾಣೆ ಮೇಡ ಅದವನ್ನಿ ಇನ್ನಿನ್ನ ಡೆತ್ ಡೇ ಬರ್ತ್ಡೇ ಯಾವರ್ತೆ ನನ್ನ ನಾಯಿ ಬರವಂಡೆ ಬರ್ತೀನಿ ಅವ ನಾಯಿ ಬರ್ಜಿ ಅಂಚೆ ಬರ್ನಿ ಉಸ್ನಾ ನೀನು ಮೂಲಿಂಜ ಗುಣ ಆಮೇಲೆ ಗುಣ ದಾಯಿ ಹಾಯ್ ಮುಸ್ಕೋ ನಮ್ಮದೆ ಬೇರೆಲ್ಲಿ ಗೊತ್ತಣ್ಣ ಮುಸ್ಕೋ ನಮ್ಮದೆ ತಿಜಿನ ಎನ್ನ ಸಾವಧಾನ ಸ್ವಾಲ್ ಪಡು ನಾಯಿ ದಲಕ ಮೂಲೆ ಗುಳ್ಳಾಡುಂದು ಹಾ ನಾನು ನಾಯಿ ದಲಕ ಈ ಮೂಲೆ ಅಂತ ಒಂದು ಬಗ್ಗಿದಲೆ ಕಗೋಲೆ ಬಿಡದ ನಿನ್ನ ಗಂಡನಿ ಏರಿಯಾ ಸತ್ಯ ಬಗಳೋಡು ನಿನ್ನ ನಾನು ಬಿಡದಿ ಗಡ್ಡ ಮೀಸ ನಿನ್ನ ಗಂಡನಿ ಏರಿಯಾ ಅವು ಈರೆ ಪುಣ್ಯಾತ್ಮ ನೀನು ಮುಂಗುಬಿಟ್ಟ ಬರ್ಬಿನೇನು ಬಿಡ್ದು ಇಲ್ಲದ ಬೋಡಾಗಿನ ಅರಿಸಾಮನ ಬುರ ಏವ ಗಣದ ಬಾಡ್ವರು ಆ ನೀರಿನ ಗಂಡನೆ ಆ ತಿನೇಡ ಬಜಿ ಕಂದೊಡಿ ಕಂದಡಿಲ್ಲ ಒಳ್ಳೆಲ್ಲ ಗಿಡದಿರ್ತಿದ್ದಿ ನಾನು ನಾನು ಉಂಟು ಹೆಂಗೆಡ್ಡೆ ಗ್ರಿಪ್ ಉಂಟು ಅವಳು ದಾದೇಕ ಬೋ ಅರ್ನ ಸುಚ್ಚೋಳನ್ನು ಕರೆಕ್ಟ್ ಮೇರೆಗೆ ಮಾತ್ರ ಗೊತ್ತು ಅಕ್ಕ ದಾದೆ ಗೊತ್ತನಕ್ಕ ಇತ್ತೆ ವೇದಿಕೆದ ಮಿತ್ತು ಬತ್ತದಾನ್ ಅರ್ಥ ಅಣ್ಣ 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 ಅವು ಬಿಡ್ಲೆ ಅವು ಬಿಡ್ಲೆ ಅವು ಏತಕ್ಕಿಲ್ಲ ನಿಂತು ಒಂದು ಕ್ವಾರ್ಟರ್ ದಿಕ್ಕುವ ಅಕ್ಕ ವೇದಿಕೆದ್ರು ವೇದಿಕೆ ಮಿತ್ತ ಅತಿಥಿ ರಕಲ್ ಬರ ಬತ್ತದಾನ್ ಅವು ಬಿಡ್ಲೆ ಇತ್ತೆ ಸುರುಕಾದು ಪ್ರಾರ್ಥನೆ ಅವು ಹಿರಿಯ ಮಾಡ್ಕೊಡು ಬಳಸಿದ ಅದನ್ನ ಹರಿಗೋಡು ಕುಲೇಕ ಬಲ ಸುನಿ ಕುಲೇಕಣ್ಣ ಒಂದು ಕ್ವಾರ್ಟರ್ದಿಲ್ಲ ಪ್ರಾರ್ಥನೆ ಈರೆ ಮನ್ಪ್ಲೆ ಈರೆ ಕೃಷ್ಣ ಮುಕುಂದ ಮುರಾರಿ ಜಯ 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 ಅಪ್ಪ ಆದಿಮಾಯ ದಾದ ಇನ್ನ ಪ್ರಾರ್ಥನೆನ ದೇವಾತ್ಮ ಆಟನ ಯಾನ್ ಮುಳ್ಳೂರಿ ಕಂಡ ನಿಪುಣಗ ಕೂಡ ಕೃಷ್ಣ ಮುಕುಂದೆ ಮುರಾರಿ ಮುಜು ಮುಜಿ ಏನು ದೇವರಲ್ಲಿ ಎತ್ತೀನಿ ಪುಣ್ಯಾತ್ಮ ಅಕ್ಕ ಸುರುಕಾದ ಗಣಪತಿ ಅದೇಕ ಹಿಜ್ಜಿ ಇಂಗ್ಲಿನ ಹೊರಡು ಸುರುಕು ಗುರು ಐರಬ್ಬಲ್ಲಿ ಪುನದ ಚಿನ ಯಾವ ಪ್ರಾರ್ಥನೆ ಬರ್ಚಿ ಅವೇ ಪ್ರಾರ್ಥನೆ ಬರ್ಜಿ ಬಾ ಅವಲ ಬಾಟು ಸುರಾತನ್ ಬರ್ಚಕ ಇತ್ತೆ ಸ್ವಾಗತ ಭಾಷಣ ನಿನ್ನ ಅಪ್ಪೆ ಓ ತೀರ್ನಲ್ಲಿ ತಮ್ಮಲ್ಲ ಮಾತ ಇರೆಗೆ ಗೊತ್ತು ಪಡೆ ಮಾತ ಇರೆ ಮನ್ಪ್ಲೆ ದಾದ ಗೊತ್ತರೇಕ ವೇದಿಕೆ ಎದುರು ಸೇರ್ನ ಸಭಿಕೆರೆಗಳ ವೇದಿಕೆ ಇಡ್ತೀನಿ ಅತಿಥಿರಗಳೆಲ್ಲ ಸ್ವಾಗತ ಕೋರ್ ನಾನು ಮೂಲು ಸೇರ್ದಿನ ಮಾದ ಜನಗುಲಿ ಏನು ರಡ್ಜನನು ಮುಳ್ತು ಗಿಡಪ್ಪಳಿ ಮಾರಿ ಅಗ್ಗದ ಗುಲಿ ಅಗ್ಗದ ಗುಲೆ ಬಾರಿ ಕಮ್ಮಿಗೆ ಕಿನ್ನ ಗುಲಲ್ಲಿ ಪೇರು ಜಾನ್ ಬುಲ್ದಿಂದ ಎಂಜಿನ ಇನ್ನ ಅಗ್ಗದ ಗುಲೆ ಕಾಸ್ಟ್ಲಿದ ಗುಲೆ ಎಲ್ಲ ಉಂಡ ಅಗ್ಗನ ಗುಲೆ ಅಣ್ಣನ ಗುಲೆ ಅಜ್ಜಿನ ಗುಲೆ ಅಜ್ಜಿನ ಗುಲೆ
ಅಲ್ತೆ ಕಾರ್ಯಕ್ರಮ ಮುಗಿದು ಬಿದಾಡ್ನಂಗ ಪುಳ್ಳಿ ನಾನು ಅಲ್ಲ ಕುಟುಂಬದ ಪುರ ಕುಲೆಕ್ಕುಲ್ಲ ಮುಳ್ಳುಳ್ಳ ಅದಕ್ಕೆ ಮಾತ ಬಲಸದನ್ನಗ ಪುಳ್ಳಿ ಐಟ್ ಖಾಲಿ ಕುಲೆ ಕುಲೆ ಎಂದಕ್ಕೆ ಉಂಟಕ್ಕ ಕಲ್ತಿನ ಇಂಗ್ಲಿಷ್ ಪುರುಪಡಿ ಹಾ ಬೇಕಲ್ಲ ಬರಡು ಲೇಡೀಸ್ ಅಂಡ್ ಪುಂಜನಗುಲೆ ಜೆಂಟ್ಸ್ ಅಂಡ್ ಅಂಜನಗುಲೆ ಆದನಗುಲೆ ಅಂಡ್ ಆಲ್ ಬೀಬುಲೆ ಮುಗುಲೆ ಮುಸುಂಡು ಬತ್ತ ಕಾಲ್ ತಕ್ಕಲೆ ನೀ ಬೋರ್ಡ್ ಮಾರಿ ಈ ಸ್ವಾಗತ ಕೋರ್ಲೆಕ್ಕ ನಿಗುಲ ಅದಿರಿಗಿಲ ಎನ್ನ ಬರವಾದು ಎನ್ನ ಸಂಘದ ಬರವಾದು ಸ್ವಾಗತ ಗೋರಂದುಲ್ಲೆ ಕೋರುನು ನಿನ್ನ ಅಮ್ಮನ ಬುಲ್ಡೋಜರ್ ಸ್ವಾಗತ ಕೋರುನು ಎನ್ನ ಬರವಾದು ಎನ್ನ ಸಂಘದ ಬರವಾದು ಸ್ವಾಗತ ಕೋರುಂದು ಗೋರಂದುಲ್ಲೆ ನನ್ನ ಕೊರಿಯದ ಮಾತ್ರ ಕೊರಿಯದ ನಿನ್ನ ಕಣ್ಣಲ್ಲಿ 90 ಬಾಡ್ದು ಕೂರೊಂದುಳ್ಳೆ ಎಂಕಿಯರು ನಿನ್ನ ಅಮ್ಮೆ ಕೋರುನ ಇದಕ್ಕೆ ನನ್ನ ಸ್ವಾಗತ ಅದ್ದು ಮುಗಿಯಮ್ಮ ಕುಳ್ದಿ ನಡೆಗೆ ಶ್ರದ್ಧಾಂಜಲಿ ಓಲಾ ಕೋರ್ನಂಡೆಲ್ಲ ಸುದ್ದಿ ಚಾನಲ್ಡ್ ವರ್ಕ್ ಶ್ರದ್ಧಾಂಜಲಿ ಇತಾಂಡ ಸ್ವಾಗತ ಕೋರ್ತಾನದ ನನ್ನ ಇರ್ಕುಲ್ಲೆ ಆದೇನಾ ಆಚೆತ್ತ ನನ್ನಂಡು ಅಧ್ಯಕ್ಷರ ನನ್ನ ಬಾಕಿದ ಅತಿಥಿಗಳ ಪೂರ ಭಾಷಣ ನಮ್ಮ ಕಡೆಕೇರ್ನ ಭಾಷಣ ಬೇಕು ಅಧ್ಯಕ್ಷರ ಭಾಷಣ ಅಲ್ತ ಅಧ್ಯಕ್ಷ ಇರತ್ತ ಕಡೆ ಕಾಲ ಇತ್ತೆ ಲೆಕ್ಕ ಮತ್ತೆ ಬಂದಾನು ಬಂದ್ರೆ ಕಡಿಸಿ ನಮ್ಮ ಮಾತ ಅತಿಥಿನಗಳು ಎರಡು ಪಾತ್ರೆ ಕೆಂಡ ಇತ್ತೆ ನಮ್ಮ ಏರ್ನ ಪಾತ್ರೆಗೋಸ್ಕರ ಕಾತಾಡ್ ಕಾತುಂಬಲ ಬಂದಾಗ ನಮ್ಮ ಅಧ್ಯಕ್ಷರ ಅಂಚಿನ ಲತ್ ಕಬ ಬಲ್ತಲ್ಲ ನಲ್ಲಿದಾಡೆ ಕೊಡಪನ ಹೋತ ಬಲ್ತಲೆಕ ಬಲ್ತಲ್ಲ ಇತ್ತೆ ಎನ್ನ ಬಾಜನೆ ನಿನ್ನ ಭಾಜನ ಹೊಟ್ಟೆ ಅರೆ ಮನೆ ಪಕ್ಕಡೆ ಅಧ್ಯಕ್ಷರ ಮಂತ್ರ ಒಂದು ನೀವು ವೇದಿಕೆ ನೆಂಚಿನ ಮತ್ತೆ ಮುಂದೆ ಕೂತ್ರೆ ಕೆಲವು ರೂಲ್ಸ್ ಉಂಟು ಬರ ಕುಲ್ಲೆ ಕುಲ್ಲೆ ಬಂತ ಅಂಚ ರಪ್ಪ ಬರ್ರೇಜಿ ಲೆಪ್ಪನಾಗ ಕುಲೆಕ ಕೆಲವು ರೂಲ್ಸ್ ಉಂಟು ನೆಂಚ ಬಂಡ ಟೀಪ ಇದ್ದಿದ್ದು ಪೇರೊಂಜಿ ವೇದಿಕೆ ಮಿತ್ತ ಒಂದು ಟೀಪ ಇದ್ದಿದ್ದು ಪೇರು ಟೀಪ ಇದ್ದಿದ್ದು ಪೇರು ಟೀಪ ಇದ ಸುತ್ತಲ್ 4 ಚೇರ್ ಇದ್ದಿದ್ದು ಟೀಪ ಇದ ಮಿತ್ತೊಂದು ಫುಲ್ಲು ಕಚಂಬರ್ ಸುಕ್ಕ ಮತ ದಿದಿ ಪೇರು ಬೊಕ್ಕನಮ್ಮ ಸುರು ಓಲು ಓಲು ಮುಳು ಅವಳು ಮಿತ್ತು ಅಣ್ಣ ಒಂದು ವೇದಿಕೆ ವೇದಿಕೆ ಅಣ್ಣ ಮೂಜಿ ಸೈಡ್ ಚೇರ್ ದೆಪ್ಪು ಒಂದೇ ಸೈಡ್ ಬಾಡು ಮುಗಿ ನಡೆದು ಟೀಪ ಇದ್ದಿದ್ದು ಪೇರು ಟೀಪ ಇದ್ದ ಮಿತ್ತ ನೀರ್ದಿದ್ದು ಪೇರು ನೀರು ತಿನ್ನಾಗ್ಲಿ ಒಂದು ಕ್ವಾರ್ಟರ್ ದಿಯಾರ ಆಂಡ್ ಮಾರೇಜಿ ದೆಪ್ಪಲೆ ನಿಗ್ಲಿ ನಮ್ಮೊಂದು ಇವತ್ತು ನಾನು ಖಾಲಿ ಬಿಡೋಡು ಮರಿಪಚ್ಚನ ಅಕ್ಕ ನೀರ್ದಿದ್ದು ಪೇರು ಹಿರೇಗೆ ಬಾಜಲಾದ ಪೂಜೆ ಮತ್ತೆ ಅಲ್ಪ ವೇದಿಕೆ ಬಾಜಲಾದ ಪೂಜೆ ಮಾತೆರೆಗಳ ಬಾಜಲ ನಿಕ್ಕು ಮಾತ್ರ ಅಲ್ಪ ಬಾಜಲಾದ ಪೂಜೆ ಆನೆಲ್ಲ ವೇದಿಕೆ ಮಿತ್ತ ನೀರು ತಿಂತಿರತ್ತ ಐಗೋಸ್ಕರ ಸ್ಟೈಲ್ಗಳ ಒಂಚೂರು ನೀರು ತಿಂತ ಬರೋಡು ಬರೋಡು ಬೊಕ್ಕ ಜೀವಡು ಅವು ಮಿಕ್ಸ್ ಮಾಡಿ ಬರೋಡ ಬರಂದ ಬಾಕಿ ಎದುರು ಗುಳ್ಳೆ ನಿನ್ನ ಪಾತ್ರದ ನಿನ್ನ ಕ್ವಾರ್ಟರ್ ಬಾಟ್ಲ್ ಇನ್ನ ಮಂಡೇಡಿ ನೀರಿನ ಚದಿ ಇದು ಟೀಪೈಡ್ ಇನ್ನೊಂದು ಚಂದ ಇದು ಪೇರು 2 ತಿಂಗಳು ತುಂಬೆ ಕೊಡ್ದು ಪೇರು ಇದಕ್ಕೆ ಕಿರಿ ಅಲ್ಲಿ ಕಿರಿ ಅನ್ಬೇತಿದ್ವಿ ಕಿರಿ 2 ತಿಂಗಳು ತುಂಬೆ ಕೊಡ್ತೇರಿ ನಾಲ್ಕು ವೇದಿಕೆ ಹಿಡಿತಿರತ್ತ ಐಕೋರ ಜೆತ್ತಿನ ಸ್ಟೈಲ್ ಗಿಂತ ಓದೋಡ ಓ ಫಂಕ್ಷನ್ ಮಸ್ತ್ ಗ್ರ್ಯಾಂಡ್ ಮಂದೆ ರಥಾವ್ ಅವಳ ತಾತ ನಿನ್ನ ಅಜ್ಜನ ಬೊಜ್ಜದ ಕಾಕಜಿಂದ್ರಲ್ಲ ಓ ಫಂಕ್ಷನ್ ಗ್ರ್ಯಾಂಡ್ ಉಳೆ ಲಿಪ್ಪ ರಿಪ್ಪದ ಸಾವದಾಗ ಕಾಕಜಿ ವೇದಿಕೆ ಹಿಡಿದು ಅಲ್ಲಿಗೆ ಭಾಷೆ ಬರಡೆ ಓ ಅಲ್ಲಿ ಗೊತ್ತುಂಡ ಅಕ್ಕ ಅವೇನ್ ಜೆತ್ತದ ಅವೇನ್ ಇದು ಇಂಚ ಮೆಲ್ಲ ಲಕದುಂತೋಡು ಕುಜಲ್ ಇಂಚ ಪಿರಮಂತ ಪಿರವ್ ತೋಡು ಅಲ್ಪ ಫ್ಲೆಕ್ಸ್ ಆ ಫ್ಲೆಕ್ಸ್ ಅಂತ ಬಂದ ದಿನಾಲ ಬೇತೆ ಬೇತೆ ಕಾರ್ಯಕ್ರಮ ಪೋಪಲ ಕೆಂಜಿ ನಾನು ಕೊಡು ಓ ಫಂಕ್ಷನ್ ಇನಿ ಮೋಖಿಲ್ ನೆ ಥಾ ಫಂಕ್ಷನ್ ಮುಗಿಬೇಕು ಫ್ಲೆಕ್ಸ್ ಕೊಂಡ ತೋರ್ನಾಡಿ ಮುಚ್ಚೋಳೆ ಅಂತ ಯೋಚನೆ ಮಾತ್ರ ಬರು ಅವಂಡತೆ ಐದು ಬಕ್ಕೆ ಇಂಚ ಮೈಕ್ ಎದುರು ಬತ್ತುಂತುದು ಮೈಕ್ ರೆಡ್ ಬೊಟ್ಟು ರೆಡ್ ಬೊಟ್ಟು ರೆಡ್ ಜಾಸ್ತಿ ಬೊಟ್ಟೆ ನಮ್ಮ ಮೈಕದ ಬತ್ತು 4 ಬೊಟ್ಟು ನಿನ್ನ ಸೌಂಡ್ ಇತ್ತು ನಾವು ಸಮಾನ ಐದಕ್ಕಿಂತ ಭಾಷಣ ಸುರು ಅರ್ಧ ಗಂಟೆ ಎದುರುಗುಲ್ದಿನ ಇಲ್ಲ ಬೊಜ್ಜುತ್ತದ ನಾನು ಕೂರೊಂದು ಕುಲ್ಲಿ ನನ್ನ ಏರೇರ್ನೇ ಇಲ್ಲ ನಮ್ಮ ಇಲ್ಲದ ಸೊತ್ತವು ನಮ್ಮ ಇಲ್ಲದೆ ಸೇರಡವು ಅಕ್ಕ ಇದು ಮೊನ್ನೆ ಮನ್ಪಡು ಅಲ್ಲಿ ಕೊಂಚ ಡಿಗೋರು ನಿಂಗಡ ಅರ್ಧ ಬಕ ಅರ್ಥ ಅನ್ನಗೆನ್ನ ಅರ್ಧ ಖಾಲಿ ಈ ಪಾತೆರ್ನಗ ನಿನ್ನ ಬಿಮ್ಮಬುರ ಅಂಜಿ ಇಂಜಿ ಹೋಗಿದ್ದೆ ಆಯ್ತಾ ಪಾತೆರ್ನಗ ಅವ್ ಫಂಕ್ಷನ್ ಮಸ್ತ್ ಗ್ರ್ಯಾಂಡ್ ಅವು ಗೊತ್ತಿಜ ಸುರು ಅವು ಗೊತ್ತು ಬೋಡಕ್ಕ ದಾದ ಗೊತ್ತನೆ ಇತ ಮಾತ ಪೊಂಜೋಕ್ಲತ್ತು ಕೆಲವು ಪೊಂಜೋಕ್ಲು ಇಲ್ಲಡಿ ತಿಲಕ ಪಿದೆ ಪೂಜೆ ಇಲ್ಲಡಿ ನೈಟ್ ಡಿಪಿದೈ ಜೀನ್ಸ್ ಪೈ ಅಂಚತ್ತು ಪಾತೆರ್ ನೈಟ್ ಸ್ಟೈಲ್ ಪುರ ಆಯ್ತು ದಾದ ಗೊತ್ತನೆಕ ಇತ ಕೆಲವು ಪೊಂಜೋಕ್ಲು ಮಾತೆರತ್ತು ಕೆಲವು ಪೊಂಜೋಕ್ಲು ಈ ಫಂಕ್ಷನ್ ದಲ್ಪ ಮದ್ಮೆ ದಲ್ಪ ಒಣಸೋನ್ ಇಂಚ ಇಂಚ ಪ್ಲೇಟ್ನ ಪತಿಯರು ರೆಡೇ ರೆಡ್ ಬಿರಿಯಲ್ ನಾನು 2 ಟೈಕ್ಸ್ ಪಾಡ್ದಿಪ್ಪೇರು ಅಂತ ರೆಡ್ ಬಿರಿಯಲ್ ಮಾತ್ರ ಡ್ರೈ ಅದು ಅವೇ ಪುಂಜೋಕ್ಲು ಇಲ್ಲಡೆ ಇಂಚ ಒಣ ಸೊನ್ಪುನು ಇಂಚ ಪ್ಲೇಟ್ ಪತಿಯರು ಇಲ್ಲಡ
ಏನಾಡು ಅಂಚ ಉಂಡಿಚಿಂದ ನನ್ನ ಮನದಲ್ಲಿ ಕೊನದು ಬಾಡ್ನ ಕಂಡೇನಿ ಬಾಡು ಹೋಯ್ನವ್ರು ಮಾತ್ರ ಏರೇರ್ ನನ್ನ ಉಪ್ಪತ್ತ ಅಂದ ಹೆಂಗ್ ಕೆಟ್ಟೇನೆ ಆತಿಜ ಯಾನು ಮಾತ ದಕ್ಕಿ ನೀನು ನಾನು ದಕ್ಕಂದ ಏರೇರ್ ನನ್ನ ಉಪ್ಪ ಅಂಡ ಇಲ್ಲಡು ಕಂಡನಿಗೆ ಒಂದು ಬಾಡ್ದಿನ ಬಿರ್ಕಿದೇನೆಲ್ಲ ಪೂಜಿದು ಉಂಡ್ರ ಬೆಡ್ಡೆಂಡ ನಿತ್ತ ಅವೇ ಪಾತಿರ್ನೆಟ್ಟೆ ಮೈನು ಪುಂದ ಅದು ಗೊತ್ತಂದೆ ಇತ್ತೆ ಅವೇ ಫಂಕ್ಷನ್ ದಲ್ಪ ಪೂರ ಅವೇ ಪುಂಜೋಕಲು ಈ ಅಮ್ಮಡ ಪಾತಿರ್ ನಿಂಚ ಮಮ್ಮಿ ಓಯತಿ ಲೇಟ್ ಅಂಡ ಇಲ್ಲಡ ಅವೇ ಅಪ್ಪೆಡ ಅಪ್ಪೇನೆ ಕೆವಿಗೆ వాళ్ళకి పనుంటుంది జాలంచని ఐక్యత ఇంక మధ్యమేళ కోరుతున్న ಹೊರಪಾಡು ಮಾರಿದ್ದು ಈತ ಮನ್ನೇನು ಮಾತ ಮನ್ಪಡು ಇತ್ತೆ ನಮ್ಮ ಮೋಕೆದ ಅಧ್ಯಕ್ಷ ನೆಂಚಿನ ಲಲಿತಕ ಬತ್ತೊಂಜಿ ರಡ್ಡು ಪಾತೆರ ಈತ ಅವು ದೀಪೈ ನಾನಂತೆ ಬರ್ರಿ ಇಂಕ ಜಾಸ್ತಿ ಅವು ಬಿಲ್ಡಿಂಗ್ ಚಿತ್ರ ಗೊತ್ತಾ ಅಲ್ಲಿ ಬಿಲ್ಡಿಂಗ್ ಚಿತ್ರ ಉಲ್ಟ ಇತ್ತಲ್ಲ ಓ ಒಂದೆತ್ತ ಬ್ರಹ್ಮಾಗ ಸಾವಡಾತೇನು ಪುನರ್ನಿರ್ಮಾಣ ಲಾಡ್ ಹೋಳಿಗೆ ಮತ್ತೆ ಇಪ್ಪದ ಬಾತ್ರೂಮ್ ನೀರು ಬಿಟ್ನ್ಯಾ ಮೈಕ ಹಾಕೇಲ್ಗೋರು ಮೈಗಾಗು ಮೈಕ ಗಂಚ ಮಂತ್ರ ಮೈಕ ಕೈಟ್ ಬರ್ಪು ಬೋಟರೆ ಬಂತಿನತಿ ಅಬ್ಬಾ ಓ ಮಾರಿ ಸಂತಾನ ದಾದಿ కొంచెనకులు భాషను వలపనో ఎప్పల మైకా గించబొట్టారు వాళ్ళు గించబొట్టున దాంట్లో ఎదురుగున్న ఉడికి క్యూ ఉడి పడిపోయారు ఎక్కడైనా లెత్తారా ఎక్కువ తిని భాషను వలపనో మైకా గించబొట్టాడు అప్ప మైక్ టెస్ట్ మంత్ లెక్కలాంటి బత్తన్న జాగ్రత్త నమ్ముసుంటూ భయపడరా నిన్న ఆలోచించాను బరోడు బతికిన కోపాన్ని తెలిసిదత్తు మసోడు ಕೋಪಡು ಬೆಚ್ಚೋಡು ಬೆಜ್ಜೋಡದು ಮೇಪದೌಡು ಕೋಪ ಇಂಚಬೋಟು ನನ್ನ ಬತ್ತನ ತಿನ್ನಿದೆ ಬೋಪಿ ನಿನ್ನ ಲೆಕ್ಕ ಸೇರ್ದಿನ ಮಾತಾ ಜನಗುಲೆ ಏನಿದ್ದೆ ಪನ್ನೀರ್ ದಾದಾನ ಬಂಡ ಅಲ್ಲಿಗೆ ಗೊತ್ತು ಬಗಲ್ ಬೇಗ ಏನಿದ್ದೆ ಪನ್ನೀರ್ ಬೋಪನ ವಿಷಯ ಮೂಲ ಸೇರ್ದಿನ ಅಂಜನಕ್ಲೆ ಗದ್ದು ಮೂಲ ಸೇರ್ದಿನ ಪೊಂಜನಕ್ಲೆ ಅಕ್ಲೆಗೆ ಬನೋಡು ಅಕ್ಲು ಉದ್ದಾರ ಅಂಡ ದೇಶ ಉದ್ದಾರ ಇಲ್ಲ ಪೊಂಜನಕ್ಲೆ ನಾನ ಮನೆ ಬಂದೆ ಗುಲ್ಲು ನದ್ದು నాకు నమ పొంజనగలు లగ్గదుంతుడు పొంజనగలు లగ్గదుంతుడు బచ్చిన మాత్ర గుల్లోడు గల బచ్చిన ఇలా పోయి చెప్పాడు మరలు చెప్పాను నీ కాస్ట్లీగా పడుతుంది పుల్లిలో బిర్యానీ పొంజనగలి ఏం దాయకించమనందులేని పండ సురుగు ఓలు బోండల తూకనమ నమ్మ పొంజనగల మిద్ద గర్జనే ఉందుండు దాదా పొంజనగలే గూడుడు పడుదిత గర్జనే ಇಂಚನೆ ಪಿಲಿಸಿಮ್ಮನೆ ಗರ್ಜನೆ పొంజనగల మిద్ద ఉలవలా ದೌರ್ಜನ್ಯ ದೌರ್ಜನ್ಯ ఓలు బోండల పొంజనగల మిద్ద అర్జున్జన్య అంజ పొంజనగలి నమ్మ మని ಬಂದగుల్లు ಏತೆ ಬಂಗಾಲ ಏತೆ ಖರ್ಚಾನ್ಲ ಅರ್ಜುನ್ ಜನ್ಯನ್ನರ ಇಡೇಲಿ ಎತ್ತೊಂಬತ್ತದ ರಡ್ಡು ಪದ ಪಣ್ಪೋ ಇಲ್ಲಿ ಮ್ಯೂಸಿಕೇ ಡೈರೆಕ್ಟ್ ಅಕ್ಕ ಮ್ಯೂಸಿಕ್ ಡೈರೆಕ್ಟ್ ಕೂಡ ಇದಕ್ಕೆ ನಮ್ಮ ಊರ್ದ ಕುಳ್ಳೇರು ಕುರುಕಿರನುಳ್ಳೇರು ಬೇತೊಳ್ಳೇರು ಮಕ್ಕನ ಮಕ್ಕ ಮ್ಯೂಸಿಕ್ ಅರ್ಜುನ್ ಜನ್ಯ ಮ್ಯೂಸಿಕ್ ಡೈರೆಕ್ಟ್ ನಾನು ಅರ್ಜುನ್ ಜನ್ಯ ಬನ್ನತ್ತ ದೌರ್ಜನ್ಯ ಇಂಚ ದಾ ಇಂಚ ಆಗ್ತದೆ ಐತ ಮಿತಿ ಇಂಚ ಅದು ಅಜಿಟ್ ನ್ಯ ಜಾಜೊಟ್ಟಿಗೆ ದುರ್ಜ బోండల పొంజనగల మిద్ద ದೌರ್ಜನ್ಯ దౌర్జన్య అంజాది పొంజనగలి నమ మని ಬಂದಗುల్ಲು ನದ್ದು ಗುರುಕು ನಮ್ಮ ಮಾತ ಒಟ್ಟಾದು ಅವಿದ ವಿರುದ್ಧ ಹೋರಾಟ ಮಲ್ಪ ಐದು ಗಸ್ಯನ್ ಜೆಡ್ಡೆ ಪಡ ಜನ ದೊಂಡೆಡ್ದಿ ಕೇರಳ ಒಂದು ಓಲಕ ವೇದಿಕೆ ಡತ್ತು ತಿರ್ತ ಅಯ್ಯೇ ವೇದಿಕೆ ಡಾಮನ ಬೇಲಿನ ಮಾತಾ ಪೊಂಜನಗಲು ಒಟ್ಟಾದ ತಿರ್ತಿಂಗಿಲ್ಲ ಪರೋಟ ಮಾತಾ ಪುಂಜವನ್ ಸೇರಿದ ಪೊರೋಟ ಸಮ್ಮೇಳನ ನಿಕಲ್ಲ ಇಂಜಕ್ಷರ ಪೋತುಲು ಅವು ಪೊರೋಟತ್ತು ಹೋರಾಟ ಹೋರಾಟ ಬಣ್ಣ ಇಂಚ ಪರೋಟ ಬಣ್ಣ ಇಂಚ ಇದು ನಮಗೂ ಹೊಡೆನಿ ನಿನ್ನ ಪರೋಟ ಕಲ್ಯಾಣ ಇಂಕ ನೀರು ದೋಸಲ್ಲ ಹೋರಾಟ ಹೋರಾಟ ಮಲ್ಬೋಡು ನಾಯಕಿಂತ ಬನಂದುಲ್ಲ ಅಂತ ಬಣ್ಣ ಸುರುಗು ನಮ ಪೊಂಜನಗಲು ಬದನೇವಡು ಪೊಂಜನಗಲು ಬದನೇವಡು ಅಂದು ಪೊಂಜನಗಲು ಬದನೇವಡು ಆಂಜನಗಲು ನುರ್ಗೆ ಅವಡು ಅಮ್ಮ ಅಕ್ಕ ದಾದೇಕ ಬದನೆ ತರಕಾರದ ಅಂಗಡಿ ಮಾಡುವರ ಅರೆ ಏನು ಬನ್ನಿ ಪೊಂಜನಗಲು ಬದನೇವಡು ಬದನೆ ಉರುಳು ಒಂದುಂಡು ಬೇತದಾಲ ಭಾಷೆ ಪಲ್ಲೆ ಐತ ವಿಷಯ ಪೊಂಜನಗಲು ಚೇಂಜ್ ಆಗುದು ಚೇಂಜ್ ಚೇಂಜಿಗೆ ಬದನೆಕ್ಕೆ ಬದಲಾವುಡು ಅಲ್ಲಿ ಬದಲ ಅನ್ನಗ ಬದನೆ ಕುರಿಯು ಪೊಂಜನಗಲು ನಮ ಸುರುಕು ಬದಲ್ ಬದಲ್ ಬದಲಾವುಡು ದಾಯಗಿಂದ ಬಂಡ ನಮ್ಮ ಪೊಂಜನ
ಇತ್ತ ಒಯ್ಟ್ಲ ಪೊಂಜನಗಳು ಕಮ್ಮಿ ಇದ್ದೇನೆ ಪೊಂಜನಗಳು ಪೊಂಜನಗಳು ಮಾತ್ರ ಸರಿ ಬರ್ತೀಯಲ್ಲ ಬರ ഞാനൊരു മതിമേ വിതടിത്തെ അവൻ നോൺ വെജ് മനസ്സൊന്ന് ಗೊತ್ತಾಂಡ ನಾವು ಹಾಲು ಬೋದು ಕೂಡ ಜಾತಿಗೆ ವೈನ್ ಶಾಪ್ ಓಪಿನ ಬಂದು ನಾನು ವೈನ್ ಶಾಪ್ ಓಪೆ ಎನ್ನಡು ತುಂಬ ರಡ್ಡು ಪೊಂಜನಗಲೆ ಕ್ವಾರ್ಟರ್ ಹೋಯ್ತು ಜಾತಿ ಅಪ್ಪದಿಲ್ಲ ಪೊಂಜನಗಲು ವೈಟು ಕಮ್ಮಿ ಇಲ್ಲೇರಿ ಅಕ್ಲೆ ಪಡೆದು 100 ಮೀಟರ್ ಉಲಾಯಿ ಪಾಡಬತ್ತೀನಿ ಆಂಡಲ್ಲ ರಿಕ್ಷಾಲ ಪೋದು ಆಡು ಬರ್ಪಿನ ಬರ್ಪಾನೆ ಹಾಳಪಿನ ಎಂಚಾಲ ಹಾಳಪ್ಪ ಕೂಡ ಮೇನ್ ರೋಡ್ ಕಂದೇರು ಇದು ಕೆಲವು ಪೊಣ್ಣುಗಳು ಕಮ್ಮಿ ವೆಯ್ಟ್ ಅಂತ ಬಂದ್ರೆ ಡ್ರೆಸ್ ಇಡು ಮಾತ್ರ ಅವು ಕಮ್ಮಿ ಅವೊಂದು ನನ್ನ ಮಾಜ್ಯರ ಮಾತ್ರ ಬಾಕಿ ನನಗೆ 5 ವರ್ಷದ ಸೈತ ಎಡ್ಡೆ ಅಂದಾಪುಡು ನಾನು 5 ವರ್ಷದ ಪಕ್ಕದ ಡ್ರೆಸ್ ಇಲ್ಲ ಈ ಕಣ್ಣುಡ್ತು ಓಡೆ ನನಗೆ 10 ವರ್ಷ ಕರಿನ ಕೆಲವು ಪೊಣ್ಣುಲಿನ ಡ್ರೆಸ್ ಏನು చెప్పండి ನನ್ನ ಮಾಜ್ಯರ್ నాకు ಬಜೆಟ್ ಸಿತ್ತು ಬಂದ ನೀ ಕಾಂಡೆ ತೋಟ ತಿರ್ಗೆ ರೋಪಿರತ್ತ ಮಿತ್ತೊಂಜಿ ತುಂಡು ಗುಂಟುಂಡು ಅಂಡಾಂಡು ಓಳುಂಡು ಜಾಸ್ತಿ ಅಲ್ಲ ಮಲ್ಲ ಇಜ್ಜಿ ಕಮ್ಮಿ ಆದ ಬಲ್ಲಿ ಬಂತೀನಿ ಸೀರೆಡುಲ್ಲ ಅಂತ ಬದುಕದ ಇಜ್ಜಿ ನನ್ನ ಮದುವೆದ ಮನದಲ್ಲಿ ಕೆಕ್ಕಲು ಬಜಂಗಿದ ನಮ್ಮ ಖಾಲಿ ಭಾಷಣ ಮಾತ್ರ ನಮ್ಮ ಭಾರತ ಸಂಸ್ಕೃತಿ ಹೊರಿಯೋಡು ಬಂದು ಪನ್ಪಿನತ್ತೆ ನಮ್ಮ ಇಲ್ಲದ ಅಜ್ಜಿ ಹೋಗ್ಲಿಕ್ಕೆ ನಮ್ಮ ಹೆಂಚಿನ ಡ್ರೆಸ್ ಪಾಡ್ಬೋದು ನಾವು ನಮ್ಮದು ಗೊತ್ತು ಮಲ್ಪಡು ತುಂಬದ ಹಿರಿಯಾಕಲು ದಾದಪನ ಒಂದಿತ್ತರು ನಮ್ಮ ಜಾಗ ಜೊತೆ ಬೋಪಿನಾಗ ತುಂಬ ಒಂಚೂರು ಕುಂಟು ಪರಿದಿತ್ತು ನಾವಿನ್ನು ಕುಂಟು ಪಾಡ್ಬಾರ ನಮ್ಮ ಮಾನದ ಪ್ರಶ್ನೆ ಅಂತ ಇತ್ತದ ಕೆಲವು ಜೋಕುಲ ಸಮೇತ 5,000 ಆಯ್ನ ಮಾಡಿಕೊಳ್ಳ ಬರೀ ನಾವಿಯ ಮೂಳು ದಾದ ಬರೇ ಹೊರಿಸಿದ್ದು ಹೊಟ್ಟೆ ಅಣ್ಣ ಇನ್ನು ಇಟ್ಟೆ ಒಂಜಿಗೆ ಮಾತ್ರ ಇಟ್ಟೆ ಆಗ್ತಿಲ್ಲ ಅಂಚಿನೊಂಜಿ ಫ್ಯಾಷನ್ ಗಣಪತಿನೇ ಇಂಚಿನೊಂಜಿ ನಮ್ಮ ಅವು ಇಂದು ಕೊರಿಯರ್ ಬಡದು ವಿಸ್ಕಿ ಬರ್ರೆ ವಿಸ್ಕಿನ್ ವ್ಯಾಕ್ಸಿನ್ ಅವನಿക്ക് എനിക്ക് വിസ്കിൻ ഡെഡ്ല കൊറോണ അർപ്പിച്ചു ഓല അർപ്പിച്ചു എന്നാത്ര റഡ് എന്നാല ഇനി റഡാത്ര ഓ വിസ്കി ಪಕ್ಕ ಪಿರಾವಡು ಸೊಂಟ ಮುಟ್ಟ ತೋಜಾಡು ಮರಗ ಪಿರಾವಡು ಬೆರಿ ಪೂರ ತೋಜಾಡು ಫ್ಯಾಷನ್ ಸಾವ್ದ ಫ್ಯಾಷನ್ ಆ ಫ್ಯಾಷನ್ ಮಲ್ತಿನ ಎನ್ನ ಕೈ ಕತಿ ಕೊಡು ಬಿಯರ್ದ ಬಾಟ್ಲಿ ಪೊಡಿ ಆಪನೊಟ್ಟ ಬಾಟ್ರಂಡು ಓಲು ಒಟ್ಟಿಗೆ ಕೊಡುಂದೇ ಗೊತ್ತು ಜಿ ಮಾರಿಲ್ಲ ಪೊಂಜನಗ್ಲು ಸಾರನೆ ಬಿದಾಡಿ ಪೊಂಜನಗ್ಲಿ ಸಾರನೆ ಬಿದಾಡಿನ ಹೆಲ್ಪರ್ನಗ್ಲಿ ಇದೆಲ್ಲ ತೊಂದರೆ ಅವನು ಆಯ್ 1,2,000 ಬೆನ್ಪಿನ ಮೇಸ್ತ್ರಿ ಇಲ್ಲ ಆಯ್ ಮನದಾಡಿ ದೋಕ ಹೆಲ್ಪರ್ ಅದು ಪೋ ಹೆಂಗೆ ಗಟ್ಟೆರ ಗೊತ್ತಿದ್ದ ನಂಗೆ ಕಲಪೆರೆ ಮಾತ್ರ ಗೊತ್ತು ಮನದನಿ ಸಾರ್ವಜನಿಕ ಅನ್ನ ಸಂತರ್ಪಣೆ ಹೆಲ್ಪರ್ನಗ್ಲೆ ಕ್ಯೂಪ್ ಯಾನು ಕಲಪೆ ಒರಿಯನ ಬುಗೇಲ್ಡು ಕೇಕ್ ಮುಂದೆ ಕೊಟ್ಟು ಒರಿಯನ ಬುಗೇಲ್ಡಿಗೆ ಪಿಕ್ಕ ಕಟ್ಟಿ ಪೂರ ಕೊಟ್ಟು ಬತ್ತಿನ ಏನು ಒಲ್ಲ ಬಿರಾವಡ್ದು ಒಲ್ಲ ಲೆತ್ತೇನ ಅಂಡ ತಿರುಗಿನ ಗಂಬಿಯನ ಮುಂಕು ಬೋದ ಏನ ಬಟ್ಟಿಡಿಪು ತಪ್ಪವೈ ನೋಲ ಕಲಪನೋಲ ಮಿಸ್ ಆಗುಂದು ಆಂಡಲ್ಲ ಆಯ್ ಫೋನ್ ಮಲ್ತಿಗೆ ಅಣ್ಣ ಎಲ್ಲಿ ಮೂಲ ಮೇಲೆ ಎಲ್ಲಿ ಮೂಲ ಯಾನ್ ಮೈನ್ ಈ ಬಚ್ಚಿ ಮಾರೆ ನಿನ್ನ ಮುಂಕು ಮನ ಮೋನಿ ಕೈ ಕಂಡ ಮೊನ್ನ ಏನು ಪೊಂಜನಗಳು ದಾದ ಬನ್ನಿ ಯಾನು ಬನ್ನಿ ಪೊಂಜನಗಳ ಸಾರಣೆದ ಬಗ್ಗೆ ಸಾರಣೆ ಅಕ್ಕ ಸಾಧನೆ ನೋಡಿ ಸಾಧನೆ ಒಂಜಿ ಅಕ್ಷರ ಕೂತ್ನಲ್ಲ ಇಟ್ಟು ಬರ್ತುಟ್ಟು ಎನ್ನ ಒಂಜಿ ಗೋಡೆ ಫಿನಿಶ್ ಆದ ಪೆಟ್ಟ ಒಂದಿತ್ತು ಸಾಧನೆ ಸ್ಲಾಬ್ದ ಲೆವೆಲ್ ಮುಟ್ಟ 5 ಸೆಂಟ್ರಿಗೆ 50 ರೂಪಾಯಿ ಅದೆಲ್ಲ ನಿಕ್ಲೆನ್ ಮುಂಡ 50 ವರ್ಷ ಕಾಪಾಡವು ಬಿಲ್ಡಿ ಕಟ್ಟನ ಏನ ಪುಲ್ಲಿಗೆ ದಿಕ್ಕು ಆತಿ ಒಂಜಿ ಫೌಂಡೇಶನ್ ಲಕ್ಕ 5 ವರ್ಷ ಬೋಡವು ಪೊಂಜನ ಸಾರನೆ ಅಲ್ಪಿನತ್ತೆ ಮಕ್ಳು ಒಂಜಿ ಚಟ್ಟಿ ಸಿಮೆಂಟ್ ಕಲತ್ತಿಂದ ಬಯ್ಯ ಮುಟ್ಟಲೆ ಯಾವು ಆ ಟಾಪಿ ಸಿಮೆಂಟ್ಗೆ ಪೋನಾಗನೆ ಒಂಜಿ ಏಕರಡಿ ಸೇಲ್ ಇಟ್ಟು ಹೋಗು ಅಡಿಗೆ ತಂದ್ಬೇಕು ದಾನಿದೆ ಜಲಜ ಈ ದಾನಿದೆ ಕಾಂಡೆ ಮಕ್ಳ ವೈಪರ್ ಇಂಚಿಡ್ದಿಂಚಿ ಬಾಸನಾಗ ಮಧ್ಯಾಹ್ನ ಮನಸ್ಸುಗಾವು ಕೂಡ 1 ಗಂಟೆ ಮನಸ್ಸು ಮಲ್ತಾರೆ ಬಯ್ಯ 3 ಗಂಟೆ ಬೇಲೆ ಬಂದು 3 ಗಂಟೆಗೆ 5 ಗಂಟೆಗೆ ಆಂಜನಾಗ್ಲೆ 3 ಗಂಟೆ ಪೊಂಜನಾಗ್ಲೆ 3 ಗಂಟೆ ಬಂದು 3 ಗಂಟೆ 5 ಗಂಟೆ ಮುಟ್ಟ ಸೀರೆ ಅಂಟಿ ದಿನ ಸಿಮೆಂಟ್ ನಿಂಚ ರಟ್ಟೆ ಇವ್ರು ಮನೆ ಹೆಂಗ್ ಬಾಂದಿರಂಡು ಪುಣ್ಯಾತ್ಮ ಎನ್ನ ಬಾಜನೆ ಎಲ್ಲೆ ಗೊತ್ತುಂಡ ಸಾಧನೆ ಮಲ್ದಿನಗ್ಲು ಉಳ್ಳೇರು ಮಾಮಲ್ಲ ಸಾಧನೆ ಮಲ್ದಿನಂಚಿನ ನಮ್ಮ ಮಂಜುಳಾ ಜಾವ್ಲಾ ಚಂದ್ರಲೋಕ ಹೋಗ್ಬೋದಿಲ್ಲ ಏನು ಮಂಜುಳಾ ಜಾರಿ ಅಲ್ಲ ಸೂರ್ಯಲೋಕ ಹೋಗ್ಬೋದಿಲ್ಲ ನಿನ್ನ ಕಟ್ಬಿಡೋಡಿ ಈ ಕರಿಂಚಿ ಸೈ ಹೊಡಿ ದೇವಲೋಕ ನಾಟಿಡಿ ನಿನ್ನ ಅಪ್ಪೆ ಹೋತೀನಿ ಹೊರನೆತ್ತ ಕೂಡ ಬಲಸಿನಿ ಹೋಗ್ಬೋದಿನಿ ಮಂಜುಳ ಮಂಜುಳ ಬೇತೆ ಕಲ್ಪನಾ ಚಾವ್ಲಾ ಬೇತೆ ಮಾರೇದಿ ಮಂಜುಳ ಗ್ಯಾಸ್ ಬಿಡೋದು ಸ್ವರ್ಗಲೋಕ ಹೋಗ್ಬೋತೀನಿ ಚಂದ್ರಲೋಕ ಹೋಗ್ಬೋತೀನಿ ಕಲ್ಪನಾ ಚಾವ್ಲಾ ಮಲ್ ಖಾಲಿ ಆ ಕೇರಳದ ಮಲಬಾರ್ ಬಸ್ ಪೋಯಿನ ಅಲ್ಲಿಗೆ ಆಲಾಡೆ ಪೋಯಿನ ಮಲಗಿಂಚ ಗೊತ್ತು ಮಾರ್ಕೆಟ್ ಹೋದ 1/4 ಕಿಲೋ ಟೊಮೆಟೊ ಕಂದಿದ್ಯಾ ಆನಮನೆ ರಶ್ ಇಲ್ಲ 1/4 ಕಿಲೋ ಟೊಮೆಟೊ ಫ್ರೆಶ್ ಇತ್ತು
ಅಂಜ ಕುಡೊಂಜಿ ವಿಷಯ ಬಂದ್ಬೆ ಮೊಂಜನಗ್ಲಿ ನಮ ಈ ಬಲ ಟಿವಿ ದೂಬ ಪೇಪರ್ ದೂಬ ದಾದ ವಿಷಯ ಅಂದ್ ಬಂಡ ಅವಳೊಂಜಿ ಪೊಣ್ಣು ಗ್ಯಾಸ್ ಬಿಡ ಸೈದಲ್ಲ ಮೂಲೊಂಜಿ ಪೊಣ್ಣು ಗ್ಯಾಸ್ ಬಿಡ ಸೈದಲ್ಲ ಓ ಲಾಂಡಲ ಆಂಜನಗ್ಲ ಗ್ಯಾಸ್ ಬಿಡ ಸೈದ್ರೆ ನಿಗಳು ದೂದರ ಇಯರ ಮೊನ್ನ ಅಂಜನಗ್ಲ ಸೈಪು ಜನ ನಮ್ಮ ಬಿಡೇದ ಹಾಲ್ ಉಡುದು ನಾ ನಮ್ಮಡೆ ಪುಟ ಅಲ್ಲಿ ಓ ಲಾಂಡಲ ಆಂಜನಗ್ಲ ಗ್ಯಾಸ್ ಬಿಡ ಸೈದ್ರೆ ನಿಗಳು ಕೇಂದರ ಏನಂದದ ನಾವು ಸೈಲೆಂಟ್ ಮೋಡ್ ಉಡುಬುಡ ಮುಂದುವರೆದು ಮಾತಾ ಕೋಡಿಲ್ಲ ಗ್ಯಾಸ್ ಬಿಡ ಸೈದಿನಿ ಪೊಣ್ಣುಲ ಅಂತ ನಾನು ಒಳ್ಳೆ ಸೈದಿರ ಆಂಜನಗ್ಲ ಅಟಿಲ್ ಮಾಡ್ಬಿಡ ನಿಗಳು ಗ್ಯಾಸ್ ಕೊರ್ನತ ನಮ್ಮಲ್ಲ ಕನಕನ ತಾಟಿಲ್ ಮಾಡ್ಬಿಡುದು ನಿಗಳು ಸೊಂಟ ಬಗ್ಗೆರ ಸಣ್ಣ ನಿಗ್ಲೆ ಉಂಟು ನಾಲ್ಬಾರ್ದ ಪುಟುಕ್ಕ ಮಂಡ ಪೊತ್ತೋಡು ತುಂಬದ ಅಪ್ಪೆನಕ್ಲು ನಲ್ಲ ನೆಲಟ್ಟು ಕುಲ್ಲದ ಆ ಮಣ್ಣದ ಕರೆಕ್ಟ್ ಅಟಿಲ್ ಮಲ್ಪೇರು ಮುದ್ದಿನ ನಲ್ಲ ಸಾಂಬಾರ್ಗಾತು ಟೇಸ್ಟಿ ಬೇಡಿ ಕರ್ತಾ ಹೊಡನೆ ಒಂಜಿ ವಾರ ಬಡಪ್ಪ ಅಂಜನ ಬಿಲ್ಡಿಂಗ್ ಸಾರ್ನೆ ಅಲ್ಪನಾಗ ತೀರ್ಥಪುರ ಸಾಹಿಬ್ನಾಗ್ಲಿ ಇತ್ತೇನ ಆಂಜಕ್ಲೆ ಸಪೋ ಆಂಜನಕು ಪೇಂಟ್ ಹಾಕ್ನಾಗ ತೀರ್ಥಪುರ ಸಾಹಿಬ್ನಾಗ್ಲಿ ಆಂಜನಕು ಬಿಲ್ಡಿಂಗ್ ಮಲ್ಪನ ತೀರ್ಥಪುರ ಸಾಹಿಬ್ನಾಗ್ಲಿ ಆಂಜನಕು ಬರ್ತ ಸೈಪುನ ಕ್ಲಿಯರ್ ಎಲ್ಲ ಚಂಡಿ ಐದಿನ ಏನು ಮುಳದಾದನ ಬಂಡೆ ಓಕೆ ಎಂದು ಜಿಡು ಅದು ಬಂಡಲ್ಲ ಅದು ಭಾಷೆ ಅರ್ಥ ಆಗ್ತದೆ ಕೊಂಜನಗ್ಲಿ ಏನು ಅವೇ ರೀತಿ ಕುಡೊಂಜಿ ವಿಷಯ ಬಂದ್ಬೆ ನಮ್ಮ ದಿನಾಲ ಪೇಪರ್ ಓದುವ ಟಿವಿ ದೂಬ ಹತ್ತೋರ ಆಂಡತು ಅವು ಮಂದ ಪೇಪರ್ ವಿಷಯ ದಾದನ ಬಂಡ ಅವಳೊಂಜಿ ಪೊಣ್ಣನ ರೇಪ್ ಮಲ್ದ ಕೆರಿಯರು ಅವಳೊಂಜಿ ಪೊಣ್ಣನ ರೇಪ್ ಮಲ್ದ ಕೆರಿಯರು ಅಂಡ ಓಲಾಂಡಲ ಆಂಜನಗ್ಲನ ರೇಪ್ ಮಲ್ದ ಕೆರಿತಿನ ನಿಗು ದೂತ ಇಜ್ಜಿ ಯಾವ ಈ ಇಂಚ ಬಗ್ಲಿ ಈ ಸರಿತೆಲ್ಲ ಇಲ್ಲ ಬರ್ಬು ಜನ ಅಂದು ಒಂಜಿ ವಿಷಯ ಮ್ಯಾಚ್ ಆಪುನೊಂದು ಮಾತೆಲ್ಲ ಮ್ಯಾಚ್ ಮಲ್ ಬರಬೋಬಿನೆ ಟೈ ಕಟ್ಟು ನಡೆ ಕೋಮನಾಟ ನೆಂಚ ಏನು ಹೋಳು ತಗ್ದಿನಿ ಅಕ್ಕ ಪಾತೆರೆ ಬಿಡ್ತೀರಿ ಮೈಕ್ ಕೊಡ್ತೀರಿ ಒಟ್ರಾಸಿ ಪಾತ್ರೆ ಓಪನ್ ಎತ್ತಕ ಅರ್ಥ ಮಾಡು ಸರಿ ಯೋವಿನ ಪುರ ಅಧಿಕ ಪ್ರಸಂಗ ಬರಬಡ್ಚಿ ಅಂಜಾದ ಪೊಂಜನಗ್ಲೆ ನಮ್ಮ ಪೊಂಜನಗ್ಲ ಬಗ್ಗೆ ಪಾತಿರ್ನಾಗ ಏತ್ತಲಾ ಪಾತಿರಲಿ ಕಂಡನ ಇಲ್ಲಡ್ ಕಾತದ ಕರೆಂಚೋಡು ಅಂಡ ನಿಗ್ಲನ ಪಾತೆರ ಮುಗಿಯ ಏತ್ತಲಾ ಪಾತಿರಲಿ ಆಂಡ ಒಂಜಿ ಅಧ್ಯಕ್ಷರ ಮಂದಿರ ರಡ್ರಡ್ ಮುಜಿ ಮುಜಿ ಗಂಟೆ ಪಾತಿರ ಅಲ್ಲಿಗೆ ಅಕೇರಿಗೆ ಪಾತೆರ ಸಿಕ್ಕುನಿ ಈ ಪಾತೆರ ನೀವು ಪೂರ ಬಾಕಿದಾಗ್ಲು ಪಾತೆರ ದಾಪುನಿ ಈಗ ಎಬ್ಬಟ್ಟ ಹೊಡತಿ ಈ ಪಾತೆರ ಪೂರ ಹೋದಾಪು ಏತ ಪಾತಿರ್ನಲ್ಲ ಪೊಂಜನಗ್ಲ ಸಾಧನದ ಬಗ್ಗೆ ಪಾತಿರ್ನಾಗ ಪೊಂಜನೊಂಜಿ ಬಗ್ಗೆ ಪನೋಡೆ ಅಲ್ಲ ತಿದ್ದಪ್ಪೆ ಅಲ್ಲೊಂಜಿ ರೊಟ್ಟಿ ಅಲ್ಲಿಗೆ ಹತ್ತು ತೆಲ್ಪು ಸಾರು ಬಾಂಡ ರೊಟ್ಟಿ ಹೊಣ್ಣೊಂದು ನಾಡೋಡಪ್ಪು ಅಂಚಿನ ಬೀಡಿ ಉಷಾ ನಮ್ಮಲ್ಲಿ ಹೇರ್ ಬಿಡಿ ಏತಿ ಒಟ್ಟು ಬೀಡಿ ಬಯ್ಯನ್ನ ಬಲಿಪುನ ಬೀಡಿ ಉಷಾ ಗೊತ್ತಿ ಮುಖ ಬೀಡಿ ಕಟ್ಟಿನ ತುಕ ಬ್ರಿಂಚಿಗೆ ಬಲಿ ಬಂದ ಇಲ್ಲಾಡು ಸೂಟನ್ ಮಾಡ್ರೆ ಅಮ್ಮಿ ಭಗವತಿ ಅಮ್ಮಿ ಭಗವತಿಯ ಮುಖ ಅಪ್ಪೆ ಬೀಡಿ ಉಷಾ ಗೊತ್ತಿ ಇಂಕ್ ಸಿಗರೇಟ್ ಹಾಶ ಮಾತ್ರ ಪಿಟಿ ಉಷಾ ಏನಿ ಬಲಿ ಪಿಟಿ ಉಷಾ ಮಗ ಏನು ಮಂಡಿನಿ ಬೀಡಿ ಉಷಾನೆ ಬೀಡಿ ಉಷಾನ ಬದುಲ್ಲಿ ನೀ ನನ್ನ ಬತ್ತೊಂದು ಯಾರ್ದು ನನ್ನ ಅಲ್ಲಿನ ಬತ್ತೊಂದು ಬೀಡಿ ಉಷಾನ ಬಿಡ್ಲೆ ಬಿಡ್ರೆ ನನ್ನ ಬತ್ತೊಂದು ಅಂಜಾದ ಮುಂಜನಗ್ಲೆ ಏನು ಕನ್ಪನಿ ಅಕ್ಕ ಯಾವಕ್ಕ ಮುಗಿಪುಲೆಕ್ಕ ಬೇತೆ ಬೇತೆ ಕಾರ್ಯಕ್ರಮ ಉಂಟು ನಿನ್ನ ಹೊರ್ಚಿನ ಎತ್ತು ಲೈವ್ ಎಲ್ಲ ಜೋಕುಲು ಮತ್ತೆ ಅವಳೆ ಬಾಕಿ ಅವು ಈ ವೇದಿಕೆಡು ಎಂಕ ನಾಲೇ ನಾಲ್ಕು ನಲ್ಪ ಪಾತಿರ್ನಲ್ಲ ನಾಲೇ ನಾಲ್ಕು ಅವಕಾಶ ಮಲ್ದೆ ಕೊಡ್ತೀನಾಗ್ಲೇ ಮುಸುಂಟು ಬಾಡು ಎಲ್ಲ ಬರ್ಬೇಡ ಕೀರ್ತಿ ಜನಗಳಿಗ್ಲ ಸಂಘದ ಸದಸ್ಯರಿಗ್ಲ ಎನ್ನ ವರವಾದು ಎನ್ನ ಸಂಘದ ವರವಾದು ಸೊಲ್ಮೆಲು ಏತ್ ಪಾತ್ರಲಿ ಏತ್ಲೆ ಯಾವಕ್ಕ ಬಕ ರೈಸ್ ಬಕ ಇಂಚಿನ ಅಲೆ ಅಲೆ ಪೂರಿ ಎಡ್ಡೆ ಅದನ್ನ ಸೂಪರ್ ಅದನ್ನ ಮತ್ತೆ ಎನ್ನ ಬಾಜನೆ ಇಂಜಾದನು ಇನ್ನು ಬಾಜನ ಎಲ್ಲ ñಕ್ಕೆ ಇನ್ನ ಎಲ್ಲೆತ್ತು ಇನಿ ಇಂಜಾದನು ಇನಿತ್ತು ಎಲ್ಲ ಎಡ್ದಟ್ಟೆ ಬಲ್ಲಿ ಇರ್ನತ್ ಅಲ್ಪೈ ಒಂಜೋ ಗೆಂಚಿನ ಬಂಡ ಅರ್ಣ ಮಾತ್ರ ಕಿರಿ ಎಲ್ಲ ಎರನು ಬರ್ರ ಬಂತಲ್ಲ ಎನ್ನ ಬಾಜನೆ ಇಂಜಾದನ ಎನ್ನ ಬಾಜನ ಲಾಗೈನ ಲೆಕ್ಕೊಡು ಎಲ್ಲ ಏನಲ್ಪ ಮಾದರಿಗಳ ಚೀಪೆ ಗುರ್ರಂಡು ಈ ರೀತಿಯ ಬೆಂಗರಿಗೆ ಹೋಗು ಮೈಸೂರು ಮಾಗ ಕಾನಲೆ ಬೆಂಗರೆ ನಮ್ಮನ ಮೈಸೂರು ಬಾಗ ಬೆಂಗರೆ ಬಂಡ ಬಂಗುಡೆ ಗಣ್ಣ ಬೆಂಗರೆ ಜೀಪೆದ ಮಾಡದಿ ಬೇಕರಿ ಬೇಂಬೇರಿ ಪೋಯ್ ಬೇಕರಿ ಮೈಸೂರು ಬಾಗ ಮೈಸೂರು ಬಾಗ್ ಮಿಕ್ಕಿದಾದೇ ಮಾಡೋದು ಮೈಸೂರು ಬಾಗ್ ಈ ಉಳ್ಳತ ಅಯ್ಯಂಗರ್ ಬೇಕರಿ ಇನ್ನು ಮುಂಡುಂಡತ ಅವು ಅರ್ಧ ಹೋಳಿಕೆ ಇನ್ನು ಕಣ್ಣುಂಡತ ಅವು ಶುಕ್ರ ನಂದುಂಡತ ಅವು ಒಂದುಂಡತ ಅವು ಉಂದು ಎನ್ನೋಡು ಪಲ್ಲೆ ಎಣ್ಣೆರ ನಿನ್ನ ಸಾವನೇನು ನೆನ್ನ ಬಿಡೋದಿನ ಅವು ಉಂಡು ಬಾಯಿಡೆಲ್ಲ ದೋಜ ಚಿಕ್ಕಿ ಅತ್ತು ದೊಡ್ಡ ಜಾಮು ಗುಲಾಬ್ ಜಾಮ್ ಅವು ಮುಖ ಇನ್ನು ಕೂಲಿಂಡದ ಜಾರಿ ಬೀಜ ಮುಖ ನಿನ್ನ ಬಿಮ್ಮುಂಡದ ಅವೇ ಇನ್ನು ಪಾಲದ ಮೈಸೂರು ಪಾಕ್ ಇದೆ ಎನ್ನ ಬಿಮ್ಮ ಮೈಸೂರು ಬಾಗದ ಅಂತಾನೆ ಎಲ್ಲ ಸೇರ್ನಗ್ಲಿ ಮಾದ ಒಂದೇ ಮೈಸೂರು ಬಾಗ ಕೊರಡ ಕೊರು
ಚಲೋ ಈ ಕಾರ್ಯಕ್ರಮಕ್ಕೂ ಬಾರಿ ಪೊರ್ಲುದ ತೆಲಿಕೆ ಬಂಜಿ ನೆಲಿಕೆ ಪನ್ಪಣ ಕಾರ್ಯಕ್ರಮ ಕೊಡ್ದು ಈ ವೇದಿಕೆಡು ಕೆಲವು ಗಂಟೆದ ಪೊರ್ತುಡು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಕೊಟ್ಟ ಅಂಚನ ಮಸ್ಕಿರಿ ತಂಡ ದೀಪಕ್ ರೈ ಪಾನಾಜೆ ಬೇರೆಗೆ ಅಂಚನೆ ಬೇರೆ ತಂಡಗೂ ಬಂಟರ ಸಂಘ ಪುತ್ತೂರು ತಾಲೂಕು ಅಂಚನೆ ಪಾನಾಜೆ ಒಳ ಸಮಾವೇಶದ ಈ ಕಾರ್ಯಕ್ರಮದ ಪರವಾದ ಆರ್ಥಿಕ ಅಭಿನಂದನೆ ಕೊರೊಂದುಲ್ಲೆ ಅಂಚನೆ ದೀಪಕ್ ರೈಗಳಿಗೆ ಜಿಲ್ಲಾ ಬಂಟರ ಸಂಘದ ನಿರ್ದೇಶಕರ ಇಂಚಿನ ಕುಂಬ್ರ ದುರ್ಗಾ ಪ್ರಸಾದ್ ರೈಕಲು ಮನಾಧಿಕದ ಶಾಲಪಾರ್ದು ಗೌರವಿಸಲ್ಪೊಂಡದು ಎದುಕೊಂದುಲ್ಲೆ ಅಂಚನೆ ಈ ಕಾರ್ಯಕ್ರಮದ ನೇರ ಪ್ರಸಾರ ಸುದ್ದಿ ಯೂಟ್ಯೂಬ್ಡು ನೇರ ಪ್ರಸಾರ ಆವೊಂದುಂಡು ಲಿಂಕ್ ಓಪನ್ ಮಾಡ್ತಂಡ ಮಾತೆರೆಗಳ ತೂಪುನಂಜಿನ ಒಂಜಿ ಅವಕಾಶ ಉಂಡು ನನ್ನ ದುಂಬುಗು ಬಾರಿ ಪೊರ್ಲುದ ಎಕಡೊಂಜಿ ಕೋರ್ನ ಕಾರ್ಯಕ್ರಮ ಅಂಚನೆ ಜ್ಞಾನರೈ ಕುರಿಯ ತನ್ವಿ ಶೆಟ್ಟಿ ಮುಕ್ಲೆನ ಶಿವ ನೃತ್ಯ ಈ ವೇದಿಕೆಡು ನಡಪೆರುಂಡು ಇದೆಲ್ಲ ಕಡೇತ ಕಾರ್ಯಕ್ರಮ ಇತ್ತ ವೇದಿಕೆ ಜ್ಞಾನರೈ ಬುಕ್ಕ ತನ್ವಿ ಶೆಟ್ಟಿ ಒಂಜಿ ಓವ ಒಂಜಿ ಕಾರು ಮೂಲು ಎರ ದೀತೆರಿಗೆ ಹೆಡ್ಲೈಟ್ ಪಾಡ್ದುಂಡು ಬೊಲೆನೋ 307 ಬೊಲೆನೋ ಗಾಡಿ ಹೆಡ್ಲೈಟ್ ಪಾಡ್ದುಂಡು లింగమై ఆవహించరా ఘమఘమని డమరుక ధ్వని కలిపి తనని బదిలించరా శ్రీవాయులింగమై సంచరించరా అణువణువున తన తనువున నిలిచి చలనమై కలిగించరా భస్మం చేసే అసురుడే అగ్నిలింగమై ప్రవికారా వరదై ముంచై జలలింగమై ఘోరా వరమై వసమై ప్రబలమౌ భూలింగమై పరమిడరా జగమే నడిపి
ಅಭಿನಂದನೆಗಳು ಜ್ಞಾನರಾಯ್ ಬುಕ್ಕ ತನ್ವಿ ಶೆಟ್ಟಿ. ಇತ್ತ ಈ ಪೊರ್ಲುದ ಕಾರ್ಯಕ್ರಮ ಕೊರ್ನ ತನ್ವಿ ಶೆಟ್ಟಿ ಬುಕ್ಕ ಜ್ಞಾನರಾಯ್ ಅಂಚನೆ ನನೊಂಜಿ ಪ್ರತಿಭೆಗೆ ಈ ಇಲ್ಲಲ್ದ ನಂಗೆ ಮಾತ ಆತಿಥ್ಯ ಕೊರ್ಪುನಾರು ಶ್ರೀ ಹರಿಣಾ ಎಸ್ ರೈ ಬೇರೆ ಶಾಲು ಪಾಡ್ದು ಗೌರವಿಸೋಡು ಬಣ್ಣದು ಕೇಳೊಂದು. ಗ್ರಾಮ ದೇವರಿನ ಮನಸ ಸ್ಮರಣೆ ಮಾಡಿಕೊಂಡು ನಮ್ಮ ನಂಬರ ಚಿತ್ರ ಮಾತ ದೈವ ದೇವರು ಈ ಮಂಡದ ನೆಲೆಯ ಚಿತ್ರ ದೇವರಿನ ನಾಗದೇವರಿಂದ ಕರೆತಕ್ಕಾದ ನಮಸ್ಕಾರ ಮಾಡಿಕೊಂಡು ಇನಿ ಬಾಲ್ಯುಟ್ಟದ ಈ ಇಲ್ಲಲು ನಮ್ಮ ಮಾತೆಲ್ಲ ಬಯ್ಯದ ಪುತ್ತೂರು ಸಂಭ್ರಮಗಳು ಸೇರಿದ ಬಂಟರೆ ಸಂಘ ಪುತ್ತೂರು ತಾಲೂಕು ನೆತ್ತ ಸೇರಿಗೆ ನಡಪುರಂಜಿನ ಬಂಟರೆ ಗೌಜಿ 2022 ಈ ಮಂಗಳ ಸಮಾರಂಭದ ಲೆಪ್ಪೋಲಿದ ಉಡುಗೊರೆ ಕಾರ್ಯಕ್ರಮ ಅಂಜನೆ ಪಾಣಾಜಿ ವಲಯ ಬಂಟ ಸಮಾವೇಶ ನಡೆಸಿದ್ದು ನಮ್ಮ ಮಾತೆಲ್ಲ ತಯಾರಾದ ಬತ್ತಿ ಬಂಧುಲೆ ನಿಖಿಲ್ನ ಅನುವನಿಕೆಯನ್ನು ಹಿರಿಯಕ್ಕನ ಆಶೀರ್ವಾದವನ್ನು ಪಡೆಬಂದು ಮಿತ್ತ ಚಾವಡಿಯಲ್ಲಿ ಪ್ರಾರಂಭ ಮಂತವಿಲ್ಲ. ಮೂರಾಯ್ಡು ಪುಟ್ಟಿನ ನೇಸರ ದೇವೇರು ಪದ್ದಾಯ್ದ ಕಡಲ್ದು ಮುರ್ಕೊಂಡು ಉಪ್ಪುನ ಈ ಪೊರ್ತೋಡು ಚಂದಿರ ದೇವೇರು ಪಂಡ ಶಶಿ ನಮకు ತೋಜು ನಿಂತಿನ ಪೊರ್ತೋಡು ಶಶಿ ಅನ್ನನ ಇಲ್ಲಲಿದೆ ಬಯ್ಯದ ಲೇಸಿಗೆ ನಮ್ಮ ಮಾತೆಲ್ಲ ಸೇರೊಂದ ಅಟ್ಟನೆ ಆಗೊಂದುಂಟು ಚಾವಡಿದ ಲೇಸಿಗೆ ಇನ್ನಿತ ಗುರ್ಕಾರ್ನ ವಹಿಸೊನ್ನಾರು ಪುತ್ತೂರು ತಾಲೂಕು ಬಂಟರೆ ಸಂಘದ ಗುರಿಕಾರ್ಲ ಇನ್ನಿತ ಕಾರ್ಯಕ್ರಮದ ಆಯೋಜಕರಾಗಿದ್ದ ಶಶಿಕುಮಾರ್ ರೈ ಬಾಲಿಯೊಟ್ಟು ಮೇರೆ ಪ್ಲೇಸ್ನ ಉದೀಪನ ಮಂತ್ರಚಿತನ ಹಿರಿಯರು ಆದರಣೀಯರಾಯನ ಜಗನ್ನಾಥ ರೈ ಮಾದೋಡಿ ಮುಳಿಯಾಲು ಮಾಜಿ ಗುರ್ಕಾರ ಬಂಟರೆ ಸಂಘ ಪುತ್ತೂರು ತಾಲೂಕು ಲೆಪ್ಪೋಲಿದ ಬಿಡುಗಡೆ ಮಾಡ್ತಾರೆ ನಮಗೆ ಮಾತ್ರೆಗಳ ಬಂಟ ಸಮಾಜ ಗೋಜಿ ಎಡ್ಡೆ ನಾಯಕತ್ವ ಕೊರ್ನಾರು ಬಂಟರ ಸಂಘ ಪುತ್ತೂರು ತಾಲೂಕದ ಮಾಜಿ ಅಧ್ಯಕ್ಷರು ಕೆ ಸೀತಾರಾಮ ರೈ ಸಾಬನವರು ಮಲ್ಲ ಬಿನ್ನೆರಾದ ಮಟ್ಟಿಗೆ ಒಪ್ಪನಾರಿನಿ ಹೇಮಂತ್ ಶೆಟ್ಟಿ ಕಾವು ಉಪಾಧ್ಯಕ್ಷರು ಜಿಲ್ಲಾ ಬಂಟರ ಸಂಘ ಕುಡ್ಲ ವಿಶೇಷ ಅತಿಥಿಯಾದ ನಮ್ಮೊಟ್ಟಿಗೆ ಒಪ್ಪನಾರು ಡಾಕ್ಟರ್ ರವಿ ಶೆಟ್ಟಿ ಮುಡಂಬೈಲು ವ್ಯವಸ್ಥಾಪನಾ ಸಮಿತಿದ ಗುರಿಕಾರರು ಮುಖ್ಯನಡಕ ಸುಪ್ರಾಯ ದೇವಸ್ಥಾನ ಮುಂದೂರು ದಯಾನಂದರಿ ಮನವಳಿಕೆ ಗುಂಪು ಸಂಚಾಲಕರಿ ಮಾತೃ ಸಂಘ ಪುತ್ತೂರು ತಾಲೂಕು ಸಮಿತಿ ರಾಧಾಕೃಷ್ಣ ರೈ ಬುಡಿಯಾರು ನಿಕಟಪುರ ಅಧ್ಯಕ್ಷರು ಬಂಟರ ಸಂಘ ಪುತ್ತೂರು ತಾಲೂಕು ನಮ್ಮೊಟ್ಟಿಗೆ ಬಿನ್ನರಾದಿಪ್ಪನಾರು ಲಕ್ಷ್ಮೀನಾರಾಯಣ ಶೆಟ್ಟಿ ಅಡ್ಕ ಮಾಜಿ ಗುರಿಕಾರ ಬಂಟರ ಸಂಘ ಪುತ್ತೂರು ತಾಲೂಕು ಪ್ರಕಾಶ್ ಚಂದ್ರ ಆಳ್ವ ಮುಂಡೇಲು ಅಧ್ಯಕ್ಷರು ಬಂಟರ ಸಂಘ ಪಾಣಾಜಿ ವಲಯ ಮಿಕ್ಲಿನ ಪೂರ ಶಶಿಕುಮಾರ್ ರೈ ಬಾಲುಟಿನಿಂದ ಲೇಸದ ಗುರಿಕಾರ್ಲ ಬಂಟರ ಸಂಘದ ಗುರಿಕಾರ್ಲ ಪ್ರಧಾನ ಕಾರ್ಯಂತರ ನಿಂತಿನ ಪಿಜನಡ್ಕ ಗುತ್ತು ರಮೇಶ್ ಐಡಿಂಬ್ರಿ ಪಣವದ ಗುರಿಕಾರ ನಿಂತಿನ ಕೃಷ್ಣ ಪ್ರಸಾದ್ ಆಳ್ವ ಉಪ್ಪಳಿಗೆ ಮಿಕ್ಲ ಮಿತ್ತ ಚಾವಡಿಗೆ ತುಂಬರಡು ಪಣ್ಣದಕ್ಕೇನಲ್ಲ ಅಂಚನೆ ಇನಿ ನಮ್ಮ ಮಾನವಿಗೆ ಪಡೆಯುವ ನಂಚಿನ ಒಂದು ಆತ ಹಿರಿಯರು ನಮ್ಮೊಟ್ಟಿಗೆ ಒಳ್ಳೆಯದು ಅಕ್ಕಲು
ಚಾವಡಿದು ದುಮ್ಮದ ಸಾಲು ಕುರುಡು ಸಹಕಾರ ಕುರುಡು ಪಂಡದು ಸಂಘಟಕರಿಗೆ ಮನಾದಿಗದ ಮಣ್ಣಿನ ಕುರುಡು ಪಂಡದು ಕೇಳೋಣ ರಾಧಾಕೃಷ್ಣ ರೈ ಕುರಿಯ ಇಲ್ನಾಡುಗುಟ್ಟು ದೇರನರೈ ಪಾಪನಡಕ ತಿಮ್ಮಣ್ಣರೈ ಆನಂಜ ಸಂಜೀವರೈ ಕುಮ್ಮಂಡ ಸಂಜೀವರೈ ಬಾಜುವಳ್ಳಿ ವಿಠಲ್ ರೈ ಬಲ್ಯಟ್ಟು ಗುಟ್ಟು ರಾಮಯ್ಯರೈ ಪುತ್ತೂರು ರಂಗನಾಥ ರೈ ಗುಟ್ಟು ಸದಾಶಿವರೈ ಸೂರಂಬೈಲು ಚಾವಡಿಗೆ ಮಾತಮ್ಮಲ್ಲ ಬಿನ್ನೆರೆ ಬರಂಗುಲ್ಲೇರು ಮಾತ ಬಂದುಲು ಈ ಚಾವಡಿದಲ್ಲಿ ಸುಳ್ಳು ಮಂತ್ರಿಕೊಂಡು ಬಂದಿದ್ದ ಸುಲ್ಕಾದಿಕ್ಕೆ ನೊಂದು ಕಾರಂಬಡು ದೇವರ ಸುಜುಪನ ಮಲ್ಕರುಗಳು ಶ್ರೀಮತಿ ಅಶ್ವಿನಿ ರೈ ಇದ್ದಾರೆ. ಈ ವೇಷದ ఇక్కడ పయ్యరు బుక్క తారై నెక్స్ట్ సాంస్కృతిక కార్ಯಕ್ರಮ ಪ್ರಾರಂಭ ಆಯಿತಪ್ಪ. ನಮ್ಮ ಸಾಂಸ್ಕೃತಿಕ ಕಾರ್ಯಕ್ರಮವನ್ನು ಉದ್ದೀಪನ ಮಂತ್ರ ಚಿಂತನ ಹಿರಿಯರು ಅದರ ಚಿಂತನ ಬಳಪರೈ ಬಳ್ಳಿಟ್ಟು ಬಿಟ್ಟು ಅಲ್ಲ ಮತ್ತು ಚಾವಡಿಗೆ ಬರಲು ಬಂದಿದ್ದೇನೆ ತೆಗೆದು ಮಿತ್ತ ಚಾವಡಿಗೆ ಬರಲು 4 ಗಂಟೆಗೆ ಪ್ರಾರಂಭ ಆಯಿತು. ನಮ್ಮ ಸಾಂಸ್ಕೃತಿಕ ಲೇಸು ಇತರ ಪ್ರಜೆತ ಮಾತ್ರ ಲೇಸಲು ಸುದ್ದಿ ಯೂಟ್ಯೂಬ್ ಚಾನಲ್ ನೇರ ಪ್ರಸಾರ ಆಗುವುದು ನಮ್ಮ ತುಪ್ಪಣ ಬರ್ಚಿ ಇದು ಬರಂದ ನಕಲಿಗೆ ಲಿಂಕ್ ಕಡಪ ರೌಲ್ ಅಪ್ಪಿ ತುಪ್ಪಲೆ ಕಡಪ ಮನ್ಪಗ ನಮ್ಮ ಮುಂದೆ ನೇರವಾದ ಲೈವ್ ಇಟ್ಟುವುದಲ್ಲ ಇತ್ತೆ ದೇವರ ಸುಗುಪ್ಪನ ಮನ್ಪರು ಶ್ರೀಮತಿ ಅಶ್ವಿನಿ ರೈ. ಶರಣು ನಿನಗೆ ಶರಣು ವಿನಾಯಕ ಶರಣು ನಿನಗೆ ಶರಣು ವಿನಾಯಕ ಶರಣು ನಿನಗೆ ಶರಣು ಪಾಶಾಂಕುಶಧರ ಮೂಷಿಕವಾಹನ ಸರ್ಪಾಲಂಕೃತನೇ ಗಣಾಧಿಪ ಪಾಶಾಂಕುಶಧರ ಮೂಷಿಕವಾಹನ ಸರ್ಪಾಲಂಕೃತನೇ ಗಣಾಧಿಪ ಆದಿಪೂಜಿತ ನೀನು ವೇದವತಿತ ನೀನು ಆದಿಪೂಜಿತ ನೀನು ವೇದವತಿತ ನೀನು ಮೋದಕ ಪ್ರಿಯ ನೀನು ಗಣಾಧಿಪ ಶರಣು ನಿನಗೆ ಶರಣು ವಿನಾಯಕ ಶರಣು ನಿನಗೆ ಶರಣು ವಿನಾಯಕ ಶರಣು ನಿನಗೆ ಶರಣು ಸೋಲ್ಮೇಲ್ ಹಲೋ ಹಲೋ ಸೋಲ್ಮೇಲೆ ದೇವರ ಸುಗ್ಗಿಪ ಮಂತ್ರ ಚಿತ್ರ ಶ್ರೀಮತಿ ಅಶ್ವಿನಿ ಸಹನ್ ಶೆಟ್ಟಿ ಬತ್ತಿ ಬಿನ್ನಿರಿನ ಮಿತ್ತ ಚಾವಾಡು ಕುಳ್ಳುದಿನ ಮಲ್ಲ ಬಿನ್ನಿರಿನ ಮಾತಿರಲ್ನ ಮೋಕೆಡು ರೆಡ್ ಪ್ರಾಸ್ತಾವಿಕ ನುಡಿತೊಟ್ಟಿಗೆ ಸ್ವಾಗತ ಮನ್ಪುನಾರು ಇನ್ನಿತ ಕಾರ್ಯಕ್ರಮದ ಆಯೋಜಕರು ಪುತ್ತೂರು ತಾಲೂಕು ಬಂಟ್ರೆ ಸಂಘದ ಗುರಿಕಾರ್ಲ ಇನ್ನಿತ ಕಾರ್ಯಕ್ರಮದ ಆಯೋಜಕರ್ಲ ಶಶಿಕುಮಾರ್ ರೈ ಬಾಲಿಯೊಟ್ಟು ಆರು ಪುತ್ತೂರು ತಾಲೂಕು ಬಂಟ್ರೆ ಸಂಘದ ಗುರಿಕಾರ್ನ ವಯಸ್ಸನ್ನಾಗ ಆರತಿ ಜಾಸ್ತಿ ನಿರೀಕ್ಷೆ ದೀವನಕ್ಕಲು ಇಡೀ ನಮ್ಮ ಪುತ್ತೂರು ತಾಲೂಕದ ಬಂಟ ಬಂದುಲು ಸಮುದಾಯದಕ್ಕಲು
ಅಂಚದ ಆ ನಿರೀಕ್ಷೆನೆ ಮೀರ್ದು ಕಾರ್ಯಕ್ರಮ ಪೋಂದುಂಡು ಇನಿ ಬಾರಿ ಪೊರ್ಲುದ ಆರ್ನ ಇಲ್ಲದ ಜಾಲಡ್ ಮಾತೆಲ್ನ ಒಂಜಿ ಕೋಪೆಡ್ ಸೇರ್ಸದ ಬಾರಿ ಪೊರ್ಲುದ ಕಾರ್ಯಕ್ರಮದ ಮೂಲಕ ಬಂಟ್ರ ಸಂಘದ ಚಾಲನೆಗೆ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊರೊಂದುಲ್ಲೇರು ಇತ್ತೆ ಪ್ರಾಸ್ತಾವಿಕ ನುಡಿದೊಟ್ಟಿಗೆ ಸ್ವಾಗತ ಮಲ್ಪೆರೊಲೇರು ಶಶಿಕುಮಾರ್ ರೈ ಬಾಲ್ಯೋಟ್ ಮಿತ್ತ ಚಾವಡಿಗ್ ಮಹಿಳಾ ಬಂಟ್ರ ಸಂಘದ ಗುರಿಕಾರ ಮುರಣಿ ಆಯ್ಕೆ ಆಯ್ನಾರು ಶ್ರೀಮತಿ ಸಬಿತಾ ಭಂಡಾರಿ ಅರ್ಲ ಮಿತ್ತ ಚಾವಡಿಗೆ ಬರಡು ಅಂಚನೆ ಯುವ ಬಂಟ್ರ ಸಂಘದ ಅಧ್ಯಕ್ಷರು ಶಶಿರಾಜ್ ರೈ ಅರ್ಲ ಮಿತ್ತ ಚಾವಡಿಗೆ ಬರಡು ಬಂದಕ್ಕೆ ಏನೋದಿಲ್ಲ ಸಬಿತಕ್ಕೆ ವಿದ್ಯಾರ್ಥಿ ಬಂಡ್ ಸಂಘದ ಪ್ರಣಾಮ್ ಶೆಟ್ಟಿ ಪ್ರಣಾಮ್ ರೈ ಪ್ರಜ್ವಲ್ ಸ್ಥಳ ಸಾನ್ನಿಧ್ಯ ದೈವ ದೇವರೇನು ಮನಸಾರೆ ಎಣ್ಣಿಯೊಂದು ಕ್ಷೇತ್ರಾಧಿಪತಿಯಾಯಿನಂಚಿನ ಮಹಾಲಿಂಗೇಶ್ವರ ದೇವರನ ಅನುಗ್ರಹವನ್ನು ಬೇಡೊಂದು ಈ ಮಣ್ಣಡು ನೆಲೆ ಉಂತನಂಚಿನ ಶ್ರೀ ವಿಷ್ಣುಮೂರ್ತಿ ದೇವರು ಇರುವೆರು ಉಳ್ಳಾಕ್ಲು ರಾಜನ್ ದೈವಲ್ನ ಅನುಗ್ರಹವನ್ನು ಬೇಡೊಂದು ಬಂಟ್ರೆ ಗೌಜಿ 2022 ಅವಧಿದ ಏಪ್ರಿಲ್ 30ನೇ ತಾರೀಕಿಗೆ ನಡಪಿಂಚಿನ ಒಂಜಿ ಬಂಟ್ರೆ ಗೌಜಿದ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಅಂಚನೆ ಪಾಣಾಜೆ ವಲಯ ಬಂಟ ಸಮಾವೇಶದ ಈ ಒಂಜಿ ಗದ್ದಿಗೆಡು ಆಸೀನರಾಯಿನ ಮಾತ ಅತಿಥಿ ಅಭ್ಯಾಗತಿಯರ್ನಕ್ಲೆ ಸೇರ್ದನಂಚಿನ ಮಾತ ಬಂಟ ಬಂಧು ಭಗಿನಿಯರೇ ನಮ್ಮಡದೀನಿ ಸನ್ಮಾನನು ಸಾಧಕ್ಯರಾದ ಸನ್ಮಾನನು ಪಡೆಯರ ಬತ್ತನಂಚಿನ ಸಾಧಕ್ಯರ್ನಕ್ಲೆ ಅಂಚನೆ ಪತ್ರಿಕಾ ಮಾಧ್ಯಮದ ಮಿತ್ರರ್ನಕ್ಲೆ ಬಹುಶಃ ನಂಗೆ ಮಾತೆರೆಗ್ಲ ಆಶ್ಚರ್ಯ ಒಂದುಂಡು ಒಂಜಿ ಇಲ್ಲಡು ಗೋದೋಳಿ ಲಗ್ನಡು ಪ್ರಪ್ರಥಮ ಬಾರಿಗೆ ಪುತ್ತೂರು ಬಂಟ್ರೆ ಸಂಗೊಡ್ದು ಈತೊಂಜಿ ಜನ ಸೇರಿದು ಪ್ರಥಮ ಸಭೆನ ನಮ್ಮ ಮಲ್ತದ ಬಹುಶಃ ಒಂದು ನಮ್ಮ ಪುತ್ತೂರು ತಾಲೂಕು ಬಂಟ್ರೆ ಸಂಘನು ಮಿತ್ತು ದೇರ್ತ ಕಟ್ಟೋಡು ಪಂಪಣಂಚಿನ ದೃಷ್ಟಿಡು ನಮ್ಮ ಇನಿ ನಿಕ್ಲಿನ ಮಾತೆರೆಲ್ಲ ಲೆತದ ಬಹುಶಃ ನಿಕ್ಲಿಗೆ ಇನಿ ವಿಶೇಷವಾದ ನಮ್ಮ ದಾಯ ಸೇರ್ದ ಪನ್ಪಣಂಚಿನ ವಿಚಾರನು ಪನೋಡ ಏನೋ ಎನ್ನ ಕರ್ತವ್ಯ ಬಂಟ್ರೆ ಗೌಜಿ ಪನ್ಪಣಂಚಿನ ಒಂಜಿ ಕಾರ್ಯಕ್ರಮ ಕರಿನ ಅವಧಿಡು ಮೂಜಿ ಸಾರಿ ನಮ್ಮ ಮಲ್ತದ ಭಾರಿ ಶೋಕದ ಜನಸಂಖ್ಯೆಯನ್ನು ಸೇರಿಸಾದ ಗೌಜಿ ಮಲ್ತದ ಕಾರ್ಯಕ್ರಮವನ್ನು ಅಂತ್ಯ ಮಲ್ತದ ಅಂಚಿತನ ಕಾರ್ಯಕ್ರಮ ಆಯರ ಬಲ್ಲಿ ನಂಕಿನಿ ಇಡೀ ಪುತ್ತೂರು ತಾಲೂಕು ಬಂಟ್ರ ಸಂಘ ಹೆಮ್ಮೆದ ಒಂಜಿ ಬಂಟ ಸಮಾಜ ಮಾತ ಜಾತಿಗಳ ಬುದ್ಧಿವಾದ ಪನ್ಪಣಂಚಿನ ಒಂಜಿ ಸಮಾಜ ಇತ್ತನ ಅವು ಬಂಟ ಸಮಾಜ ಜಾತಿ ಜಾತಿದ ನಡುವೆ ಸಂಘರ್ಷ ಮಲ್ಪೆರೆಗೆ ನಮ್ಮ ಬಂಟ್ರ ಸಂಘನು ನಮ್ಮ ಕಟ್ಟೊಂದಿಜ್ಜ ನಮ್ಮ ಸಮಾಜದ ಮಾತೆರೆಲ್ಲ ಹಿರಿಯರನ್ನು ಗೌರವಿಸ ಒಂದು ಕಿರಿಯರನ್ನು ಸಾಧಕರನ್ನು ಗೌರವಿಸ ಒಂದು ಕಾರ್ಯಕ್ರಮವನ್ನು ಪಾಡೊಂದು ಕೆಲವಾರು ವರ್ಷದ ಬುಕ್ಕ ಹಿರಿಯರ ನಕಲು ಈ ಬಂಟ್ರೆ ಸಂಘನು ಕಟ್ಟದು ಮಿತ್ತುಕೊಣತ್ತದೆ ಅಂಡ ನಂಗೊಂಜಿ ಜಿಜ್ಞಾಸೆಲುಂಡು ಬಹುಶಃ ನಮ್ಮ ಹಿರಿಯರು ಮಾರ್ಗದರ್ಶಕರು ಮಾತ ರಂಗೋಡ್ಲ ಸಮಾಜಡು ಹಿರಿಯರಾದ ನಮ್ಮ ಪುತ್ತೂರು ತಾಲೂಕು ಬಂಟ್ರೆ ಸಂಘನು ಕಟ್ಟನಂಚಿನ ನೇತಾರರಾಯನಂಚಿನ ಕೆ ಸೀತಾರಾಮ್ ರೈಕಲು ಇನಿ ವೇದಿಕೆಡುಳ್ಳ್ಯಾರು ಈ ಸಂದರ್ಭಡು ಮಾನ್ಯ ಸೀತಾರಾಮ್ ರೈಕಲು 1 ಕೋಟಿ 80 ಲಕ್ಷ ರೂಪಾಯಿ ಖರ್ಚು ಮಾಡ್ತದೆ ಆರ್ನ ತಂಡ ಊರುಡ್ದು ಪುತ್ತೂರು ತಾಲೂಕು ಹೊಡ್ದು ಕಲೆಕ್ಷನ್ ಮಲ್ತದು ಬಾರಿ ಪೊರ್ರದ ಬಂಟ್ರೆ ಸಂಘನು ಮಲ್ತದೆ ರೀ ಅಂಡ ಕರಿನ ಐನಾಜಿ ವರ್ಷದ ಬುಕ್ಕ ಬಂಟ್ರೆ ಸಂಘಡು ಚರ್ಚೆದ ಮಿತ್ತು ಚರ್ಚೆಲ ಒಂದುಂಡು ಬಂಟ್ರೆ ಸಂಘ ಪುತ್ತೂರು ತಾಲೂಕುದವ ಜಿಲ್ಲಾ ಬಂಟ್ ಸಂಘದವ ಪನ್ಪಣಂಚಿನ ಚರ್ಚೆಲು 5 ವರ್ಷದ ಬುಕ್ಕ ಆಪಣಂಚಿನ ಸಂದರ್ಭಡು ಏ ಪೊಗ್ಲ ಘರ್ಷಣೆ ಲಾಯರ ಬಲ್ಲಿ ನಮ್ಮ ಪೊರ್ಲುಡು ಪೋಡು ಪನ್ಪಣಂಚಿನ ದೃಷ್ಟಿಡು ನಮ್ಮ ಈ ಒಂಜಿ ಸಂದರ್ಭಡು ಬಂಟ್ರೆ ಗೌಜಿದ ಮೂಲಕ ನಿಕ್ಲೆಗೆ ಮಾತೆರೆಗ್ಲ ಎಂಕ್ಲ ಈ ವಿಚಾರವನ್ನು ಪನೋಡು ಪನ್ಪಣಂಚಿನ ದೃಷ್ಟಿಡು ಇನ್ನು ನಿಕ್ಲಿನಲ್ಲಿತದ ನಮ್ಮ ದೀಪಾವಳಿದ ಶುಭ ಸಂದರ್ಭಡು ರಾಧಾಕೃಷ್ಣ ರೈ ಬೂಡಿಯಾರು ಆರ್ನ ನಾಯಕತ್ವದ ಒಟ್ಟುಗು ನಡತೊಂದಿತನಂಚಿನ ಬಂಟ್ರೆ ಸಂಗೊಡ್ದು ಪದಗ್ರಹಣ ಪಡೆ ಒಂದು ಪಣಂಚಿನ ಸಂದರ್ಭಡು ಪ್ರಥಮ ಸಭೆಟ್ಟೆ ಪುತ್ತೂರು ತಾಲೂಕು ಬಂಟ್ರೆ ಸಂಘಗೂ ಸ್ವಂತ ಜಾಗೆದೆ ಪುಣ ಪನ್ಪಣಂಚಿನ ಒಂಜಿ ನಿರ್ಣಯವನ್ನು ದೆತ್ತೊಂಡ ಬಹುಶಃ ಆ ಒಂಜಿ ನಿರ್ಣಯ ಪೇಪರ್ಡ್ ಬತ್ತನಂಚಿನ ಸಂದರ್ಭಡು ಕೆಲವಾರು ಜನಕುಲೆಂಗೆ ಫೋನ್ದ ಮೂಲಕ ಕೇಂಡೇರು
ಪುತ್ತೂರು ತಾಲೂಕು ಒಂಜಿ ಬಂಟ್ರ ಸಂಘ ಇಪ್ಪುನಗ ನಾನೊಂಜಿ ಬಂಟರ ಭವನ ಮಲ್ಪೆರಗೆ ನಿಕ್ಲು ದಾಯಿ ಪಿದಡೊಂದುಲ್ಲರು ಪಂಚಿನ ಪ್ರಶ್ನೆಲು ಎಂಕ್ಲೆಗೆ ಬತ್ತಂಡು ಆ ಸಂದರ್ಭಡು ಏರೆಗಳ ಉತ್ತರ ಕೊರಂದೆ ಈ ದಿನ ನಿಕ್ಲೆಗೆ ಉತ್ತರ ಕೊರೊಂದುಲ್ಲ ಬಂದುಲೆ ಕೆ ಸೀತಾರಾಮ ರೈಕಲು ಅಧ್ಯಕ್ಷರಾದ ಉಪುಣಂಚಿನ ಸಂದರ್ಭಡು ಜಿಲ್ಲಾ ಬಂಟ್ರ ಸಂಘದ ಕಾರ್ಯಕಾರಿ ಸಮಿತಿದ ಸದಸ್ಯರಾದ ಪುತ್ತೂರು ತಾಲೂಕು ಬಂಟ್ರ ಸಂಘದ ಅಧ್ಯಕ್ಷರಾದ ರಾಮಕೃಷ್ಣ ಪ್ರೌಢಶಾಲೆದ ಸಂಚಾಲಕರಾದ ಪುತ್ತೂರು ತಾಲೂಕು ಸಮಿತಿದ ಅಧ್ಯಕ್ಷರಾದ ಆ ಬಂಟರ ಭವನನು ಭಾರಿ ಪೊರ್ಲೋಡು ಆರ್ನ ನಾಯಕತ್ವಡು ನಡತು ಬತ್ತಂಡು ಅಂಡ ಆರೆಗೆ ಪೂರ 4 ಸಂಸ್ಥೆದ ಅಧ್ಯಕ್ಷರಾದ ಪುಣಂಚಿನ ಸಂದರ್ಭಡು ಬಂಟ್ರ ಸಂಘ ನಮ್ಮವೇ ಪಂಪುಣಂಚಿನ ವಿಚಾರ ಇತ್ತಂಡು ಆಂಡ ನಮ್ಮ ಕಟ್ಟಣ ಜಾಗೆ ಜಿಲ್ಲಾ ಬಂಟ್ರ ಸಂಘದ ಜಾಗ ಅಂಡ ಅಡಿ ಜಾಗ ಜಿಲ್ಲೆದ ಅದು ಪುಣಗ ನಂಗೆ ತಾಲೂಕು ದಕ್ಲೆಗ ಐಟ್ ಒವೇ ಒಂಜಿ ರೀತಿದ ಅಧಿಕಾರ ಒವೇ ಒಂಜಿ ರೀತಿದ ಹಕ್ಕು ನಂಗೆ ಇಜ್ಜಿ ಒವೇ ಒಂಜಿ ರೀತಿದ ನಂಗೆ ತಾಲೂಕುದ ಜನಕುಲು ನಮ್ಮಡ ಎಂಕಿನಿ ಹಾಲ್ದ ಒಂಜಿ ಕಡಿಮೆ ಮಲ್ಪಡು ಪಂಪುಣಂಚಿನ ವಿಚಾರವನ್ನು ಪಣ್ಣಾಗ ನಮ್ಮ ಜಿಲ್ಲಾ ಬನ್ ಸಂಘದ ಕ್ಲೆಡ ಕೇನುಂಚಿನ ವಿಚಾರ ಜಿಲ್ಲಾ ಬನ್ ಸಂಘನು ಇನಿ ಸಂಚಾಲಕರಾದ ದಯಾನಂದ್ರ ಕುಳ್ಳಿರ ಆರ್ಲ ತಾಲೂಕುದಾರಿ ಅಂಡ ತಾಲೂಕುದಾರಾದಿತ್ತಲ್ಲ ಪುತ್ತೂರು ತಾಲೂಕುಗೂ ಒವೇ ರೀತಿದ ಅವೇಟ್ ಅಧಿಕಾರ ಇಜ್ಜಿ ಬಹುಶಃ ದಯಾನಂದ್ರ ಇಕ್ಲು ಆರ್ನ ತಂಡ ನಮ್ಮನ್ನ ನಿಕ್ಲು ಪಿದೈ ಪೋಳೆ ಪನ್ಪುಜೇರ ಅಂಡ ನಮ್ಮಡ ಇನಿ ಜಿಜ್ಞಾಸೆಲುಲ್ಲ ಕೆಲವು ಪಾಪದಕ್ಕಲು ಬತ್ತದು ಎಂಕ್ಲೆಗೆ ಇಲ್ಲು ಕಟ್ರೆಗೆ ಸಹಕಾರ ಕೊರಡು ಎಂಕ್ಲೆಗೆ ಮದಿಮೆಗೆ ಸಹಕಾರ ಕೊರಡು ಆರೋಗ್ಯದ ಸಹಕಾರ ಕೊರಡು ಪಂಡದು ಕೇಳಿನಾಗ ನಮ್ಮಡ ಒವೇ ಒಂಜಿ ರೀತಿದ ದುಡ್ಡು ಇಜ್ಜಿ ದುಡ್ಡು ಇತ್ತನ ಕ್ಲೆಡ ನಟದು ಪಾಪದ ಹಾಕ್ಲಿಕ್ಕೆ ಕೊರ್ಪುಣಂಚಿನ ವ್ಯವಸ್ಥೆ ನಮ್ಮಡ ಒಂದುಂಡು ಅವು ಆಯರ ಬಲ್ಲಿ ನಾನದ ಸಂಘದ ಅಧ್ಯಕ್ಷರಾದಿಪ್ಪು ಕಾರ್ಯಕಾರಿ ಸಮಿತಿದ ಕ್ಲಾದಪ್ಪು ಒಂಜಿ ನಿರ್ದಿಷ್ಟ ಕ್ರೋಢೀಕರಣ ಮಲ್ತದ್ದು ನಮ್ಮ ಒಂಜಿ ಹಾಲ್ ಅತ್ತಂಡ ನಾನಾ ರೀತಿದ ಒಂಜಿ ಕಾರ್ಯಕ್ರಮವನ್ನು ಪಾಡೊಂದು ಆ ಬಾಡಿಗೆದ ದುಡ್ಡನ್ನು ಪಾಪದಕ್ಲೆಗೆ ಕೊರ್ಪುಣಂಚಿನ ವ್ಯವಸ್ಥೆ ಲಾವಡು ಇನಿ ನಂಗೆ ಒವೇ ಒಂಜಿ ರೀತಿಯ ಹಾಲುಡು ಬತ್ತನಂಚಿನ ಉತ್ಪತ್ತಿ ಪುತ್ತೂರು ತಾಲೂಕು ಬಂಟ್ರ ಸಂಘೋಗು ಬರ್ಪೂಜಿ ಐಕೆ ದುಂಬುದ ಕಾರ್ಯಕಾರಿ ಸಮಿತಿದಕ್ಲೆ ಒವೇ ಒಂಜಿ ರೀತಿದ ತೊಂದರೆ ಬಲ್ಲಿ ಪಾಪದಕ್ಲೆ ಬತ್ತನಂಚಿನ ಸಂದರ್ಭಡು ಏರೆಟ್ಲ ಕೈ ನಟ್ಟದ ಕೇನಿರ ಬಲ್ಲಿ ಆ ಬತ್ತನಂಚಿನ ಸಂಘದ ಬಾಡಿಗೆ ಹಿಡ್ದು ನಂಗೆ ಅವು ಆವಡು ಪಂಪನಂಚಿನ ಒಂಜಿ ದೃಷ್ಟಿ ನಮ್ಮ ಈ ಒಂಜಿ ವಿಚಾರವನ್ನು ನಮ್ಮ ಪಂಡೊಂದಿಲ್ಲ ಬಹುಶಃ ಸೀತಾರಾಮ ರೈಕಲು ಭಾರಿ ಕಷ್ಟ ಬತ್ತೀರ ಆರ್ನ ತಂಡ 35 ರೂಪಾಯಿ ಬಜ್ಜೆಗೆ ಪುಣಂಚಿನ ಸಂದರ್ಭದ 1 ಕೋಟಿ 80 ಲಕ್ಷ ರೂಪಾಯಿದ ಆತ ಪೊರ್ಲುದ ಇಡೀ ಭವ್ಯವಾಯಿನ ಭವನನು ಪುತ್ತೂರು ತಾಲೂಕು ಮಲ್ತದೇರು ಐಕೆ ನಮ್ಮಳ ಮಾತೆಲ್ಲ ಸಹಕಾರ ಕೊಡ್ತಾ ನಮ್ಮಲ ಜಿಲ್ಲೆದ ಕ್ಲೆಡ ಕೇನ್ಗ ಎಂಕ್ಲ 1 ಕೋಟಿ 80 ಲಕ್ಷ ರೂಪಾಯಿ ಪುತ್ತೂರು ತಾಲೂಕು ಮಲ್ತದ ಎಂಕ್ಲೆಗೆ ಜಾಗದೆ ಪುನಗ ನಿಕ್ಲ ಸಹಕಾರ ಕೊರ್ಲೆ ಪಂಪಣಂಚಿನ ವಿಚಾರವನ್ನು ನಮ್ಮ ಕೇನ್ಗ ಅಕ್ಕಲ್ಲ ಐಕೆ ಸಹಕಾರ ಕೊರುವೇರು ಜಿಲ್ಲೆದ ಒವೇ ಒಂಜಿ ನಿರ್ದೇಶಕರನಗಲಿ ಈ ಬಂಟರ ಭವನ ನಡಪವನಕ್ಕಲು ಜಿಲ್ಲೆ ತಕ್ಲ ಅಣ್ಣ ಅಕ್ಕಲು ಪುತ್ತೂರು ತಾಲೂಕುದಕ್ಲಿ ಪುತ್ತೂರು ತಾಲೂಕು ಆಯ್ಕೆ ಆಯ್ನಕ್ಲು ಅಂಡ ಪುತ್ತೂರು ತಾಲೂಕು ಬಂಟರ ಸಂಘ ಪಂಡ ಪುತ್ತೂರು ತಾಲೂಕುಗೂ ಮಾತ್ರ ಕಾರ್ಯವ್ಯಾಪ್ತಿಯನ್ನು ಮಲ್ತದು ಕೆಲಸ ಕಾರ್ಯ ಮಲ್ಪುನಗ ನಂಗೆ ಸಹಕಾರ ಬೋಡು ಮುರಣಿ ಯಾನು ಅಧ್ಯಕ್ಷ ಆಗಿ ನಡೆದ ಬುಕ್ಕ ಒಂಜಿ ಪಾಪದ ಪುಂಜವು ಮದಿಮೆ ಆಪುಣಂಚಿನ ಸಂದರ್ಭ ಏನಡ ವಿಚಾರವನ್ನು ಪಂಡೇರು ಎಂಕೊಂಜಿ 25,000 ಭವನನು ಬಾಡಿಗೆಗೆ ಮಲ್ತು ಕೊರೋಡನ್ನ ಯಾನ ಆವು ಪಂಡ ಬಾಕಿದ ದುಡ್ಡನ್ನು ಯಾನು ಕೊರಿಯೆ ಜಿಲ್ಲೆದ ಒವೇ ದಯಾನಂದ್ರ ಕ್ಲೆಡ ಕೇಂಡಜಿ ಇಂಚಿತ್ತನ ಮಸ್ತ್ ಜನ ನಮ್ಮಡ ಕೇಂಡಾಗ ನಂಗೆ ಪುತ್ತೂರು ತಾಲೂಕುದ ಬಂಟ್ರ ಭವನ ಇತ್ತಂಡ ನಂಗೆ ಫ್ರೀಯಾದ ಪಾಪದಕ್ಲಿಗೆ ಕೊರಳಿ ಮಲ್ಲ ಕ್ಲೆಡ ಜಾಸ್ತಿದೆ ತಂದು ಪಾಪದಕ್ಲಿಗೆ ಫ್ರೀಯಾದ ಕೊರಳಿ ಪಂಪುಣಂಚಿನ ಒಂಜಿ ಭಾವನೆ ನಮ್ಮ ಇನಿ ಪಿದಾಡ್ದ ಬಂದುಳೆ ಯಾನ ಅಧ್ಯಕ್ಷ ಪುಣಂಚಿನ ಸಂದರ್ಭಡು ಮೂಜಿ ದಿನಕ್ಕುದುಂಬು ಕಡಮಜಿ ಹಿರಿಯರಾಯಿನಂಚಿನ ಕಡಮಜಲ ಸುಭಾಸ್ ರೈಕಲು ಎಂಕ ಫೋನ್ ಮಲ್ತೇರು ಯಾನು ಆರಿನ ಅಜ್ಜರಿಂದಲೇ ಪುಣೆ ಆರು ಯಾನು ಪುಳ್ಳಿಂದಲೇ ತಗೋಬೇರು ಪುಳ್ಳಿ ಈ ಮೂಜಿ ದಿನ ತೌಳೈಡ್ ಬಂಟ್ರ ಸಂಘದ ಅಧ್ಯಕ್ಷ ಅಪ್ಪ ಅಂಡ ನಿಕ್ಕಿ ಯಾನೊಂಜಿ ವಿಚಾರವನ್ನು ಪಂಡೊಂದುಲ್ಲೆ ಪುತ್ತೂರು ತಾಲೂಕು ಬಂಟ್ರ ಸಂಘದ ಅಧ್ಯಕ್ಷ ಆದ ಪುತ್ತೂರು ಪೇಟದ ನಡುಟಾವಡು ಓಲಾಂಡ್ಲ ಒಂಜಿ ಸೆನ್ಸ್ ಜಾಗೆಡು ಪುತ್ತೂರು ತಾಲೂಕು ಬಂಟ್ರ ಸಂಘದ ಒಂಜಿ ಚಪ್ಪರ ಪಾಡ್ದ ಅಲ್ಲ ಮೀಟಿಂಗ್ ನಮ್ಮ ಪುತ್ತೂರು ದಕ್ಲಿ ಏರ್ನ ಹಂಗಡ್ಲ ಉಪ್ಪೇರ ಬಲ್ಲಿ ನಮ್ಮ ಪುತ್ತೂರು ದಕ್ಲೆ ಸೇರ್ದು ಸಭೆ ಮಲ್ಪುಣಂಚಿನ ವ್ಯವಸ್ಥೆಗೆ ಪೂರಕವಾದ ಪೋವಡು ಪಂಪಣಂಚಿನ ವಿಚಾರವನ್ನು ಪಂಡೇರು ಯಾನ ಅರಡ ಪಾತೆರೊಂದು ಪೋಪಣಂಚಿನ ಸಂದರ್ಭಡು ಪುತ್ತೂರು ತಾಲೂಕುಗೂ ಜಾಗದೆ ಪುಣದಾಂಡ ಪ್ರಥಮ ಕಂತಾದಿ ಯಾನ 5 ಲಕ್ಷ ರೂಪಾಯಿ ಕೊರ್ಪೆ ಪಂಪಣಂಚಿನ ಒಂಜಿ ವಾಗ್ದಾನವನ್ನು ಮಲ್ತೇರು ಅರಡ ಯಾನ್ ಪಂಡೆ ಈರು 5 ಲಕ್ಷ ಕೊರ್ಪುಣೆತ್ತು ಎಲ್ಲೆ ಕಾಂಡೆ ಈರ್ನಾಡೆಗೆ ಎಂಕಲ್ನ ಕಾರ್ಯಕಾರಿ ಸಮಿತಿದ ಸದಸ್ಯರನ್ನ ಎಂಕ್ಲ ಬರ್ಪ ಅಂಚನೆ ಯಾನು ಎಣ್ಣ ಬಂಟ್ರ ಸಂಘದ ಕಾರ್ಯದರ್ಶಿಗಳ ಕೋಶಾಧಿಕಾರಿಗಳ ಫೋನ್ ಮಲ್ತೆ
ಎಲ್ಲ ಎನ್ಮ ಗಂಟೆಗೆ ನಮ್ಮ ಕಡಮಜಲ್ ಸುಭಾಷ್ ಸೈಕಲ್ ನಡೆ ಪಾಯರೊಂಡು ನಿಕ್ಕಲು ಬರೋಡು ಪಂಚಿನ ಪಾತಿರೋಣ ಪಂಡೆ ಕೋಶಾಧಿಕಾರಲ ದಾನ ಬೇತ ಕೆಲಸದ ನಿಮಿತ್ತ ಬತ್ತಿಜೇರು ಯಾಲ್ನ ಕಾರ್ಯದರ್ಶಿಲ ಪೋಪಣಂಚಿನ ಸಂದರ್ಭಡು ಕಡಮಜಲ ಸುಭಾಷ್ ಸೈಕಲ್ ಶಾಲದ ಮಾಲೆದ ಅಂಚನೆ ಫಲ ಪುಷ್ಪವನ್ನು ಕೊರದು ದೇವರನ್ನ ಕೋಣೆದಾಡೆಗಳೇ ತಂದುಬೋದು ಎಂಕ್ಲೆಗೆ ಮಾನಾದಿಗೆ ಮಲ್ತೇರು ಮಾನಾದಿಗೆ ಮಲ್ಪಣಂಚಿನ ಸಂದರ್ಭಡು ಆರಡ ಕಾರು ಪತ್ತದ ಯಾನು ವಿಚಾರವನ್ನು ಪಂಡೆ ಅಜ್ಜರೆ ಈರು ಪುತ್ತೂರು ತಾಲೂಕು ಬಂಟ್ರೆ ಸಂಘಗೂ ಜಾಗೆದೆ ಪುಣದಾಂಡ 10 ಲಕ್ಷ ರೂಪಾಯಿ ನೀರು ಕೊರಡು ಈ ಪಾತೆರಿಗೂ ಇರು ತಪ್ಪೆರ ಬಳ್ಳಿ ಪಂಪಣಂಚಿನ ಪಾತೆರನ್ನು ಪಣ್ಣಾಗ ಯಾನು ಬಜ್ಜೆಯಿ ಮಾರದು ಕೊರ್ಪುಣ ಏರಾಂಡ್ಲ ಸಂಪಾದನೆ ಒವೇ ಒಂಜಿ ರೀತಿ ಉತ್ಪತ್ತಿ ಮಲ್ಪಣೆ ಕಷ್ಟ ಬರ್ತದೆ ಬಜ್ಜೆಯಿ ಮಾರದಾದಿಪ್ಪು ಬಿಸ್ನೆಸ್ ದಾದಿಪ್ಪು ಕಷ್ಟ ಬರಂದೆ ಆಪು ಜಜ್ಜರೆ ಪಂಪಣಂಚಿನ ಸಂದರ್ಭಡು ಪೋಲ ದುಂಬು ಪೋಲ ಜಾಗೆದೆ ಪುಲ ಪಂಪಣಂಚಿನ ವಿಚಾರವನ್ನು ಪಂಡೇರು ಬಹುಶಃ ಸಂತೋಷ ಅಂಡ್ ಸುರೂತ ಒಂಜಿ ವಿಚಾರಗೂ ಪೋಣಾಗ ಆರಾದೆ 10 ಲಕ್ಷ ಒವೇ ಒಂಜಿ ರೀತಿದ ವಿಚಾರವನ್ನು ಪಣಂದೆ 10 ಲಕ್ಷ ಕೊರ್ಪೆ ಪಂಪಣಂಚಿನ ವಿಚಾರವನ್ನು ಪಂಡೇರು ಅಂಚನೆ ಬತ್ತದು ಯಾನು ಇಲ್ಲಾಗ ಬತ್ತದು ಎನ್ನ ಬುಡದಿದ ಪಂಡೆ ಸುಭಾಸನ್ನೆ 10 ಲಕ್ಷ ರೂಪಾಯಿ ಕೊರ್ಪೆ ಪಂಡೇರು ಆತನ ಗಾಲು ಪಂಡಲು 6 ಕೊರಿಯರ್ ಇತನ ಈರು ಕೇಳ್ನಾರು ಏತು ಕೊರ್ಪಣೆ ಪಂಪಣಂಚಿನ ವಿಚಾರವನ್ನು ಪಂಡಲು ಯಾಲ್ನ 10 ಲಕ್ಷ ಪಾಡ್ಜಿಂದ ಕುಡೋರಿಯಡ ಇಂಕ ಕೇನೇರಾ ಪೂಜಿ ಪಂಪಣಂಚಿನ ವಿಚಾರವನ್ನು ಪಂಡದು ಯಾಲ್ನ 10 ಲಕ್ಷ ಕೊರ್ಪೆ ಪಂಪಣೆನು ಯಾಲ್ನ ಇತ್ತೆ ಈ ವೇದಿಕೆ ಪಂಡೊಂದುಲ್ಲ ಬಂದುಲೆ ಇನಿ ವಾ ರೀತಿದ ಸಹಕಾರ ಬತ್ತೊಂದುಂಡು ಪಂಡ ಎಲ್ಲಂಜಿ ಬಂಟ್ರೆ ಗೌಜಿ ಏಪ್ರಿಲ್ 30ನೇ ತಾರೀಕು ನಡಪಣಂಚಿನ ಸಂದರ್ಭಡು ಯಾನೊಂಜಿ 2 ಜನಕ್ಕೂ ಕಾರ್ಯದರ್ಶಿ ಇಲ್ಲ ಕೋಶಾಧಿಕಾರಲ ಎನ್ನೊಟ್ಟಿಗಿತ್ತೇರು ಯಾನು ಫೋನ್ ಮಲ್ತದು ಎಲ್ಲಂಜಿದ ಬಂಟ್ರೆ ಗೌಜಿ ಕಾರ್ಯಕ್ರಮಗೂ ಅತಿಥಿಯಾದ ಬರೋಡು ಪಂಪಣಂಚಿನ ಸಂದರ್ಭಡು ಆರು ಪಂಡೇರು ಬಂಟ್ರೆ ಗೌಜಿ ವೈಕಾತರ ಮಲ್ಪಣೆ ಯಾನು ಯೂಟ್ಯೂಬ್ ತುಯೆ ನಿಖಲು ಪುತ್ತೂರು ತಾಲೂಕು ಜಾಗೆದೆ ಪೋರ್ ಪಂಪಣಂಚಿನ ವಿಚಾರ ತೇರಿಡು ಇರೆಗೆ ಯಾನು ಕಾರ್ಯಕ್ರಮದ ಅತಿಥಿಯಾದ ಬರ್ಪೋಜಿ ಇರೆಗೆ ದಾನೆ ಆವಡು ಪಂಪಣಂಚಿನ ವಿಚಾರವನ್ನು ಪಂಡೇರು 2 ಜನಲ 10 ಲಕ್ಷ ಕೊರ್ಪ ಪಂಪಣೆಯನ್ನು ಫೋನ್ದ ಮೂಲಕ ನಂಗೆ ತೆರಿಪಾಯರು ಬಹುಶಃ ನಮ್ಮ ಪುತ್ತೂರು ಇನಿ ಸ್ವಂತ ಜಾಗೆ ಆವಡು ಪಂಪಣಂಚಿನ ಮಾತೆರೆಡ್ಲ ಒಂಜಿ ಭಾವನೆಲುಳ್ಳ ಇನಿ 7 ಜನ ನಮ್ಮಡ ಜಾಗೆ ದೆಪ್ಪುಣದಾಂಡ 10 ಲಕ್ಷ ಕೊರ್ಪ ಅಂಚನೆ ಒರಿ 5 ಲಕ್ಷ ಕೊರ್ಪ ಪಂಪಣಂಚಿನ ಭರವಸೆಯನ್ನು ಕೊರ್ತೇರು ಅಂಚನೆ ಜಾಗೆ ದೆತ್ತನಂದಾಂಡ ಗೋಲ್ಡ್ ಪೆಂಚ್ ಪ್ರಕಾಶ್ ಶೆಟ್ರ್ ಮಲ್ಲ ದುಡ್ಡು ನಿಕಲು ಬಿಲ್ಡಿಂಗ್ ಕಟ್ಟುಂಡು ಇತ್ತಂಡ ಯಾನು ಕೊರ್ಪೆ ಮೈಸೂರಿಗೂ 2 ಕೋಟಿ ರೂಪಾಯಿ ಕೊರ್ತೆ ಅಂಚನೆ ನಿಕ್ಲೆಗಳ ಮಲ್ಲ ರೀತಿ ಸಹಕಾರ ಮಲ್ಪೆ ಪಂಪಣಂಚಿನ ಮಲ್ಲ ಪಾತೆರನು ಆರ್ಲ ಪಂತೇರು ಬಂದುಲೆ ನಮ್ಮಡ ಇನಿ ಒಂಜಿ ಯೋಚನೆಯನ್ನು ಪಾಡ್ದು ನಮ್ಮ ಇನಿ ಜಾಗತೂತ ಸುಮಾರು 2 ಜಾಗ ಲೀಗಲ್ ಒಪಿನಿಯನ್ ಅದು ಐತ ರೆಕಾರ್ಡು ನಮ್ಮ ಕೈಟುಂಡು ಐತ ನಡುಡೆ ನಂಗೆ ಪುತ್ತೂರು ತಾಲೂಕುಡೆ ಬೈಪಾಸ್ ಡೇ 2 ಎಕರೆ ಜಾಗ ನಂಗೆ ಕೊರ್ಪ ಪಂಪಣಂಚಿನ ಒಂಜಿ ಪಾತೆರನ್ನು ನಂಗೆ ಅವರಿ ಕೊರ್ತೇರು ಈ 2 ಲೀಗಲ್ ಒಪಿನಿಯನ್ಲ ಬರೀಡ್ದು ಇನಿ ನಮ್ಮ ಪುತ್ತೂರದ ಹೃದಯ ಭಾಗಡು 2 ಎಕರೆ ನಂಗೆ ನಮ್ಮ ನೆನೆತನ ದುಡ್ಡುಗೂ ಬರ್ಪಣಂಚಿನ ಯೋಚನೆಲುಂಡು ಐಡ್ದವರ ನಮ್ಮ ಇನ್ನು ಒಂಜಿ ಚೂರು ಬರಿಗದಿದ್ದು ಇತ ಪುತ್ತೂರದ ಹೃದಯ ಭಾಗದ ಜಾಗೆನು ಸೀತಾರಾಮ್ ರೈಕ್ಲೆಗೆ ಏರೆಗ್ಲ ಯಾನು ಪಂತಜಿ ಓ ಏರೆಗ್ಲ ತೂಪತ್ತಜಿ ಸೀತಾರಾಮ್ ರೈಕ್ಲೆನ ಮುರನ್ಲೆ ತಂದುಬೋದು ಆ ಜಾಗೆನ ತುಪ್ಪವಣಂಚಿನ ವ್ಯವಸ್ಥೆನ ಮಲ್ತದ ಬಹುಶಃ ಆ ಮಹಾಲಿಂಗೇಶ್ವರ ದೇವರನ ಅನುಗ್ರಹ ಇತ್ತಂದಿತ್ತಂಡ ಆ ಜಾಗೆ ನಮ್ಮ ಕೈ ಸೇರು ನಾವು ಬಾರಿ ಮುಟ್ಟ ಉಂಡು ಪಂಪಣಂಚಿನ ವಿಚಾರವನ್ನ ಪಂಡೊಂದು ಒವೇ ಒಂಜಿ ರೀತಿದ ಜಾಗ ಮುರನಿ ನಮ್ಮ ಪೇಪರ್ ಪಾಡ್ ನಡೆದ ಬುಕ್ಕ ನಂಗೆ ಮಸ್ತ್ ಜನ ಜಾಗ ತುಪ್ಪವಣಂಚಿನ ವ್ಯವಸ್ಥೆನ ಮಲ್ತೇರು ಅಂಡ ಅವೊಂಜಿ ಪೊರ್ಲುದ ಜಾಗ ಆವಡು ಪಂಪಣಂಚಿನ ಒಂಜಿ ದೃಷ್ಟಿಡು ನಮ್ಮ ಇನಿ 2 ಜಾಗದ 5 ಎಕರೆ ಹಳ್ಳಿ ಒಂಜಿ ಸಂಟ್ಯಾರಡು 3 ಎಕರೆ 17 ಸೆನ್ಸ್ ಜಾಗ ಐತೊಟ್ಟುಗು ಕುಂಕಿ 1 ಎಕರೆ 7 ಸೆನ್ಸ್ ಒಟ್ಟು 5 ಎಕರೆ ಚಿಲ್ಲರೆ ಜಾಗನ ತೂತ ಐತೊಟ್ಟುಗು ನಮ್ಮ ಮುಕ್ವೇಡು ಒಂಜಿ ಜಾಗ ತೂತ ಅವಳ 3 ಎಕರೆ ಉಂಡು ಅಂಚ ಐತ ನಡುಟು ನಂಗೆ ಪುತ್ತೂರುಡು ಆ ಒಂಜಿ ಪೊರ್ಲುದ ಜಾಗ ತಿಕ್ಕಿಡ್ದಾರ ಇನ್ನು ಮಾತೆಲ್ನ ಬರೀಡ್ದು ನಮ್ಮ ಇನಿ ಪೊರ್ಲುದ ವಿಚಾರಗೂ ಪೋತ ಬಂದುಲೆ ಏನಡ ಒಂಜಿ ಆಸೆ ಉಂಡು ಎಂಕಲ್ನ ಕಾರ್ಯಕಾರಿ ಸಮಿತಿದ ಒಂಜಿ ಆಸೆ ಉಂಡು ಸುಮಾರು 25 ಜನನು 10 ಲಕ್ಷ ರೂಪಾಯಿದ ಲೆಕ್ಕ ಕ್ರೋಢೀಕರಣ ಮಲ್ತದು ಒಂಜಿ 2.5 ಕೋಟಿ ರೂಪಾಯಿ ಅಂಚ ಮಲ್ತದು ದಾನಿಲ್ ನಕಲ್ನ ಮೂಲಕ ಬಂಟ್ರೆ ಗೌಜಿಗೆ ಮಲ್ಲ ಅತಿಥಿ ಅಭ್ಯಾಗತೆರ್ನಕ್ಲೇನು ಪಾಡ್ದ ಅಕ್ಲೆಡ್ದು ಮಲ್ಲ ನಿರೀಕ್ಷೆಲ್ನ ದೀವಂದ ಮನನ ಆತ ಪ್ರತಿ ಒಂಜಿ ಇಲ್ಲಾಡ್ದಲ್ಲ ಆ ಬಂಟ್ರೆ ಸಂಘ ನಮ್ಮ ಸಮಾಜದ ಒಂಜಿ ಜಾಗೆ ಮಲ್ಪಣಂಚಿನ ಸಂದರ್ಭಡು ಬೆಂದುತು ತಿನ್ಪುಣಕ್ಲು 1,000 ರೂಪಾಯಿ ಅಂಡ್ಲ ಕೊರದು ಅವು ನಮ್ಮ ಬಂಟ್ರೆ ಸಂಘ ಆವಡು ಪನ್ಪಣಂಚಿನ ಒಂಜಿ ವಿಚಾರಡು ಪುತ್ತೂರು ತಾಲೂಕದ ಮಾತೆರ್ನಲ ಸಹಕಾರಕ್ಕೆ ಬೋಡು ಪನ್ಪಣೆಯನ್ನು ಪಂಡೊಂದು ಐಟೊಂಜಿ ನಮ್ಮ ದುಂಬು ಒಂಜಿ ಟ್ರಸ್ಟ್ ಮಲ್ತದ 25 ಜನ 10 ಲಕ್ಷದ ಲಂಚನೆ 1 ಲಕ್ಷ ಹೊಡೆದು ಮಿತ್ತು ಕೊರ್ನಕ್ಲೇನು ಟ್ರಸ್ಟ್ಗೆ ಸದಸ್ಯರೇನಾದ ಮಲ್ತದು
ದುಂಬುದ ಕಾರ್ಯಕಾರಿ ಸಮಿತಿ ಈ ಒಂಜಿ ವಿಚಾರನು ಎಂಕ್ಲ ಚರ್ಚೆ ಮಲ್ತದು ಜಾಗೆದ ಪೆರೆ ದುಂಬು ಪೋಪ ನಿಕಲ್ನ ಇಲ್ಲದ ಬಾಕಿಲ್ಗಳ ಎಂಕ್ಲ ಬರ್ಪ ಎಂಕ್ಲನ ಬುಡದಿ ಜೋಕ್ಲೆ ಗಾತ್ರ ಅತ್ತು ಎಂಕ್ಲನ ಕುಟುಂಬ ಗಾತ್ರ ಈ ಕೆಲಸ ಕಾರ್ಯವನ್ನು ಮಲ್ತೊಂದಿಜ್ಜ ಸಮಾಜಡು ಇನಿ ಪ್ರತಿ ಒಂಜಿ ಸಮಾಜದ ಬಂಧುಲ್ ನಕಲ್ನೊಳ ಪೊರ್ಲುದ ಜಾಗ ಉಂಡು ಪೊರ್ಲುದ ಹಾಲ್ ಉಂಡು ಐಕ್ ಬೋಡ ಇನಂಚಿನ ಕ್ರೋಢೀಕರಣ ಮಲ್ಪಣಂಚಿನ ವ್ಯವಸ್ಥೆಲುಂಡು ನಮ್ಮ ಇನಿ ಹಿರಿಯಕಲು ರಾಮಕೃಷ್ಣ ಶಾಲೆನ ಪುತ್ತೂರು ತಾಲೂಕುದ ಮಾಂತ ಬಂಧುಲ್ ನಕಲ್ನ ಸಹಕಾರಡು ಮಲ್ತದೇರು ಅಂಚನೆ ಬಂಟರ ಭವನನು ಪುತ್ತೂರು ತಾಲೂಕುದ ಮಾತ ಬಂಧುಳನ ಸಹಕಾರಡು ಶೋಕುದ ಮಲ್ತದೇರು ಆಂಡ ಸೊತ್ತು ನಮ್ಮವತ್ತು ಅವು ಜಿಲ್ಲಾ ಬಂಡ್ ಸಂಘದ ನಮ್ಮ ಬಂಟ್ರ ನಕಲು ನಾನೂರಿಯನ ಹಂಗಡು ಉಂತೆರ ಬಲ್ಲಿ ನಮ್ಮ ಸ್ವಂತ ಕಾರಡು ಉಂತೋಡು ಪನ್ಪಣಂಚಿನ ಒಂಜಿ ವಿಚಾರಡು ಈ ಒಂಜಿ ಸ್ವಂತ ಜಾಗೆದೆ ಪೇರ ಎಂಕ್ಲ ಪಿದಾಡ್ದ ನಿಕ್ಲು ಸಹಕಾರ ಕೊರ್ಲೆ ಮಾತ ಬಂಟ್ರ ನಕಲ ಇನಿ ದುಡ್ಡುಗುದಾಲ ಕಡಿಮೆ ಇಜ್ಜಿ ವಾ ರೀತಿಡು ಕೊರಳಿ ಪನ್ಪಣಂಚಿನ ಯೋಚನೆ ಮಲ್ತ ನಿಕ್ಲು ಸಹಕಾರ ಕೊರ್ಲೆ ಪನ್ಪಣಂಚಿನ ಪಾತೆರುನು ಪಂಡೊಂದು ಈ ಒಂಜಿ ಬಂಟ್ರೆ ಗೌಜಿ ಪನ್ಪಣಂಚಿನ ಕಾರ್ಯಕ್ರಮ ಏರೆಗಳ ಈ ಕಾರ್ಯಕ್ರಮಡು ದುಂಬು ಬರಿಯರೆಗೆ ಅವಕಾಶ ಮಲ್ಪುಗ ಈ ಬಂಟ್ರೆ ಸಂಘನು ದುಂಬು ಕೊಂಡ್ರೆಗೆ ನಿಕ್ಲು ಮಾತೆರ್ಲ ಸಹಕಾರ ಕೊರಡು ಪನ್ಪಣಂಚಿನ ಪಾತೆರುನು ಪಂಡೊಂದು ಬಂದುಲೆ ನಿಕ್ಲೆನ ಬಾಕಿಲ್ಗೆ ಎಂಕ್ಲ ದುಂಬುದ ಸಮಯಡು ಬರ್ಪ ನಿಕ್ಲೆನ ಪೂರೆರೆಲ್ಲ ನಂಬುದು ಒಂಜಿ ಮಲ್ಲ ಒಂಜಿ 5 ಕೋಟಿ ರೂಪಾಯಿ ಮುಟ್ಟದ ಬಜೆಟ್ದ ಒಂಜಿ ಜಾಗಣ ದೆಪ್ಪುವ ನಿಕ್ಲ ಮಾತೆರ್ಲ ಎಂಕ್ಲೆಗೆ ಸಹಕಾರ ಕೊರಡು ನಿಕ್ಲೆನ ಕೈ ಮುಗಿದು ನಿಕ್ಲನ ಕಾರು ಪಂಡದು ಪತ್ತದು ನಿಕ್ಲೆನ ಯಾನು ಆಶೀರ್ವಾದವನ್ನು ಕೇಂಡೊಂದು ನಿಕ್ಲು ಮಾತೆರ್ಲ ದುಂಬುದ ದಿನಟು ಎಂಕ್ಲೆಗೆ ಸಹಕಾರ ಕೊರಡು ಪಂಡದು ನಿಕ್ಲೆನ ವಿನಂತಿ ಮಲ್ತೊಂದು ನಮ್ಮ ಏಪ್ರಿಲ್ 30ನೇ ತಾರೀಕಿಗೆ ಬಂಟ್ರೆ ಗೌಜಿ ಪನ್ಪಣಂಚಿನ ಕಾರ್ಯಕ್ರಮನು ರಾಮಕೃಷ್ಣ ಶಾಲೆದ ಬಯಲು ರಂಗ ಮಂದಿರೋಡು ಸುಮಾರು 4,000 ಜನ ಬಂಟ್ರ ನಕಲಿನ ಸೇರ್ಸಾದು ಮಲ್ಲ ಕಾರ್ಯಕ್ರಮ ಇತಿಹಾಸೋಡೆ ಬಂಟ್ರೆ ಸಂಗಡು ಆವಂತನಂಚಿನ ಒಂಜಿ ಕಾರ್ಯಕ್ರಮನು ಮಲ್ಪೋಡು ಪನ್ಪಣಂಚಿನ ಯೋಜನೆಯಲ್ಲಿ ಪಾಡ್ದ ಐಟ್ ನಮ್ಮ ಬಂಟ್ರ ಸಂಘಗೂ ಜಾಗ ಖರೀದಿ ಶಾಶ್ವತ ಯೋಜನೆಯನ್ನು ಮಲ್ಪುಣಂಚಿನ ಒಂಜಿ ವ್ಯವಸ್ಥೆಗಳ ನಮ್ಮ ಪಿದಾರ್ದ ನಿಖಲ್ ಮಾತೆರ್ಲ ಸಹಕಾರ ಕೊರಡು ಆಣಿದ ಕಾರ್ಯಕ್ರಮದ ಆಮಂತ್ರಣ ಪತ್ರಿಕೆ ಇನಿ ಬಿಡುಗಡೆ ಆರಂಡು ನಿಖಲ್ನ ಕೈಕೆ ಎಂಕ್ಲ ಇನಿ ಕೊರ್ಪ ನಿಖಲ್ ಆಣಿದ ಕಾರ್ಯಕ್ರಮಡು ಹೆಚ್ಚಿನ ಸಂಖ್ಯೆಡು ಭಾಗವಹಿಸಾದು ಇನಿತ ಲೆಕ್ಕೊಣೆ 5 ಗಂಟೆಗೆ ಆ ಕಾರ್ಯಕ್ರಮ ಆರಂಭ ಆದು 16 ಗಂಟೆ ಮುಟ್ಟ ಕಾರ್ಯಕ್ರಮ ನಡಪೆರುಂಡು ಈ ಕಾರ್ಯಕ್ರಮಡು ನಿಖಲ್ ಮಾತೆರ್ಲ ಹೆಚ್ಚಿನ ಸಂಖ್ಯೆಡು ಭಾಗವಹಿಸಾದು ಆ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಲ್ತು ಕೊರಡು ಪಂಡದು ನಿಖಲಡ ಕೈ ಮುಗಿದು ನಟ್ಟೊಂದು ಈ ಒಂಜಿ ಕಾರ್ಯಕ್ರಮಗೂ ನಿಖಲ್ನ ಮಾತೆರ್ಲ ಸಹಕಾರ ಬೋರ್ಡು ಪಂಡೊಂದು ಬಂದುಳೆ ಇನಿತ ಈ ಒಂಜಿ ಬಂಟ್ರೆ ಗೌಜಿ 2022ನೇ ಕಾರ್ಯಕ್ರಮ ನಮ್ಮ ಈ ಇಲ್ಲಡು ನಡಪಣಿಚಿನ ಸಂದರ್ಭಡು ಈ ಕಾರ್ಯಕ್ರಮ ಯಶಸ್ವಿ ಆಯಾಗ ನಿಕ್ಲೆನ ಮಾತೆರೆಲ್ಲ ಆಮಂತ್ರಣದ ಮೂಲಕ ಸ್ವಾಗತ ಮಲ್ತದ ನಿಖಿಲ್ಲ ಬತ್ತದಾರೆ ನಿಕ್ಲೆನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತಂದು ಇನಿತ ಈ ಒಂಜಿ ಕಾರ್ಯಕ್ರಮನು ಉದ್ಘಾಟನೆ ಮಲ್ಪೆರೈತನಾರು ನಮ್ಮ ತಾಲೂಕು ಬಂಟ್ರೆ ಸಂಘದ ಮಾಜಿ ಅಧ್ಯಕ್ಷರು ರಾಜ್ಯಪಾಲರನ ಒಂಜಿ ರಕ್ಷಣೆ ಮಲ್ತದು ಮಾಜಿ DYSP ಆದ ಕರ್ನಾಟಕ ರಾಜ್ಯದ ಹಿರಿಯ ಹುದ್ದೆಟ್ ನಿವೃತ್ತಿ ಆದ ಪುತ್ತೂರು ತಾಲೂಕು ಬಂಟ್ರೆ ಸಂಘದ ಅಧ್ಯಕ್ಷರಾದ ಬಂಟಸಿರಿ ವಿವಿಧೋದ್ದೇಶ ಸಹಕಾರಿ ಸಂಘನು ಸ್ಥಾಪನೆ ಮಲ್ತದು ಬಂಟ ಸಮಾಜಗೂ ಹಿರಿಮೆಯನ್ನು ಕೊರ್ನಾರು ನೊಲಿಯಾಳು ಮಾದೋಡಿ ಜಗನ್ನಾಥ ರೈಕಳು ಹಿರಿಯರು ಆರು ಫೋನ್ದ ಮೂಲಕ ಕೇಣ್ಣಗ ಆರು ಸಂತೋಷಡು ಒತ್ತೊಂಡು ಇನಿತ ಕಾರ್ಯಕ್ರಮಡು ನಡಪೆರ ಆಯ್ಜಿಂದ ಅಲ್ಲ ಒಂಜಿ ಬಂಟ್ರೆ ಸಂಘಗೂ ಜಾಗದೆ ಪುಣಂಚಿನ ಒಂಜಿ ಎಡ್ಡೆ ಸಮಯಡು ಈ ಕಾರ್ಯಕ್ರಮಕ್ಕೆ ಯಾನು ಬರ್ಪೆ ಪನ್ಪುಣಂಚಿನ ಒಂಜಿ ಪಾತೆರನ್ನು ಪಂಡದು ಇನಿತ ಕಾರ್ಯಕ್ರಮದ ಉದ್ಘಾಟನೆ ಮಲ್ಪೆರ ಬತ್ತನಂಚಿನ ಜಗನ್ನಾಥ ರೈಕಲಿನ ಸೇರಿದ ಮಾತ ಬಂಧು ಭಗಿನಿಯರ್ನ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತಿಸೋಂದುಲೆ ಬಂದುಳೆ ಇನಿತ ಈ ಒಂಜಿ ಕಾರ್ಯಕ್ರಮಡು ಎಲ್ಲಂಜಿದ ಏಪ್ರಿಲ್ 30ದ ಕಾರ್ಯಕ್ರಮದ ಆಮಂತ್ರಣ ಪತ್ರಿಕೆಯನ್ನು ಬಿಡುಗಡೆ ಮಲ್ಪೆರೆ ನಮ್ಮೊಟ್ಟಿಗೆ ಬತ್ತನಾರು ಬಂಟ್ರೆ ಸಮಾಜದ ಹಿರಿಯರು ಮಾರ್ಗದರ್ಶಕರು ಸಮಾಜದ ಸಾಮಾಜಿಕ ಜೀವನಡು ಸಹಕಾರಿಯಾದ ಒರಿ ಮಲ್ಲ ಕೃಷಿಕೆಯಾದ ಸಾಮಾಜಿಕ ಜೀವನಡು ಮಾತೆರೆಗಳ ಪ್ರೀತಿ ವಿಶ್ವಾಸವನ್ನು ಗಳಿಸದು ಸವಣೂರದ ಶಿಲ್ಪಿಯಾದ ಪುತ್ತೂರು ತಾಲೂಕು ಬಂಟ್ರೆ ಸಂಘವನ್ನು ಕಟ್ಟುನಂಚಿನ ಸಂದರ್ಭಡು ಇಡೀ ನೇತೃತ್ವವನ್ನು ದೆತ್ತೊಂದು ಬಂಟ್ರೆ ಸಮಾಜದ ಹಿರಿಯರಾದ ಎಂಕ್ಲೆಗೆ ಮಾತೆರೆಗಳ ಮಾರ್ಗದರ್ಶಕರಾದಿತ್ತನಾರು ಕೆ ಸೀತಾರಾಮ್ ರೈಕಲ್ ಎನ್ನಡ ಭಾರಿ ಒಂಜಿ ಆಸೆ ಉಂಡು ಸೀತಾರಾಮ್ ರೈಕಲ್ನ ಪುದರ್ ಸದಾ ಪುತ್ತೂರೋಡು ಒರಿಯೋಡುಂದಾಂಡ
ನಮ್ಮ ಬಂಟ್ರೆ ಜಾಗದ ಪುಣಂಚಿನ ಸಂದರ್ಭಡು ಆರೆಡ್ದು ಬಾರಿ ಮಲ್ಲ ಕೊಡುಗೆನೆ ನಮ್ಮ ನಿರೀಕ್ಷೆ ಮಲ್ತೊಂದುಲ್ಲ ಆರಡ ಯಾಣಾದು ಇನಿತೆಡ ಅರಡ ಈ ವಿಚಾರವನ್ನು ಪಂತಜಿ ನಮ್ಮ ಬಂಟ್ರ ಸಂಘಗೂ ಪೋಪುಣಂಚಿನ ಸಾದಿಗೆ ದ್ವಾರ ಸೀತಾರಾಮ್ ರೈಕಲ್ನ ಪುದರಡ ಅವಡು ಸೀತಾರಾಮ್ ರೈಕಲ್ ನೆನ್ನು ಪೊರ್ಲುಡು ಒತ್ತೊಂದು ಬೇರು ಆರು ದುಂಬುದ ಪಾತೆರೋಡು ನಂಗೆ ಐನು ಮಣ್ಣು ಕೊರುವೇರು ಪಂಪುಣಂಚಿನ ವಿಚಾರವನ್ನು ಪಂಡೊಂದು ಸೀತಾರಾಮ್ ರೈಕಲಿನ ಸೇರಿದ ಮಾತ ಬಂಟ್ರ ಬಂಧುಲೇನ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತಿಸ ಒಂದುಲೆ ಅಂಚನೆ ಬಂಧುಲೆ ಇನಿತ ಕಾರ್ಯಕ್ರಮದ ಆಮಂತ್ರಣ ಪತ್ರಿಕೆಡು ಪುದರಿಜ್ಜಂತನವರಿ ವ್ಯಕ್ತಿ ನಮ್ಮೊಟ್ಟುಗೊಳ್ಳೇರು ಯಾನು ಒವೇ ಒಂಜಿ ರೀತಿಯ ಕೆಲಸ ಕಾರ್ಯವನ್ನು ಮಲ್ಪನಾಗ ಬೆರಿ ತಟ್ಟದ ಸಹಕಾರ ಕೋರ್ನಾರು ದೂರದ ಕತಾರದ ನಮ್ಮ ಮೂಡಂಬೈಲು ನೇಸರ ಡಾಕ್ಟರ್ ರವಿ ಶೆಟ್ರು ಬಹುಶಃ ತುಯ್ಯರ ನಂಕ ಬಜಿ ಪಾಪದೋಜುವರು ಅಂಡ ಆರ್ನ ಕೀರ್ತಿ ಇಡೀ ವಿದೇಶಡು ಪಸರಿಸದು ಹಲವಾರು ಜನಕುಲಿಗೆ ಊರ್ದ ಜನಕುಲಿಗೆ ಉದ್ಯೋಗವನ್ನು ಕೊರದು ಮಾತೆರಡ್ಲ ಪ್ರೀತಿ ವಿಶ್ವಾಸೋಡು ಇತ್ತನಂಚಿನ ವ್ಯಕ್ತಿ ರವಿ ಶೆಟ್ರು ಸುಮಾರು ಸಮಯ ಹಿಡಿದು ಬುಕ್ಕ ಆರೇನು ಒಂಜಿ ಕಾರ್ಯಕ್ರಮಗೂ ಇರ ಅತಿಥಿಯಾದ ಬರಡು ಪಣ್ಪಣಂಚಿನ ಪ್ರೇರಣೆ ಕೇಂಡ ಬಹುಶಃ ನಮ್ಮ ಐತ್ಯದ ಬಂಟರೆ ಭವನ ಪುತ್ತೂರು ತಾಲೂಕುದ ಬಂಟರೆ ಭವನಗೂ ಆರ್ನ ಪೊಪ್ಪಣ ಪುದರಡು ಸುಮಾರು 7 ಲಕ್ಷ ರೂಪಾಯಿನ ಕೊರದು ನಂಗೆ ಸಹಕಾರ ಮಲ್ತನಂಚಿನ ಮಲ್ಲ ವ್ಯಕ್ತಿ ನಂಗೆ ಜಾಗದೆಪ್ಪುಣಂಚಿನ ಸಂದರ್ಭಡು ಮಲ್ಲ ಸಹಕಾರವನ್ನು ಕೊರ್ಪುಣಂಚಿನ ವ್ಯಕ್ತಿ ಪಣ್ಪುಣೇನು ಯಾನು ಎನ್ನದೆ ಐಕ್ ದಾಲ ಕಡಿಮೆ ಮಲ್ಪಂದೆ ಆರು ಪೊರ್ಲುದ ಸಹಕಾರ ಕೊರುವೇರು ಆರು ಮಲ್ಲ ದೈವ ಭಕ್ತಿ ಸಾಮಾಜಿಕ ಮತ್ತು ಬುಕ್ಕ ನಮ್ಮ ಬಂಟ್ರ ಸಂಘದ ಮಿತ್ತು ಪ್ರೀತಿ ವಿಶ್ವಾಸನು ಗಳಿಸೈ ನಂಚಿನ ವ್ಯಕ್ತಿ ಆರೇನೆ ಇನಿ ಅತಿಥಿಯಾದ ಲೆತ್ತನ್ಲ ಎಲ್ಲಂಜಿದ ಬಂಟ್ರೆ ಗೌಜಿಗೆ ಆರೆಗೆ ಬರಿಯರಾಪುಜಿ ಪನ್ಪಣಂಚಿನ ಒಂಜಿ ಪಾತೆರೋಣ ಪಂಡೇರು ನಮ್ಮ ಮಲ್ಲ LCD ಪಾಡ್ದು ಆರೇನು ವಿದೇಶ ಹೊಡೆದು ನಂಗೆ ಶುಭ ಕೋರುನಂಚಿನ ವ್ಯವಸ್ಥೆ ಎಲ್ಲ ಆಣಿದ ದಿನಕ್ಕೂ ಮಲ್ಪ ಅಂಚಿತನ ರವಿ ಶೆಟ್ರು ಇನಿ ವೇದಿಕೆಡು ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳ್ಯಾರು ಆರೇನು ಮಾತ ಬಂಟ ಬಂದವರ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತಿಸೋದಿಲ್ಲ ಆತ್ಮೀಯರೇ ನಮ್ಮ ಇನಿತ ಮುಖ್ಯ ಅತಿಥಿಗಳಾದ ನಮ್ಮೊಟ್ಟಿಗೂ ಈತ ಸೇರಿಯರುಳ್ಳ್ಯಾರು ಜಿಲ್ಲಾ ಬಂಟ್ರ ಸಂಘದ ಉಪಾಧ್ಯಕ್ಷರು ರಾಮಕೃಷ್ಣ ಪ್ರೌಢಶಾಲೆದ ಸಂಚಾಲಕರಾಯಿನಂಚಿನ ಹೇಮನಾಥ್ ಶೆಟ್ರು ಬಹುಶಃ ಬೆಳ್ತಂಗ ಹಿಡಿದು ಈತ ಬತ್ತೊಂದುಳ್ಳ್ಯಾರು ಒಂದು ಅರ್ಧ ಗಂಟೆದೊಳೈ ನಮ್ಮೊಟ್ಟಿಗೆ ಸೇರಿರುಳ್ಳ್ಯಾರು ಆರ್ಲ ನಮ್ಮ ಬಂಟ ಸಮಾಜದ ಒರಿ ಮೇರು ವ್ಯಕ್ತಿಯಾದ ಜಿಲ್ಲಾ ಬಂಟ ಸಂಘದ ಉಪಾಧ್ಯಕ್ಷರಾದ ತಾಲೂಕು ಬಂಟ್ರ ಸಂಘಗೂ ಸಲಹೆ ಕೊರೊಂದು ಈ ಜಾಗದ ಪುಣಂಚಿನ ಸಂದರ್ಭಡು ಜಿಲ್ಲಾ ಬಂಟ ಸಂಘಡ್ದು ನಂಗೆ ಆ ಪುಣಂಚಿನ ಸಹಕಾರನು ಕೊರ್ಪವನಂಚಿನ ಪಾತೆರು ನಂಗೆ ಪಂಡದು ಆರ್ಲ ನಮ್ಮೊಟ್ಟಿಗೂ ಈ ಜಾಗದ ಪುಣವಾಗ ನಂಗೆ ಪೂರ್ತಿ ಸಹಕಾರನು ಕೊರ್ಪಣಂಚಿನ ವ್ಯಕ್ತಿ ಆರ್ನ ಅನುಪಸ್ಥಿತಿಡು ಆರೆಲ್ಲ ಹೃತ್ಪೂರ್ವಕವಾದ ಸ್ವಾಗತಿಸ ಒಂದುಳೆ ಬಂದುಳೆ ಪುತ್ತೂರು ತಾಲೂಕುದ ನಾನೂರಿ ಮಾಜಿ ಅಧ್ಯಕ್ಷರು ಈತೆ ತಾಲೂಕು ಸಮಿತಿದ ಅಧ್ಯಕ್ಷರು ಒವೇ ಒಂಜಿ ರೀತಿಡು ನಂಗೆ ಸಹಕಾರ ಕೊರ್ಪುನಾರು ದಯಾನಂದ ರೈಕಲ್ ಮನವೊಲಿಕೆ ಅಂಡ ಆರು ಬಿಜಾಪುರ ಇತ್ತೇರು ಬರ್ಪೂಜಿ ಪನ್ಪುಣಂಚಿನ ಪಾತೆರೋಡು ಎಂಕ ಪಂಡೇರು ಅಂಡ ಯಾನಾರಡ ಒಂಜಿ ವಿನಂತಿ ಮಲ್ತೆ ನಮ್ಮ ನಿಕ್ಲಡ ಮಾತೆರಡ್ಲ ಕೇಂದ್ರ ಕಾರ್ಯಕ್ರಮ ದೀತ ಯಾನು ಇರು ಬತ್ತದೇ ಬರೋಡು ಪನ್ಪಂಚಿನ ಪಾತೆರೋನು ಪಂಡೆ ವಿಜಾಪುರಡು ಕಾರ್ನದೀದು ಬಸ್ ಬರ್ತದೆ ನಮ್ಮ ಮಿತ್ತು ಪ್ರೀತಿ ದೀದು ಇನಿತ ಈ ಕಾರ್ಯಕ್ರಮಗೂ ಆರು ಬತ್ತದೇರು ಅಂಚನೆ ನಂಗೆ ಜಿಲ್ಲೆ ತಾಲೂಕು ಬಂಟ್ರ ಸಂಘಗೂ ಕೊಂಡಿಯಾದು ನಮ್ಮ ದುಂಬುಗು ಜಾಗದೆ ಪುಣಂಚಿನ ಸಂದರ್ಭಡು ನಂಗೆ ಸಹಕಾರ ಕೊರ್ಪೇರು ಅವೇ ರೀತಿ ವಿದ್ಯಾನಿಧಿ ಮಲ್ಪುಣಂಚಿನ ಸಂದರ್ಭಡು ಆರ ಅಧ್ಯಕ್ಷರಾದಿತ್ತನಂಚಿನ ಸಂದರ್ಭಡು ಮಲ್ಲ ಮೊತ್ತನು ಮಲ್ತದೆ ಬಂಟ್ರ ಭವನದ ಮಾತ ಕೆಲಸ ಕಾರ್ಯನು ಮಲ್ತದೆ ಆರ್ಲ ಎಡ್ಡೆ ಬೇಲೆನು ಮಲ್ತದೆ ಅಧ್ಯಕ್ಷ ಸ್ಥಾನದ ನಿರ್ಗಮನ ಮಲ್ತದೇರು ಆರೆಲ್ಲ ಈ ಒಂಜಿ ಸಂದರ್ಭಡು ಮಾತೆರ್ನ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತವನ್ನು ಮಲ್ತೊಂದುಲ್ಲ ಬಂದುಲೆ ನಮ್ಮೊಟ್ಟಿಗೂ ನಿಕಟಪೂರ್ವ ಅಧ್ಯಕ್ಷರಾಯಿ ನಿಂತಿನ ಬೂಡಿಯಾರ್ ರಾಧಾಕೃಷ್ಣ ರೈಕಲ್ ಇಪ್ಪೊಡಿತಂಡು ಅಂಡ ಆರು ಪಕ್ಷದ ಒಂಜಿ ಕಾರ್ಯಕಾರಿಣಿ ಮೂಜಿದಿನೊಟ್ಟು ನಡಪು ನಡೆದವರ ಐತ ಜವಾಬ್ದಾರಿ ಹಿಡಿತ ನಡೆದವರ ಸಾಧ್ಯ ಅಂಡ ಬರ್ಪೆ ಇಜ್ಜಿಂದಿತ್ತಂಡ
ನಿಖಲ್ನೊಟ್ಟಿಗೂ ಸದಾ ಯಾನು ಉಳ್ಳೆ ಪಂಚಿನ ಪಾತೆರನ್ನು ಪಣ್ತೇರು ಆರೆಲ್ಲ ಅನುಪಸ್ಥಿತಿಯಲ್ಲಿ ಹೃತ್ಪೂರ್ವಕವಾದ ಸ್ವಾಗತಿಸ ಒಂದುಲ್ಲೆ ಬಂದುಳೆ ನಮ್ಮೊಟ್ಟಿಗೂ ನಾನೂರಿ ಅತಿಥಿ ಆದ ಇತ್ತಿನಾರು ಲಕ್ಷ್ಮೀನಾರಾಯಣ ಶೆಟ್ರು ಬಹುಶಃ ಪೊರ್ಲುದ ಕೆಲಸ ಕಾರ್ಯಗಳನ್ನು ಮಲ್ತದು ಜಾಗದೆಪ್ಪ್ಯರೆ ಪಿದಡ್ ನಂಚಿನ ವ್ಯಕ್ತಿ ಆರ್ನೊಟ್ಟಿಗೆ ಯಾನು ಕಾರ್ಯದರ್ಶಿ ಆದಿತ್ತೆ ಬಹುಶಃ ಎಂಕ್ಲ ತಾಲೂಕದಾದ್ಯಂತ ಪ್ರವಾಸಲೇನು ಮಲ್ತದು ಅಪಗಣೆ ಜಾಗದೆಪ್ಪುನಂಚಿನ ಒಂಜಿ ವಿಚಾರಗು ಪಿದಾಡ್ನಾಗ ಎಲ್ಲಿಯ ಪಾತೆರೋಡು ಅವು ತತ್ತದು ಪೋಂಡು ಅವೆಡ್ದು ಬುಕ್ಕ ಬಂಟ ಸಮಾಜ ಗೊಂಜಿ ನೆಲೆ ಕೊರಡು ಪಂಚಿನ ದೃಷ್ಟಿಡು ಸುಮಾರು 34 ಲಕ್ಷ ರೂಪಾಯಿನ ತಾಲೂಕು ಕ್ರೋಢೀಕರಣ ಮಲ್ತದು ಇನಿ ಕಷ್ಟೊಡಿತನಕಲ್ನ ಅರ್ಜಿ ಬರ್ಪಣಂಚಿನ ಸಂದರ್ಭಡು ಐತ ಬಡ್ಡಿದ ಮೂಲಕ ಇನಿ ಮಾತೆರೆಗಳ ಸಹಕಾರ ಕೊರ್ಪಣಂಚಿನ ವಿಚಾರ ಮಲ್ಪೆರೆಗೆ ಸಹಕಾರ ಮಲ್ತನಾಳು ಲಕ್ಷ್ಮೀನಾರಾಯಣ ಶೆಟ್ರು ಆರ್ಲ ನಮ್ಮೊಟ್ಟುಗುಳ್ಳೇರು ಆರೆಲ್ಲ ಸೇರ್ದಿನ ಮಾತ ಬಂಟ ಬಂಧುಲೇನ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತಿಸ ಒಂದುಳ್ಳ ಬಂಧುಳೆ ಈ ವೇದಿಕೆಡಿತ್ತನ ಮಾತ ಅಧ್ಯಕ್ಷರನೊಟ್ಟಿಗೆಲ್ಲ ಯಾನು 2 ವರ್ಷ ಕೋಶಾಧಿಕಾರಿ ಆದ 2 ವರ್ಷ ಕಾರ್ಯದರ್ಶಿ ಆದ ಕೆಲಸ ಕಾರ್ಯವನ್ನು ಮಲ್ತದು ಇನಿ ಏನನ್ನು ಮಾತೆರ್ಲ ಅಧ್ಯಕ್ಷ ಸ್ಥಾನಗೂ ಕೊಣತೇರಿ ಮೆಕ್ಲಿನ ಮಾತ ಆಸೆಯಲ್ನ ನಿಕ್ಲಿನ ಮಾತೆರ್ನ ಸಹಕಾರಡು ಈಡೇರಿಸೋನವಳು ಯಾನು ಕಷ್ಟಪಡ್ಪೆ ಪಂಚಿನ ಪಾತೆರನ್ನು ಪಂಡೊಂದು ಇನಿ ವೇದಿಕೆಡು ಈ ಕಾರ್ಯಕ್ರಮನು ಚಾಲನೆ ಕೊರ್ನಂಚಿನ ಎನ್ನ ಹಿರಿಯರು ಮಾರ್ಗದರ್ಶಕರು ಬಾಲ್ಯೊಟ್ಟು ಗುತ್ತು ಕುಟುಂಬದ ಅಧ್ಯಕ್ಷರೇ ಆಯ್ನಂಚಿನ ಬಾಳಪ್ರೈಕಲು ವೇದಿಕೆಡುಳ್ಳೇರು ಆರೆಲ್ಲ ಸೇರ್ದಿನ ಮಾತ ಬಂಧು ಭಗಿನಿಯರನ್ನ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತಿಸವೆ ಅಂಚನೆ ನೂತನವಾದ ಅಧ್ಯಕ್ಷೆಯಾದ ಆಯ್ಕೆ ಆಯ್ನಂಚಿನ ಮಹಿಳಾ ಬಂಡ್ ಸಂಘದ ಅಧ್ಯಕ್ಷೆ ಅದು ಆಯ್ಕೆ ಆಯ್ನಂಚಿನ ಸಬಿತಾ ಬಂಡಾರ್ಲು ವೇದಿಕೆಡುಳ್ಳೇರು ಆರೆಲ್ಲ ಮಾತೆರ್ನ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತಿಸವೊಂದು ಯುವ ಬಂಡ್ ಸಂಘದ ಅಧ್ಯಕ್ಷರಾಯಿಂಚಿನ ಶಶಿರಾಜ್ ರೈಕಳು ನೂತನವಾದ ಅಧ್ಯಕ್ಷರಾಯಿನಂಚಿನ ಶಶಿಧರ್ ರೈಕಲು ನಮ್ಮೊಟ್ಟುಗೊಳ್ಳೇರು ಆರೆಲ್ಲ ಮಾತೆರ್ನ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತಿಸವ ನಮ್ಮೊಟ್ಟಿಗೂ ವಿದ್ಯಾರ್ಥಿ ಬಂಡ್ ಸಂಘದ ಅಧ್ಯಕ್ಷರಾಯಿನಂಚಿನ ಪವನ್ ಕಮಲದಡ್ಡ ನಮ್ಮೊಟ್ಟುಗೊಳ್ಳೇರು ಆರೆಲ್ಲ ಹೃತ್ಪೂರ್ವಕವಾದ ಮಾತೆರ್ನ ಪರವಾದ ಸ್ವಾಗತಿಸವ ಒಂದು ನಮ್ಮ ಬಂಟ್ರ ಸಂಘದ ಕಾರ್ಯದರ್ಶಿಲಾಯಿನಂಚಿನ ರಮೇಶ್ ರೈ ಡಿಮ್ರಿ ನಮ್ಮೊಟ್ಟುಗೊಳ್ಳೇರು ಆರೆಲ್ಲ ಮಾತೆರ್ನ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತಿಸ ಒಂದು ಕೋಶಾಧಿಕಾರಲಾಯಿನಂಚಿನ ಕೃಷ್ಣ ಪ್ರಸಾದ್ ಆಳ್ವೇರ್ಲ ವೇದಿಕೆಡುಳ್ಳೇರು ಆರೆಲ್ಲ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಬಂದುಳೆ ನಮ್ಮ ಲೆಪ್ಪೋಳೆಗೆ ಬತ್ತದ ಈ ಕಾರ್ಯಕ್ರಮದುದ್ದೋಗು ಪೊರ್ಲುಡು ಕುಳ್ಳದು ಸಹಕಾರ ಕೋರ್ನಂಚಿನ ಮಾತ ಬಂಟ ಬಂಧು ಭಗಿನಿಯರು ನಮ್ಮೊಟ್ಟುಗುಳ್ಳರು ನಿಕ್ಲೆಲ್ಲ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಎನ್ನ ಸ್ವಾಗತ ಪಾತೆರಗೂ ವಿರಾಮನು ಕೊರ್ಪೆ ಬಂದುಳೆ ಯಾನು ಒಂಜಿ ಬುಡಿದು ಪೋಯೆ ಸೀತಾರಾಮ್ ರೈಕಲ್ನ ಸವಣೂರದ ಶಾಲೆಡು ರಾಷ್ಟ್ರ ಮಟ್ಟದ ವಾಲಿಬಾಲ್ ಸ್ಪರ್ಧೆ ನಡೆತೊಂದುಂಡು ಬಹುಶಃ ಆರೊಂಜಿ ಪ್ರೀತಿದೀದು ಮೋನಾಲ್ವೇರ್ನ ಮುತಾಲಿಕೆಡು ಇತ್ತೆ ಕಾರ್ಯಕ್ರಮಗಳು ಆರಂಭ ಒಂದುಂಡು ಸೀತಾರಾಮ್ ರೈಕಲ್ಡ ಮುರಣಿ ಪನ್ನಗ ಆಪೂಜಿ ಮಾರೆಯ ದಾನೆ ಮಲ್ಪುಣೆ ಎನ್ನ ಶಾಲೆಡೆ ರಾಷ್ಟ್ರ ಮಟ್ಟದ ವಾಲಿಬಾಲ್ ನಡೆತೊಂದುಂಡು ದಾನೆ ಮಲ್ಪುಣೆ ಪಂಚಿನ ವಿಚಾರವನ್ನು ಪಂಡೇರು ಆಂಡ ನಮ್ಮ ಲೆಪ್ಪೋಳೆಗೆ ಪ್ರೀತಿದೀದು ಅರ್ಧ ಗಂಟೆ ನಿಖಲ್ನೊಟ್ಟಿಗೆ ಇದ್ದದು ಈ ಕಾರ್ಯಕ್ರಮಗೂ ಶುಭ ಕೋರ್ಪೆ ನಿಖಲ್ನ ಈ ಒಂಜಿ ಜಾಗದ ಪುಣಂಚಿನ ಒಂಜಿ ಸಂದರ್ಭಡು ಮಲ್ಪುಣಂಚಿನ ಕಾರ್ಯಕ್ರಮಡು ಒವೇ ಒಂಜಿ ಒಡಕಿಜ್ಜಂದೆ ಯಾನು ನಿಖಲ್ನೊಟ್ಟಿಗೆ ಉಳ್ಳೇ ಪಂಚಿನ ಎಡ್ಡೆ ಪಾತೆರನ್ನು ಕೊರತು ನಮ್ಮೊಟ್ಟಿಗೆ ಬತ್ತದೇರು ಅರೆ ನನವರ ಸ್ವಾಗತಿಸ ಒಂದು ಮಾತೆರೆಗಳ ಪತ್ರಿಕಾ ಮಾಧ್ಯಮದ ಮಿತ್ರರು ನಮ್ಮೊಟ್ಟುಗುಳ್ಳೇರು ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮನು ಪ್ರಸಾರ ಮಲ್ಪುಣಂಚಿನ ಸುದ್ದಿ ಚಾನೆಲ್ದ ರಾಜೇಶ್ ಆರ್ನ ತಂಡ ನಮ್ಮೊಟ್ಟುಗೊಂಡು ಆರೆಲ್ಲ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ನಮ್ಮೊಟ್ಟಿಗೂ ಒರಂಬ ಜನ ಈ ವಲಯದಕ್ಕಲು ಸಾಧಕರ್ನಕಲು ನಮ್ಮೊಟ್ಟುಗುಳ್ಳೇರು ಇನಿ ಅಕಲ್ನ ಕುಟುಂಬ ಗಾತ್ರ ತಂದೆ ಸಮಾಜದ ಒಂಜಿ ದೃಶ್ಯಡೆ ಕಷ್ಟ ಬತ್ತನಂಚಿನ ರೈತಾಪಿ ವರ್ಗದಕ್ಕಲು ಅಂಚನೆ ಒಂಜಿ ಪ್ರಾಧ್ಯಾಪಕರಾದ ಕೆಲಸ ಕಾರ್ಯ ಮಲ್ತನಕಲು ಸಮಾಜದ ನಾನಾ ರೀತಿಯ ಸ್ತರರ್ಕಲೆಡು ಸಹಕಾರಿಗಳಾದ ಕೆಲಸ ಕಾರ್ಯಗಳು ಮಲ್ತನಂಚಿನ ಬಂಧುಲೆಲ್ಲ ನಾವು ಇನಿ ಸನ್ಮಾನ ಮಲ್ಪೇರುಲ್ಲ ಇನಿ ಸನ್ಮಾನದ ಮಂಟಂಬೆಡು ಕುಳುನಂಚಿನ ಒರಂಬ ಜನಕುಲೆಲ್ಲ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಈ ಕಾರ್ಯಕ್ರಮಕ್ಕೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೋರ್ನಂಚಿನ ಮಾತೆರೆಗಳ ಹೃತ್ಪೂರ್ವಕವಾದ ಸ್ವಾಗತ ಕೋರುವುದನ್ನು ಸ್ವಾಗತ ಪಾತ್ರರಿಗೂ ವಿರಾಮವನ್ನು ಕೊರ್ಪೆ ಜೈನ್ ತನ್ನ ಬಂಟ್ರ ಸಂಘದ ಅವಧಿದ ಕಾರ್ಯಯೋಜನೆ ನಮ್ಮದು ಮುದಿ ಒಂದು ಪ್ರಾಸ್ತಾವಿಕ ಪಾತ್ರದೊಟ್ಟಿಗೆ ಒಂದು
ಮತ್ತಿ ಮಾತ ಬಂಧುಲಿನ ಮೋಕೆಡ್ ಎದುಕೊಂಡ ಚಿತ್ರ ಶಶಿಕುಮಾರ್ ರೈ ಬಾಲಿಟ್ಟು ಇರೆಗೆ ಮೋಕಿದ ಸೊಲ್ಮೆ ಸಂದಾಯಿತ ಮಂತೊಂದು ಇತ್ತೆ ದೀಪ ಅರ್ಲಾದ ಈ ಲೇಸಿಗೆ ದೇವರ ಅನುಗ್ರಹವನ್ನು ಕೇನು ರೌಲ್ಯರು ಮಾತ್ಯದ ಪರವಾದ ಹಿರಿಯರು ಆದರಣಿ ರಾಯನ ಚಿತ್ರ ಜಗನ್ನಾಥ ರೈ ಮಾದೋಡಿ ನೋಳಿಯಾಲ ಮೇರೆ ಬುಲ್ಪ ಅರ್ಲಾದ ಈ ಲೇಸಿಗೆ ಚಾಲನೆ ಕೊರಂದುಲ್ಲೇರು ಮಾತ ದೈವ ದೇವರು ಅನುಗ್ರಹ ಇಪ್ಪಡು ಬಂಟ ಸಮಾಜ ನನಾತ್ ಬಲ್ಪದ ಸಾದಿರಿ ದುಂಬು ಪೋಡು ಪನ್ಪನ ಆಶಯಡು ದೀಪ ಪೊತ್ತಾದ ಹಿರಿಯರ ನೆಚ್ಚಿದ್ದ ಜಗನ್ನಾಥ ರೈ ಮಾದೋಡಿ ನುಳಿಯಾಲು ಉದೀಪನ ಮಲ್ತೇರು ಇತ್ತೆ ಇನಿತ ಲೇಸದ ಬಾರಿ ಮಲ್ಲ ಅಂಗ ಬಂಟ್ರೆ ಗೌಜಿ 2022 ನೆತ್ತ ಲೆಪ್ಪೋಲದ ಬುಡುಗಡೆ ಕಾರ್ಯ ನಡಪೆರುಂಡು ಇದೇನು ಮಲ್ಪರಾರು ಹಿರಿಯರು ಆದರಣೀರಾಯನ ಚಿತ್ತನ ಸವಣೂರು ಸೀತಾರಾಮ್ ರೈಕಲ್ ಅವೇತೋ ಕಾರ್ಯಕ್ರಮಗಳನ್ನು ಯೋಜನೆ ಬಂಟ ಸಮಾಜದ ಮುಖಾಂತರವಾದ ಬಂಟ ಬಂಧುಲ್ನ ಕಲ್ಯಾಣಗೋಸ್ಕರ ಕೊರ್ನ ಚಿತ್ರನ ಸೀತಾರಾಮ್ ರೈ ಸವಣೂರು ಇತ್ತೆ ಬಂಟ್ರೆ ಗೌಜಿ 2022 ಈ ಲೆಪ್ಪೋಲಿದ ಬುಡುಗಡೆ ಮಂತೊಂದುಲ್ಲೇರು ಏಪ್ರಿಲ್ 30 ಪುತ್ತೂರದ ರಾಮಕೃಷ್ಣ ಶಾಲೆದ ಅಂಕಣ್ ನಡಪ್ಪನ ಚಿತ್ರನ ಬಂಟ್ರೆ ಗೌಜಿ 2022 ಅವೇತೋ ಕನ್ನಡದಿ ಒಂದು ಆಯೋಜನೆ ಆಯ್ನ ಚಿತ್ರನ ಲೇಸ್ ಪುತ್ತೂರು ತಾಲೂಕುದ ಬಂಟ್ರ ಸಂಘದ ಇತಿಹಾಸೋಡೆ ಒಂಜಿ ಸ್ವರ್ಣಾಕ್ಷರಡು ಬರೆಯರಿಪ್ಪನ ಚಿತ್ರನ ಲೇಸ್ ನೆಕ್ ಮಾತೆಲ್ಲ ನಮ್ಮ ಬತ್ತದ ಐನು ಪೊರ್ಲು ಮಲ್ತುಕೊಂಡು ಪನ್ಪುನ ಆಶಯದ ಪಾತಿರನು ಬಂಟ್ರ ಸಂಘದ ಅಧ್ಯಕ್ಷರು ಪದಾಧಿಕಾರನ ಪರವಾದ ನಿಖಲಂದು ಮೋದಿ ಒಂದು ಈ ಲೆಪ್ಪೋಲಿನ ಬುಡುಗಡೆ ಮಂತ್ರ ಚಿತ್ರ ಹಿರಿಯರ ಚಿತ್ರ ಸೀತಾರಾಮ್ ರೈಕಲ್ ಆರ್ನ ಶಾಲೆಡ್ ಕೋಡೆಡ್ ಶುರುವಾದ ಎಲ್ಲೆ ಮುಟ್ಟ ಬಾರಿ ಮಲ್ಲ ಗುಬ್ಬುದ ಒಂಜಿ ಲೇಸ್ ನಡತೋದು ಐತೆ ಮಧ್ಯೊಡ್ಲ ಬತ್ತಿರಾರ ಎರಡು ಎಡ್ಡೆಪದ ಪಾತಿರಡು ಪಂಡದಕ್ಕೆ ಏನೊಂದುಲ್ಲೆ ಈ ಪೊರ್ಲದ ಸಮಾರಂಭದ ಅಧ್ಯಕ್ಷರಲ್ಲ ನನ್ನ ಆತ್ಮೀಯ ಸ್ನೇಹಿತರಲ್ಲ ಆಯ್ನಂಚಿನ ಶಶಿಕುಮಾರ್ ರೈ ಬಾಲಿಟ್ರೆ ವೇದಿಕೆಡೆ ಉಪಸ್ಥಿತರಿರ್ಪುಣೆಲ್ಲ ಮಾಜಿ ಅಧ್ಯಕ್ಷರಲ್ಲ ಹಿರಿಯರ ಆಯ್ನಂಚಿನ ಮಾದೋಡಿ ಜಗನ್ನಾಥ ರೈಲೆ ಲಕ್ಷ್ಮೀನಾರಾಯಣ ಶೆಟ್ರೆ ದಯಾನಂದ ರೈಕ್ಲೆ ಬಾಳಪಣ್ಣ ಹಿರಿಯ ಆತ್ಮೀಯರಾಯನಂಚಿನ ರವಿ ಶೆಟ್ರೆ ವೇದಿಕೆ ಉಪನ ಮಾತ ಪದಾಧಿಕಾರಿ ಬಂಧುಲೆ ಮೂಲು ಸೇರ್ನ ಮಾತ ಪಾಣಾಜೆ ವಲಯದ ಬಂಟ್ರನಾಕ್ಲೆ ಬೊಕ್ಕ ಎಲ್ಲಂಜಿ ಏಪ್ರಿಲ್ 30ನೇ ತಾರೀಕು ಉದ್ಘಾಟನೆ ಅಪ್ಪನ ಗೌಜಿದ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಬತ್ತನ ಮಾತ ಎನ್ನ ಹಿರಿಯ ಕಿರಿಯ ಬಂಧುಲೆ ಒಂಜಿ ಎಡ್ಡೆ ಸಮಾರಂಭಡು ಎಂಕ್ಲೆಗ್ಲ ಭಾಗವಹಿಸವನೇನು ತಪ್ಪಾಣಿಯರ ಬೆಲ್ಲಿ ಬಣ್ಣದು ಏನು ಬತ್ತದನೆ ಎನ್ನ ಅವಳು ಸೌತ್ ಇಂಡಿಯನ್ದ ವಾಲಿಬಾಲ್ ಮ್ಯಾಚ್ ಕೋಡೆ ಉದ್ಘಾಟನೆ ಆಯ್ತು ಎಲ್ಲೇ ಬಯ್ಯ ಮೂಜಿ ದಿನದ ಕಾರ್ಯಕ್ರಮ ನಮ್ಮ ಅಲ್ಪಡ್ದ ಹೆಡ್ ಕ್ವಾರ್ಟರ್ಸ್ ಬಿಡಿರವಲ್ಲಿ ಇತ್ತೆ ಮೋಹನ್ ಆಳ್ವೇರು ಬರ್ತದ ಅಲ್ಬಳ್ಳೇರು ಏನನ್ನು ಕಾತೊಂದುಲ್ಲೇರು ಅಂಜನ ಆಂಡ್ಲ ಈ ಒಂಜಿ ಸಂತೋಷ ಸಮಾರಂಭಡು ಭಾಗವಹಿಸೋಡು ಬಣ್ಪನೆಗೆ ಬಿಡೋದು ಏನು ಬರ್ತದೆ ನಮಗೆ ಮಾತ ಗೊತ್ತುಂಡು ಇತ್ತೆ ಬಾಲ್ಯೊಟ್ಟು ಪಣ್ಣಂಚಿನ ವಿಚಾರ ನೂದೆಕ್ಕು ನೂದು ಸತ್ಯ 2000ನೇ ಇಸವಿಗೆ ದುಂಬು ನಮ್ಮ ಹಿರಿಯರು ಐನಂಚಿನ ಆಣಾಜೆ ಗಣೇಶ್ ರೈಕ್ಲು ಅಮ್ಮು ಶೆಟ್ರು ಪುಷ್ಪಾ ಜರೈಲ್ ಈ ಮೂಜಿ ಜನ ಈ ನಮ್ಮ ಸಮಾಜದ ಅಧ್ಯಕ್ಷರಾದ ಸಮಾಜ ಕಟ್ಟರೆ ಅಂತ ಪ್ರಯತ್ನ ಮಾಡ್ತದೆ ಪಾಪ ಅಕ್ಲ ಹಿಡ್ದು ಆಯ್ಜಿ ಆಂಡ್ಲ ಅಕ್ಲನ ಪ್ರಯತ್ನದ ನಡುಟ್ಟು ಆಣಿದ ರಾಜಕೀಯ ನಾಯಕರಾಯಿನ ಸಂಕಪ್ರೈಲ್ನ ಒಂಜಿ ನೇತೃತ್ವಡು ನಮ್ಮ ರಾಮಕೃಷ್ಣ ಶಾಲೆ ಶುರುವಾಂಡ್ ಈ ರಾಮಕೃಷ್ಣ ಶಾಲೆ ಶುರುವಾಂಡ್ಲ ಇನ್ನಿತೆ ನಮ್ಮ ಬಾಲ್ಯೊಟ್ಟು ಪಣ್ಣವಲ್ಲ ನಿಕ್ಲೆ ಕೇಳೋ ಯಾನ್ ಪಣ್ಪುಲ್ಲ ನಮ್ಮ ಬಂಟ್ರೆ ಸಮಾಜಕ್ಕೆ ಒಂಜಿ ಕರೆಕ್ಟಾದ ಗೊತ್ತಿಪ್ಪುಡು ಎಂಕ್ಲು ಮಾತ ಗ್ರಹಿತನೆ ಎಂಚ ಬಂಡ ಜಿಲ್ಲೆ ಅವಡು ಪುತ್ತೂರು ಅವಡು ಇಡೀ ಮೂಜಿ ಜಿಲ್ಲೆದ ನಮ್ಮ ಮಕ್ಕಳು ಪೂರ ಒಂಜೆ ಓಳು ಮಲ್ತನಲ್ಲ ಅವು ನಮ್ಮವೆಂದು ಎಂಕ್ಲು ಗ್ರಹಿತೊಂದು 2000ನೇ ಇಸವಿಡು ನನ್ನ ದಿವಂಗತ ಎ ಪಿ ರೈಕ್ಲ ಮಾಜಿ ಅಧ್ಯಕ್ಷರು ಬೂಡಿಯಾರ್ ರೈಕ್ಲೆ ನಾನು ಒತ್ತಾಯ ಮಲ್ತದ್ದು ಈ ಬಂಟ್ರೆ ಸಂಘದ ಅಧ್ಯಕ್ಷ ಮಲ್ತಾರೆ 2000 ಇಸವಿಡು
ಎಂಕ್ಲ ಆಪಗ ಒಂಜಿ ಕುಸಾಲು ತೋಜಿಂಡು ದಾನೆಲ್ಲ ನಮ್ಮ ಮಲ್ತನೆಕ್ಕೆ ಒಂಜಿ ತೋಜ್ಪೋಡು ಪಣದು ಆನಿ ಬಜ್ಜೆಗೆ ರೇಟ್ ಇಜ್ಜಂದೆ ಪುನಗ 32 ರೂಪಾಯಿದ ಬಜ್ಜೆಗೆ ರೇಟ್ ಪುನಗ ನಮ್ಮ 1,80,00,000 ಐಕ್ಲ ಒಂಜಿ 40 ಲಕ್ಷ ರೂಪಾಯಿ ರಾಮಕೃಷ್ಣ ಶಾಲೆಗಳ ಪಾಡ್ದು ಐನು ಬಾರಿ ಪೊರ್ಲು ಮಲ್ತ ನಿಕ್ಲೆ ಗೊತ್ತಿಪಡು ನಮ್ಮ ರಾಮಕೃಷ್ಣ ಶಾಲೆ 81ನೇ ಇಸ್ವೀಡು ಪ್ರಾರಂಭ ಮಲ್ತದು ನಂಗೆ ಮಾತ್ರ ಸಂಗೊಡ್ದು ಇತ್ತ ದಯಾನಂದ ಐಕ್ಲ ಐನ ಸಂಚಾಲಕರ ಅದುಲ್ಲೆ ಮಾತೃ ಸಂಘದ್ದು ಕೇವಲ 50,000 ರೂಪಾಯಿನ ಮಾತೃ ಸಂಘದಾಗಲಿ ಎಂಕ್ಲೆ ರಾಮಕೃಷ್ಣ ಶಾಲೆಗೆ ಕೊಡ್ತಾನೆ ನಿಗ್ಲೆ ಗೊತ್ತಿಪಡು ಮಾತ ಐಡ್ದು ಬೊಕ್ಕ ಪೂರ ಆಣಾಜ ಗಣೇಶಣ್ಣೆಲ್ಲ ಬೊಕ್ಕ ನಮ್ಮ ಸಂಕಪ್ರ ಇಲ್ಲ ಸೇರಿದು ಆ ಶಾಲೆನ ಮಲ್ತದ್ದು ಒಂಜಿ ನಮ್ಮನೆ ಒಂಜಿ ಹಂತ ಕೊಣತಿತ್ತೆ ಐಡ್ದು ಬೊಕ್ಕ ಯಾನು ಬರ್ತದ ಈ ಒಂದು ಸಮಾರಂಭ ಸಭಾಭವನ ಮಲ್ಪುಗ ಅಂತ ಬಣ್ಣ ಕೆಲವು ಹಿರಿಯ ಹಾಕ್ಲು ಬತ್ತಿ ಅಂಕ ನೆರ್ರೆ ಶುರು ಮಲ್ತೇನೆ ದಾಯ್ತ ಮರ ನಿಕ್ಕೆ ತೆರಿಪ ಜನಕ್ಕೆ ಅಲ್ಪ ರಾಮಕೃಷ್ಣ ಶಾಲೆ ಜೋಕ್ಲೆ ಪುಣ್ಯ ಜೋಕ್ಲೆಗೆ ಲ್ಯಾಟ್ರಿನ್ ಇದ್ದಿ ಅಂಚಿನ ಸಂದರ್ಭ ಈ ಮಲ್ಲ ಸಭಾಭವನ ಕಟ್ಟರೆಪಿದ್ದಾಡಿ ಅಂತ ಮಂಡೆ ಯಾನು ಬೊಕ್ಕ ಈಗ ಕೂಡಲೇ ಉಂತಾದು ಸಭಾಭವನ ಉಂತಾದು ಐಕ್ ಬೋಡ ಪುಣ ಲ್ಯಾವಟ್ರಿನ್ ಬೊಕ್ಕ ಒಂಜಿ 3-4 ಕ್ಲಾಸ್ ರೂಮನ್ನು ಮಾತ ಕಟ್ಟದು ಕೊರೆದು ಪೂರ ದುಡ್ಡು ಐನ ದುಡ್ಡು ಪೂರ ನಮ್ಮ ಪುತ್ತೂರು ಬಂಟ್ರೆ ಸಂಘದಕ್ಲ ಈ ಸಭಾಭವನ ಪಾಡ್ನ 1,65,000 ಚಿಲ್ಲರೆಲ್ಲ ಅವು ನಮ್ಮ ಬಂಟ್ರೆ ಸಂಘದ ಸುರುಕು ಮಾತ ಎಂಕ್ಲನ ಐಡಿಯಾ ಎಂಚ ಇತ್ತಿನ ಬಣ್ಣ ನಾವು ಮಾತ ಒಂಜೆ ಕುಡ್ಲ ದಂಡದಾನೆ ಪುತ್ತೂರು ದಂಡದಾನೆ ಸುಳ್ಯ ದಂಡದಾನೆ ಎಂದು ಯಾನಕ್ಕೆ ರೈತೊಂದು ಇತ್ತಂಡ ಕಡೆ ಮೆಕ್ಲೆ ಟೈಟ್ ಮಲ್ತದು ಬಂದಾಗ ಅವು ಬೇತೆ ಅವು ನಿಕ್ಲನತ್ತು ಅವು ಎಂಕ್ಲು ನಾವು ನಿಕ್ಲೆಗೆ ಅಧಿಕಾರ ಇದ್ದಿ ನಿಕ್ಲೆ ಪಿದಾಯಿಂದ ಪಡ್ಪಣ ಕಾರ್ಯಕ್ರಮ ಬತ್ತು ಈ ಸಂದರ್ಭ ಎಂಕ್ಲೆಗಳ ಒಂಜಿ ಮಾನಸಿಕ ವೇದನೆ ಶುರುವಾಂಡು ನಮ್ಮ ಜನಕ್ಕಲ್ನ ದುಡ್ಡನ್ನು ಕೊಣತದು ರಡ್ಡರೆ ಕೋಟಿ ರೂಪಾಯಿನ ಮೂಳು ಪಾಡಣಂದು ಇದು ಎಂಕಲ್ನ ಒಂದು ಪಂಡದು ಈ ನಮ್ಮನೆ ಮಲ್ಪನ ಸರಿಯತ್ತಂದು ಪಂಡ್ಪಣ ಚರ್ಚೆ ಅವಳವಳು ಮಲ್ತೊಂದಿತ್ತ ಆತನಾಗ ಲಕ್ಷ್ಮೀನಾರಾಯಣ ಶೆಟ್ಟರು ಶುರು ಮಲ್ತೇವೆ ನಮ್ಮ ಒಂಜಿ ಸ್ವಂತ ಜಾಗೆ ದಾಯ ಮಲ್ಪೆರಬಲ್ಲಿ ತೂಕ ನಮ್ಮನೆ ಒಂಜಿ ಸ್ವಂತ ಜಾಗೆ ಮಲ್ಪೋಗಂದಾಡು ಯಾನ್ಲ ಈ ಬಾಲಿವುಡ್ಲ ರಷ್ಯಾನೊಟ್ಟಿಗೆ ಒಂಜಿ 4-5 ಜಾಗೆನ ತೂಯ ಅಂದು ಮಾತ ಮಲ್ತ ಆಂಡ್ಲ ಅವು ಕೋಡಿಯತ್ತರ ಆಯಿ ಅವು ಎಂಜಿನ ಲೈಪಾಡು ಇನಿ ಬಾಲಿವುಡ್ ಪಣ್ಣ ವಿಷಯ ನೂದು ಸತ್ಯ ಕುಡ್ಲದ ಬಂಟ್ರನಾಗ್ಲ ಪುತ್ತೂರದ ಬಂಟ್ರನಾಗ್ಲ ಅತ್ತ ಇಂಚಿ ಸುಳ್ಯದ ಬಂಟ್ರನಾಗ್ಲ ನಮ್ಮ ಮಾತ ಒಂಜೇ ಸಮಾಜದ ಪಣ್ಪುಣ ಒಂಜಿ ಮಾನಸಿಕ ನೇನು ದೀಡೊಂದು ಕೆಲಸ ಮಲ್ಪುಗ ಅಂತ ಪಣ್ಪುಣ ಅಂಚಿನ ಎನ್ನ ಒಂಜಿ ವ್ಯವಸ್ಥೆ ಇತ್ತೆ ಬಾರಿ ಸಂತೋಷದಾಯ್ತಕ್ಕೆ ಆಪುಣ ಬಂಡ ಬಾಲಿವುಡ್ ಮುರಾಣಿಡಿದ ಬೊಕ್ಕ ನಮ್ಮ ಒಂಜಿ ಸ್ವಂತ ಜಾಗೆ ಮಲ್ಪುಣ್ಣೆ ಸೀತನ್ನಂದು ಏನನ್ನ 2-3 ಸರ್ತಿ ಭಾರಿ ಒತ್ತಾಯ ಮಲ್ತದ ನೆಕ್ ಮತ್ತ ಕೈ ಪಾಡಗ ನಾಡು ಏನ್ಲ ಬಾಲಿವುಡ್ಲ ಪೋದು ಇತ್ತೆ ಬಾಲಿವುಡ್ ಒಂಜಿ ಎಡ್ಡೆ ಪೇಂಟೆದ ನಡುಟೆ ಕಾರ್ಪೊರೇಷನ್ ಏರಿಯಾದ ಉಲಯೆ ಸುಮಾರು 2.5 ಎಕರೆ ಜಾಗೆನ ತೂದು ಸಾಧಾರಣ ನಾವು ಆಪುಣೋದು ಪಣಪಣಾಂಚಿನ ಒಂಜಿ ವ್ಯವಸ್ಥೆ ಮಲ್ತದೆ ನಮ್ಮ ಬಂಟ್ರೆ ಸಮಾಜಗಳ ಒಂಜಿ ಬರುದ ನಮ್ಮವೇ ಒಂಜಿ ಕೊಡುಗೆ ಆಪಣಾಂಚಿನ ಒಂಜಿ ವ್ಯವಸ್ಥೆ ಬೋಡು ಬಣದು ಐನ ಮಲ್ಪೆರ ಪಿದಾಡ್ದು ಐನ ಕಾರ್ಯ ಯೋಜನೆಯನ್ನು ಪೂರ ಬಾಲಿವುಡ್ ಇತ್ತ ಪಂಡೇರಿ 10 ಲಕ್ಷ ರೂಪಾಯಿ ಕೊರ್ನಾಕ್ಲೇನೆ 25 ಜನ ಮಲ್ತದೆ ಐಕ್ ಒಂಜಿ ಟ್ರಸ್ಟ್ ಮಲ್ತದೆ ಆ ಟ್ರಸ್ಟ್ದ ಪುದಾರ್ಡ್ ಪರ್ಮನೆಂಟ್ ಆದ ಅಸೆಟೆಡ್ ಉಪ್ಪುನೆ ಬಾಕಿ ಪೂರ ಉಸ್ತುವಾರಿ ಬಂಟ್ರೆ ಸಂಘ ಕೊರ್ಪುನ ಅಂಚಿನ ಒಂಜಿ ಕಾರ್ಯಕ್ರಮವನ್ನು ಮಲ್ಪುನೆ ಮಣದು ಪಾತ್ರ ಕತೆ ಮಲ್ತೊಂದು ಎಂಕ್ಲು ಪೂರ ಐನ ಮಿತ್ತ ಕಾರ್ಯೋನ್ಮುಖರಾತ್ ಅವು ಇತ್ತ ನಂಗೆ ತಿಕುಣ ಅಂದಾಜಿಗಳುಂಡು ಅವು ಬಾಲಿವುಡ್ ಐನ ಮಲ್ಪುನಂಚಿನ ವ್ಯವಸ್ಥೆಲ ಸರಿಯಾದ ವ್ಯವಸ್ಥೆ ಉಂಡು ಬೊಕ್ಕ ಬಾಲಿವುಡ್ ಪಂಡ್ಲೆಕೊನೆ ಎಂಕ್ಲ ಈಗ ಆಪುಣಂಚಿನ ಸಹಕಾರಲ ಕೊರಿಯರಲ್ಲ ಅವು ಮಾತ್ರ ಹತ್ತು ಒಂಜಿ ವೇಳೆ ಖರೀದಿ ಮಲ್ಪನಾಗ ಮಾತೆರ್ಲ ನಂಗೆ ದುಡ್ಡು ಬತ್ತಿಜಿಂದಂಡ ಐಕ್ ವಾನ ಮನೆಡು 1 ಕೋಟಿಯ 2 ಕೋಟಿಯ ದುಡ್ಡು ಪಾಡೋಡು ಒಂದು ಪಣಪುಣೆಲ್ಲ ಯಾನ್ಲ ಬಾಲಿವುಡ್ಲ ಇತ್ತದ ಐನು ಒಂಜಿ ಮಲ್ಪುಣೆದು ಪಣಪುಣ ಅಂಚೆ ಒಂಜಿ ತೀರ್ಮಾನವಾಗಿ ಬರ್ತದ ಅಂಚಾದ 199 ಈ ಒಂದು ವ್ಯವಸ್ಥೆ ಈ ವರ್ಷ ಎಂಡದ ಉಲಾಯಿ ಎಲ್ಲಂಜಿ ಏಪ್ರಿಲ್ 30 ಉಲಾಯಿ ಖಂಡಿತವಾದಲ್ಲ ನಂಗೆ ಒಂಜಿ 2 ಎಕರೆ ಜಾಗೆ ಬಂಟ್ರೆ ಭವನಾಗ ಆಪುಣದು ಪಣಪುಣೇನು ನಿಕ್ಲೆ ದುಡ್ಡು ಪಣಿಯರೆ ಈಚೆ ಪಡೋದಿಲ್ಲ ನನೊಂಜಿ ಸಂತೋಷ ವಿಷಯ ಆಯ್ತ ಬಂಡ ಶಶಿಕುಮಾರ್ ರೈ ಬಾಲಿವುಡ್ ಎಂಚ ದಾನೆ ದಾಯ್ತಂದು ಜನಕ್ಕೂ ದಾನೆ ಎಪ್ಪ ಪಂಡೊಂದಿತ್ತನ ವಿಷಯ ಒಂಜಿ ದಿನ ಇನಿ ನಮ್ಮ ಬಾಲಿವುಡ್ ಭವಿಷ್ಯದ ಪುತ್ತೂರದ ಒಂಜಿ ನಾಯಕ ಆಪಣಂಚಿನ ಒಂಜಿ ಲಕ್ಷಣ ನಂಗೆ ಮಾತ ತೋಜೊಂದು ಬರ್ಪುಣೊಂದು ಪಣ್ಪುಣೆನ ನಿಕ್ಲನ ಗಮನ ಕೊಂಡ್ರು ಇನ್ನು ನಮ್ಮವಳು ಕೆಲವು ವ್ಯತ್ಯಾಸಗಳುಂಟು ಸಮಾಜೋಡು ಆಯ ಮಿತ್ತು ಪುಂಡ ಆಯನ ಮೇಲೆ ಅಂಗಿಡಿ ಬದ ತಿರ್ತು ಇಪ್ಪಣೆ ಬುಕ್ಕರಿ ಪಂಡ ಒಂಜಿ ಟೀಕೆ ಮಲ್ಪಣೆ ಎಂದು ಮಾತ ಯಾನ ನಿಕ್ಲ ಇನಿ ಪಣ್ಪುಣೆ ಈತೆ ಬಾಲ್ಯೊಟ್ಟು ಇನಿ ಹತ್ತು ಎಲ್ಲೇ ಒಂಜಿ ಎಡ್ಡೆ ಎಂಚಿನ ಒಂಜಿ ಅವಕಾಶ ಬರ್ಪುಂಡು ಅವು ದಾಯಗನ್ಲ ಬೊಡಂಡ ನಿಕ್ಲೆ ಎದುರು ಪಣಿಯರೆ ಅಂತ ಯಾರು ಇನ್ನು ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಏಕಮಯವರಿ ರಾಜಕೀಯ ನಾಯಕ ಉಲ್ಲಿ ಆಯ ರಾಜಕೋಡಿ ಇದ್ದೆ ನನ್ನ ಆತ್ಮೀಯ ಸ್ನೇಹಿತೆ ಡಾಕ್ಟರ್ ರಾಜೇಂದ್ರ ಕುಮಾರ್ ಇನ್ನು DCC ಬ್ಯಾಂಕ್ ಇನ್ನು ದಕ್ಷಿಣ ಕನ್ನಡ ಜಿಲ್ಲೆದ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಇನ್ನು ಈತು ಇಂಪ್ರೂವ್ಮೆಂಟ್ ಆತನದು ಬಂಡ ಐಕ ಪೂರ DCC ಬ್ಯಾಂಕ್ಗೆ ಕಾರಣ ಆ DCC ಬ್ಯಾಂಕ್ದ ನಾಯಕತ್ವ ವಹಿಸಿನ ರಾಜೇಂದ್ರ ಕುಮಾರ್ನ ಎಂಕ್ಲ 53 ವರ್ಷದ ಆ ಬಾಲ್ಯ ಸ್ನೇಹಿತರು ಎಂಕ್ಲ ಇನಿ ರಾಜೇಂದ್ರ ಕುಮಾರ್ನ ಒಂಜಿ ಗುಣನಡತೆಡು ಆರು ವಾನಮನೆ ಜನಕ್ಲೇನು ಲೈಕ್ ಮಲ್ಪುವೆರಂದು ಪಣಪಣೆಟ್ಟು ಆರ್ನ 3 ಜನ ಆರ್ನ ಶಿಷ್ಯಂದಿರಕ್ಲಿ ಇನಿ ಆರ್ನ ಡೈರೆಕ್ಟರ್ ಆದುರ್ಲೆ
ಐಟು ಮೂಜು ಜನಟ್ಟು ನಮ್ಮ ಬಾಲ್ಯೊಟ್ಟಲ ಒರಿ ಆಂಡ ಮೂಜಿ ಜನಟ್ಟು ಜೂನಿಯರ್ ಆದ ಪುನರ್ ಬಾಲ್ಯೊಟ್ಟು ಪಂಡದು ನನ್ನ ದುಂಬುದ ಒಂಜಿ ಅವಕಾಶ ಖಂಡಿತವಾದಲ್ಲ ನಮ್ಮ ಮಾತ ಬಾಲ್ಯೊಟ್ಟಿಗೆ ಸಹಕಾರ ಕೊರಂದ ದುಂಬುದ ದಿನೊಟ್ಟು ನಮ್ಮ ಒಂಜಿ ಪುತ್ತೂರಿಗೆ ಒಂಜಿ ಎಡ್ಡೆ ಯುವ ನಾಯಕನ ನಮ್ಮ ದೆತ್ತೊಂಡ್ಲೆಕ್ಕ ಆಪಣೋದು ಪಂಡದು ಇನ್ನು ನಿಂಗ್ಲು ಸೇರ್ನ ಸಮಾಜದ ಬಾಂಧವ್ಯರ ಮಾತ ಎನ್ನ ರಿಕ್ವೆಸ್ಟ್ ಅದೇ ಬಂಡ ಒವ್ವೇ ಭಿನ್ನಾಭಿಪ್ರಾಯಗಳು ಒವ್ವೇ ತರಬೇಚಲು ಒವ್ವೇ ತಾಪತ್ರಗಳು ಇತ್ತಂಡಲ್ಲ ಐನು ಮಾತ ಮನಸ್ಸಿಡ್ದು ಬಿಡ್ದು ಬಾಲ್ಯೊಟ್ಟಿನ ಒಂಜಿ ಅಭಿವೃದ್ಧಿ ಹಿಡಿದು ನಮ್ಮ ಮಾತ ಪಾಲ್ಗೊಳ್ಳೋಡು ಆಯ್ನ ನೆಕ್ಕ ನಮ್ಮ ಮಾತ ಸಹಕಾರ ಕೊರೋಡು ಈ ಬಂಟ್ರೆ ಸಂಘ ದೆಕ್ಕಲ ಅಂಚನೆ ದುಡ್ಡುಗೂ ದಾಲ ತಾಪತ್ರ ಎದ್ದಿ ಖಂಡಿತವಾದಲ ಎಲ್ಲ ಅಂಜಿ ಬಾಲ್ಯೊಟ್ಟು ಕೈಪಾಡ್ನ ದಿನಕ್ಕೂ ಆತ ದುಡ್ಡು ನಮ್ಮ ಕೈಟಿದ್ದಿಂದ ಐಕ್ ಬೊಡಾಪಣಾತು 1 ಕೋಟಿಯ 2 ಕೋಟಿಯ ವ್ಯವಸ್ಥೆ ಮಲ್ಪರೆ ಮಾತ ಎಂಕ್ಲು ಇತ್ತೆ ರೆಡಿಮೇಡ್ ಮಲ್ತಾತಂಡು ಅಂಚದು ಈ ವರ್ಷ ಖಂಡಿತವಾದ ಈ ಕಾರ್ಯಕ್ರಮ ಆಪಣೋದು ಪಂಡೊಂದು ಎಂಕ್ಲ ನಿಕ್ಲೊಟ್ಟಿಗೆ ಹಿರಿಯಕ್ಲನೊಟ್ಟಿಗೆ ಅರ್ಧ ಗಂಟೆ ಭಾಗವಹಿಸರ ಅವಕಾಶ ಕೊನ್ನ ನಿಕ್ಲಿಗೆ ಮಾತ ಒಂದಿಸದು ಎನ್ನ 2 ಪಾತೆರನ್ನು ಉಂತಾವನೊಟ್ಟಿಗೆ ಸಭೆಡ್ದು ಅರ್ಧೊಡ್ದು ಪೋಪಣ ತಪ್ಪು ಒಂದು ಗೊತ್ತುಂಡು ಆಂಡ್ಲ ಕ್ಷಮೆ ಕೆಂಡದ ನಿಕ್ಲದ ಎಂಕ್ಲ ಪಾದೆ ಉಪಾಯನೇ ಇದ್ದಿ ಎಂಕ್ಲಿತ್ತೆ ವರ್ಮ ಗಂಟೆದಲ್ಲ ಅಲ್ಪ ಇಜ್ಜಿಂದ ಬಾರಿ ಏನಕ್ಕೆ ತೊಂದರೆ ಹಾಪಣೋದು ಪಣದು ಎಂಕ್ಲಿಗೆ ನಿಕ್ಲೊಂಜಿ ಅನುಮತಿ ಕೊರಡು ಪಣದು ಎನ್ನ 2 ಪಾತೆರನ್ನು ಉಂತ ಸಮಾಜದ ಮಿತ್ತದ ಅಭಿಮಾನಡು ಶಶನ್ನ ಮಿತ್ತದ ಪ್ರೀತಿಡು ತನ್ನ ಶಾಲೆ ನಡಪುರಂಚಿತ್ರ ರಾಷ್ಟ್ರಮಟ್ಟದ ಆ ಗೊಬ್ಬುವ ಮಧ್ಯೋಡ್ಲ ಸವಣೂರು ಸೀತಾರಾಮ ರೈಕಲ್ ಬತ್ತದ ನಮ್ಮೊಟ್ಟಿಗೆ ಕುಂಜಾತ ಪುರ್ತು ಇತ್ತದು ಲೆಪ್ಪೋಲದ ಬುಡುಗಡೆ ಮಲ್ತದು ಅಭಿಮಾನದ ಪಾತೆರ ಪಂಡದು ನಮ್ಮ ಪೋನುಲಿರು ಅರೆಗೆ ಶಶಿಯಣ್ಣನ ಪರವಾದ ಪುತ್ತೂರು ತಾಲೂಕು ಬಂಟ್ರ ಸಂಘದ ಪರವಾದ ಮಾತೆರ ಪರವಾದ ಸೊಲ್ಮೆ ಸಂದಾಯಿತ ಮಂತನ್ವ ಇತ್ತೆ ಇನ್ನಿತ ಲೇಸದ ಬಾರಿ ಮಲ್ಲ ಅಂಗೋಗು ಪೋವುದಿಲ್ಲ ನಮ್ಮ ಸಮಾಜಡು ಬೇತೆ ಬೇತೆ ಕ್ಷೇತ್ರಡು ಅವೇತೋ ಸಾಧನೆ ಮಂತ್ರ ಬಂದುಲ್ಲೇರಿ ಇನಿ ಅವೆಟ್ಟು ಒಂಜಾತ್ ಜನನು ಪೆಜ್ಜಿದು ಅಕ್ಲಿನ ಮಾನಾದಿಗೆ ಮಲ್ಪನ ಚಿತ್ರನ ಈ ಸಂದರ್ಭ ಸಂಘಟಕರು ಅಕ್ಲಿಗೆ ವೇದಿಕೆಡು ನಮ್ಮ ಮಾನಾದಿಗೆ ಪಡೆವನ್ನ ಬಂದುಲನು ಮಾನಾದಿಗದ ಮನೆನ ತಯಾರು ಮಂತದ ಅಕ್ಲಿನ ಕುಲ್ಲಾವನ ಚಿತ್ರನ ಬೆಲೆನ ಮಲ್ಪೋಡು ಇನಿ ಈ ಲೇಸಡು ಬೇತೆ ಬೇತೆ ಕ್ಷೇತ್ರದ ಸಾಧಕರು ಹಿರಿಯರ ನಕ್ಲು ಮನದಿಗೆ ಪಡೆಯರವುಳ್ಳೇರಿ ಬಂಟ ಸಮಾಜದ ಪಂಡ ಪ್ರತಿಯೊರಿಲ ಒಂದೊಂದು ಕ್ಷೇತ್ರಡು ಸಾಧನೆ ಮಂತ ನಕ್ಲೆ ಸಾಧಕರ ನಕ್ಲೆ ಮಿತ್ತ ಚಾವಡ್ ಮಾನಾದಿಗದ ಮನೆಟ್ ಕುಲ್ಲೋಡು ಪಂಡದ ಈ ಹಿರಿಯರಿನ ಲೆತ್ತೊಂದುಲ್ಲ ಬಂಟ ಸಮಾಜದ ಪಂಡ ಪ್ರತಿಯೊರಿಲ ಒಂದೊಂದು ಕ್ಷೇತ್ರಡು ಸಾಧನೆ ಮಂತನಕ್ಲೆ ಉಳ್ಳೇರಿ ತನಕ ಒಂತೆ ಸಮಾಜಗೂ ಹೆಚ್ಚು ಪಂಪನ ಮನೋಭಾವಡು ಬೆಲೆ ಮಲ್ತೊಂದು ಜೊತೆಟ್ ಬಂಗೋಡು ಉಪ್ಪುನಕ್ಕಲ್ಲ ಆ ಕಷ್ಟಗೂ ಮರುಗೊಂದು ಅಕ್ಕಳಿಗೆ ಸಹಾಯ ಸಹಕಾರ ಕೊರ್ಪುನ ಮಲ್ಲ ಮನಸ್ಸು ಈ ಹಿರಿಯಕ್ಕಲ್ ನಾವು ಧಾರ್ಮಿಕ ಕ್ಷೇತ್ರ ಕೃಷಿ ಕ್ಷೇತ್ರಡು ಶಿಕ್ಷಣ ಕ್ಷೇತ್ರಡು ಕಲಾಕ್ಷೇತ್ರಡು ಸಹಕಾರ ಕ್ಷೇತ್ರಡು ಸಾಮಾಜಿಕ ಸೇವೆಡು ಬೇತೆ ಬೇತೆ ವಿಭಾಗಡು ಸಾಧನೆ ಮಂತದ ಸಮಾಜಗೂ ಗೌರವ ಮಾರ್ಗದರ್ಶನದ ಸಾದಿರು ಉಂಟು ನಂಚಿತನ ಹಿರಿಯರ್ ನಕ್ಲು ಸಂಘಟಕರು ಶ್ರೀಯುತ ರಾಧಾಕೃಷ್ಣರೈ ಕುರಿಯ ಏಳ್ನಾಡು ಗೊತ್ತು ಧಾರ್ಮಿಕ ಕ್ಷೇತ್ರದ ಸಾಧಕರು ದೇರಣ್ಣರೈ ಪಾಪನಡಕ ಕೃಷಿ ಪ್ರಶಸ್ತಿ ಪುರಸ್ಕೃತರು ತಿಮ್ಮಣ್ಣರೈ ಆನಾಜೆ ಕೃಷಿ ಕ್ಷೇತ್ರದ ಸಾಧಕರು ಸಂಜೀವರೈ ಕುಮ್ಮಂಡ ಹಿರಿಯ ನಾಗರಿಕರ ಸಾಮಾಜಿಕ ಧುರೀಣರು ಸಂಜೀವರೈ ಬಾಜುವಳ್ಳಿ ನಿವೃತ್ತ ಪ್ರಾಧ್ಯಾಪಕರು ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ತಾಳಮದ್ದಳದ ಯಕ್ಷಗಾನ ಕ್ಷೇತ್ರಡು ಸಾಧನೆ ಮಂತನಾರು ವಿಠಲ್ ರೈ ಬಾಲ್ಯೊಟ್ಟು ಗೊತ್ತು ಧಾರ್ಮಿಕ ಸಂಘಟಕರು ರಾಮಯ್ಯರೈ ಕಕ್ಕೂರು ಯಕ್ಷಗಾನ ಕಲೆಟ್ ಬಾರಿಮಲ್ಲ ಬೆನ್ನಿ ಬೆಂದಿನಾರು ರಂಗನಾಥ್ ರೈ ಗೊತ್ತು ಒರಿ ಸಾತ್ವಿಕ ಸ್ವಭಾವದ ಸಹಕಾರ ಕ್ಷೇತ್ರದ ಸಾಧಕಿ ಸದಾಶಿವ ರೈ ಸೂರಂಬೈಲು ಸಾಮಾಜಿಕ ಸೇವೆ ಬುಕ್ಕ ಬಂಟ್ರ ಸಂಘದ ಮಾತ ಚಟುವಟಿಕೆ ಕ್ರಿಯಾಶೀಲವಾದ ತೊಡಗಿಸವನ್ನಾರು ಇತ್ತೆ ಬಾಲ್ಯೊಟ್ಟದ ಶಶಿಯಣ್ಣನ ಇಲ್ಲದ ವೇದಿಕೆ ಒಂದು ಗೌರವದ ಸ್ಥಾನಕ್ಕೂ ಪೂರ್ಣ ಪಂಡ ತಪ್ಪ ಒಂದು ಈ ಹಿರಿಯಕ್ಲಿನ ಪರಿಚಯದ ಪಾತ್ರವನ್ನು ನಮ್ಮ ಹುದ್ದು ಮುಡಿದಿಯರವಲ್ಲಿರು ಪುತ್ತೂರು ತಾಲೂಕು ಬಂಟ್ರ ಸಂಘದ ಕಾರ್ಯಂತರ ಚಿತ್ತನ
ರಮೇಶ್ ಡಿಂಬ್ರಿ ಅಕ್ಲ ಪರಿಚಯ ಆಯ್ಬುಕ್ಕ ಮಾತ ಗಣ್ಯ ಬಂದಲು ಈ ಹಿರಿಯ ಸಾಧಕರನ್ನು ಮಾನದಿಗೆ ಮಲ್ಪಡು ಬಂದದಕ್ಕೇನೊಂದು ಇತ್ತೆ ಪರಿಚಯದ ಪಾತೆರ. ಬಂಟರ ಸಂಘ ಪುತ್ತೂರು ತಾಲೂಕು ರೀ ಮುಕ್ಲೆನ ಆಯೋಜನೆ ನಡಪಣ ಬಂಟ್ರೆ ಗೌಜಿ 2022 ನೆತ್ತ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಬೊಕ್ಕ ಪಾಡಾಜೆ ವಲಯ ಸಮಾವೇಶದ ಗೌರವಿಸನಂಚಿನ ಮಾತಾ ಸನ್ಮಾನಿತ ಬಂಧುಲಿನ ಪರಿಚಯನು ಒಟ್ಟು ಪಂಡೊಂದುಲ್ಲೆ ದಯವಂಡ ಸಮಯದ ಅವಕಾಶ ಅಭಾವದ ಮಾತಾಡಲ್ನ ಅಕಲ್ನ ಮಾತಾ ವಿಚಾರನು ಈ ವೇದಿಕೆಡು ಪಟ್ಟೊಂಡ್ರ ಅಂತ ಕಷ್ಟ ಆಗ್ಬಿಡು ಅಂಡ್ ಅಕಲೆಗೆ ಕೋರ್ಪುನಂಜಿನ ಆ ಮಾನಾದಿಗೆದ ಫಲ ಕೊಡು ಮಾತಾ ಅಕಲ್ನ ಗೌರವದ ಅಕಲ್ ಮಲ್ತನಂಜಿನ ಸಾಧನೆ ಮಾತಾ ಎಂಗ್ಲು ತೆರಿಪಾದ ಅಂಚನೆ ಪ್ರಥಮವಾದ ಕುರಿಯ ಏಳ್ನಾಡು ಗೊತ್ತು ಶ್ರೀ ರಾಧಾಕೃಷ್ಣ ರೈ ಧಾರ್ಮಿಕ ಸಂಘಟಕರು ಬಂಧುಳೆ ಮೇರೆ ನೂಜಿ ದಿವಂಗತ ಲಿಂಗಪ್ರೈ ಬೊಕ್ಕ ಕುರಿಯ ಏಳ್ನಾಡು ಗೊತ್ತು ದಿ ಪದ್ಮಾವತಿ ರೈಕಲ್ನ ಸುಪುತ್ರರಾದ ಬೇರೆ ಸಂತ ಫಿಲೋಮಿನಾ ಕಾಲೇಜಿದು ವಿದ್ಯಾಭ್ಯಾಸ ಮಲ್ತದು ತನ್ನ ಸ್ವಂತ ವ್ಯವಹಾರದ ಮೂಲಕ ಕೃಷಿ ಇತ್ತ ಒಟ್ಟಿಗೆ ಬೇತೆ ಬೇತೆ ಕೆಲಸ ಕಾರ್ಯವನ್ನು ಮಲ್ತದು ಇತ್ತೀಚಿನ ದಿನೊಟ್ಟು ಆರನ ಕುಟುಂಬದ ಒಂಜಿ ತರವಾಡದ ಇಲ್ಲು ಕುರಿಯ ಏಳ್ನಾಡು ಗುತ್ತದ ತರವಾಡದ ಇಲ್ಲದ ದೈವ ದೇವತೆಯನ್ನ ಕೆಲಸನು ಸಾಧಾರಣ 2 ಕೋಟಿ ರೂಪಾಯಿ ವೆಚ್ಚಡು ಮಲ್ತಿನ ಒಂಜಿ ಸಾಧಕ್ಕೆ ಬನ್ನಿರ ನಮ್ಮ ಭಾರಿ ಇಷ್ಟಪಡೋದಿಲ್ಲ ಅವೆಡ್ದು ಬುಕ್ಕ ಪಿರವಂಜಿ ಸಂಟ್ಯಾರ್ಡು ರಾಜ ಗುಳಿಗ ಪನ್ಪುಣ ಒಂಜಿ ದೈವದ ಅಜೀರ್ಣ ವಸಡಿತನಂಜನ ಗುಳಿಗದ ಒಂಜಿ ಸಾನ್ನಿಧ್ಯನು ಬಾರಿ ಪೊರ್ಲುಡು ಊರದ ಜನಕುಲ ಸಹಕಾರದ ಒಟ್ಟಿಗೆ ಯಶಸ್ವಿ ಅದು ಐನು ಜೀರ್ಣೋದ್ಧಾರ ಮಲ್ತದು ಪ್ರತಿಷ್ಠೆ ಮಲ್ತದಂಜಿನ ಹೆಗ್ಗಳಿಗೆಲ್ಲ ಶ್ರೀ ರಾಧಾಕೃಷ್ಣ ರೈಕ್ಲೆಗೆ ಸಂದನು ಬಂದುಳೆ ಬೇರೆ ಹಲವಾರು ಧಾರ್ಮಿಕ ಸಹಕಾರಿ ಕ್ಷೇತ್ರಡು ಕೆಲಸ ಮಲ್ತಿನ ತಂದೆ ಆರ್ಯಪ್ಪು ಸೇವಾ ಸಹಕಾರಿ ಸಂಘದ ನಿರ್ದೇಶಕರಾದ ಅಧ್ಯಕ್ಷರಾದ ಅಂಚನೆ ಮಹಾವಿಷ್ಣು ದೇವರನ್ನ ಮಹಾವಿಷ್ಣು ಮೂರ್ತಿ ದೇವಸ್ಥಾನ ಕುರಿಯ ಉಲ್ಲಾಳ ನೆತ್ತ ಜೀರ್ಣೋದ್ಧಾರ ಸಂದರ್ಭಡು ಮೆತ್ತ ಜವಾಬ್ದಾರಿ ಮಲ್ತನಂಜಿನಾರು ಕುರಿಯ ಏಳ್ನಾಡು ಗುತ್ತು ಶ್ರೀ ರಾಧಾಕೃಷ್ಣ ರೈ ಮೇರೆಗೆ ಈ ಚಾವಡಿದ್ದ ಮಾನಾದಿಗೆದ ಏನು ಇನಿ ಗೌರವ ಮಲ್ಪೆರವಲ್ಲ ನನವರಿ ಶ್ರೀ ಮೊದಲ್ಕಾಡಿ ಶ್ರೀ ದೇರನ್ ರೈ ಪಾಪನಾಡಕ ಬೇರೆ ಕೃಷಿ ಪುತ್ತೂರು ತಾಲೂಕು ಬಂಟರ ಸಂಘದ ವತಿರ್ದು ಕಡಮಜಲ್ ಸುಭಶ್ರೀ ದತ್ತಿನಿಧಿ ಚಿನ್ನದ ಪದಕ ಕೃಷಿ ಚಿನ್ನದ ಪದಕ ಪಡೆಯನಂಜಿನಾರು ಬೇರೆ ಪುಡ್ಕಾಜ ಶ್ರೀ ದೇವಪುರೈ ಬುಕ್ಕ ಮೊದಲ್ಕಾಡಿ ಪರಮೇಶ್ವರಿ ಮುಕ್ಕಲ್ನ ಸುಪುತ್ರಿಯರು ಬೇರೆ ಬೆತ್ತ ಬೇತೆ ಬೇರ್ನ ಜಾಗೆಡು ಜಮೀನೆಡು ಬೆತ್ತ ಬೇತೆ ರೀತಿದ ಕೃಷಿ ತರವಾಳಿ ಕೃಷಿ ಮಲ್ತೊಂದು ಹಣ್ಣು ಹಂಪಳು ಅಂಚನೆ ಔಷಧಿ ಇದರ್ಥ ಕೃಷಿಕ್ಲೇನು ಮಲ್ತೊಂದು ಇರ್ದೆ ಹಾಲು ಉತ್ಪಾದಕರ ಸಹಕಾರ ಸಂಘದ ಅಧ್ಯಕ್ಷೆಯಾದ ಅಂಚನೆ ಭಾರತೀಯ ಕೃಷಿ ಸಂಶೋಧನಾ ಪರಿಷತ್ ನಡೆದು ಎಡ್ಡೆ ಮನಾದಿಗೆಯನ್ನು ಪಡೆಯುವ ಅಂಚನಾರು ಶ್ರೀ ಮೊದಲ್ಕಾಡಿ ದೇರನ್ ರೈ ಪಾಪನಾಡ್ಕ ಇವರೆಲ್ಲ ಈ ವೇದಿಕೆ ಸನ್ಮಾನಿಸದ ಗೌರವಿಸರ ಪುತ್ತೂರು ತಾಲೂಕು ಬಂಟರ ಸಂಘ ಅಂಜನೆ ಪಾಣಾಜ ವಲಯದ ಮೂಲಕ ಎಂಗ್ಲು ಬಾರಿ ಹೆಮ್ಮೆ ಪಡೋದಿಲ್ಲ ನನವರಿ ಶ್ರೀ ತಿಮ್ಮಣ್ಣ ರೈ ಆನಾಜೆ ಬೇರೆ ನೆಲ್ಯಾಜ ಸಂಕಪ್ರೈ ಬುಕ್ಕ ಆನಾಜೆ ದಾರಮ್ಮ ರೈ ದಂಪತಿಲ್ನ ಸುಪುತ್ರಿಯರು ಬೇರೆ 1972 ನಿರ್ಪಳ್ಳಿ ಚೂರಿ ಪದವಡು ಊರದಕ್ಕಲ ಸಹಕಾರದ ಒಟ್ಟಿಗೆ ಬಾರಿ ಒಂಜಿ ಶಾಲೆನ ಮಲ್ತದು ಆ ಶಾಲೆದ ಮೇಲುಸ್ತುವಾರಿ ಸಮಿತಿಯ ಅಧ್ಯಕ್ಷರಾದ ಆನಾಜೆ ಹಾಲು ಉತ್ಪಾದಕರ ಸಹಕಾರ ಸಂಘದ ಅಧ್ಯಕ್ಷರಾದ ಬೇತೆ ಬೇತೆ ರೀತಿ ನಿಂಬರಿಗೆ ಕೃಷಿಟ್ಟು ನಮ್ಮ ಸನ್ಮಾನ ಮಂತಂಡಲ್ಲ ಸಹಕಾರಿ ಅಂಚನೆ ಧಾರ್ಮಿಕ ವಿಚಾರಗಳನ್ನು ತೊಡಗಿಸಿ ಏನಾರು ಶ್ರೀ ತಿಮ್ಮಣ್ಣ ರೈ ಆನಾಜೆ ಇವರೆಲ್ಲ ಈ ವೇದಿಕೆ ಬಂಟರ ಸಂಘ ಪುತ್ತೂರು ತಾಲೂಕು ಅಂಜನೆ ವಲಯದ ಮೂಲಕ ಗೌರವಿಸರ ನಮ್ಮ ಹೆಮ್ಮೆ ಪಡೆಯೋದಿಲ್ಲ ಬಂದಿಲ್ಲ ನನವರಿ ಸಂಜೀವ ಶೆಟ್ಟಿ ಕೊಮ್ಮಂಡ ಮೇರೆ ಹಿರಿಯ ನಾಗರಿಕರನ್ನ ನಲ್ಟು ನಮ್ಮ ಈ ಒಂಜಿ ವೇದಿಕೆ ಚಾವಡಿದ ಮಿತ್ತು ಮೇರನ್ನು ಗೌರವಿಸರ ನಮ್ಮ ಉಳ್ಳ
ಬೆರ್ನವೇ ಐನ ಒಂಜಿ ರೀತಿಡ್ ಇರ್ದ ಬೆಟ್ಟಂಪಾಡಿ ಕೃಷಿ ಪತ್ತಿನ ಸಹಕಾರಿ ಸಂಘದ ನಿರ್ದೇಶಕರಾದ ಉಪಾಧ್ಯಕ್ಷರಾದ ಇರ್ದ ಬೆಟ್ಟಂಪಾಡಿ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ದೇವಸ್ಥಾನದ ಸಮಿತಿ ಆಡಳಿತ ಸಮಿತಿಯ ಸದಸ್ಯರಾದ ಅಂಚನೆ ಸಲಾಬಿಡ್ ಸಮಿತಿಯ ಅಧ್ಯಕ್ಷರಾದ ಬೆರ್ನವೇ ಐನ ಸಮಾಜಕ್ಕೂ ಉತ್ತಮವಾದ ಕೊಡುಗೆ ಕೊರ್ನಾರು ಶ್ರೀ ಸಂಜೀವ ಶೆಟ್ಟಿ ಕೊಮ್ಮಂಡ ಬೆರಲ್ಲ ಈ ವೇದಿಕೆಯ ಮೂಲಕ ನಮ್ಮ ಮಾನಾದಿಗೆ ಕೊಡ್ದು ಗೌರವಿಸೋದಿಲ್ಲ ಬಂದುಳೆ ನನೋರಿ ಶ್ರೀ ಎನ್ ಸಂಜೀವ ಶೆಟ್ಟಿ ಸಂಜೀವರೇ ನಿವೃತ್ತ ಶಿಕ್ಷಕರು ಇಂಬೇರ ಬಗ್ಗೆ ಪನೋಡ್ದಂಡ ಮಸ್ತ್ ಉಂಡು ಆರು ಒಂಜಿ 4 ಪೇಜ್ ಹಿಂಗೆ ಬರೆದು ಕೊಡ್ತೀರಿ ಐನೆ ಪಂಪಲೆ ಕಡೆಂಜಿ ಪಂಡ ಆತು ಸಾಧನೆ ಮಲ್ತಿನಾರು ಶ್ರೀಯುತ ಸಂಜೀವರೈಗಳು 1961 ಉಜಿರೇಡ್ ಕಲ್ತದು ಐದಕ್ಕ B.Ed ಪರೀಕ್ಷೆ ತೇರ್ಗಡ ಅದು ಐದಕ್ಕ ಮೈಸೂರು ವಿಶ್ವವಿದ್ಯಾಲಯ MA ಕನ್ನಡ ಸ್ನಾತಕೋತ್ತರ ಮಂತ್ರಿನಾರು ಶ್ರೀಯುತ ಶ್ರೀ ಸಂಜೀವರೈ ಬೇರೆ ಈ ವೇದಿಕೆ ಈ ವಲಯದ ಮೂಲಕ ಒಂಜಿ ಇಂಬೆರಲ್ನ ಗುರುತಿಸಾರ ನಂಗೆ ಭಾರಿ ಸಂತೋಷ ಉಂಟು ಪುತ್ತೂರು ತಾಲೂಕು ಬಣ್ಸಂಘ ಬುಕ್ಕ ಅಂಚನೆ ಪಾನಾಜೆ ವಲಯ ಬಣ್ಸಂಘದ ಮೂಲಕ ಅಂಬೆರನಿ ಈ ಚಾವಡಿಡು ಗೌರವಿಸೋದಿಲ್ಲ ಅಂಚನೆ ನಾನೋರಿ ಹಿರಿಯರ್ಲ ಧಾರ್ಮಿಕ ಸಂಘಟಕರ ಐನ ಶ್ರೀ ವಿಠಲ್ ರೈ ಬಾಲ್ಯೊಟ್ಟು ಗುತ್ತು ಬೇರೆ ಆರೇನೆ ಧಾರ್ಮಿಕ ಸಂಘಟನೆ ಮಲ್ತನಲ್ಲ ಬೇರ್ಲಂಚನೆ ಸಹಕಾರಿ ಧಾರ್ಮಿಕ ಶೈಕ್ಷಣಿಕ ಬೇತೆ ಬೇತೆ ರಂಗೋಡು ಉತ್ತಮವಾದ ಕೆಲಸ ಮಲ್ತದು ನಂಗೆ ಇನಿತ ಯುವ ಜನತೆಗೆ ಮಾರ್ಗದರ್ಶಕರ ಪಂಜಿನ ರೀತಿಡು ಅಕ್ಕಳು ಆ ಪೊರ್ತುಡು ಮಲ್ತನ ಕೆಲಸಗಳು ನಮ್ಮ ಖಂಡಿತವಾದಲ್ಲ ಮೂಕುದ ಮಿತ್ತು ಬಿರಳ್ದೇಪ್ ನಂಜಿನ ಕೆಲಸಗಳು ಮಲ್ತೇರು ಅರೆಲ್ಲ ಈ ವೇದಿಕೆದ ಮೂಲಕ ಗೌರವಿಸಾರ ನಮ್ಮ ಇನಿ ಭಾರಿ ಖುಷಿ ಪಡೆಯೋದಿಲ್ಲ ಬಂದುಳೆ ನನ್ನೋರಿ ಯಕ್ಷಗಾನ ಕಲೆಕ್ಟ್ ಪುದರ್ ಬಡೆಯಿನಾರು ಶ್ರೀ ರಾಮರೈ ಕಕ್ಕೂರು ನೆಡುಪಳ್ಳಿ ಗ್ರಾಮದಾರು ಬೆರ್ಲ ಬೇತೆ ಬೇತೆ ಜನಗಳಡ ಚೆಂಡೆವಾದನ ಅಂಚನೆ ಮದ್ದಾಳ ಈ ರೀತಿದ ಬೇತೆ ಬೇತೆ ಅಭ್ಯಾಸನು ಮಲ್ತದು ಸಮಾಜಡು ಬೇರೆ ಬೆರ್ನವೇ ಐನಂಚಿನ ಒಂಜಿ ದಾಖಲೆ ನಿರ್ಮಾಣ ಮಲ್ತದು ಇನಿ ಸಮಾಜಗೂ ಉತ್ತಮವಾದ ಮಾರ್ಗದರ್ಶಕರೆಲ್ಲ ಐನಂಚಿನಾರು ಶ್ರೀ ರಾಮಯ್ಯ ರೈ ಕಕ್ಕೂರು ಬೇರೆಲ್ಲ ಈ ವೇದಿಕೆ ಗೌರವಿಸಾರ ನಮ್ಮ ಭಾರಿ ಸಂತೋಷ ಪಡೆಯೋದಿಲ್ಲ ನಾನೋರಿ ಶ್ರೀ ಎಸ್ ರಂಗನಾಥ್ ರೈ ಗೊತ್ತು ಬೇರೆ ಬಗ್ಗೆ ನಮ್ಮ ಪಣಿಯರ್ನ ಇಜ್ಜಿ ದಯಬಂಡ ಅಜಾತ ಶತ್ರುಲ್ಲ ಅಂದು ಅರೆ ಧಾರ್ಮಿಕ ಶೈಕ್ಷಣಿಕ ಸಂಘಟನೆ ಅಂಚನೆ ಸಹಕಾರಿಲ್ಲ ಮಲ್ಲ ಪುದರ್ ಮಂತನಾರು ಪ್ರತಿಷ್ಠಿತ ಪಕ್ಷವಂಜಿತ ಗ್ರಾಮ ಮಟ್ಟದ ಬೋದು ತಾಲೂಕದ ಅಧ್ಯಕ್ಷರಲಾಯಿನಾರು ಬೇರೆ ನಮ್ಮ ಈ ವೇದಿಕೆ ಪರಿಚಯ ಅಂಚಿನ ಅವಶ್ಯಕತೆ ಇಜ್ಜಿ ದಯಬಂಡ ಇಡೀ ಜಿಲ್ಲೆಡೆ ಪುದರ್ ಬಡಿಯನ್ ಅಂಚಿನಾರು ಶ್ರೀ ರಂಗನಾಥ್ ರೈ ಗೊತ್ತು ಬೇರೆ ಈ ಚಾವಡದ ಮೂಲಕ ನಮ್ಮ ಗೌರವಿಸಾರ ನಮ್ಮ ಪುತ್ತೂರು ತಾಲೂಕು ಬಂಡ ಸಂಘ ಅಂಚನೆ ಪಾನಾಜೆ ವಲಯ ಬಂಟ್ರ ಸಂಘ ಹೆಮ್ಮೆ ಪಡೆದುಂಡು ಬಂದುಳೆ ನನ್ನೋರಿ ಸದಾಶಿವರೈ ಸೂರಂಬೈಲ್ ಧಾರ್ಮಿಕ ಸೇವೆಡು ಇದನ್ನು ನೆನಟು ಬೇರೆಗೆ ನಮ್ಮ ಈ ಚಾವಡಿಡು ಗೌರವಿಸಾರುಳ್ಳ ಬಂದುಳೆ ಇಂಬೆರ್ಲ ಧಾರ್ಮಿಕ ಸೇವೆಡು ನಮ್ಮ ಗೌರವಿಸಲ್ಲ ಇಂಬೆರ್ಲ ಅಂಚನೆ ಧಾರ್ಮಿಕ ಶೈಕ್ಷಣಿಕ ರಾಜಕೀಯ ಬಣ್ಣದ ಮಾತ್ರ ರಂಗುಳ್ಳ ಕೆಲಸ ಬಂದದ್ದು ಇನಿ ಈ ಚಾವಡ್ಡು ಪಾಲ್ಪಡೆ ಒಂದು ಈ ಪುತ್ತೂರು ತಾಲೂಕು ಬಂಟ್ರ ಸಂಘ ಅಂಚನೆ ಪಾನಾಜೆ ವಲಯ ಬಂಟ್ರ ಸಂಘ ಅದ ಮೂಲಕ ಗೌರವ ಪಡೆಯರು ಬತ್ತನ ಮಾತಾ ಗಣ್ಯಾತಿ ಗಣ್ಯರನ್ನ ಸಮ್ಮುಕೊಡು ಸೇರ್ದಿನ ಸಭಿಕರನ್ನ ಎದುರುಡು ಈ ಹಿರಿಯಗಳು ಗೌರವ ಅನ್ವಿತರು ಮುಕ್ಳಿಗೆ ಪುತ್ತೂರು ತಾಲೂಕು ಬಂಟ್ರ ಸಂಘದ ಪಾನಾಜೆ ವಲಯದ ಅಭಿನಂದನೆ ಕೊರಿಯರ ನಮ್ಮ ಮಸ್ತ್ ಹೆಮ್ಮೆ ಪಡೆಯೋದಿಲ್ಲ ಸಂತೋಷ ಪಡೆಯೋದಿಲ್ಲ ಇತ್ತೆ ಸನ್ಮಾನದ ಸಮಯ ಅತಿಥಿ ಅಭ್ಯಾಗತ ಇರ್ದದ ಈ ಬಾಲ್ಯೊಟ್ಟದ ಜಾಲಡ್ ಬಯ್ಯದ ಪೊರ್ತು ಪಾನಾಜೆ ವಲಯದ ಬಂಟ ಸಮಾವೇಶ ಪುತ್ತೂರು ತಾಲೂಕು ಬಂಟ್ರ ಸಂಘದ ವತಿ ನಡಪುನ ಚಿತ್ರ ಬಂಟ್ರೆ ಗೌಜಿ 2022 ನಿತ್ತ ಲೆಪ್ಪೋಲಿದ ಬಿಡುಗಡೆದ ಈ ಲೇಸಿದ ಸಂದರ್ಭಡು ಮಿತ್ತ ಚಾವಡಿಡು
ಸಮಾಜದ ಸಾಧಕ ಹಿರಿಯ ಬಂಧುಲಿನ ಮನಾದಿಗೆ ಮಲ್ಪುನ ಚಿತ್ರ ಬಾರಿ ಪೊರ್ಲುದ ಸಂಭ್ರಮದ ಕ್ಷಣನು ನಮ್ಮ ಮಾತೆಲ್ಲ ಕಣ್ಣು ತಿಂಜಾವದುಲ್ಲ. ಈ ಹಿರಿಯಕ್ಕನ ಆಶೀರ್ವಾದ ನನಾಥ ಬಂಟ ಸಮಾಜದ ಮಿತ್ ಬಂಟ ಸಮಾಜದ ಕಿರಿಯ ಸಾಧಕರನ ಮಿತ್ತಿ ಪಡು ಪನ್ಪುನ ಆಶಯ. ಈ ಸಾಧಕ ಹಿರಿಯರನ್ನು ಮನಾದಿಗೆ ಮಲ್ಪನದೊಟ್ಟಿಗೆ ಅಕ್ಕಲ್ನ ಆದರ್ಶಗಳನ್ನು ಕಿರಿಯರು ಮೈಗೂಡಿಸ ಒಂದು ನನಾಥ ಕಿರಿಯರು ಈ ಹಿರಿಯರ್ನ ಸಾಧನದ ಸಾಧನೆ ತುಂಬು ಬೊಪ್ಪಲೆ ಕಾವಡು ಪನ್ಪುನ ಆಶಯ ಸಂಘಟಕರ್ನ ನವರತ್ನಲು ಈ ಮಿತ್ತ ಚಾವಡಿಡು ಮಾನಾದಿಗೆ ಪಡೆ ಬಂದುಲ್ಲ. ಈ ಸಾಧಕರನ್ನು ಮಾನದಿಗೆ ಮನ್ಪುನ ಚಿತ್ತನ ಹಿರಿಯರ್ಲ ಒಂಜತ್ತು ಒಂಜಿ ಕ್ಷೇತ್ರದ ಸಾಧಕರ್ನಕ್ಲೆ ಬಂಟ ಸಮಾಜಡು ಮೇರು ವ್ಯಕ್ತಿತ್ವ ಪಡೆಯಿನಕ್ಲೆ ಮಾತ ಸಮಾಜದ ಬಂಧುಲ್ಲ ಕಷ್ಟ ಕಾರ್ಪಣ್ಯ ಸಾಮಾಜಿಕ ಚಿಂತನೆದ ಕೆಲಸದ ಮುಖಾಂತರ ಕಷ್ಟ ಕಾರ್ಪಣ್ಯಗೂ ಸ್ಪಂದನೆ ಮನ್ಪುನ ಚಿತ್ತನಕ್ಲೆ ಬಯ್ಯದ ಪೊರ್ತು ಗೋದೋಳಿ ಲಗ್ನಡು ಚೆಂಡೆ ವಾದನದ ಮಧ್ಯಡು ಸಂಭ್ರಮದ ಈ ಕ್ಷಣೊಟ್ಟು ನಮ್ಮ ಮಾತಿರ್ಲ ಉಲ್ಲ ಪುತ್ತೂರು ತಾಲೂಕು ಬಂಟ ಸಂಘದ ಸೇರಿಗೆಡು ಪಾಣಾಜೆ ವಲಯ ಬಂಟ ಸಮಾವೇಶಡು ಬಂಟ ಸಮಾಜದ ಸಾಧಕ ಹಿರಿಯ ಬಂಧುಲೆಗೆ ಮಾನಾದಿಗೆದ ಈ ಪೊರ್ತು ಇನಿ ನಮ್ಮ ಬಂಟ ಸಮುದಾಯ ಈ ಹಿರಿಯ ವ್ಯಕ್ತಿಗಳಿಗೆ ಮಾನಾದಿಗೆ ಬನ್ಪುರದ ಮುಖಾಂತರವಾದ ತನ್ನ ಗೌರವವನ್ನು ಹೆಚ್ಚಿಸಬಂದುಂಡು ಮಾತೆಲ್ಲ ಜೋರಾಯನ ತಾಟಿಪಟ್ಟುನ ಮುಖಾಂತರವಾದ ಈ ಹಿರಿಯರಿಗೆ ಮಾನಾದಿಗೆ ಮಲ್ಪುಗ ಹಿರಿಯರ್ನ ಸಾಧಕರ್ನ ಆ ಆದರ್ಶ ನಂಕ್ ದಾರಿ ದೀಪಾವಡು ನಂಕ್ ಬಲ್ಪಾವಡು ಪನ್ಪನ ಆಶಯದೊಟ್ಟಿಗೆ ನನ್ನ ಕುಡರ ತರತಕ್ಕಾದ ಮಾನಾದಿಗೆನು ಸಲ್ಲಿಸ ಬಂದಿಲ್ಲ. ಮಾನ್ಯ ಶಶಿಕುಮಾರ್ ರೈ ಬಾಳ್ಯೊಟ್ಟು ಗುರಿಕಾರ ಬುಕ್ಕ ಪುತ್ತೂರು ತಾಲೂಕು ಬಂಟರ ಸಂಘದ ಪದಾಧಿಕಾರಿ ಬಂದುಲ್ಲ ಆಶಯ ಈ ಯೋಚನೆಗೆ ಪೂರಕವೈನಕ್ಲು ಪಾಲಾಜೆ ವಲಯ ಬಂಟರ ಸಂಘದ ಬಂಧುಲು ಈ ಹಿರಿಯ ಸಾಧಕ ಬಂಧುಲಿನ ಮನಾದಿಗೆ ಮನ್ಪುಣದ ಮುಖಾಂತರವಾದ ಇನಿ ಪುತ್ತೂರು ತಾಲೂಕು ಬಂಟರ ಸಂಘ ಪಾಣಾಜೆ ವಲಯ ಬಂಟರ ಸಂಘ ತನ್ನ ಹಿರಿಮೆನೆ ಹೆಚ್ಚಿಸ ಒಂದು ಪಂಡ ತಪ್ಪ ಒಂದು ಈ ಹಿರಿಯ ಕಲೆಗೆ ಮಾನಾದಿಗೆ ಸನ್ಮಾನ ಏತು ಮುಖ್ಯ ನವನಮಕ್ಕೆ ಗೊತ್ತಿಜ್ಜಿ ಅಂಡ ಬಂಟ ಸಮುದಾಯಗೂ ಈ ರೀತಿಯ ಕಾರ್ಯಕ್ರಮ ಅವಶ್ಯಕತೆ ಉಂಡು ದಯ ಪಂಡ ಇಂಚಿತ್ತಿನ ಸಾಧಕ ಹಿರಿಯರನ್ನು ಮಾನಾದಿಗೆ ಮನ್ಪುಣ ಮುಖಾಂತರವಾದ ಇಂಚಿತ್ತಿನ ಹಿರಿಯರು ನಮ್ಮ ಬಂಟ ಸಮುದಾಯದ ಉಳ್ಳೇರು ಪಂಪುನೇನು ಸಮಾಜದ ದುಂಬುದಿ ಒಂದು ಕಿರಿಯ ಜನಾಂಗ ಮೆಕ್ಕಲ ಆದರ್ಶನು ಅಕ್ಕಲ ಜೀವನಡು ಅಳವಡಿಸುವ ಮುಖಾಂತರವಾದ ಅಕ್ಕಲು ಪೂರ ಬಂಟ ಸಮುದಾಯಕ್ಕೆ ಕೊಡುಗೆ ಆವಡು ಪಂಪುನ ಆಶಯ ಈ ಕಾರ್ಯಕ್ರಮದ ಪಿರವು ಉಂಡು ಪಂಪುನ ವಿಚಾರಣೆಗಳ ದುಂಬುದಿ ಒಂದು ವೇದಿಕೆ ಉಪ್ಪುನ ಚಿತ್ರ ಮಾತ ಬಿನ್ನೆರು ಈ ಹಿರಿಯ ಸಾಧಕರನ್ನು ಮನಾದಿಗೆ ಮಲ್ತೇರು ನಿಕ್ಲಿಗಿಲ್ಲ ಸಂಘಟಕರ ಪರವಾದ ಸೊಲ್ಮೆ ಸಂದಾಯಿತ ಮಲ್ತೋನ್ವಾ
ಆದರಣೀಯ ಬಂಧುಳೆ ಒಂಜಿ ವಿಶೇಷವಾಯಿನ ಒಂಜಿ ವಿಚಾರವನ್ನು ಪನ್ಯರೆ ಸಂತೋಷ ಪಡ್ಬೆ ಇತ್ತೆ ವೇದಿಕೆಡು ಕುಲೊಂದಿತ್ತನಂಚಿನ ಸಂದರ್ಭಗಳು ಸುದ್ದಿ ಮಾಧ್ಯಮದಕ್ಕೆಲ್ಲ ನೇರ ಪ್ರಸಾರನು ತೂದು ಅಬುದಾಬಿದ ಜಯರಾಮ್ ರೈಕ್ಲು ಒಂಜಿ ಶುಭ ಸೂಚನೆಯನ್ನು ಕೊಡ್ತೇರು ಬಂಧುಳೆ ಸಂತೋಷ ಒಂದುಂಡು ಈ ಕಾರ್ಯಕ್ರಮವನ್ನು ಮಲ್ತೊಂದು ಪುನಗ ಇನಿ ಬಂಟ್ರೆ ಸಂಘಗೂ ಜಾಗದೆ ಪುಣದಿತ್ತಂಡ 10 ಲಕ್ಷನು ಕೊರ್ಪೆ ಪಣದಿತ್ತೆ ಫೋನ್ದ ಮೂಲಕ ಎಂಕ್ ತೀರ್ಪಾಯರು ಬಂಧುಲೆ ನಿಜವಾದ್ಲ ಆಶ್ಚರ್ಯ ಒಂದುಂಡು ಆರು ಇಲ್ಲು ಕಟ್ನಂಚಿನ ಸಂದರ್ಭಡು ಪ್ರತಿಯೊಂಜಿಗಳ ಸಹಕಾರ ಕೊರೊಂದು ಬಂಟ್ರೆ ಸಂಘದ ಮಾತ ಕಾರ್ಯಕ್ರಮಡು ಬೆರಿತಟ್ಟದ ಸಹಕಾರ ಕೊರ್ಪುಣಂಚಿನ ಅಬುದಾಬಿದ ಜಯರಾಮ್ ರೈಕ್ಲೆಗ್ ಸೇರ್ದಿನ ಮಾತ ಬಂದು ಭಗಿನಿಯನ್ನ ಪರವಾದ ಹೃತ್ಪೂರ್ವಕವಾದ ಅಭಿನಂದನೆಯನ್ನು ಕೊರೊಂದು ಆರೆಗೆ ದೇವರೇ ನನಾತ್ ಐಶ್ವರ್ಯ ಸೌಭಾಗ್ಯನು ಕೊರಡು ಆರೋಗ್ಯನು ಕೊರಡು ಪಣದು ದೇವರೆಡ ನಟೊಂದು ನಟೋನ್ವೆ ಎಡ್ಡೆ ಕಾರ್ಯ ಗುಪ್ಪಿತಡ್ನಗ ಸಹೃದಯ ಬಂಧುಲ್ನ ಸಹಕಾರ ತಿಕ್ಕುನು ಪಂಪಣೆಗೊಂದು ನಿದರ್ಶನ ಏಪಲ ಅಬುದಾಬಿದ ಜಯರಾಮಣ್ಣೆ ಮಿತ್ರಂಪಾಡಿ ಒವೇ ಕಾರ್ಯಕ್ರಮ ಆನಾಗ ಸುರುಕದ ಆರೆ ಕೇಂದ್ರದ ಸಹಕಾರ ಕೊರ್ಪುಣಿಸಿದ ಮಾಮಲ್ಲ ಮನಸ್ಸಿದ ಆರೆಗೆ ಸೊಲ್ಮೆ ಸಂದೈತೆ ಮಂತೊಂದು ಇತ್ತೆ ಹಿರಿಯರು ಆದರಣೀಯರು ವೇದಿಕೆ ಉಳ್ಳೇರು ಅವು ನಂಕ ನಮ್ಮ ಭಾಗ್ಯ ಗೌರವ ಅಂತೇರಿ ಒಂದು ಉದಿಪನ ಮಲ್ತಿನ ಚಿತ್ರನ ಜಗನ್ನಾಥ ರೈ ಮಾದೋಡಿ ನುಳಿಯಾಲು ರಡ್ಡು ಸುಭಾಶಯದ ನುಡಿನ ಪಾತ್ರೆಯೋಡು ಪಂಡದಾಡ ಕೇಂಡನು ವೇದಿಕೆ ಇಂಥ ಅಧ್ಯಕ್ಷರಲ್ಲ ಬಂಟರ ಸಂಘದ ಅಧ್ಯಕ್ಷರನ್ನ ಶಶಿಕುಮಾರ್ ಬಾಲಿಟ್ಟರು ಬೊಕ್ಕ ವೇದಿಕೆ ಎತ್ತಿನ ಕಥಾರ್ಥ ರವಿಶೆಟ್ಟಿ ಬೊಕ್ಕ ಮಹಾಂತೆಲ್ಲ ವೇದಿಕೆ ಎತ್ತಿನ ವೇದಿಕೆ ಮಹಾಗಣ್ಯರೇ ಅಂತೆಯೇ ಪ್ರೀತಿಪೂರ್ವಕರು ಬರ್ತನ ನಮ್ಮ ಬಂಟರ ಸಂಘದ ಮಹಾಂತ ಬಂಧುಗಳಿಗೆಲ್ಲ ನನ್ನ ಪ್ರೀತಿಪೂರ್ವಕ ನಮಸ್ಕಾರ ಎಲ್ಲ ಒಂದು ಸಮಾವೇಶ ಆವಂತ ಇಪ್ಪನಾಗ ಬಂಟರ ಸಂಘಟು ಭಾರಿ ಮಲ್ಲ ಸಮಾವೇಶ ಆವಂತಿತ್ತು ಪೂರಾ ಜನಕ್ಕಳು ಬರ್ಪಣೆ ದುಡ್ಡು ಕಲೆಕ್ಷನ್ ಮಾಡ್ಪಣೆ ಉಣ್ಪಣೆ ತಿನ್ಪಣೆ ಪೋಪಣೆ ಇದು ಇತ್ತಂಡು ಅವು ಪಬ್ಲಿಕ್ದಾಗ ಪಳ್ಳೇರು ಆಗಲು ಪೂರ ತಿನ್ಪಣೆ ಉಣ್ಪಣೆ ಪೋಪೇರು ಐಕ್ಕೆ ದುರ್ಗಾ ಪ್ರಸಾದರೊಂದು ಪುದರ್ದಿದ್ದೀರಿ ಬೌಂಟ್ರೆ ಗೌಜಿನ ಮಾಡ್ಬೇಕು ಆಗಲೇದಾನೆ ನಮ್ಮ ಗೌಜಿ ನಮ್ಮ ಮಾಡ್ಬೇಕು ಅಂತ ಪಳ್ಳೇರು ಅಂತ ಬಂಟ್ರೆ ಗೌಜಿ ಪ್ರಾರಂಭ ಮಾಡಿ ಐದು ಬುಕ್ಕ ಬಂಟ್ರೆ ಸೇರಿದು ಮನಸ್ಸು ಗೌಜಿ ಬರ ಮಾಡ್ಕೊಂಡು ಇತ್ತ ಈ ಬಂಟ್ರೆ ಭವನಟ್ಟು ಏನೋ ಒಂದು ವರ್ಷ ಅಧ್ಯಕ್ಷ ಆತೆ ಯಾಕೆ ಉಸುಲು ಕಟ್ಟಿದ್ರು ಒವ್ವು ಎಡ್ಡೆ ಕೆಲಸ ಮಾಡ್ಕೊಡಂಡ ಮಾತೃ ಸಂಘಟಕ್ಕೆ ನೋಡು ಒವ್ವು ಎಂಚಿನ ಕೆಲಸ ಮಾಡ್ಕೊಡಂಡ ಅಗ್ಲಟಕ್ಕೆ ನೋಡು ವಿದ್ಯಾರ್ಥಿ ವೇತನ ಕೊಡೋಣ ಅಗ್ಲಟಕ್ಕೆ ನೋಡು ಬುಕ್ಕಗಳು ಅವೇ ಕೇಳಿದ್ದು ಎಗ್ಳು ಸಾಕು ಹತ್ಕೊಂಡು ಐಕ್ಕೆ ಬಡೋದು ಏನೇ ಜೋಕ್ಳಿಗೆ ನಮ್ಮನೆ ನಮ್ಮ ಬಂಟರ ಸಂಘದವೇ ಒಂದು ಅಕೌಂಟ್ ಓಪನ್ ಮಾಡ್ತದ್ದು ವಿದ್ಯಾನಿಧಿ ಮಾಡ್ಬೇಕು ಅಂತ ಬಂದದ್ದು ಪೂರ ಕಲೆಕ್ಷನ್ ಮಾಡ್ತೋ ಐಟಿ ಅಂಕ 5 ಲಕ್ಷ ಸಿಕ್ಕಿದ್ದು 10,000 ರೂಪಾಯಿದಲ್ಲಿ ಕೂಡ 5 ಲಕ್ಷ ಸಿಕ್ಕಿದ್ದು ಒಂದು ವಿದ್ಯಾರ್ಥಿ ವೇತನ ಮಾಡ್ತೋ ಅದಕ್ಕೆ ದಯಾನಂದ ಶೆಟ್ಟರು ಬರ್ತದ್ದು ಬುಕ್ಕಳ ಒಂದು 7 ಲಕ್ಷ ಪಾಡ್ತು ಒಂದು ವಿದ್ಯಾನಿಧಿನ ಮಾಡ್ತಾರೆ ನಮ್ಮ ಆ ವಿದ್ಯಾನಿಧಿ ಮಾಡ್ತಾ ನಡೆದ್ಬೇಕು ನಮ್ಮ ಜೋಕಳಿಗೆ ವಿದ್ಯಾಭ್ಯಾಸಕ್ಕೂ ನಮ್ಮನೆ ದುಡ್ಡು ಕೊಡ್ಪೋ ಅಂಥದ್ದು ಅಗ್ಲನ ಸಾಹಸನೇ ಇದ್ದ ಅಂತೆ ನಮ್ಮ ಮಾಡ್ತದ ಐಕ್ಯ ಪಡಾತೆ ನಮ್ಮ ಇತ್ತ ಬಂದು ಮಲ್ಪನ ಒಂದು ಬಂಟರ ಸಂಘವು ಒಂದು ಜಾಗದೆತ್ತದು ಪುತ್ತೂರು ತಾಲೂಕು ಬಂಟೆರು ಮಲ್ಪನ ಒಂದು ಕಾರ್ಯಕ್ರಮ ಬಾಲ್ಯ ಮಾತಾಡುಳ್ಳರು ಅದಕ್ಕೆ ಮಾತೆಲ್ಲ ನಮ್ಮ ಸಹಕಾರ ಕೊರಳು ಅವತ್ತಂತೆ 10 ಲಕ್ಷ 20 ಲಕ್ಷ 30 ಲಕ್ಷ ಕೊರ್ಪಣ
ಸಾಮಾನ್ಯ ಜನಗಳಿಗೆ ನಂಗೆ ಆಪಜಿ ಅದಕ್ಕೆ ಏನೊಂದು ಕಾರ್ಯಕ್ರಮ ಉಂಟೆ 5,000 ಕೊರಿಯೋರಿ 5,000 ಕಲೆಕ್ಷನ್ ಮಾಡ್ತದೆ ನಮ್ಮ ಪೂರ ಬಂಟ್ರೆ ರೀತಿನಾಗಳೆಲ್ಲ ಕಲೆಕ್ಷನ್ ಮಾಡ್ತದೆ ದುಡ್ಡು ಕೊಡ್ಕೊ ಅಂಥದ್ದು ನಮ್ಮ ಮಾತೆಲ್ಲ ಎಂಕಳ ದುಡ್ಡು ಕೇಳಿದ್ರು ಮಳ್ಳಗಳೆಲ್ಲ ದುಡ್ಡು ಕೇಳಿದ್ರು ನಾವು ಪಡ್ಪಣ ಕೊಡ್ತೀವಿ ಎನ್ನವಳ ದುಡ್ಡು ಉಣ್ಣೋದು ಮಾಡ್ಬೇಕು ಹೌದು ಆ ಕಾರ್ಯಕ್ರಮವನ್ನು ನಮ್ಮ ದೊಮ್ಮು ಮಾಡ್ಬೇಕು ಪೂರ ಈ ಬಂಟ್ರೆಗ ಈ ವಲಯ ಪಾಣಾಜ ವಲಯ ತೆಗೆದು ಶಶಿಕುಮಾರರು 3 ಬಂಟ್ರೆಗೆ ಹೋಗಿ ಮಾಡ್ತಾರೋ ಏನೆಗಳ ಪ್ರಚಾರ ಇದ್ದಿ ಅವುಗಳ ಬರ್ತ ಪ್ರಚಾರ ಇದ್ದಿ ನಂಗೆ ನಮ್ಮ ಮಾಡ್ಕೋ ನಮ್ಮನ್ನೇ ನಮ್ಮ ಗೌಜಿ ಮಾಡ್ಕೋ ಅವು ಈ ಒಂದು ವಲಯದಾಗೆಲ್ಲ ನಾನು ಇದು ಮಾಡಲು ಕಾರ್ಯಕ್ರಮ ಮಾಡ್ತೀರಿ ಸಸಿದವರನ್ನ ಸಾಹಸೋಡು ನಂಗೆ ಭಾರಿ ಕಷ್ಟ ನಂಗೆ ಉಸಿರು ಕಟ್ಟುಡು ಅಗ್ಲಟ ಮಾತೃ ಸಂಘದಾಗ್ಲಟ ಬಾತೇರಿ ಅಗ್ಲ ದಯಾನಂದ ಶೆಟ್ಟರು ಉಳ್ಳಿರಿ ಆಟದ ಆರೆಗಳ ಗೊತ್ತುಂಡ ಇನ್ನ ಸಂಗತಿ ಅಂಚದು ಪುನಗ ನಮ್ಮ ಮಾತೆಲ್ಲ ಸೇರಿದು ನಮ್ಮದು ಆಪನ ಅಡಿಲ ಸೇವೆಯನ್ನು ಮಾಡಿಕೊಡು ಪಂಡಿತ ಏನು ಪಂಪಣೆ ನಿಗ್ಲಟ ಮಾತೆಲ್ಲ ಕೇಳೋದು ಹೋಗ್ಪಣೆ ಅಂಚದು ಇಪ್ಪನಾಗ ಆಯಾ ಒಂದು ಕಾರ್ಯಕ್ರಮಗಳ ಎಲ್ಲ ಏಪ್ರಿಲ್ದ ಸಮಾವೇಶ ಬಂದಾಗ ಒಂದು ರೂಪುರೇಖೆ ಕೊರಕೋ ಪಂಡಿತ ಶಶಿಕುಮಾರ್ ಬಾಲಿಯೊಟ್ಟು ಮಾಡ್ಪಣ ಒಂದು ಮಹಾಮಲ್ಲ ಸಾಧನೆ ಇಂದು ನಂಗೆ ಬೋಡಾಯನೆ ಬಂಟ್ರೆಗೆ ಒಂದೇ ಲೆಕ್ಕ ಹೋರ ಬಲ್ಲಿ ಅವತ್ತು ಬಂಟ್ರ ಸಂಘವು ಎಂಚ ಅಭಿವೃದ್ಧಿ ಆಪಡು ನಮ್ಮನೆ ಅಭಿವೃದ್ಧಿ ಆಪಣ ಯೋಚನೆ ಪ್ರತಿಯೊಂದು ಅಧ್ಯಕ್ಷರಾಯನಾಗೆಲ್ಲ ಮಾಡ್ಕೊಡಾಯ ನಾವು ಪ್ರತಿಯೊರಿಲ್ಲ ಏನೇ ಇಂಚನೆ ಮಾಡ್ಕೋಬೇ ಅಂದು ಇದು ಅಂಚನೆ ಗೌಜಿ ಮಾಡ್ತಾರೆ ಬೋಪಣ ಕ್ರಿಯೇಟಿವಿಟಿ ಬುಕ್ಕಲ ಎಡ್ಡೆ ಅವಳು 5 ಎಡ್ಡೆ ಅವಳು ಹೊಸ ಇನ್ವೆನ್ಷನ್ ಮಾಡ್ಕೊಡು ಬಂಟ್ರಿಗೆ ಎಂಚಿನ ಸಹಕಾರ ಮಾಡ್ಕೊಡೋದು ನಮ್ಮ ಊರಾಗ್ರೈತದ್ದು ನಮ್ಮ ಮಾಡ್ಕೊಡೋದಕ್ಕೆ ಏನಂತ ಬಂಟ್ರೆಗೆ ಬಂಟ್ರೆ ಬಂಧುಗಳಿಗೆ ಪ್ರತಿಯೊಂದು ವಿನಂತಿ ಮಾಡ್ಪಣೆ ನಮ್ಮ ಬಾಡಿಟ್ಟು ಮಾಡ್ಪಣ ಒಂದು ಕಾರ್ಯಕ್ರಮಕ್ಕೂ ಭಾರಿ ಪಲ್ ಎಡ್ಡೆ ಅವಳು ಮಾತ ಬಕ್ಕೋರ್ಕೋ ಮಾತೆಲ್ಲ ಆಯುಷ್ಯ ಕೊರತು ಆಗಂಡೆ ಆರೋಗ್ಯ ಕೊರತು ಭಾರಿ ಪಲ್ಲು ಎಲ್ಲ ಮಾಡ್ಬೇಕೋ ಶಶಿಕುಮಾರ್ ಬಾಲೆಟ್ಟು ಮಾಡ್ಬೇಕು ಪಣ ನಂಬಿಕೆ ಉಂಡು ನಾವು ಮಾಡ್ಬೇಕಾಗಲಿ ಮಾಂತರಗಳ ಶುಭ ಕೊರತು ಶಶಿಕುಮಾರ್ ಬಾಲೆಟ್ಟನ ಕಾರ್ಯಕ್ರಮ ಭಾರಿ ಪೊಳ್ಳು ನಡಪಡೊಂದು ದೇವರೇಟ ಪ್ರಾರ್ಥನೆ ಮಾಡ್ತಂತ ಇಲ್ಲ ಮಾತೆಲ್ಲ ಏರ್ಪಾಡ್ತಾರೆ ಜಗ್ಗಣ್ಣನ ಈ ವ್ಯಕ್ತಿತ್ವನೇ ನಂಗೆ ಮಾತಾಡಲ ಖುಷಿ ಆಪನೆ ತನ್ನ ಒಂಜಾತ ಸವಾಲದ ಮಧ್ಯೆಲ್ಲ ಇನಿ ಈ ಬಯ್ಯದ ಪೂರ್ತಿ ಕಾರ್ಯಕ್ರಮಕ್ಕೂ ಬತ್ತದ ಬಾರಿ ಪುರ್ಲದ ಶುಭ ಹಾರೈಕೆ ಮಲ್ತೀರಿ ಇರೆಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಇತ್ತೆ ವೇದಿಕೆಡು ನನೊಂಜಿ ಯೋಜನೆದ ಅನಾವರಣ ಆಪುಂಡು ನಮ್ಮ ಪುತ್ತೂರು ತಾಲೂಕು ಬಂಟ್ರ ಸಂಘಡು ಸುಮಾರು 34,000 ಮೆಂಬರ್ಶಿಪ್ ಆತಂಡು ಐನ್ ಕರಿಸರ್ತಿ ಬೂಡಿಯ ರಾಧನನ ಅವಧಿಡು ಐನ್ ಪೂರ ಕಂಪ್ಯೂಟರ್ಕೃತ ಮಲ್ಪನ ಚಿತ್ತನ ವ್ಯವಸ್ಥೆ ಆತಂಡು ಆ ಪುರ್ತಗೂ ರಾಧನನ ಇಲ್ಲದ ಕಂಪ್ಯೂಟರ್ ಕೊನತ್ತದು ಐನ್ ಪೂರ ಐಟ್ ಕಂಪ್ಯೂಟರ್ಕೃತ ವ್ಯವಸ್ಥೆ ಮಲ್ಪನ ಚಿತ್ತನ ಬೇಲೆ ಆತಂಡು ಅಂಚಾದ ಇತ್ತೆ ಪುತ್ತೂರು ತಾಲೂಕು ಬಂಟ್ರ ಸಂಘಡು ಕಂಪ್ಯೂಟರ್ದ ಅವಶ್ಯಕತೆ ಉಂಡುದು ಗೊತ್ತಾಯಿ ಸಾತಗೆ ನಮ್ಮ ಗುರಿಕಾರ್ರೆ ಐಕು ತುಂಬಬಹುದು ಸುಮಾರು ಕಂಪ್ಯೂಟರ್ ಐಕೆ ಬೋರ್ಡ್ ಚಿತ್ರ ಪೂರ ಒಟ್ಟು ಸಲಕರಣೆಗೆ ಸೇರಿದ 78,000 ರೂಪಾಯಿದ ಆ ಒಂಜಿ ವ್ಯವಸ್ಥೆನ ಪುತ್ತೂರು ತಾಲೂಕು ಬಂಟ್ರ ಸಂಘವು ಶಶಿಕುಮಾರ್ ರೈ ಬಾಲಿಯೊಟ್ಟು ಮಲ್ತು ಕೊಡ್ತಾರೆ ಅವರಿಗೆ ವಿಶೇಷವಾಗಿ ಅಭಿನಂದನೆ ಮಲ್ತೊಂದು ಆಯ್ತಾ ಇಲ್ಲಿ ಅನಾವರಣ ಕಾರ್ಯಕ್ರಮವನ್ನು ನಮ್ಮ ವಿಶೇಷ ಬಿನ್ನಿರಾಯನ ಚಿತ್ತನ ರವಿಶೆಟ್ಟಿ ಮೂಡಂಬೈಲು ಡಾಕ್ಟರ್ ರವಿಶೆಟ್ಟಿ ಮೂಡಂಬೈಲು ಆರು ಮಲ್ಪೋಡು ಪಂಡದ ಅಡ ವಿನಂತಿ ಮಂತನ್ವ ಕಂಪ್ಯೂಟರ್ದ ಆಯ್ತಾ ಸ್ಕ್ರೀನ್ದ ಮಾತ್ರ ಅನಾವರಣ ಮಲ್ಪ ಆಯ್ತಾ ಪೂರ ಐಟ 75,000 ರೂಪಾಯಿ ಐಟಮ್ ಪೂರ ಪತ್ತೊಬ್ಬರ ನಂಗೆ ಭಂಗ ಹಾಕೊಂಡು ಶಶಿಕುಮಾರ್ ರೈ ಬಾಲಿಯೊಟ್ಟು ಮೇರೆಗೆ ಮಾತ ಬಂಟ ಬಂಧುಲ ಪರವಾದ ವಿಶೇಷವಾದ ಚಿತ್ರನ ಅಭಿನಂದನೆ ನಮ್ಮ ತಂತ್ರಜ್ಞಾನದ ಯುಗಟ್ಟುಲ್ಲ ಬಂಟ್ರ ಸಂಘ ಪ್ರಾರಂಭ ಆನಾಗ ನಮ್ಮಡ ಕೈ ಬರಹದ ವ್ಯವಸ್ಥೆ ಇತ್ತು ಪುಸ್ತಕಗಳು ಬರೆಪಡಿಸಿದ ವ್ಯವಸ್ಥೆ ಇತ್ತು ದುಮ್ಮು ಪೊಯ್ಲಕ್ಕೆ ನಮ್ಮಲ್ಲ ಬದಲಾವಣೆಗೆ ಒಗ್ಗೊಂಡ ಚಿತ್ರ ಅನಿವಾರ್ಯತೆ ಬಂಟ ಸಮಾಜಗಳು ಉಂಡು ನನ್ನ ಪೂರ ವ್ಯವಸ್ಥೆಯಲ್ಲಿ ಕಂಪ್ಯೂಟರೀಕೃತ ಆಪನ ಚಿತ್ರ ಈ ಒಂದು ಸಂದರ್ಭಕ್ಕೂ ಪೂರಕವಾದ ಶಶಿಕುಮಾರ್ ಈ ಬಾಲಿಯೊಟ್ಟು ಮಲ್ಲ ಕೊಡುಗೆನೆ ಕೊಡ್ತಿದ್ದಾರೆ ವಿಶೇಷವಾನಿತ್ತಿನ ಅಭಿನಂದನೆ ಸಲ್ಲಿಸುವ ಒಂದು ಇತ್ತ ವೇದಿಕೆ ಕುಡಂಜಿ ಬಾರಿ ವಿಶೇಷವಾನಿತ್ತಿನ ಮನಾದಿಗದ ಲೇಸಿಗೆ ತಯಾರಾವಡು ಮನಾದಿಗದ ಮನೆನು ದೀವಡು ಇತ್ತನೆ ಪರ್ಲೆಕ ಒಂದು ವಿಶೇಷ ಅತಿಥಿ ನಮ್ಮೊಟ್ಟಿಗೆ ಉಳ್ಳೇರಿ ಸುಮಾರು ಸರ್ತಿ
ಆರು ನಮ್ಮ ಪುತ್ತೂರು ತಾಲೂಕು ಬಂಟ್ರ ಸಂಘದ ಲೇಸಿಗಾರನೆ ಸೇರ್ಸಾವ್ರು ಪನ್ನಗ ಸಮಯ ಕೂಡ್ದು ಬತ್ತಜಿ ಇನಿ ಅನಿರೀಕ್ಷಿತವಾದ ನಮ್ಮೊಟ್ಟಿಗುಳಿರು ಶ್ರೀಯುತ ಡಾಕ್ಟರ್ ರವಿ ಶೆಟ್ಟಿ ಮೂಡಂಬೈಲು ಮಾನಾದಿಗದ ಮನೆಟ ಕುಳ್ಳೋಡು ಪಂಡದು ವಿನಂತಿ ಮಂತೊಂದು ನಮ್ಮನೆ ಊರ್ದಾರು ರವಿ ಅಣ್ಣೆ ಬೆತ್ತ ಇರ್ಲತ್ ಆಂಡ ಆರು ಮಿತ್ತು ಇನಿ ಬಾನೋಡು ಮೆನ್ಕುನ ನಕ್ಷತ್ರದ ಲೆಕ್ಕ ಉಲ್ಲೇರು ದೂರದ ಕತಾರ್ಡ್ ಪೋತು ATS ಪನ್ಪುನ ಚಿತ್ರನ ಮಲ್ಲ ಸಂಸ್ಥೆನೆ ಪುಟ್ಟುಪಾಡ್ದು ಮ್ಯಾನ್ ಪವರ್ ಸಪ್ಲೈದ ಆ ಸಂಸ್ಥೆನೆ ಪುಟ್ಟುಪಾಡ್ದು ಐಟ್ ಮಸ್ತ್ ನಮ್ಮ ಊರ್ದ ಜವನರಿಗೆ ಬೇಲೆ ಕೊಡ್ದು ಅವೇತೋ ಇಲ್ಲಡು ಬೊಲ್ಪು ಅರಳುನ ಚಿತ್ರನ ಬೇಲೆ ಮಲ್ತೇರು ಕತಾರು ತುಳುಕೂಟದ ಗುರಿಕಾರನಾದ ಬೇಲೆ ಮಲ್ತಿನಾರು ಕತಾರ್ ಬಂಡ್ ಸಂಘದ ಫೌಂಡರ್ ಪ್ರೆಸಿಡೆಂಟ್ ಆದ ಬೇಲೆ ಮಲ್ತಿನಾರು ఆయన ಪುಟ್ಟುಪಾಡ್ನಾರು ಆರು ಉದ್ಯಮಿಯಾದ ಆರು ಏರ್ನ ಚಿತ್ರನ ಎತ್ತರ ಅದ್ಭುತವಾಯಿನ ಚಿತ್ರನ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನಾರು ಅಂತಾರಾಷ್ಟ್ರೀಯ ಆರ್ಯಭಟ ಪ್ರಶಸ್ತಿ ಪಡೆಯಿನಾರು ಕರ್ನಾಟಕ ಸಂಘದ ಕತಾರ್ದ ಗೌರವ ಪ್ರಶಸ್ತಿನ ಪಡೆಯಿನಾರು ಕರ್ನಾಟಕ ಸಂಘ ಕತಾರ್ದ ಗುರಿಕಾರಾದ ಆಯ್ತ ಮಲ್ಲ ಮನಾದಿಗದ ಸ್ಥಾನ ಪಡೆಯಿನಾರು ವಿಶೇಷವಾದ ಕಿಂಗ್ಸ್ ಯೂನಿವರ್ಸಿಟಿ USA ಗೌರವ ಡಾಕ್ಟರೇಟ್ ಪದವಿ ಪಡೆಯಿನ ನಮ್ಮ ಬಂಟ ಸಮಾಜದ ಹೆಮ್ಮೆದ ಕುಡಿ ರವಿಶೆಟ್ಟಿ ಮೂಡಂಬೈಲು ಡಾಕ್ಟರ್ ರವಿಶೆಟ್ಟಿ ಮೂಡಂಬೈಲು ಮೇರೆಗೆ ಪಾಣಾಜ ವಲಯ ಬಂಟ ಸಮಾವೇಶದ ಬಂಟ್ರೆ ಗೌಜಿ 2022 ಈ ಲೆಪ್ಪೋಲದ ಬುಡುಗಡೆದ ಕಾರ್ಯಕ್ರಮಗಳು ಮಾನಾದಿಗೆ ಬಂಟ ಸಮುದಾಯದ ವೇತು ಕುಟುಂಬలను ಗಟ್ಟಿ ಬನ್ಪಣ ಚಿತ್ರ ಆರ್ಥಿಕವಾದ ಅಕ್ಲು ಸಬಲರಾಪಣ ಚಿತ್ರ ಬೇಲೆಗೆ ಕೈಪಾಡ್ದು ಯಶಸ್ಸು ಪಡೆಯರು ಡಾಕ್ಟರ್ ರವಿಶೆಟ್ಟಿ ಮೂಡಂಬೈಲು ನಮ್ಮ ಕೈತಲ್ದ ಮುಂಡೂರು ಗ್ರಾಮದ ಕುಕ್ಕಿನಡ್ಕ ಸುಬ್ರಾಯ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರಾದ ಐನು ಬಾರಿ ಪುರ್ಲದ ದೇವಸ್ಥಾನ ನಿರ್ಮಾಣ ಕಾರಣಕರ್ತರಾದ ಇತ್ತ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಾದ ಬಾರಿ ಪುರ್ಲದ ಕಾರ್ಯಕ್ರಮ ಪಡೋನಾರು ಇತ್ತ ನಮ್ಮದು ಮಾನಾದಿಗೆ ಸ್ವೀಕಾರ ಮಾಡ್ತೀರಿ ಅದು ರಡ್ಡು ಎಡ್ಡೆಪ್ಪದ ಪಾತ್ರ ನಮ್ಮೊಟ್ಟಿಗೆ ಪಟ್ಟಣಗಳು ಪಂಡದು ಅರ್ಡ ಕೇಳೋಣ ಮಾತ ದೈವದೇವರನ್ನು ಭಕ್ತಿಡು ಸುಗಿತೊಂದು ಪುತ್ತೂರು ಬಂಟ್ರೆ ಸಂಘದ ಗುರ್ಕಾರ್ರಾಯನ ಆತ್ಮೀಯರಾಯನ ಶ್ರೀಯುತ ಶಶಿಕುಮಾರ್ ರಾಯ್ ಬಾಲ್ಯೊಟ್ಟು ಬೊಕ್ಕ ವೇದಿಕೆ ಇತ್ತಿನ ಮಾತ ಹಿರಿಯರು ಸೇರ್ದಿನ ಮಾತ ಹಿರಿಯರನ್ನ ಆಶೀರ್ವಾದ ಪಡೆಯೊಂದು ಸೇರ್ದಿನ ಮಾತ ಬಂಟ ಬಾಂಧವರಿಗೆ ಎನ್ನ ಉಡಾಲ್ದಿಂಗಿನ ಸೊಲ್ಮೆಲು ಇಂದು ಅನಿರೀಕ್ಷಿತ ಮುರಾಣಿ ಶೇಷನ್ಯ ಬತ್ತದ ಇಂಚ ಇಂಚ ಕಾರ್ಯಕ್ರಮ ಉಂಡು ಬಂಟ್ರೆ ಗೌಜಿ ಉಂಡು ಬರೋಡು ಬಂಡೇರು ಪುತ್ತೂರು ಬಂಟ್ರೆ ಸಂಘದ ಸುರೂತ ಸನ್ಮಾನ ಮಸ್ತ್ ಸರ್ತಿ ಪೂರ ತುಂಬದ ಅಧ್ಯಕ್ಷರನಗಲು ಸುಮಾರು ಸರ್ತಿ ಏನಲ್ಲಿ ಎತ್ತದಿತ್ತೇರು ಅಂಡ ಮಾತ ವೈಕಲ ಅವನ ಯೋಗ ಭಾಗ್ಯ ಕೂಡ್ದು ಬರೋಡು ಅವು ಇನಿ ಬತ್ತದನಿಂದ ನೆನೆತೋನ್ವೆ ಹಿಂಗೆ ಭಾರಿ ಸಂತೋಷದ ವಿಷಯ ಇಂಚಿನಂದು ಬಂಡ ಇನಿತ್ತ ಈ ವೇದಿಕೆಡು ಮಸ್ತ್ ನಮ್ಮ ಊರ್ದ ಹಿರಿಯರಿಗೆ ಒಂಜಿ ಮಾನದಿಗೆ ಮನ್ಪುನ ಒಂಜಿ ಭಾಗ್ಯ ಇಂಕ ಒದಗಡು ಅವೇ ವೇದಿಕೆಡು ಇಂಕ ಸನ್ಮಾನ ಸ್ವೀಕಾರ ಮನ್ಪುನ ಎನ್ನ ಭಾಗ್ಯ ಅಂದು ನಾನು ನೆನೆತೋನ್ವೆ ನೆನು ಅತ್ಯಂತ ಅತಿ ವಿನಯತೆಡು ಸ್ವೀಕಾರ ಮಂತೊಂದು ಬಂಟ್ರೆ ಸಂಘ ನಿಕ್ಲನ ಕೀರ್ತಿ ನನ್ನಲಾತ್ ಕುಬಲೆತ್ತರಗು ಏರಡು ಅಂಚನೆ ನಮ್ಮ ಬಂಟ್ರೆ ವಿಷಯ ಬಂಟ್ರೆ ವೇದಿಕೆಡು ರಡ್ಡು ಶಬ್ದ ಖಂಡಿತ ಪಾತಿರೋಡೆ ನಮ್ಮ ಬಂಟ ಸಮಾಜಗೂ ಮಸ್ತ್ ಮಲ್ಲ ಇತಿಹಾಸ ಉಂಡು ನಮ್ಮ ಮಾತ ಒಂಜಿ ಸಮಾಜಡು ಬಂಟ್ರೆಗೆ ಅಕ್ಲನೇ ಆಯ್ನ ಒಂಜಿ ವಿಶೇಷ ಸ್ಥಾನ ಉಂಡು ದಯಪಂಡ ನಂಗೆ ನಮ್ಮನೆ ಆಯ್ನ ವಿಶೇಷ ಗುಣಕುಲುಂಡು ನಮ್ಮ ವೀರ ಪರಂಪರೆ ಹೊಂದದು ನಕ್ಲು ಪರೋಪಕಾರನೇ ಪರಮ ಧರ್ಮ ನೆನೆತೊಂದು ಮಾತಿರತ್ತು ಐನ ಅನುಷ್ಠಾನ ಮಂತೊಂದು ಬರ್ತದೆ ನಕ್ಲು ನಂಗೆ ಮಾತಿರಲ್ಲ ಒಂದು ಸಮಾಜಡು ನಂಗೆ ಮನ ನಾಯಕತ್ವ ನಾಯಕರು ನಮ್ಮ ಲೀಡರ್ಸ್ ನಮ್ಮ ಮಾತಿರಲ್ಲ ಬೇತ ಸಮಾಜದಾಗಲ ನಮ್ಮನ್ನು ಪರಿಗಣನೆ ಮನ್ಪುವರು ದಾಯಿ ನಮ್ಮಡ ವಿಶೇಷ ಗುಣಕುಲುಂಡು ನಮ್ಮ ಏಪಲ ಒಂದು ಕೆಲಸ ಅನ್ಪನಾಗ ಸಂಘ ಸಂಸ್ಥೆಯಲ್ಲಿ ಆಡು ರಾಜ್ಯಕ್ಕೆ ಆಡು ಕೆಲಸ ಅನ್ಪನಾಗ ಆ ಗುಣಕುಲೇನು ನಮ್ಮ ಏಪಲ ಐಕ್ ಕಪ್ಪು ಚಿಕ್ಕಿ ಬರಂದಲೇಕ ನಮ್ಮ ಏಪಲ ಇನ್ನು ಕಾಪಾಡೋದು ನಮ್ಮ ದಾಯ ಬಂಡ ನಮ್ಮ ನಾಯಕರಾಪ ವಿಶೇಷ ಗುಣಕುಲೆಂಚಿನ ಬಂಡ
ಬೇತಕ್ಲೆಲ್ಲ ನಾಯಕರಾದ ಬುಲೇರೆ ನಮ್ಮ ಅಕ್ಲಿಗೆ ಅವಕಾಶ ಕೊರ್ಪ ಅಂಚನೆ ಒವ್ವೇ ಒಂಜಿ ಕೆಲಸ ಆಡು ಐಟ್ ನಮ್ಮ ಬಂಟೇರು ರಿಸ್ಕ್ ಎತ್ತೋನೇರು ನಾವು ಪೋಡಿಜ ಒಯ್ಕಲ ನಮ್ಮ ಜಪ್ಪುಗ ಅಂತ ಬೊಕ್ಕ ಅಗತ್ಯ ಪೂರ್ಣ ನಮ್ಮ ದುಡ್ಡು ಪಾಡಿಯರ್ಲ ಐಕ್ ದಾಲ ಪಿರಜಾರುಜ ಅಂಚ ಪೂರ ಮಾಮಲ್ಲ ಮನಮಲ್ಲ ಎಡೆಡ್ಡೆ ಗುಣಕುಲು ನಮ್ಮಡ ಉಂಡು ಮಾತ ದುಂಬು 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 ಪೂರ ಮಾತ ರಾಜಿ ಪಂಚಾಯತಿಗೆ ನಮ್ಮ ಬಂಟ್ರೆ ನಡೆ ಬರ್ಪೇರು ದಾಯ ಪಂಡ ನಮ್ಮ ನ್ಯಾಯಗೂ ವಾಟ್ ಈಸ್ ರೈಟ್ ಐಕ್ ನಮ್ಮ ಏಪಲ ಪಾತಿರುವ ಏರ್ಲ ತಪ್ಪುಗೂ ನಮ್ಮ ಏಪಲ ತಪ್ಪು ಸಂಜನಕ್ಲೊಟ್ಟಿಗೆ ನಮ್ಮ ಸೇರುಂಜ ಓಲು ರೈಟ್ ರಾಂಗ್ ಅಂತ ತೂದು ಐಕೊಂಜಿ ನಿಜವಾಯಿನ ಒಂಜಿ ನ್ಯಾಯನು ನಮ್ಮ ಕೊರ್ಪ ಐಕ ಬಡದು ನಮ್ಮಡೆ ರಾಜಿ ಪಂಚಾಯತಿಗೆ ಜನಕ್ಕೂ ತುಂಬ ಬರುವಂತೇರು ಇತ್ತೆಲ್ಲ ಬರೋಂದುಲ್ಲೇರು ಅಂಚನೆ ಪುತ್ತೂರು ಬಂಟ್ರ ಸಂಘೋಗ್ಲ ಮಸ್ತ್ ಇತಿಹಾಸ ಉಂಡು ದುಂಬು ದಿಂಚ ಸುಮಾರು ಮಸ್ತ್ ನೆಂಕ್ ತೆರಿನಲೆ ಕೊಡು ಆಣಾಜೆ ಗಣೇಶ್ ರೈಕ್ಲೆದ್ದು ಬತ್ತನ ಒಕ್ಕ ಜೀವನ್ ಭಂಡಾರು ಇತ್ತೇರು ಅರಲ ಬೊಂಬಾಯ್ಡು ವರ್ಲ್ಡ್ ಬಂಡ್ಸ್ ಮೀಟ್ ಅನಗ ಪುತ್ತೂರು ದಾರ್ ಬತ್ತಿತ್ತೇರು ಯಾನ ಕತ್ತಾರದ್ದು ಬಂಟ್ರ ಸಂಘದ ಪರವಾದ ಬತ್ತಿತ್ತೆ ಬೊಕ್ಕ ಶ್ರೀಯುತ ಜಗನ್ನಾಥ್ ರೈಕುಲು ಶ್ರೀಯುತ ಇತ್ತ ನಮ್ಮ ಸವಣೂರು ಸೀತಾರಾಮ್ ರೈಕುಲು ದಯಾನಂದ್ ರೈಕುಲು ಲಕ್ಷ್ಮೀನಾರಾಯಣ ಶೆಟ್ರು ರಾಧಾಕೃಷ್ಣ ರೈಕುಲು ಬುಡಿಯಾರು ಅಂಚನೆ ಮಸ್ತ್ ಜನ ಕೆಲವು ಪುದರು ಮಿಸ್ ಆದಪ್ಪು ಪ್ರತಿ ವರಿಲ ಅಕಲ್ನ ಅವಧಿಡು ಅಕಲ್ ಅಂತನ ಆ ಪೊರ್ತುಡು ಅವು ಮಂತನ ಸಾಧನೆ ಮಲ್ಲ ವಿಶೇಷ ಅಂಚೆನೆ ಪ್ರತಿಯೊಂದರ ನಿರಂತರ ಬೊಕ್ಕದ ಸಮಿತಿ ಅಕಲ್ ಬಂದಾಗ ಅಕಲೆ ಇಂಚೆನೆ ಶ್ರೀಯುತ ಜಗನ್ನಾಥ ರೈಕಲ್ ಬಂದ್ಲೇಕನೆ ಅಕಲ್ನೇ ಐಡಿಯಾ ಕ್ರಿಯೇಟಿವ್ ಐಡಿಯಾಡ್ ಬಂಡ್ ಸಂಘನು ಮಿತ್ತುಕೊನೆ ತೂಪೇರು ಆ ಕೆಲಸ ಮನ್ಪನಾಗ ನಮ್ಮ ಏಪಲ ಒಂಜಿ ಆ ಕಾಂಪಿಟೇಷನ್ ನೇಚರ್ಡ್ ಆದ್ ಎಡ್ಡೆ ನಮ್ಮ ಮನ್ಪುವೆ ಆ ಇಂಚಿನ ಒಂಜಿ ಭಾವನೆ ಏಪಲ ಬರೆಯೋರಲ್ಲಿ ನಮ್ಮ ಮನ್ಪುವ ನಮ್ಮನೆ ರೀತಿಡ್ ಮನ್ಪುವ ಖಾಲಿ ನಮ್ಮ ಉದ್ದೇಶ ಎಡ್ಡೆ ಬೋಡು ಬೊಕ್ಕೊಂಜಿ ಇಂಕ ಬಾರಿ ಒಂಜಿ ಸಂತೋಷದ ವಿಷಯ ಇಂಚಿನಂತ ಬಂಡ ಕರೀನಾ ಸರ್ತಿ ನಮ್ಮ ಏಪಲ ಒಂಜಿ ಅವಧಿ ಮುಗಿದಾನಾಗ ಉಮೇದವರು ನಮ್ಮ ಲೀಡರ್ಸ್ ಮಾತೆಲ್ಲ ಲೀಡರ್ಸ್ ನಂಗೆ ಪ್ರೆಸಿಡೆಂಟ್ಸ್ ಖಂಡಿತ ಅವಡು ನಂಗೆ ಆ ಗುಣಕುಲು ಕ್ವಾಲಿಟಿ ಉಂಡು ಅಂಚ ಕರಿಸರ್ತಿ ನಮ್ಮ ರಡ್ಡು ಜನ ನಮ್ಮನ್ನ ಬಾರಿ ಮುಟ್ಟದಾರು ಬುಡಿಯಾರು ರಾಧನ್ನೇ ಬೊಕ್ಕ ಬಾಲ್ಯೋಟ್ ಶಶಿಯನ್ನೇ ಮೆಗಲ್ ರಡ್ಡು ಜನ ಇತ್ತೇರು ಮೆಗಲ್ ನಾವು ಲೈಡ್ ರಡ್ಡು ಜನಕ್ಕೆಲ್ಲ ಒಂಜಿ ಅಧ್ಯಕ್ಷರಾಪನ ಯೋಗ್ಯತೆ ಅಕ್ಲೆ ಮಾತ ಅರ್ಹತೆ ಸಾಧನೆ ಸೇವೆ ಪೂರ ಮಂತದ ನಕ್ಲು ಆಂಡ ಬಾರಿ ಖುಷಿತ ವಿಷಯ ಇಂಚಿನಂದು ಬಂಡ ಅಪಗೊಂಜಿ ಪಾರ್ಟಿ ಇಲೆಕ್ಷನ್ಗೆ ಪೋಂದೆ ರಾಜಿ ಪಂಚಾಯತ್ಗೆ ತೀರ್ತೋದು ರಡ್ಡು ಜನಲ ಬಾರಿ ಪೊರ್ಲುಡು ಹೊಂದಾಣಿಗೆಡು ಈ ಅವಧಿನ ಮುಗಿತೇರು ಪನ್ಯರ ಇಂಕ ಬಾರಿ ಸಂತೋಷ ಒಂದುಂಟು ಅಂಚ ಯಾನು ಮಾತೆರೆಗಳ ಯಾನು ನಿಕ್ ಒಂಜೆ ಪನ್ಪನಿ ವಿನಂತಿ ಓಲಾಂಡ್ಲಾವು ಇಂದು ರಾಜಕೀಯತ್ ಬಂಡ್ ಸಂಘಾಡು ಒವ್ವೇ ಸಂಘ ಸಂಸ್ಥೆ ಇಂದು ಸಮಾಜ ಸೇವೆ ಮನ್ಪುನ ಪ್ಲಾಟ್ಫಾರ್ಮ್ ಅಂಚಾಯಿನದ ಹತ್ರ ಐತ ಹುದ್ದೆ ಪ್ರೆಸಿಡೆಂಟ್ ಅವರು ಓಲ ಕಮಿಟಿ ಸದಸ್ಯರು ಐತಾತಿಗೆ ನಮ್ಮ ಯೋಗ್ಯತೆ ನಮ್ಮ ಸೇವೆ ಸಾಧನೆಯನ್ನು ತೂದು ಐತಾತಿಗೆ ಒಲಿಯೊಂದು ಬರೋಡು ನಮ್ಮ ಏಪಲ ಈಗ ಲಡೈ ಮನ್ಪೆರವಲ್ಲಿ ಅಂಚಾದ ದಯಾದೀದು ನನ್ನ ಫ್ಯೂಚರ್ ಇಡ್ಲ ಒಂಜಿ ಇಲೆಕ್ಷನ್ಗಂತೂ ದಯಾದೀದು ಪೋವಡೆ ಏಪಲ ಇಲೆಕ್ಷನ್ ಅಂಡ ನಮ್ಮ ಸಂಘ ಸಂಸ್ಥೆ ಏಪಲ ಸಂಘಟನೆ ಮನ್ಪೆರ ಇತ್ತನ ಅವು ಏಪಲ ವಿಭಜನೆ ಅಲ್ಲಿ ಇಲೆಕ್ಷನ್ ಆಯಿ ಒಟ್ಟಿಗೆ ರೆಡ್ ಪಾರ್ಟಿ ಹಾಪುಡು ಐಕೆ ಇಲೆಕ್ಷನ್ಗೆ ಓಲೋಳು ಸಂಘೋಲಿಡು ತೂಪ ಐಕೆ ಏತು ದುಡ್ಡು ಖರ್ಚು ಮನ್ಪುವೇರು ಆ ದುಡ್ಡು ಬೇತೆ ಸಮಾಜೋಡು ಏತೇತೆ ಕಷ್ಟದಾಗ್ಲುಳ್ಳೇರು ಅಕ್ಲೆಗೆ ನಮ್ಮ ಸಹಾಯಕರುಂಡ ಮಸ್ತ್ ಸಂಘೋಲ ಪುಣ್ಯ ದಿಕ್ಕು ಅದು ಕೆಲಸ ಮಂತನಕ್ಲೆಲ್ಲ ಮಸ್ತ್ ಸಂಘ ಪುಣ್ಯ ದಿಕ್ಕು ಅಂಚನೆ ಪೂರ ಪ್ರತಿ ವರಿಯರ್ಲ ವಿಶೇಷ ಬಂಟ ಸಿರಿ ಯೋಜನೆ ಮಂತೇರು ಸೀತಾರಾಮ್ ರೈಕಲು ನಾವು ಪೊರ್ತುಡು ಎಡ್ಡೆ ಹಾಲ್ ನಿರ್ಮಾಣ ಅಂಡು ಬೊಕ್ಕ ಪ್ರತಿ ಸಮಿತಿ ಇಡ್ಲ ಅಂಚನೆ ರಾಧಾಕೃಷ್ಣ ರೈಕುಲ್ಲ ಟೈಮ್ ಉಡ್ಲ ಅಂಚನೆ ಕೊರೋನಾ ಸಮಯ ಬಾರಿ ಕಷ್ಟ ಆ ಪೊರ್ತುಡ್ಲ ಪೂರ ಇಲ್ಲು ಕಟ್ಟಣ ಅಂಚಿನ ಪೂರ ವಿಷಯ ಬೇತೆ ನಮ್ಮನಿಂದ ಯೋಜನೆ ಪಾಡಿಯರು ಇತ್ತೆ ಶಶಿಕುಮಾರ್ ರೈಕಲು ಅರೆಗಲ ಒಂಜಿ ಆರ್ಲ ಪನ್ಲೇಕ ಪ್ರತಿ ಮಾತ ಅಧ್ಯಕ್ಷರನ್ನ ಒಟ್ಟಿಗೆ ಒಂಜಿ ಪಾದುಕೆರ ಅದು ಕೆಲಸ ಅಂತಂದು ಸೆಕ್ರೆಟರಿ ಅದು ಟ್ರೆಜರ್ ಆಪು ಇಂಚ ಪೂರ ಕೆಲಸ ಮಂತದ್ದು ಅನುಭವ ಮಂತದ್ದು ಬೇತೆ ಬಂಟರ ಸಂಘಡು ಮಾತ್ರ ಬೇತೆ ಕ್ಷೇತ್ರ ಮಸ್ತ್ ಸಾಧನೆ ಮಂತದ್ದು ಅರೆಗ್ ಈ ಬಂಟರ ಸಂಘದ ಒಂಜಿ ನಾಯಕತ್ವ ಪಡೆಯನ್ನ ಪಡೆಪುನ ಒಂಜಿ ಮಲ್ಲ ಅವಕಾಶ ಒಲಿದು ಬರ್ತದೆ ಅಂಚಾದು ಬಂಟರ ಸಂಘವು ಆರ್ನ ಇತ್ತೆ ಪಾತೆರ ಕೇನ್ನಾಗ ನಂಗೆ ಗೊತ್ತಾಂಡು ಆರು ಪಾತೆರಡು ಸುಮಾರು ಬಾರಿ ಎಡ್ಡೆ ಒಂಜಿ ಅಹಂಕಾರ ಪಾತೆರ ಬರೋಂದಿಜ್ಜಾಂಡು ಬಂಟರ ಸಂಘ ಬಂಡ ಒಂಜಿ ದೂರದೃಷ್ಟಿ ಬಂಟರ ಸಂಘ ಪುತ್ತೂರಿಗೂ ಒಂಜಿ ಸಂಘಗೂ ಪ್ರತಿಷ್ಠೆ ಬರೋಡು ನಮ್ಮ ಬಂಟ್ರನ ಸಮಾಜದ ಕ್ಲೆಗೆ ಸಹಾಯ ಆವಡು ಐಕ್ಬೋಡೈನ ಒಂದು ಎಡ್ಡೆ ಹಾಲ್ ಆವಡು ಅವು ಹಾಲ್ ಎನದ್ದೇ ತೀರು ಎನ್ನನೇ ದುಡ್ಡು ಸುರುಪು ಬೂರೋಡು ಮನ್ಪುನ ಒಂಜಿ ಅಹಂ ಇಜ್ಜಂದೆ ಹಿರಿಯರಾಯನ ನಮ್ಮ ಕಡಮಜಲು ಸುಭಾಷ್ ಚಂದ್ರ ನಡೆ ಪೋದು ಅರ್ನ ಆಶೀರ್ವಾದ ಪಡೊಂದು ಅರ್ನ ಸುರುತ ಒಂಜಿ ದುಡ್ಡು ಒಂತಿಗೆ ಆರಾದು ವಾಲಂಟಿಯರ್ ಆದ ದುಡ್ಡು ಪಾಡ್ಯರು ಐದು ಬೊಕ ಸೇರೊಂದು 10 ಲಕ್ಷ ಪಾಡುವೇರು ನಂಡೇರು ಐದು ಬೊಕ ಅಬುದಾಬಿದ್ದ ಜಯರಾಮ್ ರೈಕುಲ್ಲ 10 ಲಕ್ಷ ರೂಪಾಯಿ ಅಂಡೇರು ಖಂಡಿತ ನನ್ನಲಾತ್ ಸೀತಾರಾಮ್ ರೈಕುಲ್ಲ ಭರವಸೆ ಕೊರಿಯರು ಅಂಚ ಮಾತಾರ ನಾವು ಆತ ಬಂಟೇರ್ಲ ನಮಕ್ ತೀರ್ನಾತ್ ನಮ್ಮ ಏತ್ ದೇವರ ಶಕ್ತಿ ಕೊಡ್ತಾರ ಆಯ್ನಾತ್ ನಮ್ಮ
ಸಾಕಾರ ಐಕ ಮನ್ಪುಗ ಭಾರಿ ಒಂಜಿ ಎಡ್ಡೆ ಯೋಜನೆ ಬೊಕ್ಕ ಮೇರ್ನ ಅರ್ನ ಪಾತ್ರ ಸ್ಪೀಚಿಗೆ ಎನ್ನಾಗ ಆರು ಬಂಟ್ರ ಸಂಘದ ಅಧ್ಯಕ್ಷರು ಮಾತ್ರ ಎತ್ತು ಅಮೇರಿಕೋಡು ಟ್ರಂಪ್ ಆಯ್ ಖಾಲಿ ಅಧ್ಯಕ್ಷ ಆದಿಜ್ಜಂಡ ಆಯ್ ಖಾಲಿ ಒಂಜಿ ಬಿಸ್ನೆಸ್ ಎಕ್ಸಿಕ್ಯೂಟಿವ್ ಲೆಕ್ಕ CEO ಆದಿತ್ತಿ ಮೇರ್ಲ ನಮ್ಮ ಶಶಿಕುಮಾರ್ ಐಕಲ್ಲ ಒಂಜಿ ಬಂಟ್ರ ಸಂಘದ CEO ಲೆಕ್ಕ ಅರ್ನ ಅಧ್ಯಕ್ಷಡು ಭಾರಿ ಮಾತೇರಲ್ಲ ಒಂಜಿ ಅವೇ ಅರ್ನನೇ ಒಂಜಿ ಸ್ಟೈಲ್ಡ್ ಒಂಜಿ ತಿಕ್ಕದ ಪಾಡ್ಲೆಕ್ಕೆಲ್ಲ ಇತ್ತುಂಡು ಮಾತಾರಲ್ಲ ಅಂಚಾದ ಅಂಡ ಅವು ತೊಂದರೆ ಅಜ್ಜಿ ಎಡ್ಡೆ ಕೆಲಸ ಹೋಗಬಾಡದು ಅಂಚ ಏನದ ಹತ್ರ ನಮ್ಮ ಖಾಲಿ ಒಂಜಿದಾಮು ಸೀದಾ ಸಾದೋಡು ಪೋಂಡಲ್ಲ ನಡಪ್ಪಂದು ಎಡ್ಡೆ ನಮ್ಮ ಬುದ್ಧಿವಂತಿಯನ್ನು ಖರ್ಚು ಮನ್ಪೋಡು ಅಂಡ ಅವು ಸಮಾಜದ ಒಳ್ಳಿತುಗು ಎಡ್ಡೆಗೆ ಒಪ್ಪೋಡು ಅಂಚಾದ ನಿಗ್ಲು ಇದು ಜಿಂಜ ಪಾತೆರ್ನ ವೇದಿಕೆ ಹತ್ತು ಕೊರ್ನ ಸನ್ಮಾನನು ಭಾರಿ ದೆಟ್ಟು ನಮ್ರತೆಡು ಸ್ವೀಕಾರ ಮಂತದು ಕೊರ್ನ ಅವಕಾಶಗೂ ಪಾತೇರ್ ಕೊರ್ನ ಅವಕಾಶಗೂ ಪುತ್ತೂರು ಬಂಟ್ರ ಸಂಘದ ಕ್ಲೆಗ್ ಮಾತ ಯಾನು ಸೊಲ್ಮೇಲೆ ಬಂದೊಂದು ಈ ಮಾತ ಎಡ್ಡೆ ಯೋಜನೆ ಆಯ್ನಾತ್ ಎಡ್ಡೆ ರೀತಿಡು ಕಾರ್ಯರೂಪಗೂ ಬರಡು ಬಂಟ್ರೆ ಗೌಜಿಡು ಬತ್ತಿನ ಮಾತ ಬಂಟ್ರೆಗ್ ಏನು ನಮಸ್ಕಾರ ಬಂದೊಂದು ಎನ್ನೆರಡು ಪಾತೆರನ್ನು ಮುಗಿಪುವೆ ಸೊಲ್ಮೇಲೆ ಅಭಿಮಾನದ ಪಾತೆರ ನಂಚಿತನ ಡಾಕ್ಟರ್ ರವಿ ಶೆಟ್ಟಿ ಮೂಡಂಬೈಲು ಮೇರೆಗೆ ಇತ್ತೆ ಮಾನದಿಗೆ ಸ್ವೀಕಾರ ಮಂತ್ರನಂಚಿತನ ನವರತ್ನಲು ಒರ್ಮ ಜನ ಹಿರಿಯರ ಪರವಾದ ಒರಿ ಶ್ರೀತ ದೇರನರೈ ಪಾಪನಡಕ ರಡ್ಡು ನುಡಿನ ಮೊಟ್ಟಿಗೆ ಪಟ್ಟ ನುಡು ಪಂಡದ ಅಡ ಕೇಳೋಣ. ಇನಿ ನಮ್ಮ ಈ 2022 ಬಂಟ್ರೆ ಗೌಜಿ ವಿಷಯ ಇಡುಲ್ಲ ಇಂದು ಈ ಭಾರಿ ಒಂಜಿ ಪೊರ್ತುದ ದಿನ ಪಂಡ ಈ ಬಂಟ್ರೆ ಗೌಜಿ ವರ್ಷೋಳ ನಮ್ಮ ತೂವಂತುಲ್ಲ ವರ್ಷೋತ್ತರ ಈ ಗೌಜಿ ಅಂದರೆ ಎಡ್ಡೆನೆ ಆವಂತುಂಡು ಅಂಡ ಈ ಸರ್ತಿ ಒಂದು ಐಕೊಂಜಿ ವಿಶೇಷಣೆ ಬೇತಾತು ಹೋತುಂಡು ಪಂಡ ನಮ್ಮ ಬಾಲ್ಯುಟ್ಟು ಸಸಿ ಒಂಜಿ ಜವಣೆ ಈ ಜವಣರೆಗಂತೆ ಅಂತ ಗಟ್ಸ್ ಬರ್ಪುಣ ಜಾಸ್ತಿಗೆ ಅಂಚ ಆಗೊಂಚೂರು ಒಂಜಿ ಹೊಸ ನಮೂನೆದ ಮಲ್ಪೊಡುದಂತೂ ಈ ಸರ್ತಿ ಒಂಜಿ ಗೌಜಿ ಮಲ್ತದೆ ಬಹುಶಃ ನಮ್ಮ ಮಾತಾ ಸೇರ್ತು ಮುಳ್ತು ಓದುಲ್ಲ ಒಂಜಿ ವಿಶೇಷ ಗೌಜಿ ಅಂಡಗೆ ಭಾಷಣ ದೊಡ್ಡ ಪೂಜೆ ಅಂಚದು ಅಂತೆ ಅವ ಅಂಚಿಂಚ ಪುಡ ಐಕದ ದಯ ಮಲ್ತದ ಕ್ಷಮೆ ಕೊರಡು ಅಂಚ ಇನಿ ಈ ಬಾಲ್ಯೊಟ್ಟು ಸಸಿ ಒಂಜಿ ವಿಶೇಷ ಆಯ್ನ ಒಂಜಿ ಕಾರ್ಯಕ್ರಮವನ್ನು ಇಡುವಂತೆ ಇಂದು ಒಂಜಿ ಪೊರ್ಲುಡು ನಡತು ಬತ್ತುಂಡು ನಾನು ಎಲ್ಲಂಜಿತ ಕಾರ್ಯಕ್ರಮಗಳ ನಡೆದು ಪೊರ್ಲುಡು ನಡಪಾಡು ದೇವರಿಡ ಕೇಳೋದೊಳ್ಳೆ ಬುಕ್ಕ ಒಂಜಿ ವಿಷಯ ಸಸಿ ಏಪಳ ಒಂಜಿ ಕಾರ್ಯ ಬೋಪುಣ್ ನಂಡ ಬತ್ತು ಎನಡೊಂಜಿ ಪಂಪೆ ಪಂಡ ಎನಡೊಂಜಿ ಭಾರಿ ಅಭಿಮಾನ ಆಗ ಅಂಚ ಇತ್ತದ ಹೊರ್ತುಡು ಆಯ ಒಂಜಿ ಎಡ್ಡೆ ಒಂಜಿ ಜವಾನನ ಹೊರ್ತುಡು ಈ ಬೇಲೆ ಮಲ್ತೊಂದುಲ್ಲೆ ಅಂಚನೆ ದುಮ್ಮದ ಹಿರಿಯಕ್ಲೊಂಜಿಗೆ ಆದ ಅಂತೀರು ಭೂತವತ್ತನಾಗ ಕಟ್ತೋ ನೋಡಿಗೆ ಈ ಜವಾನ ಬಹುಶಃ ಈ ಸಸಿಗೆ ಆ ಒಂಜಿ ಅಂಚದೇನಾಡೆ ಪಣೆರುಂಡು ಇಂದ ಗೋವು ಅಣ್ಣ ಮಲ್ಪು ಜತ್ತು ಕಡಾಗಡಿ ಮಲ್ಪು ದಾಳ ದೇವರುಳ್ಳೇರು ಅಂಚಾದ ದೈವ ದೇವರೇನು ಇನಿ ಆಯನು ಇಡಿಗೆ ಕೊಣತ್ಕೊಂಡು ನಾನು ದುಂಬುದ ಆಯ ಒಂಜಿ ಎಡ್ಡೆ ಒಂಜಿ ಮಿತ್ತು ಪೋಡು ಕೊಂಚ ಭಾರಿ ಆಸೆ ಮಂಡ ಜಿಲ್ಲೆಡ ಒಂಜಿ ಜನ ಓಡುದು ಐನೊಂಜಿ ಎಂಕು ತೂವೋಡುಂಜಿ ಎಂಕು ಪ್ರಾಯ 25 ವರ್ಷ ಆಡು ಆಯ್ನಾತ್ ಬೇಕಾ ಐನೊಂಜಿ ತೂವೋಡು ಎಂಕು ಐನೊಂಜಿ ಮನಸ್ಸು ತೂತು ಒಂಜಿ ಖುಷಿ ಪಡೆ ಓಡುದು ಎಂಕು ಭಾರಿ ಆಸೆ ಪಂಡ ಬಹುಶಃ ದೇವರಿಗೆ ಖಂಡಿತ ಎತ್ತ ಬೇರಿಂದ ಬಂಡೊಂದು ಎನ್ನೆರಡು ಪಾತ್ರ ನಮಸ್ಕಾರ. ಶಶಿಯಣ್ಣನ ಆತ್ಮೀಯರ್ಲ ಮಾರ್ಗದರ್ಶಕರ್ಲ ಆರ್ನ ಅವು ಹೂವೇ ಐಟಿ ಕೃತಕತೆ ಜನರ ಪಾತಿರೋಡು ಆರ್ನ ಮನಸ್ಸರ್ದು ಬತ್ತನ ಅಂಚಿತನ ಪಾತೆರ ಅವು ಆರಿಗೆ ಏಪಲ ಶಶಿಯಣ್ಣಗೆ ಅಂಚಿತನ ಮಸ್ತ್ ಜನ ಹಿತೇಶಿನ ಆಶೀರ್ವಾದ ಉಂಡು ಅಂಚಾದ ಶಶಿಯನ್ನೇ ಈ ರೀತಿಯ ಸಾಧನೆ ಯಶಸ್ಸು ಪಡೆಯಲು ಸಾಧ್ಯ ಉಂಡು ಮನದಿಗೆ ಪಡೆದು ಐಕ್ ರಡ್ಡು ಪಾತೆರ ಅಂಚಿತನ ದೇರನರೈ ಪಾಪನಡ್ಕ ಆರಿಗೆ ಸೊಲ್ಮೆ ಸಂದಾಯಿತ ಮಂತುನು ಇತ್ತೆ ವೇದಿಕೆ ಉಪ್ಪುನಾರು ಬಂಟರಯ್ಯನೇ ನಾಡವರ ಮಾತೃ ಸಂಘ ಪುತ್ತೂರು ತಾಲೂಕು ಸಮಿತಿದ ಸಂಚಾಲಕರೆಲ್ಲ ಪುತ್ತೂರು ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರಾದ ನಿರಂತರವಾದ ಬಂಟ ಸಮಾಜದ ಸಂಘಟನೆ ತೊಡಗಿಸೋಣರು ಅವಳ ವಿಶೇಷವಾದ ಅಲಂಕಾರ ಭಾಗಕ್ಕೂ ಪೋಂಡ ಗೊತ್ತಾಪಣ ಅಲಂಕಾರ ವಲಯ ಬಂಟ ಸಂಘನು ಆ ರೀತಿಯ ಮಾರ್ಗದರ್ಶನ ದಯಾನಂದ ರೈಕಲ್ ಕಟ್ಟೊಂದು ಉಲ್ಲೇರ ಪನ್ಪಣೇನು ಇತ್ತೆ ದಯಾನಂದ ರೈಕಲ್
ಪಾತ್ರ ನಮ್ಮೊಟ್ಟಿಗೆ ಪಟ್ಟಣೋಡು ಪಂಡದ ಅಡಕೇಂಡೋನು. ಈ ಕ್ಷೇತ್ರದ ಮಾತ ದೈವದೇವರಿಗೆ ಒಂದು ಸಹ ಒಂದು ಬಂಟ್ರೆ ಗೌಜಿ 2022 ಆಮಂತ್ರಣ ಬಿಡುಗಡೆ ಈ ಸಮಾರಂಭದ ಅಧ್ಯಕ್ಷ ಸ್ಥಾನ ವಹಿಸಿದ್ದಾರೆ ಶಶಿಯಲ್ಲಿ ನಮ್ಮ ತಾಲೂಕು ಬಂಡ್ ಸಂಘದ ಅಧ್ಯಕ್ಷರಲ್ಲ ಅತ್ತಂದೆ ವೇದಿಕೆ ಇಪ್ಪತ್ತಿನ ಮಾತ ಗಣ್ಯರೇ ವೇದಿಕೆಗಳು ಎದುರುಭಾಗಗಳು ಸೇರಿದಿನ ಮಾತ ಸಮಾಜ ಬಾಂಧವರೇ ಒಂಜಾದ ಪೊರ್ಲುದ ಕಾರ್ಯಕ್ರಮ ನಮ್ಮ ಸೇರಂದ ಬಂಟ್ರೆ ಗೌಜಿ ನನಗೆ ದುಂಬಲ 2-3 ಸತಿ ಆದ್ರೆ ಅಲ್ಲ ಶಶಿಯನ್ನ ಕಡೆ ಪಣಿಯಾರ ಬುಡಿದು ಬುಡದ ಗೊತ್ತು ಜಂಕ್ ದಯವಂಡ ಈ ಭಾಗಡು ಎಂಕ್ಲ ಪುತ್ತೂರು ತಾಲೂಕು 10 ದಿಗಡು ವಲಯ ಬಂಡ್ ಸಂಘ ಮಲ್ಪ 10 ದಿಗಡು ದುಮ್ ಸತಿ ಮಲ್ತದ 10 ದಿಗಡೆಲ್ಲ ಈತದ ಜನ ಅತ್ತಲ್ಲ ಆ ಭಾಗದ ಜನಗಳ ಸೇರ್ಸೋದು ಅಲ್ಪ ನಾವು ಪ್ರಚಾರ ಗೌಜಿದ ಬಗ್ಗೆ ಅವಳು ತುಂಬು ರೋಷಾನಾಯರ ಅಧ್ಯಕ್ಷರಾದಿಪ್ಪಣಗಳ ಎನ್ನ ಪೀರಿಯಡ್ ಏನು ಅಧ್ಯಕ್ಷರಾದಿದ್ದಪ್ಪಾಗ ಆ ಟೈಮ್ ಮುಟ್ಲ 10 ವಲಯ ಆಗ್ಬೋದು ನಮ್ಮ ಜನರು ಸೇರ್ಸಪ್ಪನ ಕೆಲಸ ಮಾಡ್ತಿಲ್ಲ ಐದು ಬುಕ್ಕನೇ ಒಂಚೂರು ಎಂಕ್ಲ ಪನ್ಪನೆ ಒಂಚೂರು ಸಂಘಟನೆಗೆ ಒತ್ತು ಕೊಡ್ತಾರೆ ಆದ್ದುಂಡು ಐದಕ್ಕೆ ಗ್ರಾಮ ಸಮಿತಿ ಪೂರ ಮಲ್ತಿದ್ದಾರೆ ಬುಡಿಯಾರೆಲ್ಲ ಮಲ್ತಾರೆ ಎಂಕ್ಲೆಲ್ಲ ಪೋತ ಜಿಲ್ಲಾ ಸಮಿತಿ ಎಲ್ಲ ಪೋತ ಆಂಡ ನಮ್ಮ ಗೌಜ್ ಮಲ್ತದೆ ಯಾವುದು ನಮ್ಮ ಸಂಘಟನೆ ಅವಡು ಸಂಘಟನೆ ಪ್ರತಿಯೊಂದು ಗ್ರಾಮೋಡು ಸಂಘಟನೆ ಆತನ ವಲಯ ಮಟ್ಟಲು ಸಂಘಟನೆ ಮಾತ್ರ ಸಾಧ್ಯ ಒಂಜಿ ವರ್ಷೋಡರ ಆತನ ಗಮ್ಮತ್ತು ಮನಸ್ಸು ಮಲ್ತದ ಪೋಣ ಯಾವ್ಜಿ ಆ ಭಾಗೋಡು ಸಂಘಟನೆ ಅವಡು ಇವತ್ತೇ ಫಂಡ್ ಎಂಕ್ಲ ಅಲಂಕಾರ ಆತನ ನೆಲ್ಯಾಡಿ ಭಾಗೋಟ್ಲ ಬಾರಿ ಸೋಗದ ಸಂಘಟನೆ ಮಸ್ತ್ ಜನ ಅಲ್ಪ ಎಂಕ್ಲ ಪೋಪುನ ದುಂಬು ಇತ್ತನಿಗೆ 10-20 ವಾಡಿಗೆ ಸ್ಥಗಿತ ಆದಿತ್ತು 10-20 ವರ್ಷದ ಬುಕ್ಕ ವಾಪಸ್ ಪ್ರಾರಂಭ ಆದ ಅಲ್ಪ 200 ಜಿಲ್ಲೆನ ಇಲ್ಲದಾಗಲೂ ಒಟ್ಟಿಗೆ ಪಣಿ ಪರಿಸ್ಥಿತಿ ನಿರ್ಮಾಣ ದಯಮಂಡ ಎಂಕ್ಲ ಪುರ ಪೋತ ಅಲ್ಪ ಸಂಘ ಅಪ್ಪ ಸಸ್ಯನ್ಯ ಕೋಶಾಧಿಕಾರಿ ಆದಿತ್ತೆ ಏನು ಅಧ್ಯಕ್ಷ ಆದಿತ್ತೆ ಇರುವ ಹೇಮನ ಶೆಟ್ಲು ಬರ್ತಿದ್ದಾರೆ ಬುಕ್ಕ ನಿರಂಜನ್ ಆರ್ಲ ಇದ್ದಾರೆ ಕಾರ್ಯದರ್ಶಿ ಅದು ಅಲ್ಪ ಭಾರಿ ಸೋಗದ ಸಂಘಟನೆ ಇತ್ತು ನಿಜವಾದ ಭಾರಿ ಸೋಗದ ಸಂಘಟನೆ ಪ್ರತಿ ಇಲ್ಲದ ಅಡ್ರೆಸ್ ಪುಸ್ತಕ ಪೂರ ಉಂಟು ಅಲ್ಪ ಆಯ್ತನೆ ಇಂಕ್ಲ ಆಲಂಗರ್ನ 10-20 ವರ್ಷ ತುಂಬು ಪ್ರಾರಂಭ ಅಂತ ಅಲ್ಪಲ ಮಾತ ಇಲ್ಲದಾಗಲ ಒಟ್ಟಿಗೆ ಸೇರು ವರ್ಷ ಸೇರುವ ವಿದ್ಯಾರ್ಥಿ ವೇತನ ಅಪೂರ ಕೊರ್ಪೇರು ನೆಲ್ಲೆಟ್ಲ ಕೊರ್ಪೇರು ಅಲ್ಪಲ ಕೊರ್ಪೇರು ದಯಬಂಡೆ ಬಂಡ ಮಾತ ವಲಯ ಎಟ್ಲ ಈ ರೀತಿ ಅಂಡ ನಮ್ಮ ಸಂಘಟನೆ ಎಡ್ಡ ರೀತಿಯ ಸಂಘಟನೆ ಆಪಲು ಬೊಕ್ಕ ಇಚ್ಚಿನ ಕಾರ್ಯಕ್ರಮ ಮತ್ತೆ ಎಲ್ಲ ಜನ ಗೌಜಿಗೆ ಬಂಟ್ರೆ ಗೌಜಿಗೆ ಮತ್ತು ಅವು ಸುಲಭ ಆಪಲು ಪೂರಕ ಆದಿತ್ತು ನಾವು ಸುಲಭ ಆದಿತ್ತು ಅಂಚದು ಈಗ నేను ಮಸ್ತ್ ನಮ್ಮ ಗೌಂಟ್ರೆ ಗೌಜಿ ಜಾಗೆ ಖರೀದಿ ಮಲ್ಪನ ಬಗ್ಗೆ ಇಂಜೋರ್ಸೋದಕ್ಕೆ ಜಿಜ್ಞಾಸೆ ಒಂದು ಚರ್ಚೆ ಆವೊಂದುಂಡು ಅಣ್ಣ ಆ ಯೋಗ ಭಾಗ್ಯ ಎಲ್ಲ ಏರೇ ಬರೋಡು ಅವು ಸಶನ ಪಾಲ್ಗೆ ಮೊನ್ನೆ ಮೀಟಿಂಗ್ ಪಡ್ತಾರೆ ಸಶನ ಪಾಲ್ಗೆ ಇತ್ತಿನದಾದ್ರೆ ಅವು ಇತ್ತು ಲೇಟ್ ಆನದೆ ಎನ್ನ ಒಂಜಿ ಮನಸ್ಸದ ಪನ್ಪುಳು ದಯವಂಡ ಏನು ಅಧ್ಯಕ್ಷರು ಇಪ್ಪಣಲ್ಲ ಕತಾರ ರವಿವಣ್ಣನ ಎತ್ತದೆ 2 ಸತಿ ಆರೆಗೆ ಅವಕಾಶ ಸಿಕ್ಕಿದ್ದು ಬರಿಯಲ್ಲ ಅಂತಾನೆ ಬೇತೆ ಎಡ್ಡೆ ಲೀಡರ್ನಾಗ್ಲೆತ್ತಿಲ್ಲ ಕೆಲವು 10 ಕೊಡ್ತಿದ್ದೀರ ಅಂಚಿನ ಪರಿಸ್ಥಿತಿ ಇತ್ತಿದೆ ಅಲ್ಲಿ ಪಣೆ ಬುಕ್ಕ ಒಂಜಿ ಮಾತ್ರ ಜಿಜ್ಜ ಪನ್ಪೆ ದಯವಂಡ ನಂಗೆ ಗೊತ್ತಿಪ್ಪಾಡ ನಾನು ಎಂಕ್ಲ ಮಾತೃ ಸಂಘ ಅಥವಾ ತಾಲೂಕು ಬಂಡ್ ಸಂಘ ಎಂಕ್ಲ ಮಾತೃ ಸಂಘ ಉಳ್ಳ ತಾಲೂಕು ಬಂಡ್ ಸಂಘ ಉಟ್ಲ ಅಧ್ಯಕ್ಷ ಆದ ಕೆಲಸ ಅಂತ ಮಾತೃ ಸಂಘ ಆಡ ಅಡಿ ವ್ಯತ್ಯಾಸ ನಮ್ಮ ಮಲ್ತೋದನ್ನ ಎತ್ತಂದೆ ಬೇತೆ ವ್ಯತ್ಯಾಸ ಅಡಿತ್ತ ಬೈಲ ಉಂಟು ಮಾತೃ ಸಂಘವು ಬೈಲ 60-40 ನಮ್ಮ ಉತ್ಪತ್ತಿಡು 100 ರೂಪಾಯಿ 40 ರೂಪಾಯಿ ಆಗ್ಲಿಕ್ಕೆ ಕೊಡು ನಮ್ಮ ಅವು ನಮ್ಮ ಮಲ್ತದ ದುಂಬ್ರಾಗ್ಲು ಮಲ್ತಿದ್ರೆ 60% ಮಾತ್ರ ನಮ್ಮ ಫುಲ್ಲು ಮೈಂಟೈನ್ ಮಲ್ಪಡು ಸಂಬಳ ಕೊರಡು ನಿಗ್ಲೆ ಪಂಡ ಮತ್ತು ಕೆಲವು ಬೇಜಾರ ಕೆಲವು ಮೂಡುದ ಪಂಪೆ ಎಂಕ್ಲ ಕೊರೋನಾದ ಬಗ್ಗೆ ಎಂಕ್ಲ ಕೈಡಬಾರ್ದು ನಾವು ಕೈಬಾರ್ದು ಸಂಬಳ ಕೊರೋಣ ಬಟ್ ಆ ರೀತಿ ಪನ್ಪುರಾತದ ಬುಕ್ಕ ನೆನ್ನೆ ಮಲ್ತ ಸಿದ್ದರಾಮಯ್ಯ ಮನೆಗೆ ಅಪಗ ಅಧಿಕಾರ ಇತ್ತು ಪವರ್ ಇತ್ತು ಅರೆಗಲಾಗ ಯೋಚನೆ ಇದ್ದಾನೆ ಆ ಟೈಮುಡು ಅಲ್ಪ ಆತ ಒಂಜಿ ಕೋಟಿ ಪುಣೆ ಒಂಜಿ ಊರೇ ಎತ್ತದಲ್ಲಿ ಒಂಜಿ ಊರೇ ಒಂಜಿ 5 ಲಕ್ಷ ಒಂಜಿ ಕೋಟಿಗ ಒಂಜಿ ಊರೇ ಎತ್ತದಲ್ಲಿ ಮಾತೃ ಸಂಘವಲ್ಲ ಅವು ಪ್ರೇಜ ಇತ್ತು ದಯವಂಡ ಅಲ್ಪ ನಮ್ಮ ಬಂಟ್ ಸಂಘ ಬೇತೆ ಬಿಟ್ಟು ಹಾಲ್ ಮಲ್ತೋಣ ಮುಲ್ಪ ಎಜುಕೇಷನ್ LKG ಬತ್ತನ ಇತ್ತು ಕರೆಸೋರ್ತದ ಮಾತ್ರ ಎಜುಕೇಷನ್ ತೊಂದರೆ ಆಗಿದೆ ನಾನು LKG ಬತ್ತನ ಡಿಗ್ರಿ ಕಾಲೇಜ್ ಮುಟ್ಲ ಮುಲ್ಪ ಮಲ್ತೋಲಿ ನಮ್ಮ ಹಾಲ್ ಇತ್ತಿನ ಜಾಗೆಡು ಮಲ್ತೋಲಿ ಅಂಡ ಆ ಒಂಜಿ ವ್ಯತ್ಯಾಸ ಅಂಟದು
ನಮ್ಮ ಮಾತೃ ಸಂಘ ಇಪ್ಪು ಮತ್ತು ನಮ್ಮ ಬಂಟ ಸಂಘ ಮಾತ ಒಂಜಿ ನಮ್ಮ ಬಂಟರಾಗಲ್ಲ ನನ್ನ ಉಪಯೋಗ ಮಲ್ಪುನಲ್ಲ ಅಮ್ಮನೇದು ಬಂದು ತಿರಿಯೋರು 7 ಜನ ಮಾತು ಸಂಘದ ನಿರ್ದೇಶಕರೆಲ್ಲ ಉಳ್ಳೇರು ಪಂಡ ತಾಯಿ ಗೊತ್ತಿಪ್ಪಡದು ಮೊನ್ನೆ ಮಾತ್ರ ತಂದೆ ಬೇಕು ಚರ್ಚೆ ಹತ್ತು ದಯವಂಡ ಒಂದು ಸೈಡ್ ಇಟ್ಟು ಪಾತ್ಯರ್ನ ಸಸ್ಯನ್ನೇ ಮಲ್ಪಣಿಗೆ ನಿಜ ಸಪೋರ್ಟ್ ಆರ್ಲ ನಾಮಿನೇಟ್ ಸದಸ್ಯರು ಆರ್ಲ ಆರು ಮಲ್ಪಣಿಗೆ ಆರ್ಲ ಬೆರಿಯಗ್ಲಲ್ಲೂ ಖಂಡಿತವಾದ್ರೆ ಸಮಾಜಗೂ ಬೇತನೆ ಬಿಲ್ಡಿಂಗ್ ಆಪಣ ಜಾಗೆ ಆಪಣ ಸಂತೋಷದ ವಿಚಾರ ಕೆಂಕಲ ಖಂಡಿತ ಈ 10 ಒಳಗೆಲ್ಲ ಅನ್ನೊಟ್ಟಿಗಿಲ್ಲ ಪೋಪ ಅಂಜದು ಅದೇನತ್ರ ಕಾರ್ಯ ಆಯ್ನಾಥ ಬೇಗ ಮಲ್ಪಡು ಸಸ್ಯನ್ನೇ ದಯವಂಡ ದಿನೋ ಬದಲಾವಣೆ ಇಪ್ಪಡು ಏತು ಬೇಗ ರೆಕಾರ್ಡ್ ಆಪಣ ಏತು ಬೇಗ ಚಾಲನೆ ಶುರು ಆಪಣ ಮಲ್ಪಣ ಅಂಜನ ಶಕ್ತಿನ ಮಾತ ದೇವರು ಅಂಜನ ನಿಗ್ಲು ಹೋದ ಅನುಗ್ರಹ ಶೋಧ ಮಲ್ಪನ ಪಂಡ ಕೇಳೋದು ಎನ್ನೆರಡು ಪಾತ್ರ ತಂಪೆ ಜೈ ಇದೆ ಲೇಸದು ನಮ್ಮೊಟ್ಟಿಗೆ ಎಡ್ಡೆಪದ ಪಾತ್ರೆಯನ್ನು ಪಟ್ಟೊನ್ನಂಚಿತನ ಮಾನ್ಯ ದಯಾನಂದ ರೈಮಣ್ಣೊಳಿಕೆ ಗೊತ್ತು ಇರೆಗೆ ಸೊಲ್ಮೆ ಸಂದಾಯಿತ ಮಂತುನ ಇನಿ ನಮ್ಮ ಈ ಲೇಸಡು ಪಾಣಾಜೆ ವಲಯದ ಮಾತ ಗ್ರಾಮ ಸಮಿತಿದ ಅಧ್ಯಕ್ಷ ಕಾರ್ಯದರ್ಶಿ ಬಂಧುಲು ಉಪಸ್ಥಿತಿ ಉಳ್ಳೇರು ವಿಶೇಷವಾದ ಮಾತೃ ಸಂಘದ ನಿರ್ದೇಶಕರನಕ್ಲು ನಮ್ಮೊಟ್ಟಿಗೆ ಉಳ್ಳೇರು ಪುತ್ತೂರು ತಾಲೂಕು ಬಂಟ್ರ ಸಂಘದ ನಿರ್ದೇಶಕರನಕ್ಲು ಪದಾಧಿಕಾರಿನಕ್ಲು ನಮ್ಮೊಟ್ಟಿಗೆ ಉಳ್ಳೇರು ಪುತ್ತೂರು ತಾಲೂಕು ಮಹಿಳಾ ಬಂಟ್ರ ಸಂಘ ವಿದ್ಯಾರ್ಥಿ ಬಂಟ್ರ ಸಂಘ ಯುವ ಬಂಟ್ರ ಸಂಘದ ಮಾತ ಪದಾಧಿಕಾರಿನಕ್ಲು ಅಧ್ಯಕ್ಷ ಬಂಧುನಕ್ಲ ನಮ್ಮೊಟ್ಟಿಗೆ ಉಳ್ಳೇರು ನಿಕ್ಕಲ ಮಾತ ಉಪಸ್ಥಿತಿಯನ್ನು ಗೌರವಡು ಗುರುತಿಸ ಒಂದು ಆಯ್ತು ಒಟ್ಟಿಗೆ ಮಸ್ತು ಜನ ಬೇತೆ ಬೇತೆ ಕ್ಷೇತ್ರದ ಸಾಧಕ ಬಂಧುಲ ನಮ್ಮೊಟ್ಟಿಗೆ ಉಳ್ಳರು ನಿಖಲ ಉಪಸ್ಥಿತಿಯನ್ನು ಗುರುತಿಸ ಒಂದು ಗೌರವಿಸ ಒಂದು ನಮ್ಮೊಟ್ಟಿಗೆ ಇನಿ ವೇದಿಕೆಡು ಬಿನ್ನೆರಾದ ಉಪ್ಪುನಾರು ಶ್ರೀಯುತ ಲಕ್ಷ್ಮೀನಾರಾಯಣ ಶೆಟ್ಟಿ ಹರಿಯಡ್ಕ ಪುತ್ತೂರು ತಾಲೂಕು ಬಂಟ್ರ ಸಂಘದ ಅಧ್ಯಕ್ಷರಾದ ಜಾಗಿದೆಪ್ಪುನ ಕನಕ ಬಿತ್ತುಪಾಡ್ನಾರು ಲಕ್ಷ್ಮೀನಾರಾಯಣ ಶೆಟ್ರು ಐದು ಬುಕ್ಕ ಆರು ಬಂಟ ಕ್ಷೇಮ ನಿಧಿ ಪಂಪಣಿದ್ರೆ ಮಲ್ಲ ಒಂಜಿ ಪಣವುದ ಗಂಟನು ಮಂದಿತ್ತು ಸಾಧಾರಣ 35 ಲಕ್ಷದ ಆ ದುಡ್ಡನ್ನು ಮಂದಿದ್ದೀರು ಐತ ಮುಖಾಂತರ ಬರ್ಪಣ ಬಡ್ಡಿದ ಹುಟ್ಟುಬಡಿ ಪ್ರತಿ ವರ್ಷ ಸಾಧಾರಣ 3 ಲಕ್ಷ ರೂಪಾಯಿದ ಆ ದುಡ್ಡು ನಂಗೆ ಬೇತೆ ಬೇತೆ ಕ್ಷೇತ್ರಡು ಬೇತೆ ಬೇತೆ ಹಿರಿಯರಿಗೆ ಅವಶ್ಯಕತೆ ಉಂಡಾಕ್ಲಿ ಕೊರ್ಪಣಿಜಿತ್ತಿನ ಅವಕಾಶ ಆತನು ಆ ರೀತಿ ನಮ್ಮೊಟ್ಟಿಗೆ ರಡ್ಡು ಶುಭಾಶಯದ ನುಡಿನ ಪಟ್ಟ ನೋಡು ಪಂಡದ ಅಡಕ್ಕೇಂಡೋನು ಇನಿತ ಈ ಸಭೆದ ಅಧ್ಯಕ್ಷ ಸ್ಥಾನ ವಹಿಸಿದ ಬಂಟ್ರ ಸಂಘದ ಅಧ್ಯಕ್ಷರಾಯನ ಶಶಿಕುಮಾರ್ ಬಾಲ್ಯಟ್ಟು ಬೊಕ್ಕ ನಮ್ಮ ಕತ್ತಾರದ ರವಿ ಶೆಟ್ರೆ ನಮ್ಮ ಬಂಟ್ರ ಸಂಘಡು ಮಾತೆಲ್ಲ ಪೋತು ಅಧ್ಯಕ್ಷರಾಯನಾಗಲಿ ಹೆಚ್ಚಿನಾಗಲಿ ಪೋತು ಆರೇನು ಮೀಟಾಯನಾಗಲಿ ಅವತ್ತಂದ ನನ್ನ ಹಿರಿಯರಾಯನಂಚ ಎಲ್ಲರೂ ಜಗನ್ನಾಥ ರೈಕ್ಲೆ ಬೊಕ್ಕ ನಮ್ಮ ತಾಲೂಕು ಬಂಟ್ರ ಜಿಲ್ಲೆದ ಬಂಟ್ರ ಸಂಘದ ಒಂದು ಆತ ನಮ್ಮ ನಿತ್ತ ದಯಾನಂದ ಮನವಳಿಕೆರೆ ದಾಯಮಂಡ ಇನಿ ಶಶಿಕುಮಾರ್ ಬಾಲ್ಯಟ್ರು ಇನಿ ಈ ಡಿಸಿಷನ್ ದೆತ್ತೋನು ಭಾರಿ ಖುಷಿ ಆತು ನೆಂಕ್ ಎನ್ನ ಟೈಮ್ರೆ ಏನು ಅಧ್ಯಕ್ಷ ಸ್ಥಾನ ಆತಿ ಪುಣನೆ ಇಂಕ್ ಈ ಜಾಗೆ ದೆಪ್ಪಡೋದು ಮನ್ಪುಣ ಒಂಜಿ ಎನ್ನ ಮನಸ್ಸಲ್ಲಿ ಇತ್ತಂದು ಆಂಡ ಇಕ್ಕಿಲ ಸುಮಾರು ಕಾರ್ಯಾಚರಣೆ ಮಂತು ಎನ್ನ ಏನು ಅಧ್ಯಕ್ಷ ಸ್ಥಾನ ಪುಣನೆ ಶಶಿಕುಮಾರ್ ಬಾಲ್ಯಟ್ಟು ಮೇರೆ ನಮ್ಮ ಇತರ ಕಾರ್ಯದರ್ಶಿ ಆಗಲಿ ಪೂರ ಎನ್ನ ಶಶಿಕುಮಾರ್ ಬಾಲ್ಯಟ್ಟು ಏನು ಅಧ್ಯಕ್ಷ ಕಾರ್ಯದರ್ಶಿ ಆದಿತ್ತೇರು ಅವೇ ಪಿಂಜನಕ ಮೇರೆ ಕೋಶಾಧಿಕಾರಿ ಆದಿತ್ತೇರು ಆಂಡ ಎಗ್ಲ ಜಾಗಿ ದೆಪ್ಪುನ ಕಡೆ ಮುಟ್ಟಲ ಎತ್ತಿನ ದಾಯ ಬಂಡ ಜಾಗಿ ದೆಪ್ಪುನ ಅಂಡ ಆ ಟೈಮ್ಡು ನಂಕಲ ಈ ಬಂಟ್ರ ಸಂಘ ಮಾತೃ ಸಂಘದಾಗಲಿಲ್ಲ ಸರಿಯಾದ ಒಂದು ಪೋಯಿಜಿ ದಾಯ ಬಂಡ ಮಾತಾ ವಿಷಯ ಇಟ್ಲ ಆಗಲಿ ನಂಗೆ ಅಬ್ಜೆಕ್ಷನ್ ಮಾಡ್ತಾರೆ ಬರ್ತಾರೆ ಆ ರೀತಿಗೆ ಬೋಡತ್ತು ಎಂಕ್ಲು ಅವು ಜಾಗೆ ಆವಡೋದು ಮಣ್ಪುಣ ರೀತಿ ಬೋತರತ್ತಂತೆ ಬುಕ್ಕ ಅವೇ ಒಂಜಿ ಕಾರ್ಯನು ಮುಂದುವರಿಸೇ ಇರುತ್ತೆ ಶಶಿಕುಮಾರ್ ಬಾಳಿಟ್ಟ ಟೈಮ್ಟು ಅವು ಎಡ್ಡೆ ಪೊರ್ತಾದ್ರಿತ್ತೆ ಅವು ಆವೊಂದು ಮಣ್ಪುಣಂದುಂಡು ಎಂಕ್ ಆಯ್ಜಿ ಆಂಡ್ಲ ಏನು ಆಯ್ಜಿ ಇತ್ತಿಲ್ಲ ಎಂಕ್ಲನ ದಾನಲ್ಲೊಂದು ಕಾರ್ಯಕ್ರಮ ಮಲ್ಪಡೋದು ಬಂಡತ್ತು ಏನು ಪಿದಾರ್ಥ ಒಂಜಿ ಕ್ಷೇಮ ನಿಧಿಯಿಂದ ಮಲ್ತದ್ದು ಬಡವರಿಗೆ ವಿದ್ಯೆಗೆ ಮಲ್ಪಣೆ ಪೊಂಜನಗಲಿ ಮದ್ವೆ ಅಂತರಾಗಲಿ ಇನ್ನೂ ಮಲ್ಪಣ ಅಂಚಿನ ಇನ್ನು ಮಲ್ತು ಒಂಜಿ 35 ಲಕ್ಷ ರೂಪಾಯಿ ಮಲ್ತದೆ ಡೆಪಾಸಿಟ್ ಮಲ್ತಿರ್ತೆ ಅವು ಇತ್ತ ಬತ್ತಿನ ಅಧ್ಯಕ್ಷರನಾಗಲಿ ಫ್ರೀ ಆತು ಏರು ಬತ್ತರಲ್ಲ ಒಂಜಿ 5,000 10,000 20,000 ರೂಪಾಯಿ ಕೊರಿಪುಣ ಒಂಜಿ ಭಾರಿ ನಿಟ್ಟಾಗಲಿ ಖುಷಿ ಮಾಡ್ತದೆ ಕಡಪುಣ ಒಂದು ಆತನು ಹೆಂಗೆ ಮಾತ ಬಂದುಲ್ಲ ಏನು ಪೋಯಿನಲ್ಪ ಹೆಂಗೆ ಮಾತೆಲ್ಲ ಸಹಾಯ ಮಾಡ್ತಾರೆ ಆಗ್ಲಿಗೆ ಏನು ಇನ್ನೂ 400 ಆಗಲಿ 1 ದಿವಸ ಒಂದುಲ್ಲ ಏನು ಪೋಯಿನಪ್ಪ ಹೆಂಗೆ ಇಜ್ಜಿನ ಬಣ್ಣಾಗಲಿ ಭಾರಿ ಕಡಿಮೆ ಆಗಲಿ ಪೂರ 1 ದಿವಸ ಒಂದು ಶಶಿಕುಮಾರ್ ಬಾಲ್ಯಟ್ಟಿನ ಟೀಮಿಗೂ ಸಕ್ಸಸ್ ಆವಡು ಮಾಡೋದು ಏನು ಆಗಲಿ ಇನ್ನು ಮಾಡ್ತಂದು ಏನು ಅಭಿನಂದಿಸ ಒಂದು ಎನ್ನ ಈ 2 ಭಾಷಣ ಇದ್ದಾವೆ
ರಡ್ಡು ಶುಭಾಶಯದ ನುಡಿ ನಮ್ಮೊಟ್ಟಿಗೆ ಪಟ್ಟು ನಿತನ ಅರಿಯಡ್ಕ ಲಕ್ಷ್ಮೀನಾರಾಯಣ ಶೆಟ್ಟಿಗೆ ಸೊಲ್ಮೆ ಸಂದಾಯ್ತ ಬಂತೋನ ಈ ವೇದಿಕೆಡ್ ಲೇಸು ಮುಗಿಬುಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ದುಂಬರಿಯರುಂಡು ಜ್ಞಾನರೈ ಕುರಿಯ ತನ್ವಿ ಶೆಟ್ಟಿ ಸುರಂಬೈಲು ಧನ್ವಿರೈ ಕೋಟೆ ಮೆಕ್ಲೆಡ್ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಈ ವೇದಿಕೆ ನಡಪೇರುಂಡು ಐತೆ ಒಟ್ಟಿಗೆ ಸಹಭೋಜನ ನಡೆತೊಂದಿಪ್ಪುಂಡು ಮಾತಿರ್ಲ ನಿಕ್ಕ ಸಹಕಾರ ಕೊರಡು ಪಾಲು ಪಡೆಯೋಡು ಪಂಡದಕ್ಕೇನೊಂದು ಇತ್ತೆ ಶಶಿಕುಮಾರಿ ಬಾಲಿಯೊಟ್ಟು ಅವರಿಗೆ ಒಂದು ಅವಕಾಶ. ಆದರಣೀಯ ಬಂಧುಳೆ, ನಮ್ಮ ಬಾರಿ ಖುಷಿತ ಸಂದರ್ಭಡುಲ್ಲ ಅಂಡ ಒಂಜಿ ಸಂದರ್ಭಡು ನಮ್ಮೊಟ್ಟಿಗೆ ಇಪ್ಪೊಡೈನಾರು ಕರಿನ ರಡ್ಡು ದಿನಕ್ಕೂ ದುಂಬು ಸ್ವರ್ಗಸ್ಥರಾತೇರು ಮೂಡಂಬೈಲು ಜಗನ್ನಾಥ ರೈಕಲು ಮುರಣಿ ರಾತ್ರಿ ಜೆತ್ತನಾರು ಹಾರ್ಟ್ ಅಟ್ಯಾಕ್ ಆದ ದೇವೇರ್ನ ಪಾದನು ಸೇರಿದೇರು. ಈ ಒಂಜಿ ಸಂದರ್ಭಡು ಆರು 30 ವರ್ಷ ಶಿಕ್ಷಕರಾದ ಜಿಲ್ಲಾ ಪ್ರಶಸ್ತಿನ ಉತ್ತಮ ಶಿಕ್ಷಕ ಪ್ರಶಸ್ತಿನ ತಂದು ಸಾಗರ ಕಲ್ಲಡ್ಕ ಮೂಡಂಬೈಲ್ಡ್ ಶಿಕ್ಷಕ ವೃತ್ತಿನ ಮಲ್ತದೆ ಮಾತೆರೆಗಳ ಚಿರಪರಿಚಿತರಾದ ಒಂಜಿ ಹಳ್ಳಿ ಪ್ರದೇಶಡು ರಾಜ್ಯ ಮಟ್ಟಗೂ ಖೋಖೋ ಟೀಮನು ಮಲ್ತದು ಜೋಕ್ಲಿನ ಟೀಮನು ಮಲ್ತದು ರಾಜ್ಯ ಮಟ್ಟಡು ಪ್ರಶಸ್ತಿ ದೆಪ್ಪುನವಳು ನಿಪುಣರು ಅಂಚನೆ ಫಿಲೋಮಿನಡ್ ವಿದ್ಯಾರ್ಥಿ ಜೀವನಡು ಎಡ್ಡೆ ಕ್ರೀಡಾಪಟುವಾದ ಮಾತ ಪ್ರಶಸ್ತಿನ ದೆತ್ತನಂಚಿನ ಮೂಡಂಬೈಲು ಜಗನ್ನಾಥ ರೈಕಲು ಮೂರನಿದ ದಿನಟ್ಟು ರಾತ್ರಿ 10:35 ಮೂಳೆ ಮುಟ್ಟಡೆ ಕೆಲ್ಲಾಡಿಡು ಇಲ್ಲು ಕಟ್ಟದು ಮಗಳಿಗೆ ಮದಿಮೆ ಮಾಲ್ತದೆ ಮಗನ ಮದಿಮೆಗೆ ದುಂಬು ಪಜ್ಜದೀಪಣಂಚಿನ ಸಂದರ್ಭಡು ದೇವರ್ನ ಪಾದಗೂ ಸೇರ್ದೇರಿ ಪನ್ಪುಣಿನ ಪಣಿಯರಗೆ ಬೇಜಾರ ಒಂದುಂಡು ಆರ್ನ ಆತ್ಮಗೂ ಚಿರಶಾಂತಿ ಕೋರೊಂದು ಆರೆಗೆ ದೇವರು ಆರಿನ ಅಗಲನ ಕುಟುಂಬಗೂ ಅಗಲ್ನ ಶಕ್ತಿನ ಆ ಕುಟುಂಬಗೂ ಕೊರಡು ಪಂಡದು ಪ್ರಾರ್ಥನೆ ಮಲ್ತೊಂದು ಆರ್ನೊಟ್ಟಿಗೆ ಎನ್ನುವ ದಿನಕ್ಕೂ ದುಂಬು ಈ ಊರುಡು ನಾನೋರ್ತಿ ಹಿರಿಯ ಜೀವ ಕಮಲ ಅಮಣ್ಣ ರೈಕ್ ಇಂಕಲ್ಲ ಮಾತೇರ್ನಲ್ಲ ಮಾರ್ಗದರ್ಶಕರಾದಿತ್ತೇರು ಆರ್ಲ ದೇವೇರ್ನ ಪಾದನು ಸೇರ್ದೇರು ಆರ್ನಲ ಅಗಲುವಿಕೆನ ಸಹಿಸವುಣ್ಣಂಚಿನ ಶಕ್ತಿ ಆ ದೇವರು ಆ ಕುಟುಂಬಗೂ ಕೊರಡು ಪಂಡದು ಹಾರೈಕೆ ಮಲ್ತೊಂದು ಮಾತೆರ್ಲ ಒಂಜಿ ನಿಮಿಷ ಉಂತದು ಶ್ರದ್ಧಾಂಜಲಿ ಕೊರಡು ಪಂಡದು ನಿಕಡ ವಿನಂತಿ ಮಲ್ತೊಂದುಲ್ಲ. ಓಂ ಶಾಂತಿ ಶಾಂತಿ ಶಾಂತಿ. ಸೊಲ್ಮೇಲೆ ಇತ್ತೆ ನಮ್ಮ ಈ ಲೇಸಡ್ ಬಂಟರಯ್ಯನೆ ನಾಡವರ ಮಾತೃ ಸಂಘ ಕುಡ್ಲನೆತ್ತ ಒತ್ತು ಗುರುಕಾರ್ ಶ್ರೀಯುತ ಹೇಮನಾಥ್ ಶೆಟ್ರು ಸೇರೊಂದೇರು ಕಾವು ಅರ್ನ ಬಿಸಿ ಕಾರ್ಯಕ್ರಮದ ಮಧ್ಯೆಡ್ಲ ಬಂಟ ಸಮುದಾಯದ ಮಿತ್ ಪ್ರೀತಿಡು ಶಶಿಯನ್ನ ಮಿತ್ತದ ಮೋಕೆಡು ಈ ಕಾರ್ಯಕ್ರಮಡು ಸೇರೊಂದಿರು ಆರಿನ ಮಾತಿನ ಪರವಾದ ಶಶಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತದಲ್ಲೇ ಮನ್ಯ ಶಶಿಕುಮಾರ್ ರೈ ಬಾಲಿಯುಟ್ಟಾರಿಗೆ ಶಾಲದ ಮಾನಾದಿಗೆ ಮಲ್ಪೋಡು ಪಂಡದಕ್ಕೆ ಏನೊಂದಿಲ್ಲ ಇತ್ತೆ ಮನ್ಯ ಹೇಮನಾಥನ್ನೇ ಎರಡು ಶುಭಾಶಯದ ನುಡಿನ ಮಟ್ಟಿಗೆ ಪಟ್ಟಣೋಡು ಪಂಡದ ಅಡಕ್ಕೇನೋನು. ಪುತ್ತೂರು ತಾಲೂಕು ಬಂಟ್ರೆ ಸಂಘದ ಆಯೋಜನೆ ನಡಪಣಂಚಿನ ಬಂಟ್ರೆ ಗೌಜಿ ಕಾರ್ಯಕ್ರಮದ ಅಕೇರಿದ ಪಾತೆರೆ ನವೇ ಆದಿಪ್ಪು ಹೆಚ್ಚಿಗೆ ಪಾತೆರೆ ಪೋಂದಿಜ್ಯಾನ ಇತ್ಯಾದಿ ಬಣ್ಣಗ ತಡ ಏನು ಹಿಡ್ದಾರ ನಾನು ಭಾರಿ ಪ್ರಮುಖವಾದ ಒಂದು ಕಾರ್ಯಕ್ರಮದ ಭಾಗವಹಿಸೋಡೆ ಇತ್ತಿನ ಹಿಡ್ದಾರ ಸನ್ಮಾನ್ಯ ವೀರೇಂದ್ರ ಹೆಗ್ಡೆರ್ನ ಒಂದು ಕಾರ್ಯಕ್ರಮಡು ಅಗತ್ಯವಾದ ಭಾಗವಹಿಸೋಡೆ ಇತ್ತಿನ ಹಿಡ್ದಾರ ಪೋಯೆ ಇಜ್ಜಿನಂಡ ಈ ಕಾರ್ಯಕ್ರಮನು ಬುಡಿಯರ ಸಾಧ್ಯನೇ ಜಾಂಡಲ ಬತ್ತೆ ಎತ್ತು ಪಣೊಂದಿತ್ತೆ ಬುಕ್ಕೊಂಜಿ ವಿಶೇಷ ಬಂಡ ಮುಳು ಯಾನ ಬೆಳ್ತಂಗಡಿ ಇಡೇ ಮುಟ್ಟ ಬಣ್ಣ ಇಡಲ್ಲ ಮುಳು ದಾದಾಪುರ ಆ ಒಂದು ಪಣಪುಡಿನ ಸಂಪೂರ್ಣವಾದ ಮೊಬೈಲ್ ತಗೊಂಡೇ ಬೈದೆ ಅಂಜ ಅದು ಏರೇನು ದಾದ ಪಾತೆ ಇರ್ದಾರೆ
ಏರೇರ್ನ ಅಭಿಪ್ರಾಯ ಎಂಚೈತಂಡು ಸಬೆಟೆ ಎತ್ತು ಜನ ಇತ್ತನು ಅನ್ಬಿಡೆಲ್ಲ ಯಾನ್ ತೂವೊಂದೇ ಬತ್ತೆ ಯಾನ್ ಮೂಳೆ ಇತ್ತೆ ಅಂತ ಅನ್ಬಿಡ ಭಾವನೆ ಹೆಂಗೆ ಆತನು ಅಣ್ಣ ಇನ್ನು ವಿಶೇಷವಾದ ಇಡೆಗೆ ಬದುತುನಾಗ ಒಂದು ಬಂಟ್ರೆ ಗೌಜಿ ಪನ್ಪಣ ಏಪ್ರಿಲ್ 30 ನಡಪಣ ಕಾರ್ಯಕ್ರಮ ಮೂಳೆ ಇನಿ ಆವೊಂದುಂಡ ಅಂತ ಇಂಕ ಎನ್ನೇರ ಈ ಒಂದು ಸಭೆನ ತೂಣಾಗ ಅಂಚ ಆವೊಂದುಂಡು ಅತ್ಯಂತ ಸಂತೋಷ ಅಂಡ್ ಹಿರಿಯರ್ನಗಳ ಒಂಜಿ ಪಾತೆರ ಪ್ರೋತ್ಸಾಹ ಇನ್ನು ಬಂಟ್ರೆ ಗೌಜಿದ ಈ ಮೂಲ ಉದ್ದೇಶ ನೂತನವಾದ ಅಧ್ಯಕ್ಷರಾಯಿನ ಬಾಲ್ಯೋಟು ಶಶಿಕುಮಾರ್ ರೈಕಲ್ನ ದಾನೆ ಯೋಜನೆ ಉಂಡು ಐಕೆ ಪೂರಕವಾದ ಇನಿ ಇಂಚೆಂಚಿನ ಮಾತ ದುಂಬುದ ದಿನ ಈ ಒಂದು ತಾಲೂಕು ಬಂಡ್ ಸಂಗೋಡು ಆವಡಾಯಿನ ಕಾರ್ಯದ ಬಗ್ಗೆ ಇತಾದ ಮಾತೇರ್ನ ಸಹಕಾರ ತಿಕ್ಕುನ ದಿಟ್ಟಡು ಬಂಟ್ರೆ ಗೌಜಿನ ಒಂಜಿ ಪೊರ್ಲುಡು ನಡಪುಡು ಆವಡು ಬಂಟ್ರೆ ಗೌಜಿಯಿಂದ ಪುದರ್ ದಿಡ್ನಾರು ದುರ್ಗಾ ಪ್ರಸಾದ್ ರೈಕಲ್ ಆ ಬಂಟ್ರೆ ಗೌಜಿಯಿಂದ ಬಂಡ ಬಂಟೆರ್ನಗ್ಲು ಗೌಜಿ ಮಲ್ಪಿನ ಒಟ್ಟಿಗೂ ಮಾತೆಲ್ಲ ಮಲ್ಪರ ಸಾಮರ್ಥ್ಯ ಇತ್ತನಾಗ್ಲಿ ಪಂಡ್ಪುಣ ನಿಟ್ಟಿಡು ಅವಿನ ಮಾತ ತೋಜ ಅವನ ಆ ಬಂಟ್ರೆ ಗೌಜಿದ ಮೂಲಕ ಅಂದ್ರೆ ಅವು ಕುಡವರೈತೆ ಬಾಲ್ಯಟ್ಟು ಶಶಿಕುಮಾರ್ ರೈಕಲ್ನ ನೇತೃತ್ವಡು ಕುಡವರ ಪುತ್ತೂರು ತಾಲೂಕು ಬಂಟ್ರನಗ್ಲ ಗೌಜಿ ಬಂಡ ಉಣಿಯರ ತಿನಿಯರ ಮಾತ್ರ ಗೌಜಿ ಹತ್ತು ನಮ್ಮ ತಾಕತ್ತು ದಾನೆ ನಮ್ಮ ಇತರ ಸಮಾಜನ ಎಂಚ ಗೌರವಿಸಪ್ಪ ಅಗ್ಲಿಗೆಂಚ ಗೌರವ ಕರ್ಪ ಅಂಚ ನಮ್ಮ ಸಮಾಜದ ಒಂದು ಸಂಘಟನೆಯನ್ನು ಆ ರೀತಿ ನಂಗೆ ಮಲ್ಪೆರ ಸಾಧ್ಯ ಉಂಡು ಐತ ಒಟ್ಟಿಗೆ ನಂಗೆ ದಾನೆ ಅವಶ್ಯಕತೆ ಉಂಡು ಇನಿ ಬಂಟ್ರೆ ಸಮಾಜಗೂ ಅವೇನು ಮಲ್ಪುಣ ನಿಟ್ಟಿಗೆ ಬೋಡಾದ ಇನಿ ಬಂಟ್ರೆ ಗೌಜಿ ಪನ್ಪುಣ ಇನ್ನು ನಮ್ಮ ಈ ಯೋಚನೆಯನ್ನು ಇನಿ ಕುಡವರ ಇನಿ ಬಾಲ್ಯಟ್ಟು ಶಶಿಕುಮಾರ್ ರೈಕಲ್ ಈ ಒಂದು ಯೋಚನೆಯನ್ನು ಪಾಡೊಂದೆ ನೆಕ್ಕ ಪೂರಕವಾದ ನಮ್ಮ ಮಾತ ಸ್ಪಂದನೆ ಮಲ್ಪಡು ಇನ್ನು ಸುರುತ ದಿನನೇ ಆರ್ನ ಊರುಡೆ ಆರ್ನ ಒಲೆಯಡೆ ಆರ್ನ ಇಲ್ಲಡೆ ನಡಪಣಂಚಿನ ಈ ಕಾರ್ಯಕ್ರಮವನ್ನು ತೂಣಗನೆ ಒಂದು ಶುಭ ಲಕ್ಷಣ ತೋಜುಂಡು ಒಂದು ಯಶಸ್ವಿ ಆದ ಆಪುಣು ಒಂದು ಬರೀ ಮುಖ್ಯವಾದ ಇನ್ನು ಈ ಮಲ್ಲ ಪುತ್ತೂರು ತಾಲೂಕು ಬಂಟ್ರೆ ಸಂಘಕ್ಕೆ ಜಾಗ ಖರೀದಿ ಮಾಡ್ತದೆ ಐಟೊಂದು ಸ್ವಂತ ಭವನ ಮಾತ್ರ ಒಂದು ಚಾವಡಿದ ರೀತಿಡು ಒಂದು ಬಂಟೆರ್ನಗಳ ಇತಿಹಾಸ ಪುರಾತನವನ್ನು ಬಿಂಬಿಸವನೊಟ್ಟಿಗೆ ಬಂಟೆರಿಗೆ ಮಾತೆರಗಳ ಐತೊಟ್ಟಿಗೆ ಇತರ ಸಮಾಜಗಳ ಒಂದು ಎಡ್ಡೆ ರೀತಿಯ ಕಾರ್ಯಕ್ರಮವನ್ನು ಮಲ್ಪನಂಚಿನ ಒಂದು ಮಲ್ಲ ಏರ್ಪಾಡದ ವ್ಯವಸ್ಥೆ ಇನ್ನು ಪುತ್ತೂರು ತಾಲೂಕದ ಬಂಟ್ರೆ ಇರೋದು ಆವಡು ಇನ್ನು ಜಗತ್ತದ ವಿಚಾರಡೆ ಪಾತ್ರ ನಂಡ ಪುತ್ತೂರಿಗೆ ಬಾರಿ ಮಲ್ಲ ಸ್ಥಾನಮಾನ ಉಂಡು ಅವು ಬಂಟೆರ್ನಗಳ ಮೂಲಕ ಅವೇನೇ ಇನ್ನು ಸಾಬೀತು ಪಡಿತಾ ಇರೋ ಒಂದು ನಾಯಕತ್ವ ತಿಕ್ಕದಿತ್ತಂಡ ಅವು ಬಾಲ್ಯಟ್ಟು ಶಶಿಕುಮಾರ್ ರೈಕ್ಲಿ ಈ ಒಂದು ಸಂದರ್ಭಗಳು ನಿಕ್ಕ ದುಂಬದ ಇತಿಹಾಸ ಏನು ಪರಣದಂಡ ಪ್ರತಿಯವರಿಲ್ಲ ಬಂಟ್ರೆ ಸಂಘದ ಏರೇರ ಅಧ್ಯಕ್ಷರಾಗ್ತಾರ ಪ್ರತಿಯವರಿಯಲ್ಲ ಅಗಲಗಳ ಗರಿಷ್ಠ ಮೀರಿನ ಅಗಲೇರ್ದು ತೀರ್ನ ಶಕ್ತಿ ಮೀರಿನ ಕೆಲಸವನ್ನು ಈ ಸಮಾಜಗೂ ಓಡಾದು ಮಲ್ತಿದ್ದಾರೆ ಒರಿಯಾಡ್ದು ಸಾಧನೆಯನ್ನು ಅಗಲವೇ ರೀತಿದ ವಿಭಿನ್ನ ರೀತಿಯ ಮಲ್ತಿದ್ದಾರೆ ಅಂಡ ಕರಿನ ಒಂಜಿ ಸಾಲ್ಡ್ ಲಕ್ಷ್ಮೀನಾರಾಯಣ ಶೆಟ್ರಿಗೆ ಒಂದು ಜಾಗ ಖರೀದಿ ಮಲ್ಪಡು ಅವು ಸ್ವಂತವಾದ ಪುತ್ತೂರು ತಾಲೂಕಿಗೆ ಒಂದು ಸ್ವಂತವಾದ ಇಪ್ಪಡು ಅನ್ಪಡು ಅಂಜಿ ಮಾಮಲ್ಲ ಆಸೆ ಇತ್ತು ಅಂಡ ಅಕೇರಿದ ಸಂದರ್ಭಡು ಒಂದು ಜಾಗದ ದಾಖಲೆ ಸರಿಜಿ ಬಂಡ್ಪುಣ ನಿಟ್ಟಿಡು ಅವು ಕೈ ಬಿಡುಡ ಅದು ಬತ್ತುಂಡು ಅಂಡ್ ಐದು ಬುಕ್ಕ ಆರ ಇನ್ನು ಬುಡಾಂದೆ ಕೂಡ ಸುಮಾರು 40 ಲಕ್ಷ ಮಿತ್ತು ಒಂದು ಮಲ್ಲ ನಿಧಿನ ಇನಿ ಬಂಟ್ರೆ ತಾಲೂಕು ಸಂಘಗೂ ಸಂಗ್ರಹ ಮಲ್ಪನ ಕೆಲಸನು ಇನಿ ಯಾರು ಮಲ್ತೇರು ಐದು ಬುಕ್ಕ ಬುಡಿಯಾರ ರಾಧಾಕೃಷ್ಣ ರೈಕಲ್ ಬತ್ತಿ ಬುಕ್ಕಲ್ಲ ಆರನೇ ಕೆಲಸ ಇಪ್ಪು ದಯಾನಂದ ರೈಕಲ್ನ ಇಪ್ಪು ಜಗನ್ನಾಥ ರೈಕಲ್ನ ಇತಿಹಾಸನು ಪರನುಂದಾಂಡ ಇನ್ನು ಜೀವನ ಭಂಡಾರ್ಲೇನ ಸೀತಾರಾಮ ರೈಕಲ್ಲೇನ ಪ್ರತಿಯವರೆಲ್ಲ ಒರಿಯಾಡ್ದು ಈ ಬಂಟ್ರೆ ಸಂಘಗೂ ಮಲ್ಲ ಒಂದು ಭದ್ರ ಬುನಾದಿನ ಕಟ್ಟದು ಪೋತೇರು ಐದು ಮಿತ್ತಲ ನನಜಿ ಸಾಧನೆ ಆವಡುಂದಾಂಡ ಈ ಶಾಶ್ವತ ನನಾದ ಗಟ್ಟಿಯಾದ ಆವಡುಂದಾಂಡ ಇನಿ ಬಾಲ್ಯಟ್ಟು ಶಶಿಕುಮಾರ್ ರೈಕಲ್ ಅಂಚಿನ ಒಂದು ಯುವಕಗೆ ಇನಿ ಅವಕಾಶ ತಿಕ್ಕದನು ಈ ಒಂದು ಪೊರ್ತುಡು ಯಾರು ಇಜ್ಜಾನ ಬೇಜಾರ ಬಂಡ ಈ ಅವಕಾಶದ ಒಂದು ಸಂದರ್ಭ ರವಿಯನ್ನೇ ಉಲ್ಲೇಖ ಮಲ್ತೇರು ಒಂಜಿ ರಾಧಣ್ಣಾಗ್ಲ ಶಶಿಯಣ್ಣಾಗ್ಲ ಒಂದು ವಿವಾದ ಬತ್ತಂಡು ಚುನಾವಣೆ ಆಪಣಂತ ಸಂದರ್ಭ ಬತ್ತಂಡು ಐನು ಬಾರಿ ಪೊರ್ಲುಡು ಮುಗಿತೊಂಡಿருந்து ಎಂಕ್ಲ ಮಾತ ಹಿರಿಯಾಕ್ಲ ಇನ್ನು ಕಡಮಜಾಲ್ ಸುಭಾಸ್ ರೈಕಲ್ ದಂಬೆಕಾನ ಸದಾಶಿವ ರೈಕಲ್ನ ಮಾತ ನೇತೃತ್ವಡು ಒಂದು ಎಡ್ಡೆ ತೀರ್ಮಾನ ಕೊರ್ದು ಪುತ್ತೂರು ತಾಲೂಕು ಒಯೇ ಕಾರಣಗಳ ಚುನಾವಣೆ ಆಯಿರಬಲ್ಲಿ ಚುನಾವಣೆ ಆ ಒಂದೇ ಬಂಟ್ರೆ ಸಂಘದ ನಾಯಕತ್ವವನ್ನು ವಹಿಸಾವಡು ಅನ್ಪುಣ ನಿಟ್ಟಿಡು ಆ ಒಂದು ಸಂದರ್ಭದ ಆಯ್ನ ತೀರ್ಮಾನ ಪ್ರಕಾರ ಬುಡಿಯಾರ್ ರಾಧಾಕೃಷ್ಣ ರೈಕಲ್ ಪಣ್ಣ ಪಾತೆರ ಪ್ರಕಾರ 1.5 ವರ್ಷದ ಬರಿ ಪೊರ್ಲದ ಅಧಿಕಾರನು ಆ ಕೊರೋನಾ ಸಂದರ್ಭ ದಾಯ ಬಾರಿ ಪೊರ್ಲನ್ನು ಬಂಡ ಆ ಪೊರ್ತುಡು ಆಡಳಿತ ಮಳಿಪರಿ ಏರೆಗಳ ಸಾಧ್ಯ ಇಜ್ಜಿ ಮಣಿಪಂದೆ ಕುಳ್ಳು ಇಲ್ಲದ ಪಿದಾಡ್ರೆ ಸಾಧ್ಯ ಇಜ್ಜ ಅಂತ ನಾ ಪೊರ್ತುಡ್ಲ ಆ ಒಂದು ಪುತ್ತೂರು ತಾಲೂಕದ ಬಂಟ್ರೆ ಸಂಘಗೂ ಎಡ್ಡೆ ಕೆಲಸ ಮಾಡ್ತದೆ ಮಾತೇರ್ನ ರಾಕೇಶ್ ರೈಕಲ್ ಒಳ್ಳೆಯರು ಮಾತೇರ್ನ ಮೆಚ್ಚುಗೆಗೆ ಪಾತ್ರರಾತೇರು ಅವೇನೇ ಯಾನು ನೆನಪು ಮಲ್ಪೊಟ್ಟಿಗೆ ಐದು ಬುಕ್ಕದ ಅವಧಿ ಆ ಸಮಯಗೂ ಸರಿಯಾದ ಬುಡ್ದು ಕೊರ್ದು ಇನಿ ಬಾಲ್ಯಟ್ಟು ಶಶಿಕುಮಾರ್ ರೈಕಲ್ನ ಮಿತ್ತು ನಮ್ಮ ಮಾತೇರ್ಲ ವಿಶ್ವಾಸದ ಇದು ಅವರಿಗೆ ಮಲ್ಲ ಒಂದು ಶಕ್ತಿ ಕೊರ್ದು ಪುತ್ತೂರು ತಾಲೂಕದ ಇತಿಹಾಸದ ನೆನಪಿನ ಒರಿಪುಣ ಅಂಚಿನ ಒಂದು ಜಾಗ ಖರೀದಿ ಕೆಲಸ ಇಪ್ಪು ಕಟ್ಟಡ ನಿರ್ಮಾಣದ ಕೆಲಸ ಇಪ್ಪು ಒವೇ ಕೆಲಸ ಇತ್ತಂಡಲ್ಲ ಅದಕ್ಕೆ ಪರಿಪೂರ್ಣವಾಯಿನ ಸಹಕಾರ ಕೊರ್ಪು ನಾವು ಸಹಕಾರ ತಿಕ್ಕುನ ನಿಟ್ಟಿಡು ಬಾಲ್ಯಟ್ಟು ಶಶಿಕುಮಾರ್ ರೈಕಲ್ ಐಟು ಬಾರಿ ಹುಷಾರು
ಅವು ನಂಗೆ ಮಾತೆರೆಗ್ಲ ಗೊತ್ತುಂಡು ಅರೆಗೆ ನೀ ಎಂಚ ಎರಡು ಎಂಚ ಪಾತೆರಡು ಅವಿನ ಎಂಚ ಸಂಗ್ರಹ ಮಾಡ್ಕೊಡು ಅರೆಗೆ ನಮ್ಮದಾಲ ಎಲ್ಲ ಪಂಡು ಕೊರಡು ನಿಜ್ಜಿ ಆ ಮಾತ ಯೋಚನೆ ಅರಡ ಉಂಡು ಅದಕ್ಕೆ ಪೂರಕವಾದ ಸ್ಪಂದನೆ ನಮ್ಮ ಕೊರಡಾಪುಂಡು ಈ ನಿಟ್ಟಿನ ಇತ್ಯಾದಿ ಇನಿ ಕಡಮಜಲ ಸುಭಾಷ್ ರೈಕಲ್ ಹಿರಿಯರನ್ನ ಒಂದು ಆಶೀರ್ವಾದ ಆತಂದು 10 ಲಕ್ಷ ರೂಪಾಯಿ ಕೊರ್ಪೆಂದು ಅನ್ಪುಣ ಘೋಷಣೆ ಏಪಾರ ಮಲ್ತದೇರ ದುವೆ ಮಲ್ಲ ಒಂದು ಶಕ್ತಿ ಅದು ನನಪಿದ ಹಿಡಿದು ಮಲಮಲ್ಲ ಕಾಸು ಅವು ಶಶಿಕುಮಾರ್ ರೈಕ್ಲೆ ಗೊತ್ತುಂಡು ಓಳೋಳು ಕಾಸು ಉಂಡು ಇನ್ನು ಎಂಚೆಂಚ ಕನ ಹೊಡು ಅನ್ಪುಣ ವಿಚಾರಡಾರೆ ಗೊತ್ತುಂಡು ಅದಕ್ಕೆ ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಸೇರಿದು ಆ ಕೆಲಸಕ್ಕೂ ಕೈ ಜೋಡಿಸಾಕ ಇನ್ನು ಜಯರಾಮ್ ರೈಗ್ಲೆ ಮಿತ್ರಂಬಾಡಿ 10 ಲಕ್ಷ ರೂಪಾಯಿ ಇತ್ಯಾದಿ ಘೋಷಣೆ ಮಲ್ಪನ ಒಟ್ಟಿಗೆ ನನಾದ ಮಸ್ತ್ ಜನ ಇನ್ನು ನಮ್ಮಡ ದಾರಿನಗಳು ಉಳ್ಳಿರು ಕೊರ್ರೆ ನಮ್ಮ ಮನಸ್ಸು ಮಲ್ಲ ಬಂಟರ್ನಗ್ಲೆ ಇತ್ತಿನ ಮನಸ್ಸು ಮಲ್ಲ ಇಜ್ಜನ ಮಾತ್ರ ಕಷ್ಟ ತೋಜವ್ರ ತಂದೆ ಇತದ ಸುಳ್ಳು ಪಾತ್ರನಗ್ಲೆ ಕಡಿಮೆ ಅಂಚಾದ ಇಂಚಿನ ಒಂಜಿ ಮಲ್ಲ ಕೆಲಸಗೂ ನಮ್ಮ ಮಾತಿರ್ಲ ಈ ಬಂಟ್ರೆ ಗೌಜಿದ ಮೂಲಕ ಗೌಜಿನ ಯಾನ್ ಇತ್ಯಾದಿ ಪಣ್ಲೇಕ ಒಣಸು ತಿನಸುಗು ಇನಿ ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೂ ಸೀಮಿತ ಮಲ್ಪಂದೆ ಆ ಗೌಜಿಡು ದಾದ ಆತನ ಪಂಡ ಪುತ್ತೂರು ತಾಲೂಕು ಒಂಜಿ ಮಲ್ಲ ಜಾಗದೆತ್ತರಿಗೆ ಇನಿ ಮಲ್ಲ ಒಂಜಿ ಐಕ್ಯ ಸಂಬಂಧಪಟ್ಟದು ಇನಿ ಮಲ್ಲ ಒಂಜಿ ಕೂಡುಕೂಟ ಸೇರ್ನಂಚಿನ ಸಮಾರಂಭ ಮಲ್ಪನಂಚಿನ ಬಂಟೇರ್ನ ಗೌಜಿನ ಅಲ್ಲು ತೋಜಾವನಂಚಿನ ಒಂಜಿ ಕಾರ್ಯಕ್ರಮ ಇನಿ ಬಾಲ್ಯಟ್ಟು ಶಶಿಕುಮಾರ್ ರೈಕಲ್ನ ಮೂಲಕ ಆವಡು ಐಕೆ ನಮ್ಮ ಮಾತೆರ್ಲ ಕೈ ಜೋಡಿಸಾಕ ಇನಿ ತಾಲೂಕು ನಮ್ಮ ಮಾತೆರ್ಲ ಮನಸ್ಸು ಮಲ್ತಂಡ ಶಶಿಕುಮಾರ್ ರೈಕಲ್ನ ಒರಿಯನ ತಾರೀಕು ನಮ್ಮ ಪಾಡ್ರಿಜ್ಜಿ ನಮ್ಮ ಮಾತೆರ್ಲ ಒಟ್ಟಿಗೆ ಸೇರುವಂತ ಈ ಕೆಲಸವನ್ನು ಮಲ್ತಂಡ ಆರ್ನ ಪುದರ್ ಈ ಒಂಜಿ ಪುತ್ತೂರು ತಾಲೂಕು ಬಂಟೇರ್ನಗ್ಲ ಕೀರ್ತಿ ನನಲ ಪತಾಕೆಗೆ ಏರಾಡು ಪಂಪಿನ ವಿಚಾರದೊಟ್ಟಿಗೆ ಈ ಒಂಜಿ ಕಾರ್ಯಕ್ರಮಡು ಇಂಜ ಪಾತೆರುಜಿ ಪಂಡ್ಲ ರಡ್ಡ ಅನಿವಾರ್ಯವಾದ ಪಾತೆರ ಅವಕಾಶ ಮಲ್ತು ಕೊರ್ನಂಚಿನ ನಿಕ್ಲಿಗೆ ಮಾತೆರೆಗಳ ಒಂದಿಸಾದ ಅವಕಾಶ ಹೊಂದಿಸಾದ ಎನ್ನ ರಡ್ಡ ಪಾತೆರು ಅಂತಾಪೆ ಜೈ ಬಂಟ್ರ ಸಂಘ. ಸಮಾಜದ ಬಗ್ಗೆ ಅಭಿಮಾನದ ಪಾತ್ರನು ಸಂಘದ ಕಾರ್ಯಚಟುವಟಿಕೆದ ಬಗ್ಗೆ ಎಡ್ಡೆ ಪಾತಿರು ನಮ್ಮೊಟ್ಟಿಗೆ ಪಟ್ಟೊನಂಚಿತನ ಶ್ರೀಯುತ ಹೇಮನಾಥ್ ಶೆಟ್ಟಿ ಕಾವು ಇರಿಗೆ ಸೊಲ್ಮೆ ಸಂದಾಯಿತ ಮಂತುನ ಇತ್ತೆ ಒಂಜಿ ಪ್ರಕಟಣೆಗಾದ್ರ ಅವಕಾಶ ಶ್ರೀಯುತ ಮಿತ್ತಳಿಕೆ ಸುರಿನ ತಾಳ್ವ ಅರೆ. ವೇದಿಕೆಡೆ ಪುನಂಚಿನ ಇದಿತ ಕಾರ್ಯಕ್ರಮದ ಗುರ್ಕಾರೆ ಈ ಕಾರ್ಯಕ್ರಮದ ಪೂರ ಉಸ್ತರೆ ಹಲೋ ಚೆಕ್ ಅಂಚನೆ ವೇದಿಕೆ ಇತ್ತಿನ ಮಾತ ಮಲ್ಲ ಬಿನ್ನೇರ್ನಕ್ಲೆ ಮುಲು ಸೇರ್ದನಂಚಿನ ಮಾತ ಎನ್ನ ಬಂಧುಗಳೇ ಒಂಜಿ ಆಮಂತ್ರಣ ಯಾನ್ನಿಕ್ಲೆಗೆ ಕೊರೊಂದುಲ್ಲೆ ಮಾತ ಬಂಟ್ರೆ ಬಂದುಲು ಈ ಕಾರ್ಯಕ್ರಮಕ್ಕೆ ಬರೋಡೊಂದು ಕೇಳೊಂದುಲ್ಲೆ ಮಿತ್ತಳಿಕೆ ಧರ್ಮಚಾವಡಿ ಮಿತ್ತಳಿಕೆ ಮಲರಾಯ ಧರ್ಮಚಾವಡಿಯ ಬ್ರಹ್ಮಕಲಶ ಪುನರ್ನಿರ್ಮಿತ ಮನೆಯ ಗೃಹ ಪ್ರವೇಶ ಮತ್ತು ಧರ್ಮ ನೇಮೋತ್ಸವ 24/3/2022 ಗುರುವಾರದಿಂದ 26/3/22 ಶನಿವಾರದವರೆಗೆ. ಕಾರ್ಯಕ್ರಮ 24ನೇ ತಾರೀಕಿಗೆ ತಂತ್ರದಲ್ಲಿ ಬರ್ತದೆ. ಆಪಣ 25ನೇ ತಾರೀಕಿಗೆ ಮಿತ್ತಳಿಕೆ ಕುಟುಂಬದ ಬ್ರಹ್ಮಕಲಶ ಅವು ಪುನರ್ನಿರ್ಮಾಣ ಆಯ್ನ ಇಲ್ಲೇ అయిన ಬ್ರಹ್ಮಕಲಶ ಆಪಡು ಅಂಚನೆ ಮನದನಿ ಧರ್ಮನೇ ಮಾಪಡು ಎಂಕ್ಲ ವಿಟ್ಲ ಸೀಮೆದಕ್ಲ ಎಂಕ್ಲ ನೆಕ್ ನಮ್ಮ ಪುತ್ತೂರ್ದ ಮಾತ ಬಂಟ್ರನಕ್ಲು ಬರೋಡೊಂದು ಕೇಳೊಂದು ಬೇ ಮಾತ್ರತ್ ಏನ ಬಂಟ್ರೆ ಸಂಘದ ನೆಟ್ PDF ವಾಟ್ಸಪ್ ಪಾಡ್ದೇನೆ ಮಾತೆಲ್ಲ ಬರಡು ಆಂಡ ಮೇರೆ ದಾಯಿ ಮಿತ್ತಳಿಕೆ ವಿಷಯ ಬಂಟ್ವಾಳ ತಾಲೂಕದ ಇನ್ನು ಇಡಕ್ಕೆ ಕೇಳೊಂದುಲ್ಲೇರು ಇವ್ರ ಮಾತೆರೆಲ್ಲ ಬರ್ರ ಬಂಡೊಂದುಲ್ಲೇರು ಎಂದು ನಿಕ್ಲತಿ ಎನ್ನುವರು. ಪುತ್ತೂರ್ದ ಬಂಟ್ರ ಸಂಘದ ಸ್ಥಾಪಕ ಅಧ್ಯಕ್ಷರು ಮಿತ್ತಳಿಕೆ ಅಡ್ವೊಕೇಟ್ ಅಮ್ಮು ಶೆಟ್ರು ಹಿರಿಯರಿಗೆ ಮಾತೆರೆಗಳ ಗೊತ್ತುಪ್ಪು ಅವೇ ಇಲ್ಲಿ
ಇತ್ತೆ ರಾಕೇಶ್ವರ ಬಂಡೇರು ಅವೇ ಇಲ್ಲ ಮಿತ್ತಳಿಕೆ ಇಂದು ವಿಟ್ಲ ಸೀಮೆಗೆ ಸೇರ್ದು ನೆಕ್ ಅಂಚದ ಈ ಕಾರ್ಯಕ್ರಮಕ್ಕೆ ನಿಕ್ಲು ಬತ್ತಾರಲ್ಲ ಆರ ಪರವಾದ ಆರೇನಿ ಇತ್ತುದೇರಲ್ಲ ಆರೇ ನಿಕ್ಲೇನ ಲೆತ್ತುದೇರು ಸ್ಥಾಪಕ ಅಧ್ಯಕ್ಷರೇ ಲೆಪ್ಪಡೈನ ಕಾರ್ಯಕ್ರಮ ನಿಕ್ಲು ಆರೆತ್ತೆರೆಂದು ಎನ್ನಿದೆ ಕಾರ್ಯಕ್ರಮಕ್ಕೆ ಮಾತ್ರ ಪುತ್ತೂರದ ಬಂಧುಳು ಬರೋಡೊಂದು ಈ ಮೂಲಕ ಕೇಳೋದಿಲ್ಲ ಪ್ರತ್ಯೇಕ ಇನ್ವಿಟೇಷನ್ ಕೊರ್ರ ಅವನೇ ಕರೆದು ಅಧ್ಯಕ್ಷರ ಇನ್ವಿಟೇಷನ್ ಕೊರೊಂದಿಲ್ಲ ಇಂದು ನಿಖಿಲ ಇಲ್ಲದ ಕಾರ್ಯಕ್ರಮ ಎನ್ನಿದೆ 25-26 ರಡ್ಡು ದಿನಲ ಈ ಕಾರ್ಯಕ್ರಮದ ಕ್ರಮ ಲಂಚನೆ ದುಮ್ಮುದ ಕ್ರಮಟ್ಟು ಅರಮನೆ ಹಿಡ್ದು ಬೂಲ್ಯದೆತ್ತದು ಕೇಪ್ ಉಲ್ಲಾಲ್ ದಿನಲ್ತು ಭಂಡಾರ ಬತ್ತದು ಇಂಚಾಪ ನಾವು ಸೀಮೆಗೆ ಗೊತ್ತುಂಡು ಇತ್ತೆ ನಮ್ಮ ರವಿಶೆಟ್ರಲ್ಲ ಮೂಡಂಬೈಲ್ ರವಿಶೆಟ್ರಲ್ಲ ಎಂಗ್ಲ ಸೀಮೆದಾರೆ ಎಂಗ್ಲ ಕೈತಲ್ದ ಗ್ರಾಮದಾರೆ ಅರೆಗೆ ಈ ಕ್ರಮಕ್ಕಳು ಪೂರ ಗೊತ್ತುಂಡು ಮಾತೆಲ್ಲ ಬರೋಡೊಂದು ಕೇಳೊಂದುಲ್ಲ ಅಧ್ಯಕ್ಷರ ಇನ್ವಿಟೇಷನ್ ಕೊರೊಂದುಲ್ಲ. ಥ್ಯಾಂಕ್ ಯು. ಸೊಲ್ಮೇಲೆ ಶ್ರೀಯುತ ಸೂರ್ಯನಾಥ ಆಳ್ವರಿಗೆ ಇತ್ತೆ ಸೊಲ್ಮೆ ಸಂದಾಯಿತ ಮಲ್ಪೆರೊಳಿರು ನಮ್ಮ ಪುತ್ತೂರು ತಾಲೂಕು ಬಂಟ್ರ ಸಂಘದ ಪಣವದ ಗುರಿಕಾರ ಶ್ರೀಯುತ ಕೃಷ್ಣ ಪ್ರಸಾದ್ ಆಳ್ವಾಮೇರು. ಬಂಟ್ರೆ ಗೌಜಿ 2022 ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಅಂಜನೆ ಪಾನಾಜ ವಲಯ ಬಂಟ ಸಮಾವೇಶದ ಈ ಒಂಜಿ ಪೊರ್ಲುದ ಒಂಜಿ ಸೇರುವಿಕೆಡು ನಮ್ಮ ಪೂರವುಲ್ಲ ಮನಸ್ಸಿಗೆ ಉಪ್ಪು ಖಾರ ಅಂಜನೆ ಸಭೆಗೆ ಧನ್ಯವಾದ ಸಮರ್ಪಣೆ ಮಾಡಿಪೇರ ಕೋಶಾಧಿಕಾರಿ ಆತ ಒಂಜಿ ಬಂಡ ಸಮಾಜದ ಸೇವಕೆ ಆತ ನಿಗಲಿದ್ರೆ ಆಶೀರ್ವಾದ ಪಡೆಯುವಂತು ಉಲ್ಲೆ ಬಂಟ್ರೆ ಗೌಜಿ ಕಾರ್ಯಕ್ರಮದ ಇನ್ನಿತ ಭಾರಿ ಪೊರ್ಲುದ ಅಧ್ಯಕ್ಷತೆಯನ್ನು ವಹಿಸುವಂತು ಆತಿಥ್ಯವನ್ನು ವಹಿಸುವಂತು ಭಾರಿ ನಿರೀಕ್ಷೆಟ್ ಈ ವರ್ಷದ ಅಧ್ಯಕ್ಷರಾದ ಇಪ್ಪನಂಜನ ಇನ್ನಿತ ಸಭಾಧ್ಯಕ್ಷತೆ ವಹಿಸೇನ ಶಶಿಕುಮಾರ್ ಬಾಲಿಯೊಟ್ಟು ಮೇರೆಗೆ ಹೃತ್ಪೂರ್ವಕವಾತ್ ಬಂಟ್ರ ಸಂಘ ಅಂಚನೆ ಪಾನಾಜ ವಲಯ ಬಂಟ್ರ ಸಂಘದ ಪರವಾತ್ ಹೃತ್ಪೂರ್ವಕ ಧನ್ಯವಾದ ಸಮರ್ಪಣೆ ಮಾಡ್ತದಲ್ಲ. ಅವೇ ರೀತಿ ಇನ್ನಿತ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಆಯ್ನ ಬಂಟ್ರ ಭವನದ ನಿರ್ಮಾತೃ ಸವನೂರು ಸೀತಾರಾಮ ರೈಕಲಿಗೆ ಸೊಲ್ಮೆ ಸಂದ ಒಂದುಲ್ಲೆ ಅವತ್ತಂದೆ ಮುಖ್ಯ ಅತಿಥಿಯಾದ ಬಂಟ್ರದ ಸಂಘದ ಜಿಲ್ಲಾ ಬಂಟ್ರ ಸಂಘದ ಉಪಾಧ್ಯಕ್ಷರಾಯಿನ ಕಾವು ಹೇಮಂತ್ ಶೆಟ್ರ್ ಎಡ್ಡೆ ಪಾತ್ರ ಪಂಡದ ಇನ್ನಿತ ಮುಖ್ಯ ಅತಿಥಿಯಾದ ಉಲ್ಲೇರು ಅರೆಗೆ ಹೃತ್ಪೂರ್ವಕವಾಯಿನ ಸೊಲ್ಮೆ ಸಂದ ಒಂದುಲ್ಲೆ. ಅವೇ ರೀತಿ ಮಾತೃ ಸಂಘದ ಸಂಚಾಲಕರಾಯಿನ ದಯಾನಂದ ರೈ ಮನವಳಿಕೆ ಗೊತ್ತು ಬೆರೆಗಳ ಹೃತ್ಪೂರ್ವಕವಾಯಿನ ಸೊಲ್ಮೆ ಸಂದ ಒಂದುಲ್ಲೆ. ಅವೇ ರೀತಿ ನಮ್ಮ ಕ್ಷೇಮ ನಿಧಿದ ರೂವಾರಿ ನಮ್ಮ ಮಾಜಿ ಅಧ್ಯಕ್ಷರು ಲಕ್ಷ್ಮೀನಾರಾಯಣ ಶೆಟ್ಟಿ ಹರಿಯಡ್ಕ ಬೆರೆಗಳ ಹೃತ್ಪೂರ್ವಕವಾಯಿನ ಸೊಲ್ಮೆ ಸಂದ ಒಂದುಲ್ಲೆ. ಅವೇ ರೀತಿ ಇನ್ನಿತ್ತ ಕಾರ್ಯಕ್ರಮನು ಉದ್ಘಾಟನೆ ಮಾಡ್ತದ ಕೊರನಂಜನ ಜಗನ್ನಾಥ ರೈ ಮಾದೋಡಿ ಬಂಟ ಸಮಾಜದ ಹಿರಿಮೆಗೆ ಒಂಜಿ ಎಡ್ಡೆ ರೀತಿಯ ಅಧ್ಯಕ್ಷ ಆತ ಬಂಟ ಸಿರಿ ವಿವಿಧ ಸಹಕಾರಿ ಸಂಘದ ಒಂಜಿ ನಿರ್ಮಾಣ ಮಲ್ತನಂಜನ ಜಗನ್ನಾಥ ರೈ ಮಾದೋಡಿ ಮೆರೆಗಳ ಹೃತ್ಪೂರ್ವಕವಾಯಿನ ಸೊಲ್ಮೆ ಸಂದ ಒಂದುಲ್ಲೆ. ಅವೇ ರೀತಿ ಈ ಕಾರ್ಯಕ್ರಮಕ್ಕೂ ಅಚಾನಕದ ಭೇಟಿ ಕೊರತು ಬಾಲ ಭಾರಿ ಹೆಸರು ಪುತ್ತೂರದ ಬಂಟೇರ್ನ ಒಂಜಿ ಹಿರಿಮೆಗೆ ಹೆಸರುವಾಸಿ ಆತ ಕತಾರಟ್ಲ ಎದು ಪುದಾರ ಪಡೆಯಿನ ನಮ್ಮ ರವಿಶೆಟ್ಟಿ ಮುಡಂಬೈಲು ಮೆರೆಗಳ ಹೃತ್ಪೂರ್ವಕವಾಯಿನ ಸೊಲ್ಮೆ ಸಂದ ಒಂದುಲ್ಲೆ. ಅವೇ ರೀತಿ ನಮ್ಮ ಇನ್ನಿತ ಕಾರ್ಯಕ್ರಮನು ತಾರಾಯಿನ ರೀತಿ ಉದ್ಘಾಟನೆ ಮಾಡ್ತಾನ ಹಿರಿಯರು ಎನ್ನ ಅಜ್ಜರು ಕೃಷಿಕರು ಐನ ಬಾಲಪ್ರೈ ಬಾಲಿವುಡ್ ಗೊತ್ತು ಮೆರೆಗಳ ಹೃತ್ಪೂರ್ವಕವಾಯಿನ ಸೊಲ್ಮೆ ಸಂದ ಒಂದುಲ್ಲೆ. ಅವೇ ರೀತಿ ಇನ್ನಿತ್ತ ಕಾರ್ಯಕ್ರಮಗಳು ಸನ್ಮಾನಿತರೈನಂಚಿನ ರಾಧಾಕೃಷ್ಣ ರೈ ಕುರಿಯ, ದೇರನ್ ರೈ ಪಾಪನಡ್ಕ, ತಿಮ್ಮನ್ ರೈ ಆನಾಜೆ, ಸಂಜಯ್ ರೈ ಕೊಮ್ಮಂಡ, ಸಂಜಯ್ ರೈ ಬಾಜುವಲ್ಲಿ, ವಿಠಲ್ ರೈ ಬಾಲಿವುಡ್ ಗೊತ್ತು, ರಾಮಯ್ಯ ರೈ ಕಕ್ಕೂರು, ರಂಗನಾಥ್ ರೈ ಗೊತ್ತು, ಸದಾಶಿವ ರೈ ಸುರಂಬೈಲು ಮೆರೆಗಳ ಹೃತ್ಪೂರ್ವಕವಾಯಿನ ಸೊಲ್ಮೆ ಸಂದ ಒಂದುಲ್ಲ. ಅವೇ ರೀತಿ ಈ ಒಂದು ಕಾರ್ಯಕ್ರಮಕ್ಕೂ ಭಾರಿ ಪೊರ್ಲುಡು ಈತು ಪೊರ್ಲು ಆವಡುದಂಡ ಈ ಹಿರಿಮೆ ಬರೋಡುದಂಡ ಮೂಲ ಸೇರ್ನ ಪೂರ ಹಿರಿಯರ್ಲ ಪೂರ ಬಂಟ ಸಮಾಜದ ಬಂದುಲ್ಲ ಬತ್ತುಲ್ಲರು ನಿಗಳಿಗೆ ಹೃದಯಾಂತರಾಳದ ಸೊಲ್ಮೆ ಸಂದ ಒಂದು ಈ ಒಂದು ಕಾರ್ಯಕ್ರಮನು ಪೊರ್ಲುಡು ಭಾರಿ ಪೊರ್ಲುಡು ನೆರವೇರಿಸದ ಕೊರನ ನಮ್ಮ ಅಧ್ಯಕ್ಷರು ಶಶಿಕುಮಾರ್ ರೈ ಬಾಲಿವುಟ್ಟು ಎಡ್ಡೆ ರೀತಿದ ವನಸದ ವ್ಯವಸ್ಥೆ ವೆಜ್ಜಿಲ ನಾನ್ ವೆಜ್ಜಿಲ ಮಲ್ತಿದ್ದಾರೆ. ಅವೇ ರೀತಿ ತಂಪು ಪಾನೀಯದ ವ್ಯವಸ್ಥೆ ಮಲ್ತಾರೆ. ಅವೇ ರೀತಿ ಪೂರ ರೀತಿದ ವ್ಯವಸ್ಥೆ ಮಲ್ತಿರೆಗೆ ಅರೆಗೆ ಈಸ ಬಿಟ್ಟು ಮಾಂತೆರಲ ಒಂಜಿ ಚಪ್ಪಾಲೆ ಮೂಲಕ ಹೃತ್ಪೂರ್ವಕವಾಯ ಒಂಜಿ ಸೊಲ್ಮೆ ಸಂದವಡು ಆರು ಇತ್ತೇನೆ ಒಂಜಿ 75,000 ಕಂಪ್ಯೂಟರ್ ಕೊರಿಯರು 10 ಲಕ್ಷ ನಮ್ಮ ಎಲ್ಲಂಜಿದ ಬಂಟ ಒಂಜಿ ಜಾಗದೆಪ್ಪನೆ ಕೊರ್ಪೆ ಬಂಡೇರು ಇನ್ನಿತ್ತ
ಕಾರ್ಯಕ್ರಮದ ಪೂರ ಖರ್ಚಿನ ಅವರ ಸ್ವಂತ ಖರ್ಚಿಡ್ದು ಮಾಡ್ತಿದ್ದಾರೆ. ಅವತ್ತಂದೆ ಪೂರ ಕೂಡುವಿಕೆ ಬಂಟ ಸಮಾಜದ ಜನಕ್ಕುಲ್ಲ ನಮ್ಮೊಟ್ಟಿಗೆ ಸೇರೋಡು ಬಣ್ಣದ ಮೂಲು ಸೇರ್ನ ಯಾರಂದೆ ಚೈತನ್ಯ ಪಾನೀಯ ಒಟ್ಟಿಗೆ ಟೇಬಲ್ ಟೆಲ್ಲ ಕುಳ್ಳದು ಸೇರೋಡು ಬಣ್ಣದ ಚೈತನ್ಯ ಪಾನೀಯದ ವ್ಯವಸ್ಥೆ ಉಂಡು ಐನೆಲ್ಲ ಮಾಡ್ತಾನ ಶಶಿಕುಮಾರ ಬಾಲಿಯೊಟ್ಟು ಅಂಜನೆ ಆ ಬಿಡಿದಿ ಹರಿಣಕ್ಕ ಅವತ್ತೆ ಮಗೆ ಶಿರಾಲ್ ಶೀಜಲ್ ಮೆಗಲಿಗೆ ನಾನೂರು ಚಪ್ಪಾಲ ಕೊರದು ನಮ್ಮ ಬಂಡ ಸಮಾಜ ಅರೆ ನಾ ಕೈ ಪಿರಾವು ಕಟ್ಟಿರ ಬಲ್ಲಿ ದುಮ್ಮು ಬರೋಡು ಪನ ರೀತಿಡ್ ಮಾತೆಲ್ಲ ಸಹಕಾರ ಕೊರಡು ಪಣ್ಣೊಂದು 14 ತಾರೀಕು ಕಮ್ಮಲ ಉಂಡು ಐಕ ನಿಗಲಿ ನೆನಪು ಮಾಡ್ತದಲ್ಲ ಇನ್ನಿತ್ತ ಕಾರ್ಯಕ್ರಮ ಭಾರಿ ಎಡ್ಡೆ ರಾಕೇಶ್ ರೇಖಲೆ ಮಾಡ್ತಾರೆ ಅರೆಗಳ ಋತುಪರ್ಕವಿನ ಸೊಲ್ಮೆ ಸಂದವಂತು ಕಾರ್ಯಕ್ರಮದ ಪೂಜಾ ನೃತ್ಯ ಮಲ್ತನ ಮಕ್ಕೋ ಪಾನಾಜ ದೀಪಕ್ರೈ ಬಲಗದಗಳಿಗೆ ಪೂರ ನಮ್ಮ ಸಿಂಗಾರಿ ಮೇಲದಗಳಿಗೆ ಇನಿತಿಗೆ ಪ್ರತ್ಯಕ್ಷವಾತ ಪರೋಕ್ಷವಾತ ಶಶ್ಯನೊಟ್ಟಿಗೆ ಕೈ ಜೋಡಿಸೈನ ಮಹಾತೆರೆಗಳ ಹೃತ್ಪೂರ್ವಕವೈನ ಸೊಲ್ಮೆ ಸಂದವಂತು ಈ ಕಾರ್ಯಕ್ರಮವನ್ನು ಮುಕ್ತಾಯ ಮಾಡಿದರು. ಸೊಲ್ಮೆ ಸಂದಾಯಿತ ಮಲ್ತನ ಚಿತ್ತನ ಕೃಷ್ಣ ಪ್ರಸಾದ್ ಆಳ್ವ ಅರೆಗ್ಲ ಸೊಲ್ಮೆ ಸಂದಾಯಿತ ಮಂತೊಂದು ಅವತ್ತಂದೆ ಇನ್ನಿತ ಈ ಒಂದು ಸಭೆಟ್ಟು ಯುವ ಬಂಡ್ ಸಂಘದ ಮಹಿಳಾ ಬಂಡ್ ಸಂಘದ ಸಬಿದಕ್ಕ ಯುವ ಬಂಡ್ ಸಂಘದ ಶಶಿರಾಜ್ ಅಂಜನೆ ಪವನ್ ಮೆಗಲೊಳ್ಳೆ ಆಗಲಿಲ್ಲ ಹೃತ್ಪೂರ್ವಕವಿನ ಸೊಲ್ಮೆ ಸಂದವೊಂದು ಕಾರ್ಯಕ್ರಮವನ್ನು ಭಾರಿ ಅಚ್ಚುಕಟ್ಟಾದ ನೆರವೇರಿಸೇನ ರಾಕೇಶ್ ರೈಕ್ಲು ವೇದಿಕೆಗೆ ಬತ್ತದ ಶಶಿ ನಟೊಂಜಿ ಸಾಲತ ಮಾನದಿಗೆ ಪಡೆ ಹೊಡೋದಕ್ಕೆ ಅನ್ನೋದಿಲ್ಲ. ದಯಮಲ್ತದೆ ನಾನ್ ವೆಜ್ದ ಕೌಂಟ್ರ್ ಮೂಲುಂಡು ವೆಜ್ದ ಕೌಂಟ್ರಲ್ಲ ಅವಳೆ ಕೈತಲ್ಲುಂಡು ದಯಮಲ್ತದೆ ಚೈತನ್ಯ ಪಾಂಡ್ಯಗೂ ನಮ್ಮ ಮಿತ್ತು ವ್ಯವಸ್ಥೆ ಪೂರ ರೆಡಿ ಮಲ್ತಾರೆ ದಯಮಲ್ತದೆ ಮಿತ್ತು ಬರೋದು ಕೇಳೊಂದು ನಿಗಲಿ ನಾನೂರ ಸೊಲ್ಮೆ ಸಂದ ಒಂದು ಪ್ರಕಟಣೆ ಮಾರ್ಚ್ 20 ಮಹಿಳಾ ಸಂಘದ ಲೆಕ್ಕಡು ಮಹಿಳಾ ದಿನಾಚರಣೆ ಮಳಿಪೆರುಂಡು ಐಕ್ ಮಾತ ಪುಣ್ಯನಗಲ್ಲ ಐಕ್ ಸೇರೋಡು ಬಣ್ಣದ ಮಹಿಳಾ ಸಂಘದ ಅಧ್ಯಕ್ಷರು ಒಂದು ವಿನಂತಿ ಮಾಡ್ತಾರೆ.
ಇತ್ತ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮುಂದುವರಿಯೋರುಂಡು ಮಾತೆರ್ಲ ಬಟ್ಟಲು ಬತ್ತೊಂದು ಒಂತೆ ವೇದಿಕೆದ ಕಡೆ ಮೊಣೆ ಮಲ್ಪಲೆ ಪ್ರೋತ್ಸಾಹಿಸಲಿ.
ಹಲೋ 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 ಇತ್ತ ಈ ಕಾರ್ಯಕ್ರಮದ ಚಾವಡಿಡು ಧನ್ವೀರೈ ಕೋಟ ಮೇರ್ನ ಶಿವ ನೃತ್ಯ ಧನ್ವೀರೈ ಕೋಟ ಮೇರ್ನ ಕೋಟೆ ಮೇರ್ನ ಶಿವ ನೃತ್ಯ ನಡಪರಂಡು ಐದು ಬುಕ್ಕ ತನ್ವಿ ಶೆಟ್ಟಿ ಬುಕ್ಕ ಜ್ಞಾನರೈ ಮುಗಳನ್ನ ಬಾರಿ ಪೊರ್ಲುದ ಮೆರಗುದ ನಮ್ಮ ಮಾತೆರ್ಲ ಖುಷಿ ಪಡಪುಣಂಜಿನ ನೃತ್ಯ ಕಾರ್ಯಕ್ರಮ ನಡಪರಂಡು ಸಮಾಜ ಬಂಧುಗಳು ಎದುರು ಬರ್ತದೆ ಪ್ರೋತ್ಸಾಹಿಸೋಡು ಪಣ್ಣದು ಶಶಿಕುಮಾರ್ ಬಾಲಿವುಡ್ ಮುಖ ಬಂಟರ ಸಂಘ ಪುತ್ತೂರು ತಾಲೂಕು ಪಾನಾಜಿ ವಲಯದ ಪರವಾದ ವಿಜ್ಞಾಪನೆ ಮಂತದ್ದು भैरव रुद्राय महारुद्राय काल रुद्राय कल्पान्त रुद्राय भीर रुद्राय रुद्र रुद्राय घोर रुद्राय घोर रुद्राय नमो नमः। नमः स्वामाय च रुद्राय च नमस्त्राम्राय च अरुणाय च नमः शृङ्गारदव शुभदगे च नमः उग्राय च भीमाय च नमो अग्रे वधाय च धूरे वधाय च नमो अन्त्रे च हनीयसे च नमो वृक्षे व्यो हरिकेशे व्यो नमस्ताराय नमः शम्भवे च मयो भवे च नमः श्रृङ्कराय च मयस्कराय च नमः शिवाय च शिवदराय च
ಹಲೋ ಹಲೋ ಬಂಡ್ರೆ ಗೌಜಿ ಪೊರ್ಲ ಲೆಸದ ಈ ಪೊರ್ಲ ಚಾವಡಿಡು ಎಂಕಲ್ನ ಜೋಕ್ಲೆಗ್ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಕೊರ್ರೆಗ್ ಅವಕಾಶ ಮಲ್ತು ಕೊರ್ನ್ಯ ಗಣೇಶ್ ರೈ ಮಿತ್ರಂಪಾಡಿ ಅಂಚನೆ ಶಶಿಕುಮಾರ್ ರೈ ಬಾಲಿಯೊಟ್ಟು ಅಂಚನೆ ಮಾತ ಗಂಡ ಮಾಂದನಿರಕ್ಲ ಸೋಲೈತದು ಸೊಲ್ಮೆ ಸಂದೈತ ಮಲ್ತೊಂದು ಇನ್ನಿತ ಪೊರ್ಲ ಲೆಸದ ಕಡೇತ ನೃತ್ಯ ನಿಖಲದು ನಡಪೆರಂಡು ಮಾತ ಸಹೃದಯಿ ಬಾಂಧವೆಲ್ಲ ಪೊರ್ಲ ಆಸನಡ್ ಅಲಂಕಾರ ಆವಡು ಕಲಾವಿದರಿಗೆ ಸಹಕಾರನು ಕೊರಡು ಬಂದು ನಿಕಲ್ಡ ಮೋಕೆಡು ಭಿನ್ನವಿ ತೊಂದುಲ್ಲ ದಯದೀತು ಮಾತಿರ್ಲ ಎದುರುಡುಪ್ಪುನ ಆಸನಡ್ ಅಲಂಕಾರ ಆವಡು ಕಲಾವಿದರಿಗೆ ನಿಖಲ್ನ ಪ್ರೀತಿದ ಸಹಕಾರನು ಕೊರಡು ಬಂದು ಕುಡೋರಕ್ಕೆ ಏನೊಂದುಲ್ಲ ಇತ್ತೆ ನಿಖಲ್ನ ದುಂಬುದಿಕ್ಕಿ ಕಾರ್ಯಕ್ರಮದ ಕಡೇತ ನೃತ್ಯ ನಡಪೆರಂಡು ಮಾತಿರ್ಲ ವೇದಿಕೆದ ದುಂಬುದಿಕ್ಕಿ ಬಲೆ ತನ್ವಿ ಶೆಟ್ಟಿ ಸೋರಂಬೈಲು ಅಂಜನೆ ಜ್ಞಾನ ರೈ ಕುರಿಯ ಇತ್ತೆ ನಾಟ್ಯದ ಒರಟು ನಿಖಲ್ನ ದುಂಬು கண்களுக்கு சொந்தமில்லை கண்களுக்கு சொந்தமில்லை கண்ணோடு மணியானாயதனால் கண்ணை விட்டு பிரிவதில்லை நீ என்னை விட்டு பிரிவதில்லை இரவும் பகலும் வந்தாலும் நாள் என்பது ஒன்றல்லோ கால்கள் இரண்டு கொண்டாலும் பயணம் என்பது ஒன்றல்லோ இதயம் இரண்டு என்றாலும் காதல் என்பது ஒன்றல்லோ கண்ணோடு காண்பதெல்லாம் தலைவா கண்களுக்கு சொந்தமில்லை கண்களுக்கு சொந்தமில்லை
ಕಾರ್ಯಕ್ರಮಗ್ ಪೊರ್ಲುದ ಧ್ವನಿ ಬೊಕ ಬೊಲ್ಪುನು ಒದಗೈ ನಂಚಿನ ರೋಸಾ ರೆಂಜಾ ಮೊಕ್ಕಲೆಗ್ಲ ಮಸ್ಕರಿ ಕುಡ್ಲ ಅಂಚನೆ ಮಾತಾ ಕಲಾವಿದರ್ನ ಪರವಾದ ಉಡಲು ದಿಂಜಿ ಸೊಲ್ಮೆನು ಸಂದಾಯಿತ ಮಲ್ತಂದುಲ್ಲ ಅಂಚನೆ ಈ ಪೊರ್ಲ ಲೇಸನ್ ಊರೊರ್ಮೆ ಜನಮಂದದಿಗೆ ಪಟ್ಟಿನಂಚಿತ್ತಿನ ನೇರ ಪ್ರಸಾರದ ಮೂಲಕ ಮುಟ್ಟೈನಂಚಿತ್ತಿನ ಸುದ್ದಿ ಸಂಸ್ಥೆಗೆ ಸುದ್ದಿ ಚಾನೆಲ್ಗೆ ಉಡಲು ದಿಂಜಿ ಸೊಲ್ಮೆನು ಸಂದಾಯಿತ ಮಲ್ತಂದು ಕಲಾವಿದರಿಗೆ ಸಹಕಾರನ ಕೊರ್ನ ಮಾತಾ ಬಂಟ ಬಾಂಧವರಿಗೆ ಕೂಡೋರ ಉಡಲು ದಿಂಜಿ ಸೊಲ್ಮೆನು ಸಂದಾಯಿತಂದುಲ್ಲ.